ಸ್ವಾಮಿ ಸತತ ಭಜನ ನಿರತ. ಒಬ್ಬ ವ್ಯಕ್ತಿಗೆ ತಾನು ಜನರ ಸೇವೆ ಮಾಡಬೇಕು, ಬೇರೆ ಬೇರೆ ಸಾಧನೆ ಮಾಡಬೇಕು ಅಂತ ಮನಸ್ಸಿದ್ರೆ ಅದೆಲ್ಲವೂ ಸಾಧ್ಯ ಅನ್ನೋದಕ್ಕೆ ಉತ್ತಮ ಸಾಕ್ಷಿ ನಮ್ಮ ಪೆರಾಡಿ ಸೊಸೈಟಿ ಅಧ್ಯಕ್ಷರಾಗಿರುವಂತಹ ಸತೀಶ್ ಕೆ ಕಾಶಪಟ್ನ ಅವರು. ಇವ್ರ ಬಗ್ಗೆ ಹೇಳಬೇಕಂತ ಹೇಳಿದ್ರೆ, ಇವರು ನಮ್ಮ ತಾಲೂಕಲ್ಲೇ ಫಸ್ಟ್ ಸಹಕಾರ ರತ್ನ ಪ್ರಶಸ್ತಿ ಕೂಡ ಭಾಜನ ಆಗಿರುವಂಥವ್ರು, ನಮ್ಮ ಸರ್ಕಾರ ಕೊಟ್ಟಿರುವಂಥದ್ದು. ಯಾಕಂತ ಹೇಳಿದ್ರೆ, ಅವರು ಈ ಸಹಕಾರ ಸೊಸೈಟಿಯಲ್ಲಿ ಅಂತಹ ಒಂದು ಸಾಧನೆ ಮಾಡಿದವರು, ಜೊತೆಗೆ ಅಂತಹ ಸೇವೆ ಮಾಡಿದವರು. ನಾನು ಕೇವಲ ಇದನ್ನು ಹೇಳಿದ್ರೆ ಸಾಕಾಗೋದಿಲ್ಲ, ನಾನು ಇದನ್ನು ಓದ್ತಾ ಹೋಗ್ತೀನಿ ಇವರ ಸಾಧನೆ ಎಂಥದ್ದು ಅಂತ. ಇವರು ಬೆಳ್ತಂಗಡಿ ಎಪಿಎಂಸಿ ನಿರ್ದೇಶಕರಾಗಿ, ಅಧ್ಯಕ್ಷರಾಗಿ, ಮಂಗಳೂರು ಮಾಸ್ ನಿರ್ದೇಶಕರಾಗಿ, ಪ್ರಸ್ತುತ ಜಿಲ್ಲಾ ಸಹಕಾರಿ ಯೂನಿಯನ್ ನಿರ್ದೇಶಕರಾಗಿ, ಬೆಳ್ತಂಗಡಿ ವ್ಯವಸಾಯ ಉತ್ಪನ್ನ ಮಾರಾಟ ಸಹಕಾರಿ ಮಾರಾಟ ಮಂಡಳಿಯ ಅಧ್ಯಕ್ಷರಾಗಿ, ಕಾಶಿಪಟ್ನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಗಿ, ಬೆಳ್ತಂಗಡಿ ಬ್ಲಾಕ್ ಕಾಂಗ್ರೆಸ್ ನಗರ ಅಧ್ಯಕ್ಷರಾಗಿ, ಕೇರಳ ಕಾಶಿಪಟ್ನ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಗಿ, ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರಾಗಿ, ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಅಧ್ಯಕ್ಷರಾಗಿ ಸೇವೆ ಮಾಡಿದಂಥವರು. ಎಲ್ಲದೂ ಕೂಡ ಅಧ್ಯಕ್ಷ, ಅಧ್ಯಕ್ಷ, ಅಧ್ಯಕ್ಷ ಅಷ್ಟೇ. ಒಂದೆರಡಲ್ಲ, 10-15 ಕ್ಷೇತ್ರದಲ್ಲಿ ಕೂಡ ಇವರು ಸಾಧನೆ ಮಾಡಿದಂಥವರು. ಸರ್, ಇಷ್ಟೆಲ್ಲ ಹೇಗೆ ಸರ್ ಸಾಧ್ಯ ಒಬ್ಬ ವ್ಯಕ್ತಿಗೆ? ಅಂದರೆ ನಮಗೆ ದೇವರ ಆಶೀರ್ವಾದ ಮತ್ತು ಜನರ ಬೆಂಬಲ, ಜನರ ಒಂದು ಪ್ರೋತ್ಸಾಹದಿಂದ ಇಷ್ಟೆಲ್ಲ ಸಾಧ್ಯ ಆಯಿತು ಅಂತ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಹಾಗಾಗಿ ನಮ್ಮ ರಾಜಕೀಯವಾಗಿ ನಮ್ಮ ನಾಯಕರು ನಮಗೆ ಸಹಕಾರ ಕೊಟ್ಟದ್ದರಿಂದ ಇದೆಲ್ಲ ಹುದ್ದೆ ನನಗೆ ಲಭಿಸಿದೆ ಅಂತ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಓಕೆ, ಸೊ ಸಮಯ ಎಲ್ಲ ಹೇಗೆ ನೀವು ಮ್ಯಾನೇಜ್ ಮಾಡ್ತೀರಾ ಸರ್? ಎಲ್ಲ ಕಡೆ ಕೂಡ ನಿಮ್ಮ ಉಪಸ್ಥಿತಿ ಬೇಕಾಗುತ್ತೆ, ನಿಮ್ಮ ಸಲಹೆ ಸೂಚನೆ ಬೇಕಾಗುತ್ತೆ. ಸೊ ಒಂದು ಕಡೆ ಪೆರಾಡಿ ಸೊಸೈಟಿ ಅಧ್ಯಕ್ಷ, ಗ್ರಾಮ ಪಂಚಾಯತಿ ಅಧ್ಯಕ್ಷ, ಈ ಥರ ಬೇರೆ ಬೇರೆ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರಾಗಿಂಥವರು, ಹೇಗೆ ಆ ಮ್ಯಾನೇಜ್ಮೆಂಟ್ ಆಗುತ್ತೆ ಅಂತ? ನಾನಂದರೆ ನಮ್ಮ ಎರಡೂ ಸಂಸ್ಥೆಯಲ್ಲಿ ಈಗ ಕಾಶಿಪಟ್ಟಣ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷನಾಗಿ, ಪೆರಾಡಿ ಸೊಸೈಟಿನ ಅಧ್ಯಕ್ಷನಾಗಿ, ನಾನು ಅಂದರೆ ನನ್ನ ಮನೆಯಲ್ಲಿ ನಾನು ಬೆಳಿಗ್ಗೆಯಿಂದ ಒಂದು 10 ಗಂಟೆವರೆಗೆ ಬಂದವರಿಗೆ ಮನೆಯಲ್ಲೆಲ್ಲ ಅವರ ಏನು ಕಷ್ಟ, ಅವರಿಗೆ ಏನು ಇದಾಗಬೇಕು, ಎಲ್ಲ ಯಾವ ರೀತಿಯ ಸಹಕಾರ ಕೂಡ ನಾನು ಮನೆಯಲ್ಲೇ ಕೊಡ್ತಾ ಇದ್ದೇನೆ. ಆಮೇಲೆ 10 ಗಂಟೆಯಿಂದ ನಾನು ನೇರವಾಗಿ ಪಂಚಾಯತ್ ಆಫೀಸಿಗೆ ಬರ್ತೇನೆ. ಪಂಚಾಯತಿಯಲ್ಲಿ 1 ಗಂಟೆ ಇದ್ದು ಪಂಚಾಯತಿನೆಲ್ಲ ಅವರು ಸಮಸ್ಯೆಯನ್ನೆಲ್ಲ, ಜನರ ಸಮಸ್ಯೆ ಹಾಗೆ ಅಫಿಷಿಯಲ್ ಎಲ್ಲ ಅವರಿಗೆ ಹತ್ರ ಮಾತಾಡಿ ಅವರಿಗೆ ಬೇಕಾದಂಥ ಎಲ್ಲ ವ್ಯವಸ್ಥೆಯನ್ನು ಮಾಡಿ ಅಲ್ಲಿಂದ ಪೆರಡಿಗೆ ಬರ್ತೇನೆ, ಬ್ಯಾಂಕಿಗೆ ಬರ್ತೇನೆ. ಬ್ಯಾಂಕಿಗೆ ಬಂದು ಬ್ಯಾಂಕಿನಲ್ಲಿ ಏನೋ ಎಲ್ಲ ನಮ್ಮ ವ್ಯವಸ್ಥೆ ಉಂಟು, ಅದನ್ನೆಲ್ಲ ಮಾಡಿಸಿಕೊಂಡು ಆಮೇಲೆ ಮಧ್ಯಾಹ್ನ ಮೇಲೆ ಬೆಳ್ತಂಗಡಿ ಕಡೆ ಹೊರಡ್ತೇನೆ. ಮತ್ತು ಮಂಗಳೂರು ಮಾಸ್ ಲಿಮಿಟೆಡ್ನದು ತಿಂಗಳಿಗೊಮ್ಮೆ ಮೀಟಿಂಗ್, ಮತ್ತು ನಮ್ಮ ಯೂನಿಯನ್, ಸಹಕಾರಿ ಯೂನಿಯನ್ನಿನ ತಿಂಗಳಿಗೊಮ್ಮೆ ಮೀಟಿಂಗ್, ಅದನ್ನೆಲ್ಲ ನಾನು ಅಟೆಂಡ್ ಆಗ್ತೇನೆ. ಯಾವುದು ನಾನು ಅಧ್ಯಕ್ಷನಾಗಿ ಇದ್ದರೂ ಹಾಗೆ ನಿರ್ದೇಶಕನಾಗಿದ್ದರೂ ಕೂಡ ನಾನು ಕೊಟ್ಟ ಜವಾಬ್ದಾರಿಯನ್ನು ಒಂದು ಅದನ್ನು ಜವಾಬ್ದಾರಿಯುತವಾಗಿ ನಾನು ಮಾಡ್ತೇನೆ. ಅದಕ್ಕೆ ಮೀಟಿಂಗಿಗೆ ಹೋಗದೆ ಅಲ್ಲ ಏನೋ ದಸ್ಕತ್ ಹಾಕಿ ಬರೋದು ಅದೆಲ್ಲ ನನ್ನ ವ್ಯವಸ್ಥೆ ಇರಲಿಲ್ಲ. ನಾನು ಹೋಗಿ ಆ ಟೈಮ್ಗೆ ಹೋಗಿ ಎಲ್ಲ ಮೀಟಿಂಗ್ ಮುಗಿಯುವವರೆಗೆ ನಿಂತು ಅದನ್ನೆಲ್ಲ ಮಾಡಿಕೊಂಡೇ ನಾನು ಬರೋದು. ಓಕೆ, ಸೊ ಜನಗಳ ನಿಮ್ಮ ಮೇಲಿರುವಂಥ ಆ ನಿರೀಕ್ಷೆಯನ್ನು ನೀವು ಅದನ್ನು ಮೀರಿ ಮಾಡಿದಂಥವರು, ಅವರ ಸೇವೆಯನ್ನು ಮಾಡ್ತಾ ಬಂದಂಥವರು. ಸೊ ನಿಮಗೆ ಸ್ಫೂರ್ತಿ ಯಾರು ಅಂತ, ಇಷ್ಟೆಲ್ಲ ಸೇವೆ ಮಾಡೋಕ್ಕೆ ಸ್ಫೂರ್ತಿ ಯಾರು? ಸ್ಫೂರ್ತಿ ಅಂದರೆ ನಾನು ವಸಂತ ಬಂಗೇರ್ರವರು ನನ್ನ ರಾಜಕೀಯ ಗುರುವಾಗಿ ಇದ್ದವರು. ಅವರ ಒಂದು ಅವರ ಕೆಲಸವನ್ನು ನೋಡಿ ನಾನು ಒಂದು ಆಕರ್ಷಕನಾದೆ. ಅವರು ಬಡವರ ಬಗ್ಗೆ ಕೆಲಸ ಮಾಡುವುದು, ಸಾಮಾಜಿಕವಾಗಿ, ಧಾರ್ಮಿಕವಾಗಿ ಎಲ್ಲ ರಂಗದಲ್ಲಿ ಅವರು ಕೆಲಸ ಮಾಡುವುದನ್ನು ನಾನು ಹತ್ತಿರದಿಂದ ಬಲ್ಲವನು. ಹಾಗಾಗಿ ನಾನು ಅವರ ಒಂದು ಪ್ರೇರಣೆಯಿಂದ ಇಷ್ಟೆಲ್ಲ ನನಗೆ ಒಂದು ಬೇರೆ ಬೇರೆ ಅವಕಾಶ ಕೂಡ ಅವರು ಮಾಡಿಕೊಟ್ಟಿದ್ದಾರೆ. ನನಗೆ APMC ಆಗಿರ್ಬೋದು, ಎಲ್ಲ ವಿಚಾರದಲ್ಲೂ ಕೂಡ ಅವರು ನನಗೆ ತುಂಬ ಅವಕಾಶ ಮಾಡಿಕೊಟ್ಟಿದ್ದಾರೆ. ಹಾಗಾಗಿ ಮತ್ತೆ ನಮ್ಮ ಹರೀಶ್ ಕುಮಾರ್ ಅವರು, ನಮ್ಮ ಈಗ ಜಿಲ್ಲಾ ಕಾಂಗ್ರೆಸ್ಸಿನ ಅಧ್ಯಕ್ಷರು, ನನಗೆ ತುಂಬ ಸಹಕಾರವನ್ನು ಕೊಟ್ಟವರು. ಈ ಎಲ್ಲ ವ್ಯವಸ್ಥೆಯಲ್ಲಿ ಕೂಡ ಅವರ ಸಹಕಾರ ಕೂಡ ನನಗೆ ತುಂಬ ಇದೆ. ಆಮೇಲೆ ಈಗಾಗಲೇ ಒಂದು 3-4 ವರ್ಷದಿಂದ ನಮ್ಮ ರಕ್ಷೇಶ್ವರಮ್ರವರು ಬೆಳ್ತಂಗಡಿಗೆ ಬಂದ ಮೇಲೆ ನಾನು ಇನ್ನೂ ಕೂಡ ನಾನು ಸ್ವಲ್ಪ ಬಂಗೇರ ನಂತರ ನನಗೆ ಯಾವುದು ಬೇಡ ಅಂತ ನಾನು ಕೂತವ. ಹಾಗಾಗಿ ರಕ್ಷಿತರು ನನ್ನನ್ನು, ನೀವು ಅಲ್ಲಿ ಹಾಗೆ ಕೂತ್ರೆ ಆಗೋದಿಲ್ಲ, ನೀವು ತಾಲೂಕಿಗೆ ನಿಮ್ಮ ಸೇವೆ ಕೇವಲ ಪೆರಾಡಿ ಕಾಶಿಪಟ್ಟಣಕ್ಕೆ ಮಾತ್ರ ಸಾಲದು, ನೀವು ತಾಲೂಕಿಗೆ ನಮಗೆ ಬೇಕು, ಜಿಲ್ಲೆಗೆ ಬೇಕಂತ ಹೇಳಿ ನನ್ನನ್ನು ತೊಡಗಿಸಿಕೊಂಡ್ರು. ಹಾಗಾಗಿ ಅವರ ಒಂದು ಚುರುಕುತನ ಮತ್ತು ಅವರ ಒಂದು ಕೆಲಸ, ಅವರು ಇವತ್ತು ಬೆಳಿಗ್ಗೆ ಮಂಗಳೂರಲ್ಲಿದ್ದರೆ, ಮಧ್ಯಾಹ್ನ ಬೆಳ್ತಂಗಡಿ ಇದ್ದರೆ, ಸಂಜೆ ಬ್ಯಾಂಗ್ಳೂರಿಗೆ ಹೋಗಿ ಎಲ್ಲ ಕೆಲಸವನ್ನು ಮಾಡುವಂಥ ಅವರ ಒಂದು ಚುರುಕುತನ ಮತ್ತು ಅವರು ಒಂದು ಕೆಲಸವನ್ನು ನೋಡಿ ನನಗೆ ಭಾಳ ಇದಾಯಿತು. ಹಾಗಾಗಿ ಅವರೊಟ್ಟಿಗೆ ನಾವು ಆದಷ್ಟು ಜನರ ಕೆಲಸವನ್ನು ಮಾಡಲಿಕ್ಕೆ ನಮಗೆ ಬಹಳ ಸಂತೋಷ ಆಗ್ತದೆ. ಮತ್ತು ವಿಶೇಷವಾಗಿ ಈ ಎಲ್ಲ ನಾನು 2000 ಇಸ್ವಿಯಿಂದ ನಾನು ಕಾಶಿಪಟ್ಟಣ ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷನಾಗಿ 4 ಬಾರಿ ನಾನು ಅಧ್ಯಕ್ಷನಾದೆ, 2 ಬಾರಿ ಉಪಾಧ್ಯಕ್ಷನಾದೆ. ಈ ಎಲ್ಲ ಅವಧಿಯಲ್ಲಿ ಕೂಡ ನನಗೆ ನನ್ನ ವಿಶೇಷವಾಗಿ ನನ್ನ ಆಡಳಿತ ಮಂಡಳಿ ಸದಸ್ಯರು, ನನ್ನ ಗ್ರಾಮ ಪಂಚಾಯತಿನ ಎಲ್ಲ ಸದಸ್ಯರು, ಅದರ ಒಟ್ಟಿಗೆ PDO ಅಧಿಕಾರಿ ವರ್ಗ, ಅಧಿಕಾರಿ ವರ್ಗ ಅಂದರೆ ನನಗೆ ಬಹಳ ಅಚ್ಚುಮೆಚ್ಚು. ನಾನು ಅವರನ್ನು ಯಾವುದಕ್ಕೂ ಇಷ್ಟರವರೆಗೆ ನನ್ನ ಸರ್ವೀಸಲ್ಲಿ ನಾನು ರಾಜಕೀಯವಾಗಿ ನೋಡಿದರೂ ಕೂಡ ನಮ್ಮಲ್ಲಿ ನಮ್ಮ ಸರ್ಕಾರ ಇತ್ತು, ಎಲ್ಲ ಇತ್ತು, ಆದರೂ ಕೂಡ ನಾನು ಇಷ್ಟರವರೆಗೆ ಯಾರಿಗೆ ಲೆಟ್ರ್ ಕೊಟ್ಟು ಇವರನ್ನು ಟ್ರಾನ್ಸ್ಫರ್ ಮಾಡಿ ಅಂತ ಅವರಿಗೆ ಕಿರುಕುಳ ಕೊಟ್ಟದ್ದು ನನ್ನ ಜೀವಮಾನದಲ್ಲಿ ಇಲ್ಲ. ನೌಕರರು ಒಟ್ಟಿಗೆ ಸೇರಿಸಿಕೊಂಡು ಇದನ್ನೆಲ್ಲ ಸಾಧನೆ ಮಾಡಲಿಕ್ಕೆ ಆಯ್ತಂತ ಹೇಳಲಿಕ್ಕೆ ಸಂತೋಷ ಪಡ್ತೇನೆ ಮೇಡಮ್. ನಿಮ್ಮ ಇಷ್ಟೆಲ್ಲ ನಿಸ್ವಾರ್ಥ ಸೇವೆಯ ಒಂದು ಪ್ರತಿಫಲವಾಗಿ ಸರ್ಕಾರ ನಿಮ್ಮನ್ನು ಗುರುತಿಸಿಕೊಂಡು ನಿಮಗೆ ಸಹಕಾರ ರತ್ನ ಪ್ರಶಸ್ತಿ ಕೊಟ್ಟಿರುವಂಥದ್ದು. ಅದಕ್ಕೂ ನಮ್ಮ ತಾಲೂಕಲ್ಲಿ ಫಸ್ಟ್ ಮೊದಲನೇ ವ್ಯಕ್ತಿ ನೀವು ಇಂತಹ ಒಂದು ಪ್ರಶಸ್ತಿಗೆ ಭಾಜನಾಗಿದ್ದವರು. ಇದರ ಬಗ್ಗೆ ನಿಮ್ಮ ಒಂದು ಮಾತು. First of all ಅಭಿನಂದನೆಗಳು ನಿಮಗೆ. ನಾನು ಫಸ್ಟೇ ಹೇಳಬೇಕಾಗಿತ್ತು, ನಮಗೂ ತುಂಬ ಹೆಮ್ಮೆ ಇದೆ ಒಬ್ಬ ತಾಲೂಕಲ್ಲಿ ಒಬ್ಬ ನಮ್ಮ ಒಂದು ತಾಲೂಕಿನ ಒಬ್ಬ ವ್ಯಕ್ತಿಗೆ ಇಂತಹ ಪ್ರಶಸ್ತಿ ಸಿಕ್ಕಿರುವಂಥದ್ದು. ಇದರ ಬಗ್ಗೆ ನಿಮ್ಮ ಒಂದು ಮಾತು. ಮೇಡಮ್, ನಾನು ಈ ಪ್ರಶಸ್ತಿಗೆಲ್ಲ ನಾನು ಅರ್ಜಿ ಹಾಕಿದವನಲ್ಲ ಇಷ್ಟರವರೆಗೆ. ನನಗೆ ನಿರ್ಮಲ ಗ್ರಾಮ ಪುರಸ್ಕಾರ ಇರಲಿ, ಬೇರೆ ಬೇರೆ ಸಣ್ಣ ಎಲ್ಲ ಪಂಚಾಯತ್ಗೆ ಅವಾರ್ಡೆಲ್ಲ ಸಿಕ್ಕಿದೆ. ಈ ಸಲ ಏನಂತ ಹೇಳಿದರೆ, ನನಗೆ ಹೋದ ಸಲ 24, 25ರಲ್ಲಿ ನನಗೆ ಗಾಂಧಿ ಗ್ರಾಮ ಪುರಸ್ಕಾರ ನನಗೆ ಲಭಿಸಿತ್ತು, ಎಲ್ಲಿ ಕಾಶಿಪಟ್ಟಣ ಗ್ರಾಮ ಪಂಚಾಯತಿಗೆ. ಅದು ಅವಾರ್ಡ್ ಮೊನ್ನೆ ಕೊಟ್ಟರು ಹತ್ರ ಸಿ ಎಮ್ರವರು. ಆಗ ಆಶಾ ಲತಾ ನಮ್ಮ ಪಿ ಡಿ ಅವರಾಗಿ ಕೆಲಸ ಮಾಡಿದರು, ಬಹಳ ಒಳ್ಳೆಯ ಕೆಲಸವನ್ನು ಮಾಡಿದ್ದಾರೆ. ನನಗೆ ಸಪೋರ್ಟಾಗಿ ಅವರು ನಿಂತು ಎಲ್ಲ ಡಾಕ್ಯುಮೆಂಟನ್ನೆಲ್ಲ ರೆಡಿ ಮಾಡಿ ಅವರಿಗೆಲ್ಲ ನನಗೆ ಸಪೋರ್ಟ್ ಮಾಡಿದ್ದಾರೆ. ಅದಕ್ಕೆ ಸೆಕ್ರೆಟ್ರಿ ಅವರು, ಲೀನಾ ಅವರು, ಎಲ್ಲ ಸಿಬ್ಬಂದಿ ವರ್ಗದವರು. ಇದು ಮೊನ್ನೆ ನಮಗೆ ನವಂಬರ್ 14ಕ್ಕೆ ನನಗೆ ಸಹಕಾರ ರತ್ನ ಪ್ರಶಸ್ತಿ ಸಿಕ್ಕಿದೆ. ನಾನು ಅದನ್ನು ಒಂದು ಪಾಯಿಂಟ್ ಕೂಡ ನಾನು ಎಣಿಸಲಿಲ್ಲ ನನಗೆ ಸಿಗ್ತದಂತ. ನಾನು ಒಂದು 4-5 ತಿಂಗಳ ಮೊದಲು ನಾನು ನಮ್ಮ ಇಲಾಖೆ ಅಧಿಕಾರಿಗಳ ಡಿ ಆರ್ ಮತ್ತು ಎ ಆರ್ ಅವರು, ಒಂದು ನಾನು ಮಾತಾಡಲಿಕ್ಕೆ ಹೋಗಿದ್ದೆ. ಆಗ ಅವರೆಲ್ಲ ನೀವು ಯಾವುದರಲ್ಲಿ ಇದ್ದೀರಿ ಎಲ್ಲ ಅಂತ ಕೇಳಿದರು. ನಾನು ಈ ಇಂಥದ್ದನ್ನೆಲ್ಲ ಕೆಲಸ ಮಾಡ್ತಾಯಿದ್ದೇನೆ ಸರ್ ಅಂತ ಹೇಳಿದೆ. ಹಾಗೆ ನಿಮಗೆ ನೋಡಿ ಇಷ್ಟೆಲ್ಲ ಅರ್ಹತೆ ಉಂಟು ನಿಮಗೆ, ನೀವು ಪಂಚಾಯತಿಯಲ್ಲಿ ಒಳ್ಳೆ ಕೆಲಸ ಮಾಡಿದ್ದೀರಿ, ಒಳ್ಳೆಯ ಬಡವರ ಕೆಲಸವನ್ನೆಲ್ಲ ಮಾಡಿದ್ದೀರಿ. ಕಾಶಿಪಟ್ಟಣ ಒಂದು ಗ್ರಾಮವನ್ನು ಬಾವಿ ಪಟ್ಟಣ ಅಂತ ಒಂದು ರೆಕಾರ್ಡ್ ಆಗಿದೆ ಇಂಡಿಯನ್ ಎಕ್ಸ್ಪ್ರೆಸ್ಸಲ್ಲಿ. 200 ಬಾವಿಯನ್ನು ನಾವು ಅಲ್ಲಿ ತೋಡಿ, ಇದನ್ನೆಲ್ಲ ನೀವು ಯಾಕೆ ನೀವು ಸತೀಶ್ರೇ ಸಹಕಾರ ರತ್ನಕ್ಕೆ ನೀವು ಒಂದು ಕೇಳಬಾರ್ದು, ನಿಮ್ಮೊಂದು ಬಯೋಡಾಟಾ ನಮಗೆ ಕೊಡಿ, ನಾನು ಕಳಿಸ್ತೇನೆ ಅಂತ ಹೇಳಿದರು. ಅದೇ ನನಗೆ ಯಾರೂ ಸರ್ಕಾರದಿಂದ ಅಲ್ಲ, ಯಾರೂ ನನಗೆ ನಮ್ಮ ಸೂಚನೆ ಮಾಡಲಿಲ್ಲ. ಪ್ರಥಮವಾಗಿ ಒಬ್ಬ ಅಧಿಕಾರಿಗಳೇ ನನಗೆ ಹೇಳಿದರು. ಅದಕ್ಕೆ ಮನೆಯಲ್ಲಿ ಬಂದೆ, ತುಂಬ ಆಲೋಚನೆ ಮಾಡಿದೆ. ನಾನೇನು ಅಷ್ಟು ನನಗೆ ಪ್ರಾಯ ಆಗಲಿಲ್ಲ, ನಾನು ಇದು ಕೇಳಬೇಕಾ ಏನು, ಕೆಲಸ ಮಾಡಿದ್ದೇನೆ ಹೌದು ಎಂತ ನನಗೆ ಒಂದು ಇದಾಯಿತು, ಕೇಳಬೇಕಾ ಬೇಡ ಅಂತ. ಮತ್ತು ನಮ್ಮ ಮ್ಯಾನೇಜರ್ ಮತ್ತು ಮೊದಲಿನ ರಿಟೈರ್ಡ್ ಮ್ಯಾನೇಜರ್ ಲತೀಫ್ರವರು ಅವರ ಹತ್ರ ಮಾತಾಡುವಾಗ ನಾನೆಲ್ಲ ರೆಡಿ ಮಾಡಿ ಕೊಡ್ತೇನೆ ನಿಮಗೆ, ನೀವು ಹಾಕಿ ನೋಡುವ, ಕಳಿಸಿ ಡಿಪಾರ್ಟ್ಮೆಂಟಿಗೆ ಕಳಿಸಿ ಏನಂತ ನೋಡುವ ಅಂತ ಹೇಳಿದರು. ಹಾಗೆ ಕಳಿಸಿದೆ. ಅವರೆಲ್ಲ ರೆಡಿ ಮಾಡಿದರು. ಹಾಗೆ ರಕ್ಷೇಶ್ವರಮ್ಮರ ಹತ್ರ ಹೇಳಿದೆ, ಹೀಗೆ ಹೇಗೆ ಉಂಟು ರಕ್ಷಿತ್ರೆ, ಕೇಳ್ತಾ ಇದ್ದಾರೆ ಅಂತ. ಹೌದು, ನೀವು ನನಗೆ ಹೇಳಲಿಕ್ಕೆ ಇದಾಯಿತು, ನೀವು ಅದನ್ನು ಅರ್ಹತೆ ಇದ್ದವರು, ನೀವು ನಿಮಗೆ ಸಿಗಲೇಬೇಕು, ನನ್ನಿಂದ ಏನು ಆಗಬೇಕು ಅಂತ ಹೇಳಿ ಅಂತ ಹೇಳಿದರು. ಮತ್ತು ಅವರು ಅದರ ಬೆನ್ನು ಹಿಡಿದರು ರಕ್ಷಿತ್ರವರು. ಮತ್ತು ನಮ್ಮ ನಮ್ಮ ಇದನ್ನೆಲ್ಲ ನನಗೆ ಎಮ್ ಎನ್ ರಾಜೇಂದ್ರ ಕುಮಾರ್ ಅವರ ಹತ್ರ ಹೇಳಲಿಕ್ಕೆ ನನಗೆ ಒಂದು ಸ್ವಲ್ಪ ಮುಜುಗರ ಆಯಿತು. ಏನು ನನಗೆ, ನಾನು ಇಷ್ಟರವರೆಗೆ ನನಗೆ ಯಾವುದು ಕೇಳಲಿಲ್ಲ, ಬೇರೆಯವರಿಗೆ ಅವರ ಹತ್ರ ಕೇಳಿದ್ದೇನೆ ಕೇಳಿಗೆ. ಆದರೆ ನಮ್ಮ ಯೂನಿಯನ್ ಅಧ್ಯಕ್ಷರು, ಸಹಕಾರಿ ಯೂನಿಯನ್ನ ಜಿಲ್ಲೆ ಅಧ್ಯಕ್ಷರು ಶಶಿಕುಮಾರ ಬಾಲ್ಯೊಟ್ಟವರು, ಅವರ ಹತ್ರ ನಾನು ಕ್ಲೋಸ್ ಆಗಿದ್ದೇನೆ, ಅವರ ಹತ್ರ ಮಾತಾಡಿದೆ. ಅವರಿಗೆ ಮಾತಾಡುವಾಗ ಸರ್ ಹೀಗೆ ಹೀಗೆ ಎಂತ ನಾನು ಹಾಕಬೇಕಾ, ಕಳಿಸಬೇಕಾ ಡಾಕ್ಯುಮೆಂಟ್ ಎಲ್ಲ, ಎಂತ ಮಾಡಬೇಕು, ಛೇ ನೀವು ಕಳಿಸಿ ಅಂತ ಹೇಳಿದರು. ಆಗ ನಾನು ಅಧ್ಯಕ್ಷರಿಗೊಂದು ಹೇಳಬೇಕಲ್ಲ, ನಮ್ಮ ರಾಜೇಂದ್ರ ಕುಮಾರ್ ಅವರಿಗೆ ನನಗೆ ಹೇಳಲಿಕ್ಕೆ ಒಳ್ಳೆಯದಾಗೋದಿಲ್ಲ, ನೀವು ಮಾತಾಡಿ ಅವ್ರ ಹತ್ರ. ಇಲ್ಲ ನಾನು ಮಾತಾಡ್ತೇನೆ ಅಧ್ಯಕ್ಷರ ಹತ್ರ ಅಂತ ಹೇಳಿದರೆ, ಅಧ್ಯಕ್ಷರ ಹತ್ರ ಮಾತಾಡುವಾಗ ಅವರು ಹೇಳಿದ್ರಂತೆ ಅವ್ರಿಗೆ ಹಾಕಲಿ, ಅವರಿಗೆ ನಾನು ರೆಕಮೆಂಡ್ ಮಾಡ್ತೇನೆ ಅಂತ. ಹಾಗೆಯೇ ನಮ್ಮ ಜಿಲ್ಲೆಯಿಂದ ಎಮ್ ಎನ್ ರಾಜೇಂದ್ರ ಕುಮಾರ್ ಅವರೊಂದು ಲಿಸ್ಟ್ ಮಾಡಿ ಸರ್ಕಾರಕ್ಕೆ ಕಳಿಸಿದರು, ಮುಖ್ಯಮಂತ್ರಿಯವರಿಗೆ ಕಳಿಸಿದರು. ಅವರು ಕಳಿಸುವಾಗ, ರಾಜೇಂದ್ರ ಕುಮಾರ್ ಅವರೊಬ್ಬರು ಕಳಿಸುವಾಗ ಅವರು ಭಾರಿ ಅಳತೆ ಮಾಡಿ, ಅವರು ಸೂಕ್ಷ್ಮವಾದ ವ್ಯಕ್ತಿಯವರು, ಅವರು ಯಾರನ್ನು ಕೂಡ ಒಂದು ಆಲೋಚನೆ ಮಾಡಿ ಅವರಿಗೆ ಅದನ್ನು ಇವರಿಗೆ ಅರ್ಹತೆ ಉಂಟಾ ಎಲ್ಲ ನೋಡಿ ಕಳಿಸುವವರು, ಇಲ್ಲದಿದ್ದರೆ ಕಳಿಸುವುದಿಲ್ಲ ಅವರು. ಹಾಗಾಗಿ ನಮ್ಮ ಇದನ್ನು ಅವರು ಸರ್ಕಾರಕ್ಕೆ ಕಳಿಸಿದರು, ಇಲಾಖೆಗೆ ಕಳಿಸಿದರು. ಮತ್ತು ನಾನು ಕಡೆಯವರೆಗೂ, ಮತ್ತು ನಮ್ಮ ರಕ್ಷಿತ್ರವರು, ಹರೀಶ್ ಕುಮಾರ್ ಅವರು, ಮಂಜುನಾಥ್ ಭಂಡಾರಿ ಅವರು, ಹಾಗೆಯೇ ನಮ್ಮ ಪದ್ಮರಾಜರವರು, ನಮ್ಮ ವಿಶೇಷವಾಗಿ ನಮ್ಮ ಉಸ್ತುವಾರಿ ಸಚಿವರು ದಿನೇಶ್ ಗುಂಡೂರಾವ್ರವರು, ಯು ಟಿ ಖಾದರ್ ಅವರು, ರಮಣ ತರಯ್ಯವರು, ಇವರೆಲ್ಲ ನನಗೆ ಸಪೋರ್ಟ್ ಮಾಡಿದ್ದಾರೆ ಈ ವಿಚಾರದಲ್ಲಿ, ಎಲ್ಲ ಸಪೋರ್ಟ್ ಮಾಡಿದ್ದಾರೆ. ಮತ್ತು ನಾನು ಎನಿಸಲಿಲ್ಲ ಲಾಸ್ಟ್ವರೆಗೆ 12 ತಾರೀಕಿಗೆ ರಾತ್ರಿ ನನಗೆ ಫೋನ್ ಬಂತು 9:30ಗೆ, ನಿಮಗೆ ನಿಮ್ಮನ್ನು ಸಹಕಾರ ರತ್ನಕ್ಕೆ ಆಯ್ಕೆಯಾಗಿದೆ, ನೀವು ನಾಳೆಯೇ ಹೊರಡಿ ಬರಬೇಕು, ಒಂದು ದಿವಸ ಮೊದಲೇ ಇಲ್ಲಿ ಬೆಂಗಳೂರಲ್ಲಿ ಇರಬೇಕಂತ ನನಗೆ ಸೂಚನೆ. ನನಗೆ ಆಶ್ಚರ್ಯ ಆಯಿತು, ಕೂಡ ಭಾಳ ಸಂತೋಷ ಕೂಡ ಆಯಿತು. ನನ್ನಂಥವನಿಗೆ ಒಂದು ಹಳ್ಳಿಯ ಒಂದು ಗ್ರಾಮೀಣ ಮಟ್ಟದ ಪಂಚಾಯತ್ ಅಧ್ಯಕ್ಷನಾಗಿ, ಗ್ರಾಮೀಣ ಮಟ್ಟದ ಒಬ್ಬ ಸೊಸೈಟಿಯ ಅಧ್ಯಕ್ಷನಾಗಿ ನನಗೆ ಲಭಿಸಿದಂತ ಹೇಳಿದರೆ ಇದು ನನ್ನ ಭಾಗ್ಯ ಅಂತ ಆಯಿತು. ಭಾಳ ಸಂತೋಷ ಆಯಿತು. ಆದರೂ ಕೂಡ ಜವಾಬ್ದಾರಿ ಕೂಡ ಹೆಚ್ಚಾಯಿತು. ನಮ್ಮ ಅಧ್ಯಕ್ಷರಿಗೆ ಫೋನ್ ಮಾಡಿದೆ, ನಿಮಗೆ ಸಹಕಾರ ರತ್ನ ನನ್ನ ಕೆಲಸ ನಾನು ಮಾಡಿದ್ದೇನೆ, ನೀನು ಇನ್ನೂ ವ್ಯವಸ್ಥಿತವಾಗಿ ಈ ಸಂಸ್ಥೆಯನ್ನು ಇನ್ನೂ ಕೂಡ ಎತ್ತರಕ್ಕೆ ಕೊಂಡೊಯ್ಬೇಕಂತ ಆಶೀರ್ವಾದನೂ ಕೂಡ ನನಗೆ ಮಾಡಿದರು. ಹಾಗಾಗಿ ನನಗೆ ಈ ಸಹಕಾರ ರತ್ನ ಪ್ರಶಸ್ತಿ ನನಗೆ ಸಿಕ್ಕಿದೆ, ಭಾಳ ಸಂತೋಷ ಆಯಿತು. ಇದರೊಟ್ಟಿಗೆ ನಿಮ್ಮ ಪತ್ರಿಕಾ ಮಾಧ್ಯಮದವರು, ಎಲ್ಲ ಬೆಳ್ತಂಗಡಿಯ ಪತ್ರಿಕಾ ಮಾಧ್ಯಮದವರು ಕೂಡ ನನಗೆ ಬಹಳ ಸಪೋರ್ಟ್ ಮಾಡಿದ್ದಾರೆ. ನಿಮ್ಮ ಸುದ್ದಿ ಬಿಡುಗಡೆಯವರು ಎಲ್ಲ ನಮಗೆ ಬಹಳ ಸಪೋರ್ಟ್ ಮಾಡಿದ್ದಾರೆ. ನನ್ನ ಇಷ್ಟು ಎತ್ತರಕ್ಕೆ ಬೆಳೀಲಿಕ್ಕೆ ಪತ್ರಿಕಾ ಮಾಧ್ಯಮವು ಕೂಡ ಒಂದು ಭಾಗವಾಗಿದೆ ಅಂತ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ ಮೇಡಮ್. ಇನ್ನೊಂದು ಸರ್, ಇನ್ನು ಕೆಲವೇ ದಿನ ಇರೋದು 17ಕ್ಕೆ ಗೌರವ ಅಭಿನಂದನೆ ನಿಮ್ಮ ಊರಿನ ಎಲ್ಲ ಸೇರಿಕೊಂಡು ಮಾಡ್ತಿದ್ದಾರೆ, ಇದರ ಬಗ್ಗೆ ನಿಮಗೆ ಎಷ್ಟು ಖುಷಿ ಆಗ್ತಾ ಇದೆ ಅಂತ? ಈಗ 2017ರಲ್ಲಿ ನಾನು A P M ಸಿನ ಅಧ್ಯಕ್ಷನಾಗಿ ಮತ್ತು ಸ್ಟೇಟಿನ ಮಾರಾಟ ಮಂಡಳಿಯ ಡೈರೆಕ್ಟರ್ನಾಗಿ ನಾನು ನಮ್ಮ ಸರ್ಕಾರ ನನ್ನನ್ನು ನೇಮಕ ಮಾಡಿತ್ತು. ಆ ಸಂದರ್ಭದಲ್ಲಿ ಒಂದು ಊರಿನವರು ನನಗೆ ಗೊತ್ತಿಲ್ಲದೆ ಒಂದು ಸಂಘಟನೆ ಮಾಡಿ ನನಗೆ ಅಭಿನಂದನಾ ಕಾರ್ಯಕ್ರಮವನ್ನು ಮಾಡಿದರು 2017ರಲ್ಲಿ. ಅದು ಬಹಳ ಜನ ಸೇರಿದ್ದು, ಎಮ್ ಎನ್ ರಾಜೇಂದ್ರ ಕುಮಾರ್ ಅವರು ಬಂದರು, ನಮ್ಮ ವಸಂತ ಬಂಗೇರ್ ಇದ್ದರು ಅವಾಗ, ಎಲ್ಲ ಈ ಗಣ್ಯ ವ್ಯಕ್ತಿಗಳಿಂದ ನನಗೆ ಅಭಿನಂದನೆ ಆಯಿತು. ಆವತ್ತು ನಾನು ಎಣಿಸಿಲ್ಲ ಅಷ್ಟು ಜನ ಸೇರ್ತಾರೆ, ನನಗೆ ಇಷ್ಟು ದೊಡ್ಡದು ಆಗ್ತದೆ ಅಂತ ನಾನು ಎಣಿಸಿಲ್ಲ. ನನ್ನೆಲ್ಲ ಮಿತ್ರರೆಲ್ಲ ಸೇರಿ ಇದನ್ನೆಲ್ಲ ಮಾಡಿದ್ದಾರೆ. ಅದು ಕೂಡ ನನಗೆ ಭಾಳ ಸಂತೋಷ ಆಯಿತು. ಇವತ್ತು ಈ ನಾಡ್ದು 17 ತಾರೀಕಿಗೆ ನಡೆಯುವಂಥ ಹುಟ್ಟೂರ ನನಗೆ ಅಭಿನಂದನಾ ಕಾರ್ಯಕ್ರಮ, ಇದು ನಾನು ಇದು ಮಾಡ್ತಾರೆ ಏನು ನಾನು ಎಣಿಸಲಿಲ್ಲ. ರಕ್ಷಿತ್ ಹೇಳ್ತಿದ್ರು ತಾಲೂಕು ಮಟ್ಟದಲ್ಲಿ ನಾನು ಮಾಡ್ತೇನೆ ಅಂತ ಹೇಳ್ತಿದ್ರು. ಅದರೊಟ್ಟಿಗೆ ಇವರು ಊರಿನವರು ಒಂದು ನನಗೆ ಗೊತ್ತಿಲ್ಲದೆ ಒಂದು ಮೀಟಿಂಗ್ ಮಾಡಿ ಒಂದು ಇದು ಅವರೊಂದು ಅದಕ್ಕೆ ಸಮಿತಿಯನ್ನು ಮಾಡಿದರು. ಸಮಿತಿ ನಮ್ಮ ಸುರೇಶ್ ಅಂಚನ್ ಅವರು ಅದರ ಅಧ್ಯಕ್ಷರಾಗಿ, ಹಾಗೆ ಮನೋಜ್ರವರು ಕಾರ್ಯದರ್ಶಿಯಾಗಿ, ಗೌರವ ಅಧ್ಯಕ್ಷರಾಗಿ ಪ್ರವೀಣ್ ಪಿಂಟೋ ಮತ್ತು C N R Sitaram Rai ಅವರು, ನಮ್ಮ ಇವರು ನಮ್ಮ ಉಪಾಧ್ಯಕ್ಷರಾದಂಥ ಶ್ರೀಪತಿ ಭಟ್ರವರು, ಸದಾನಂದ ಶೆಟ್ಟಿ ಅವರು, ಸದಾನಂದ ಪೂಜಾರಿ ಅವರು, ಹಾಗೆಯೇ ಎಲ್ಲ ಊರಿನ ತುಂಬ ಜನದ ಟೀಮಲ್ಲಿದ್ದಾರೆ. ಎಲ್ಲರ ಹೆಸರು ಹೇಳೋಕ್ಕೆ ಎಲ್ಲರೂ ನಮಗೆ ಬೇಕಾದವರೇ. ಹೊಸಂಗಡಿ ಕಡೆಯಿಂದ, ಮರೋಡಿ ಕಡೆಯಿಂದ, ಪೆರಾಡಿ ಕಡೆಯಿಂದ, ದೇವರಾಜ್ ಶೆಟ್ರಿಲಿ, ರಾಜೇಶ್ ಶೆಟ್ರಿಲಿ, ನಮ್ಮ ಹರೀಶ ಪೆರಾಡಿ, ಇವರೆಲ್ಲ ತುಂಬ ಜನ, ಪ್ರವೀಣ್ ಪಿಂಟೋ ಇವರ ನೇತೃತ್ವದಲ್ಲಿ ಒಂದು ಸಂಘಟನೆಯನ್ನು ಮಾಡಿ ನನಗೆ ಬಂದು ಹೇಳಿದರು, ಹೀಗೆ ಹೀಗೆ ನಿಮಗೆ ನಾವೊಂದು ನಿಮಗೆ ಅಭಿಪ್ರಾಯ ಏನು ಅದು ನೀವು ಬೇಡ ಅಂತ ಹೇಳಬೇಡಿ, ತಾಲೂಕಲ್ಲಿ ಅವರು ಮಾಡಲಿ, ನಮ್ಮ ಊರಿನ ನೀವು ಹುಟ್ಟಿದ ಊರಿನ ಅಭಿನಂದನೆ ನೀವು ಸ್ವೀಕಾರ ಮಾಡಬೇಕು, ನೀವು ಬರಬೇಕು, ಅದರಲ್ಲಿ ಭಾಗವಹಿಸಬೇಕಂತ ಹೇಳಿದರು. ಹಾಗೆ ಆಲೋಚನೆ ಮಾಡಿ ಮತ್ತು ಆಯ್ತಂತ ನಾನು ಒಪ್ಪಿದೆ. ಬಹಳ ಏನಂತ ಹೇಳಿದರೆ ನನ್ನ ಹುಟ್ಟೂರ ಸನ್ಮಾನ ಅದೇ ನಮ್ಮ ಹೈಸ್ಕೂಲಿನ ಹತ್ತಿರ ಗರಡಿ ಮೈದಾನದಲ್ಲಿ ನನಗೆ ಮಾಡ್ತಾಯಿದ್ದಾರೆ. ಆ ಒಂದು ಆ ಪುಣ್ಯದ ಮಣ್ಣದು, ಆ ಮಣ್ಣಿನಲ್ಲಿ ನನಗೆ ಒಂದು ಅಭಿನಂದನೆಯನ್ನು ಕಟೀಲಿನ ಶರಣರು ಬರ್ತಾರೆ, ನನ್ನ ಪ್ರೀತಿಯ ಅರಸರು ಬರ್ತಾರೆ, ಹಾಗೆ ಪಡ್ಡರಬೆಟ್ಟಿನವರು ನನಗೆ ಆಶೀರ್ವಾದ ಮಾಡುವರಂಥ ಧರ್ಮದರ್ಶಿಯವರು ಬರ್ತಾರೆ, ರಕ್ಷಿತರವರ ಅಧ್ಯಕ್ಷತೆಯಲ್ಲಿ ನಡೀತಾ ಇದೆ. ಹಾಗಾಗಿ ಹರೀಶ್ ಕುಮಾರ್ ಅವರು ಭಾಗವಹಿಸ್ತಾರೆ. ಮತ್ತು ನಮ್ಮ ಇನ್ನೋರ್ವ ಸಹಕಾರ ರತ್ನ ನನ್ನ ಮಾರ್ಗದರ್ಶಕ ಭಾಸ್ಕರ್ ಎಸ್ ಕೋಟ್ಯಾನ್ರವರು ಕೂಡ ಭಾಗವಹಿಸ್ತಾರೆ. ಅವರಿಗೆ ಕೂಡ ಅಭಿನಂದನೆಯನ್ನು ಮಾಡಲಿಕ್ಕಿದ್ದಾರೆ ಇವರು ಸಮಿತಿಯವರು. ಆ ಎಲ್ಲ ನನಗೆ ಆ ವೇದಿಕೆಯಲ್ಲಿ ನೀವು ನೋಡಿ, ಅದು ವೇದಿಕೆಯಲ್ಲಿ ಇರುವವರು ಎಲ್ಲ ನನಗೆ ಮಾರ್ಗದರ್ಶನ ಮತ್ತು ಸಲಹೆ, ನನಗೆ ಪ್ರೋತ್ಸಾಹ ಮಾಡಿದ್ದವರು ಅದರಲ್ಲಿ. ಹಾಗೆ ಅದನ್ನೆಲ್ಲ ನೋಡುವಾಗ ಇವರು ಒಳ್ಳೆಯ ರೀತಿಯಿಂದ ಅದನ್ನು ಸಂಘಟನೆ ಮಾಡಿದ್ದಾರೆ. ಅದಕ್ಕೆ ನನಗೆ ಆ ವೇದಿಕೆಯಲ್ಲಿರುವಂಥ ಎಲ್ಲರನ್ನು ನಾನು ಅವರ ಮುಖ, ಅವರ ಒಂದು ಸಮ್ಮುಖದಲ್ಲಿ ನನಗೆ ಅಭಿನಂದನೆ ಆಗಿದೆ ಅಂತ ಹೇಳಲಿಕ್ಕೆ, ನನಗೆ ಆಗ್ತದೆ ಅಂತ ಹೇಳಲಿಕ್ಕೆ ಬಹಳ ಸಂತೋಷ ಆಗ್ತದೆ ಮೇಡಮ್. ಇನ್ನೊಂದು, ನಿಮ್ಮ ಜೀವನದ ಮುಕ್ಕಾಲು ಭಾಗವನ್ನು ಇರೋದೇ ಜನ ಜೊತೆಗೆ, ಫ್ಯಾಮಿಲಿ ಜೊತೆ ತುಂಬ ಕಡಿಮೆ. ಸೊ ಈ ಎಲ್ಲ ಸೇವೆ ಮಾಡಬೇಕಾದ್ರೆ ಫ್ಯಾಮಿಲಿ ಸಪೋರ್ಟ್ ಯಾವ ಥರ ಇದೆ ಅಂತ ನೋಡಿ, ನನ್ನ ಹೆಂಡತಿ ಸಂಧ್ಯಾ ಪ್ರಭಾ ಅಂತ, ಅವರು ರಾಜಕೀಯದಲ್ಲಿ ಅಷ್ಟು ಆಸಕ್ತಿ ಇರಲಿಲ್ಲ ಅವರಿಗೆ. ನಾನು ಮದುವೆಯಾಗಿ 99ರಲ್ಲಿ ಮದುವೆಯಾಗಿ ಬರುವಾಗ, ಆಮೇಲೆ ನನ್ನ ಕೆಲಸವನ್ನೆಲ್ಲ ನೋಡಿ, ನಾನು ಜನಗಳಿಗೆ ಸೇವೆ ಮಾಡುವಂತನ್ನೆಲ್ಲ ನೋಡಿ ಅವರು ಕೂಡ ನನಗೆ ಸಪೋರ್ಟಾಗಿ ನಿಂತರು. ಈಗ ಯಾವುದೇ ವಿಚಾರದಲ್ಲಿ ಕೂಡ ಇದ್ದರೂ ಕೂಡ ನನಗೆ ಆರೋಗ್ಯದ ಬಗ್ಗೆ ಆಗಲಿ, ಪ್ರತಿಯೊಂದು ನನ್ನ ಇದರ ಬಗ್ಗೆ ಕೂಡ ಅವರು ನನಗೆ ಸಹಕಾರವನ್ನು ನೀಡ್ತಾ ಇದ್ದಾರೆ. ಪ್ರತಿ ಕೆಲಸದಲ್ಲಿ ಕೂಡ ಮನೆಗೆ ಯಾರು ಬಂದರೂ ಕೂಡ ಅವರನ್ನು, ನಾನು ಇಲ್ಲದಿದ್ದರೂ ಕೂಡ ಅವರಿಗೆ ಏನಾಗಬೇಕು ಅಂತೆಲ್ಲ ವಿಚಾರಣೆ ಕೂಡ ಅವರು ಮಾಡಿ ನನಗೆ ಕೂಡಲೇ ತಿಳಿಸ್ತಾರೆ. ಇಂಥವ್ರು ಬಂದಿದ್ದಾರೆ, ಅವರಿಗೆ ಇಂತಿಂಥ ಆಗಬೇಕಂತೆ, ಒಂದು ಯಾರಾದರೂ ಡಿಪಾರ್ಟ್ಮೆಂಟಿಗೆ ಫೋನ್ ಮಾಡಲಿಕ್ಕೆ ಒಂದು ಮಾಡಬೇಕಂತ ಅರ್ಜೆಂಟ್, ಹಾಗೆ ಅದನ್ನೆಲ್ಲ ಮನೆಯ ಜವಾಬ್ದಾರಿಯನ್ನು ಕೂಡ ಹೊತ್ತು ಇದನ್ನು ಕೂಡ ಅವರು ಮಾಡ್ತಾರೆ. ಮನೆ ನಮ್ಮ ತೋಟ ಉಂಟು, ನಾನು ಅದರಲ್ಲಿ ಜೀವನ ನಡೀಲಿಕ್ಕೆ ಬಸ್ ಉದ್ಯಮವನ್ನು ತಮ್ಮನವರೆಲ್ಲ ನೋಡ್ತಾ ಇದ್ದಾರೆ. ಇವರೆಲ್ಲ ಮನೆಯವರ ತುಂಬ, ನನ್ನ ಮಗಳು ಕೂಡ ಮಗ ಕೂಡ ಎಲ್ಲ ನನಗೆ ಸಹಕಾರ ಕೊಟ್ಟರಿಂದ, ಅಂದರೆ ತಮ್ಮನವರು ಎಲ್ಲ ನನ್ನ ಕುಟುಂಬದವರು ನನಗೆ ತುಂಬ ಸಹಕಾರವನ್ನು ಕೊಟ್ಟದ್ರಿಂದ ಇದೆಲ್ಲ ಸಾಧನೆ ಮಾಡಲಿಕ್ಕೆ ಆಯ್ತು ಅಂತ ಹೇಳಲಿಕ್ಕೆ ಬಯಸ್ತೇನೆ. ಇನ್ನೊಂದು, ನಾವು ಅನೇಕ ಉದಾಹರಣೆ ನೋಡಿದ್ದೀವಿ, ಅದೆಷ್ಟೇ ಸಾಧನೆ ಮಾಡಿದ್ರು ಕೂಡ ಆ ಸಾಧಕರ ಹಿಂದೆ ಕೆಲವೊಂದು ಕಹಿ ನೆನಪಿರುತ್ತೆ, ಕೆಲವೊಬ್ಬರ ಚುಚ್ಚು ಮಾತಿರುತ್ತೆ, ನಕಾರಾತ್ಮಕ ಶಕ್ತಿಗಳು ಕೂಡ ಬರ್ತಾ ಇರುವಂಥದ್ದು. ಸೊ ಇದನ್ನೆಲ್ಲ ನೀವು ಹೇಗೆ ನಿಭಾಯಿಸಿತ್ತು, ಅಂಥದ್ದೇನಾದರೂ ಅನುಭವ ಇದ್ದರೆ ಅಂತ? ಅಂಥದ್ದು ತುಂಬ ಇದೆ ಮೇಡಮ್. ನಾವೊಂದು 2-3 ವರ್ಷದಿಂದ ನಾನು ಆರೋಗ್ಯ ಕೂಡ ಹಾಳಾಯಿತು. ಇದನ್ನೆಲ್ಲ ಬೇಡದ್ದನ್ನೆಲ್ಲ ನನಗೆ ವಾಟ್ಸಪ್ ಮುಖಾಂತರ ಅದರಲ್ಲಿ ಅದರಲ್ಲಿ ಎಲ್ಲ ನನಗೆ ಒಂದು 2-3 ಜನ ಬಿಟ್ಟರೆ ಬೇರೆ ಯಾರೂ ಇಲ್ಲ ನಮ್ಮ ಊರಲ್ಲಿ. ನಮ್ಮೂರಲ್ಲಿ ಅಂದರೆ ಒಂದು 5-6 ಗ್ರಾಮದಲ್ಲಿ ಇವರೆಲ್ಲ ನನಗೆ ತುಂಬ ಹಿಂಸೆಯನ್ನು ಕೂಡ ನನಗೆ ಕೊಟ್ಟಿದ್ದರು. ಅದನ್ನು ಒಂದು ವರ್ಷ ನನಗೆ ತುಂಬ ಕಷ್ಟ ಆಯಿತು. ನನಗೆ ಯಾವುದು ಬೇಡ ಅಂತ ಹೇಳಿ ಆ ಮಟ್ಟಕ್ಕೆ ನಾನು ಹೋಗುವ ಪರಿಸ್ಥಿತಿ ಬಂತು. ನನ್ನ ಮಿತ್ರರೆಲ್ಲ ಸೇರಿ ನನಗೆ ಧೈರ್ಯವನ್ನು ಕೊಟ್ಟರು. ಧೈರ್ಯ ಕೊಟ್ಟು ನೀವು ಹಾಗಿದ್ದರೆ ಆಗಲಿಲ್ಲ, ನಾವು ಎದುರಿಸುವ ಅವರನ್ನು, ಏನು ಬೇಕಾದರೂ ಆದರೂ ಕೂಡ ನಾವೆಲ್ಲ ಎದುರಿಸುವ ಅಂತ ಒಂದು ಮಾತನ್ನು ನಮ್ಮ ಆಡಳಿತ ಮಂಡಳಿಯವರೆಲ್ಲ ಹಾಗೆ ಪಂಚಾಯತ್ ಸದಸ್ಯರೆಲ್ಲ ಎದುರಿಸುವ ಅಂತ ಹೇಳಿದರು. ಹಾಗಾಗಿ ನಾನು ಎದುರಿಸಿದೆ. ನಾನು ಇತ್ತೀಚೆಗೆ ಒಂದು 2 ವರ್ಷದಿಂದ ತುಂಬ ಸ್ಪೀಡಾಗಿ ನಾನು ಕೆಲಸ ಮಾಡಲಿಕ್ಕೆ ಪ್ರಾರಂಭ. ಯಾಕೆ ಉದ್ದೇಶ ಅಂತ ಹೇಳಿದರೆ, ನನ್ನ ಹಿಂದೆ ಇದ್ದಾರಲ್ಲ ಅವರಿಗೆ ನಾನು ಮಾಡಿಸಿ ತೋರಿಸಬೇಕು ಅಂತ ಒಂದು ಭಾವನೆಯಿಂದ ನನಗೆ ಹಠ ಬಂತು. ಇನ್ನೂ ಕೂಡ ಅಭಿವೃದ್ಧಿ ಮಾಡಬೇಕು, ಜನರ ಸೇವೆ ಇನ್ನೂ ಕೂಡ ಮಾಡಬೇಕು, ನನ್ನ ಬಗ್ಗೆ ಏನಾದರೂ ಅವರಿಗೆ ಇನ್ನೂ ಕೂಡ ಮಾತಾಡಲಿಕ್ಕೆ ಅವರಿಗೆ ಇನ್ನೂ ಅವಕಾಶ ಅವರಿಗೆ ಸಿಗಬೇಕು ಎಂಬ ಛಲದಿಂದ ಇನ್ನೂ ಕೂಡ ನಾನು ಸ್ಪೀಡ್ ಆಗಿ ಕೆಲಸ ಮಾಡಲಿಕ್ಕೆ ಪ್ರಾರಂಭ ಮಾಡಿದ್ದೇನೆ. ಮನೆಯ ಬೆಳಿಗ್ಗೆಯಿಂದಲೇ ಶುರು ಮಾಡ್ತಾ ಇದ್ದೇನೆ ಈಗ ಜನರ ಸೇವೆ ಮಾಡಲಿಕ್ಕೆ, ಜನರ ಒಂದು ಏನು ಕಷ್ಟದಲ್ಲಿ ಭಾಗವಹಿಸಲಿಕ್ಕೆ. ನಾನು ಅದು ಕೂಡ ನನಗೆ ಒಂದು, ನೀವು ಒಳ್ಳೆಯ ಪ್ರಶ್ನೆಯನ್ನು ಕೇಳಿದಿರಿ, ಅದು ಕೂಡ ನನಗೆ ಒಂದು ಪ್ರೇರಣೆ. ಅವರು ನನ್ನ ವಿರೋಧಿ ಅಂತ ನಾನು ಹೇಳುವುದಿಲ್ಲ, ಅವರು ನನಗೆ ಒಂದು ಪ್ರೇರಣೆ ಅವರೇ ಆಗಿದ್ರು. ಅವರು ಕೂಡ ನನಗೆ ಒಂದು ಮಾರ್ಗದರ್ಶನ ಕೊಟ್ಟರಂತ ನಾನು ಭಾವಿಸ್ತೇನೆ. ನಾನು ಅವರಿಗೆ ಏನು ಕೆಟ್ಟದ್ದನ್ನು ನಾನು ಬಯಸುವುದಿಲ್ಲ, ಅವರು ಕೂಡ ಒಳ್ಳೆಯದಾಗಬೇಕಂತ ನಾನು ಬಯಸ್ತೇನೆ. So ಇವತ್ತು ಈ ಹಂತದಲ್ಲಿ ನೀವಿದ್ದೀರಾ. 1 ವರ್ಷ, 2 ವರ್ಷ ಅಲ್ಲ, 30 ವರ್ಷಗಳ ಸೇವೆ ನೀವು ಮಾಡಿದಂಥವರು. ಸೊ ಜೀವನದ ಅರ್ಧ ಭಾಗ ಈ ಸೇವೆಯಲ್ಲಿ ಹೋಗಿರುವಂಥದ್ದು. ಸೊ ಈ ಸಂದರ್ಭದಲ್ಲಿ ನೀವು ಜನಗಳಿಗೆ ಏನು ಹೇಳ್ತೀರಾ? ಜನಗಳಿಗೆ ನಾನು ಹೇಳೋದು ಒಂದೇ, ಯಾರಿಗೂ ಕೂಡ ನಾವು ಮೋಸ ಮಾಡಲಿಲ್ಲ. ಜನರು ಕೂಡ ನಾವು ಮೋಸ ಮಾಡುವಂಥವರಿಗೆ ಕಷ್ಟ ಕೊಡುವಂಥ ಪರಿಸ್ಥಿತಿ ಇಲ್ಲ. ಜನ ನಮಗೆ ಯಾರು ಉಪಕಾರ ಮಾಡ್ತಾರೆ, ಜನರು ನಮಗೆ, ನಾವು ಯಾರು ಉಪಕಾರ ಮಾಡ್ತೇವೆ ಅವರ ನೆನಪನ್ನು ಇಡಬೇಕು. ನೆನಪನ್ನು ಇಟ್ಟರೆ ದೇವರು ನಮಗೆ ಖಂಡಿತ ಇಂಥ ಒಂದು ಅವಕಾಶವನ್ನು ನಾವು ನಮಗೆ ಕೊಡ್ತಾರೆ. ನಾವು ಜನಗಳಿಗೆ ನನ್ನ ಮೇಲೆ ಪ್ರೀತಿ, ತುಂಬ ಪ್ರೀತಿ ಇದೆ. ನಾನು ಅದು ಹೇಳಲಿಕ್ಕೆ ನನಗೆ ಯಾವ ಮಾತು ಕೂಡ ನನಗೆ ಬರೋದಿಲ್ಲ. ನನ್ನ ಬಗ್ಗೆ ಕಾಳಜಿ ಇರುವವರು ತುಂಬ ಜನ ನಮ್ಮ ಈ ಪ್ರದೇಶದಲ್ಲಿ, ಈ ಒಂದೇ ಕಾಶಿಪಟ್ಟಣ ಅಲ್ಲ, ಪೆರಾಡಿ ಅಲ್ಲ, ಎಲ್ಲ ಕಡೆಯಲ್ಲೂ ಕೂಡ ನನಗೆ ಆಶೀರ್ವಾದ ಮಾಡುವವರು, ನನ್ನ ಬಗ್ಗೆ ಕಾಳಜಿ ಇರುವವರು ಕೂಡ ತುಂಬ ಜನ ಇದ್ದಾರೆ. ನನ್ನ ಜನರಿಗೆ ನಾನು ಹೇಳೋದು ಒಂದೇ, ನೀವು ನಮ್ಮ ಏನು ನಮ್ಮ ನಿಮ್ಮ ಏನು ಬಯಕೆ ಉಂಟು ಅದನ್ನು ಈಡೇರಿಸುವಂಥ ಭಗವಂತ ಶಕ್ತಿ ನಮಗೆ ಕೊಟ್ಟಿದ್ದಾನೆ. ಅದನ್ನು ಸಮರ್ಪಕವಾಗಿ ಒಂದು ನಿಮಗೆ ಮಾಡಿಕೊಡುವಂಥ ಶಕ್ತಿ ಭಗವಂತ ಇನ್ನೂ ಕೂಡ ನಮಗೆ ಕೊಡಲಿ ಅಂತ ನಾನು ಭಾವಿಸ್ತೇನೆ. ಜನರ ಕಷ್ಟಗಳಿಗೆ ನಾನು ಸ್ಪಂದಿಸುತ್ತೇನೆ. ಯಾರು ಮದುವೆಗಾಗಲಿ ನಮ್ಮ ಬ್ಯಾಂಕಿಂದ ಯಾರು ಕಷ್ಟದವರು ನಮಗೆ ಜಾಸ್ತಿ ಮದುವೆಗೆ ಉಪಕಾರ ಮಾಡಿ ಅಂತ ಬರುವವರು ಜಾಸ್ತಿ ಇರ್ತಾರೆ. ಅವರಿಗೆ ಸಹಾಯ ಮಾಡುವಂಥ ಕೆಲಸವನ್ನು ನಮ್ಮ ಎಲ್ಲ ಆಡಳಿತ ಮಂಡಳಿಯವರು ಸೇರಿ ನಾವು ಅವ್ರಿಗೆ ಕೂಡಲೇ ಸಹಾಯ ಮಾಡ್ತೇವೆ. ಆರೋಗ್ಯ ಸರಿ ಇಲ್ಲದವರಿಗೆ ಹಾಸ್ಪಿಟಲ್ ಆಗಿ ಅಡ್ಮಿಟ್ ಆಗ್ತಾರೆ, ಅವರಿಗೆ ಕೂಡ ನಾವು ಸಹಕಾರ ಮಾಡುವಂಥ ಕೆಲಸವನ್ನು ಮಾಡ್ತೇವೆ. ಇನ್ನು ಕೂಡ ನಮ್ಮ ಊರಲ್ಲಿ, ನಮ್ಮ ಈ ಸೊಸೈಟಿಗೆ ವ್ಯಾಪ್ತಿಯಲ್ಲಿ ಕೆಲವು ಇಸ್ರೇಲಿಗೆ ಬೇರೆ ಬೇರೆ ಹೋಗುವವರಿಗೆ ಪಾಪದ ಬಡ ಅವರಿದ್ದಾರೆ, ಅವರಿಗೆ ಆರ್ಥಿಕ ಪರಿಸ್ಥಿತಿ ಇಲ್ಲ, ಅದಕ್ಕೆ ವೀಸಾ ಮಾಡಲಿಕ್ಕೆ ಅದೆಲ್ಲ, ಅದನ್ನು ಕೂಡ ನಾವು ಸಾಲದ ಮುಖಾಂತರ ಕೊಟ್ಟು ಇವತ್ತೊಂದು 5-6 ಫ್ಯಾಮಿಲಿಯಲ್ಲಿ ಬಹಳ ಒಂದು ಒಳ್ಳೆಯ ರೀತಿಯ ಫ್ಯಾಮಿಲಿಯಾಗಿ ಬಂದಿದ್ದಾರೆ ಅಂತ ಹೇಳಲಿಕ್ಕೆ ಬಹಳ ಸಂತೋಷ ಆಗ್ತದೆ. ಇನ್ನು ಕೂಡ ನಮ್ಮ ಯುವಕರು ಯಾರು ಹೊರಗೆ ಹೋಗಿ ಕೆಲಸ ಮಾಡುವವರು, ಒಳ್ಳೆಯ ವಿದ್ಯಾಭ್ಯಾಸ ಮಾಡುವವರು, ಅವರಿಗೆ ನಾವು ಸಹಕಾರ ಕೊಡುವಂಥ ಕೆಲಸವನ್ನು ಬ್ಯಾಂಕಿಂದ ಮಾಡ್ತೇವೆ ಅಂತ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ madam. Okay sir, thank you. ತುಂಬ ಖುಷಿಯಾಯಿತು. ನಿಸ್ವಾರ್ಥ ಸೇವೆ, ಯಾವುದೇ ಒಂದು ಪ್ರತಿಫಲಾಪೇಕ್ಷೆ ಇಲ್ಲ, ಜನರ ಸೇವೆ ನನ್ನ ಮುಖ್ಯ ಧ್ಯೇಯ ಅಂತ ಅಂದ್ಕೊಂಡಂಥವ್ರು. ಇವರ ಈ ಸೇವೆ ಮತ್ತಷ್ಟು ವರ್ಷ ಮುಂದುವರಿಬೇಕು. ನಿಮಗೆ ಇವರ ಸಹಕಾರ ಬೇಕು, ನಿಮಗೆ ಇವರ ಸೇವೆ ಬೇಕಂತ ಹೇಳಿದ್ರೆ ನಿಮ್ಮ ಆಶೀರ್ವಾದ ಜೊತೆಗೆ ನಿಮ್ಮ ಸಹಕಾರ ಕೂಡ ಇವರಿಗೆ ಬೇಕು ಅಂತ ಕೇಳಿಕೊಳ್ತಾ, ವನೀಶ್ ಜೊತೆ ಶ್ರೇಯಾ ಶೆಟ್ಟಿ, ಸುದ್ದಿ ನ್ಯೂಸ್, ಪೆರಾಡಿ, ಕಾಶಿಪಟ್ನ, ಬೆಳ್ತಂಗಡಿ. ಸತೀಶ್ ಕೆ ಕಾಶಿಪಟ್ನ ಅವರಿಗೆ ಹುಟ್ಟೂರ ಅಭಿನಂದನೆ. ಕಾರಣ ಅವರ ಸೇವೆ, ಅವರ ಸಾಧನೆ, ಮುಖ್ಯವಾಗಿ ಅವರಿಗೆ ಸರ್ಕಾರ ಕೊಟ್ಟಿರುವಂತಹ ಸಹಕಾರ ರತ್ನ ಪ್ರಶಸ್ತಿ, ಇದೆಲ್ಲವನ್ನು ಇಟ್ಕೊಂಡು ಎಲ್ಲ ಅವರ ಅಭಿಮಾನಿಗಳು, ಅವರ ಗೆಳೆಯರು ಸೇರಿಕೊಂಡು ಅವರಿಗೆ ಒಂದು ಹುಟ್ಟೂರ ಅಭಿನಂದನೆಯನ್ನು ಆಯೋಜನೆ ಮಾಡಿದ್ದಾರೆ. ಇದಕ್ಕೆ ಈಗ ಅಭಿನಂದನಾ ಸಮಿತಿಯ ಅಧ್ಯಕ್ಷರಿದ್ದಾರೆ. ಸರ್ ನಮಸ್ತೆ. ಯಾವ ಥರ ತಯಾರಿ ಆಗ್ತಾ ಇದೆ ಕಾಶಿಪಟ್ನ ಅವರಿಗೆ ಅಭಿನಂದನೆಗೋಸ್ಕರ? ಕರ್ನಾಟಕ ಗಣ ಸರ್ಕಾರದ ಮಾನ್ಯ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಈ ಸಲದ 2024-25ನೇ ಇಸವಿಯ ಒಂದು ಸಹಕಾರ ರತ್ನ ಪ್ರಶಸ್ತಿಯನ್ನು ನಮ್ಮ ಹಳ್ಳಿ ಪ್ರದೇಶವಾದಂಥ ಪೆರಡಿ ಕೃಷಿ ಪತ್ತಿನ ಬ್ಯಾಂಕಿಗೆ ಈಗಾಗಲೇ ಕೊಟ್ಟಿದ್ದಾರೆ. ಈಗಿನ ಕಾಲದಲ್ಲಿ ಸೂಟ್ ಕೇಸನ್ನು ಮುಂದಿಟ್ಟು ಅದೆಷ್ಟೋ ಪ್ರಶಸ್ತಿಗಳನ್ನು ಪಡೆಯುತ್ತಾರೆ. ಆದರೆ ಹಳ್ಳಿ ಪ್ರದೇಶ ಒಂದು ಕುಗ್ರಾಮವಾದಂಥ ಈ ಪೆರಡಿ ಕೃಷಿ ಪತ್ತಿನ ಬ್ಯಾಂಕನ್ನು ಹುಡುಕಿಕೊಂಡು ನಮಗೆ ಪ್ರಶಸ್ತಿ ಸಿಕ್ಕಿದ್ದು ನಮಗೊಂದು ಹೆಮ್ಮೆಯ ವಿಷಯ. ಈ ಹಳ್ಳಿಯಿಂದ, ಹಳ್ಳಿಯಾದ ಪೆರಡಿಯಿಂದ ಬೆಂಗಳೂರಿನ ಕಡೆ ದೂರದೃಷ್ಟಿಯಿಂದ ನೋಡಿದಾಗ ಅದೆಷ್ಟೋ ಕೃಷಿ ಪತ್ತಿನ ಬ್ಯಾಂಕ್ಗಳಿವೆ. ಆದರೆ ಈ ಪೆರಡಿಯನ್ನು ಹುಡುಕಿ ಪ್ರಶಸ್ತಿ ಕೊಟ್ಟು ನಮಗೆ ಒಂದು ಗೌರವ ಅಂತ ಈ ಸಂದರ್ಭದಲ್ಲಿ ಹೇಳಲು ಇಚ್ಛೆ ಬಯಸ್ತೇನೆ. ಅದೇ ರೀತಿ ಈ ಪ್ರಶಸ್ತಿ ಸಿಗಲಿಕ್ಕೆ ಕಾರಣ ನಮ್ಮ ಆತ್ಮೀಯರು, ನಮ್ಮ ಅಣ್ಣನ ಸಮಾನರಾದಂಥ ಸತೀಶ್ ಕೆ ಕಾಶಿಪಟ್ನರವರು. ಅವರು ಮಾಡಿದಂಥ ಸಹಕಾರಿ ಕ್ಷೇತ್ರದ ಮುಖಾಂತರ ಮಾಡಿದಂಥ ಸಮಾಜಮುಖಿ ಸೇವೆ, ಸಹಕಾರಿ ಕ್ಷೇತ್ರಗಳ ಮುಖಾಂತರ ಮಾಡಿದಂಥ ಧಾರ್ಮಿಕ ಸೇವೆ, ಹಾಗೂ ಯಾವುದೇ ಒಬ್ಬ ರಾತ್ರಿ ಆಗಲಿ ಹಗಲೇ ಆಗಲಿ ಕಷ್ಟದಲ್ಲಿ ಕಾಲ ಫೋನ್ ಮಾಡಿದಾಗ ನಿಮ್ಮೊಟ್ಟಿಗೆ ನಾನಿದ್ದೇನೆ ಎಂಬ ಧೈರ್ಯದ ಮಾತನ್ನು ಕೊಟ್ಟಂಥ ವ್ಯಕ್ತಿ ಸತೀಶಣ್ಣ. ಈ ಸತೀಶಣ್ಣನ ಸೇವೆಯ ಮಾಡಿದಂಥ ಒಂದು ಋಣವನ್ನು ನಾವು ಯಾವ ರೀತಿ ತೀರಿಸುವುದೆಂದು ಆಲೋಚನೆ ಮಾಡಿದಾಗ ಹಿರಿಯ ನಿರ್ದೇಶಕರಾದ ಪ್ರವೀಣ್ ಪಿಂಟೋ ಹಾಗೂ ಸೀತಾರಾಮಯ್ಯವರ ಹತ್ರ ಹಾಗೂ ಬ್ಯಾಂಕಿನ ಎಲ್ಲ ಸಿಬ್ಬಂದಿಯವರ ಹತ್ರ ನಾನು ಒಟ್ಟಾಗಿ ಮಾತಾಡಿದಾಗ ಅವ್ರು ಹೇಳಿದರು, ಯಾವ ರೀತಿ ಮಾಡೋದು ಆಲೋಚನೆಗೆ ನಾನೊಂದು ಮಾತನ್ನು ಹೇಳಿದೆ. ಅವರಿಗೊಂದು ಸಣ್ಣ ಒಂದು ಹುಟ್ಟೂರ ಸನ್ಮಾನ ಅಂತ ನಾವು ಮಾಡುವ ಎಂಬ ಆಸೆಯನ್ನು ಈಡೇರಿಸಿದ್ದೇವೆ. ಈ ಮಾತಿಗೆ ಎಲ್ಲ ನಿರ್ದೇಶಕರು ಹಾಗೂ ಸಿಬ್ಬಂದಿಗಳು ಒಂದು ಒಮ್ಮತದಿಂದ ಒಪ್ಪಿಕೊಂಡರು. ಇದನ್ನು ತದನಂತರ ತುರ್ತಾಗಿ ನಾವು ಇದರ ಪತ್ರಿಕೆಯನ್ನು ಬಿಡುಗಡೆ ಮಾಡಿದೆವು. ಪತ್ರಿಕೆ ಬಿಡುಗಡೆ ಮಾಡಿದ ನಂತರ ಬಂದಂಥ ಜನರ ಹುಮ್ಮಸ್ಸು, ಜನರ ಖುಷಿಯನ್ನು ಕಂಡಾಗ ಅದು ನನಗೆ ಅನಿಸ್ತದೆ, ಅದು ಈಗಾಗಲೇ ಯಶಸ್ವಿಯಾಗಿದೆ. ಖಂಡಿತ ಇನ್ನೂ ಅದಕ್ಕೆ ಜಾಸ್ತಿ 2-3 ದಿನ ಇರೋದು ಇದೆ, ಈಗಾಗಲೇ ಯಶಸ್ವಿಯಾಗಿದೆ ಅಂತ ನಾನು ಖುಷಿ ಪಡ್ತೇನೆ. ಈ ಮಾತನ್ನು ನಾನು ಒಂದೇ ರೀತಿಯಲ್ಲಿ ಮಾಡೋದಿದ್ದರೆ ನಾನು ಅಧ್ಯಕ್ಷನಲ್ಲಿ ಇಷ್ಟೇ ಹೇಳೋದು, ಈ ಕಾರ್ಯಕ್ರಮಕ್ಕೆ ದೇವರು ಪುಣ್ಯ ಪೂರ್ಣ ಅನುಗ್ರಹ ಕೊಡಲಿ. ಈ ಕಾರ್ಯಕ್ರಮ ನೀವೆಲ್ಲರೂ ಬಂದು ಯಶಸ್ವಿಯಾಗಿ ಮಾಡುವೆ ಎಂದು ಈ ಮೂಲಕ ಹೇಳಿ ಇಚ್ಛೆ ಬಯಸ್ತೇನೆ. ಮುಖ್ಯವಾಗಿ ಯಾರೆಲ್ಲ ಬರ್ತಾರೆ, ಅತಿಥಿ ಗಣ್ಯರು ಯಾರೆಲ್ಲ ಇರ್ತಾರೆ ಅಂತ? ನಾವು ಹೆಚ್ಚಾಗಿ ಇದರಲ್ಲಿ ಯಾವುದೇ ಒಂದು ರಾಜಕೀಯ ವ್ಯಕ್ತಿಯನ್ನು ಗುರುತಿಸಲಿಕ್ಕೆ ಹೋಗಲಿಲ್ಲ. ಸಮಾಜದಲ್ಲಿ ಯಾವ ರೀತಿ ಒಳ್ಳೆಯ ಕೆಲಸ ಮಾಡ್ತಾರೆ ಅವರನ್ನು ಹೆಚ್ಚಾಗಿ ನಾವು ಗುರುತಿಸಿಕೊಂಡು ಒಂದು ಸತೀಶನಿಗೆ ಸನ್ಮಾನ, ಒಂದು ಸಹಕಾರತ್ಮಕ ಮುಖಾಂತರ ಸಿಕ್ಕಿದಂಥ ಸನ್ಮಾನವನ್ನು ಅದನ್ನು ಸಹಕಾರ ರತ್ನದಲ್ಲಿ ಸಮಾಜಮುಖಿ ಸೇವೆ ಮಾಡೋವರನ್ನು ಮುಖಾಂತರ ಮಾಡುವಂಥ ಇದರಲ್ಲಿ ಇಚ್ಛೆ ಬಯಸುತ್ತೆ. ಪೆಂಟೋ ಸರ್, ಇತ್ತ ಈರು ಆ ಸತೀಶ್ ಸರ್ನ ಒಟ್ಟಿಗೆ ಮಸ್ತ್ ವರ್ಷದ ಇತ್ತನಾರ್. ಆರ್ನ ವ್ಯಕ್ತಿತ್ವ ಈರೆಗೇತು ಸ್ಫೂರ್ತಿ, ಜೊತೆಗೆ ಆರ್ನ ಒಂದು ವಿಶೇಷ ವ್ಯಕ್ತಿತ್ವ ಬಗ್ಗೆ ದಾದ ಪನ್ಪಾರು. ಯಾಲ್ಲಾರ್ಲ ಎಂಗಲ ಪೆರಂದಡ್ಕ ಪನ್ಪರ ಅಲ್ಪ ಒಂಜಿ ಪ್ಲೇಸ್ಡ್ ಆರ್ನ ಪಪ್ಪನ ಒಂಜಿ ಅಂಗಡಿ, ಎನ್ನ ಪಪ್ಪನ ಒಂಜಿ ಅಂಗಡಿ ಇತ್ತುಂಡು. ಆರಡೆ ಬರೊಂದಿತ್ತೇರು, ಆ ಬರೊಂದಿತ್ತೇರು ಅಕ್ಲು. ಅದು ಶಾಲೆ ಎಂಕುಲು ಶಾಲೆಗೆ ಒಟ್ಟು ಪೋವೊಂದಿತ್ತಿನ ಅಕುಲು. ಐದು ಬೊಕ್ಕ ಎಂಕುಲು ಆರ್ ಬಸ್ಸಿಗೆ, ಎನ್ನ ಅಣ್ಣನ ಬಸ್ಸಿಗೆ ಆರೆನ್ ಸೇರ್ಸಾಯರು. ಐಡ್ ಆರ್ ಬಸ್ ಇಟ್ಟಿತ್ತೀರಿ, ಎಂಕುಲು ಒಟ್ಟು ಪೂರ ಒಡನಾಟ ಇತ್ತೀರಿ. ಐದು ಬೊಕ್ಕ ಆರ್ ರಾಜಕೀಯ ಬತ್ತೀರಿ, ರಾಜಕೀಯ ಪಂಚಾಯತಿ, ರಾಜಕೀಯ ಬತ್ತೀರಿ, ಪಂಚಾಯತಿಡ್ ಅಧ್ಯಕ್ಷರಾಯರು. ಐದು ಬೊಕ್ಕ ಸೊಸೈಟಿ ಬತ್ತೀರಿ. ಯಾನ್ಲ ಪಂಚಾಯತಿಡ್ ಮೆಂಬರೇ, ಯಾನ್ಲ ಉಪಾಧ್ಯಕ್ಷರೇ, ಆರು ಅಧ್ಯಕ್ಷರಾಯರು. ಐದು ಬೊಕ್ಕ ಸೊಸೈಟಿ ಬತ್ತೆ, ಆರು ಅಧ್ಯಕ್ಷರಾಯರು, ಏನ್ ಡೈರೆಕ್ಟ್ರೇ. ಐದು ಬೊಕ್ಕ ಎಂಕಲ್ನ ಒಡನಾಟ ಭಾರಿ ಎಡ್ಡೆ ಇತ್ತುಂಡು. ಐದು ಬೊಕ್ಕ 1917ಡು ಆರು A P M ಸಿಡ್ ಅಧ್ಯಕ್ಷರಾಯರು. ಸಾವಿರದ ಆತು ಹದಿನೇಳು ಹದಿನೇಳುಡು. ಐದು ಬೊಕ್ಕ ಆರು 2017 ಆರು A P M ಸಿಡ್ ಅಧ್ಯಕ್ಷರು. ಅಪ್ಪಗ ಎಂಕುಲಾರನ ಹುಟ್ಟೂರುಡೆ ಒಂಜಿ ಎಂಕುಲು ಬಾರಿ ಮಲ್ಲೆಡ್ ಸನ್ಮಾನ ಮಲ್ತ, ಮಸ್ತ್ ಜನ ಲೆತ್ತ, ಎಂಕಲ ಪಂಚಾಯತಿ ಹಿಡ್ದು ಶಾಲೆ ಮುಟ್ಟ ಮೆರವಣಿಗೆ ಬತ್ತ ಮತ್ತಿದು ಎಂಕುಲು. ಐಡ್ದು ಬೊಕ್ಕ ಆರು ಪಂಚ ನೆತ್ತ ಡೈರೆಕ್ಟರ್ ಆಯರು ಎಂಗ್ಲ T A P M ಸಿದ ಐಟ್ಲ್ಯಾಂಡ್ ಡೈರೆಕ್ಟ್ರೆ. ಐಡ್ದು ಬೊಕ್ಕ ಯೂನಿಯನ್ ಡೈರೆಕ್ಟರ್ ಆಯರು, ಯಾನ್ಲ ಯೂನಿಯನ್ ಡೈರೆಕ್ಟ್ರ್. ಅಂಚೆ ಯಾನ್ಲಾರ್ಲ ಬಾರಿ ಒಡನಾಡುಡು ಒಟ್ಟುಗು ಬರ ಇತ್ತಿನಕುಲು. ಅಂಚೆ ಅದು ಈ ಸರ್ತಿ ಆರು ಎಂಕಲ ಸಹಕಾರ ರತ್ನ ಬ್ಯಾಂಗ್ಳೂರು ಮುಖ್ಯಮಂತ್ರಿ ಕರಿದೆತ್ತೊನ್ನಾಲೆ ಎಂಕುಲು ಪೋದು ಆರ್ನೊಟ್ಟುಗು ಎಂಕುಲು ಎಡ್ಡೆ ಉಂದು ಅದ್ದೆತ್ತೊಂದು ಬೈದಿನಕುಲು. ಅಂಚೆ ಅದು ಎಂಕ್ಲು ಮಸ್ತ್ ಉಂದಾಪುಂಡು. ಓಕೆ, ಎಲ್ಲಂಜಿ ಅಭಿನಂದನಾ ಕಾರ್ಯಕ್ರಮ ಉಂಡು. ಅರೆಗ್ ಒಂಜಿ ಹುಟ್ಟೂರ ಸನ್ಮಾನ ಕಾರ್ಯಕ್ರಮ ಆಯ್ತ ತಯಾರಿಲ್ಲ ಇರು ಉಪ್ಪುನಂಚಿನಾರು. ಸೊ ಎಲ್ಲಂಜಿ ವಾ ರೀತಿ ಈ ಪ್ರೋಗ್ರಾಮ್ ಆಪುಂಡು? ಎಲ್ಲ ಎಂಕ್ಲೆನ ಡೈರೆಕ್ಟರ್ನಕುಲು ಪಾತೆರ್ದು ಬೊಕ್ಕ ಊರ್ದಕ್ಲೆನ ಪೂರ ಲೆತ್ತದ ಎಂಕುಲು ಮುಲ್ಪ ಪಾತೆರ್ಯ. ಎಂಕಲ್ನ ಸೊಸೈಟಿ ಪೆರಡಿ ಇಡಿಪುನ, ಆರ್ನ ಊರು ಕಾಶಿಪಟ್ನ, ಆರ್ನ ಹುಟ್ಟೂರು. ಅಂಚಾರ ಹುಟ್ಟೂರು ಸನ್ಮಾನ ಅಂದೀತ. ಐಕೆ ಎಂಕ್ಲ ಸೊಸೈಟಿ ಹಿಡ್ದೆ ಮುಂತುರ್ದೆ ಪ್ರೊಸೆಷನ್ ಓಪನ್ ಜೀಪುಡು ಎಂಕ್ಲು ಮೆರವಣಿಗೆ ಪೋಪುನ. ಒಂಜಿ 200 300 ಜನ ಮೆರವಣಿಗೆ ಪೋದು ಎಂಕ್ಲ ಅಲ್ಪ ಸಭಾ ಕಾರ್ಯಕ್ರಮ ಅಲ್ಪುನ. ಐತೊಟ್ಟು ಎಂಕ್ಲ ಎಂಕುಲೆ ಮಲ್ದನ ಹೈಸ್ಕೂಲ್ ಉಂಡು, ಎಂಕ್ಲನ ಅಧ್ಯಕ್ಷರು ಮಲ್ದನನಿ ಹೈಸ್ಕೂಲ್ ಉಂಡು. ಹೈಸ್ಕೂಲ್ದ ಗರಡಿ ಮೈದಾನಡು ಎಂಕುಲು ಕಾರ್ಯಕ್ರಮ ಪೊರ್ಲುಡು ಮಲ್ಪ ಅಂದು ಪನ್ಪ. ಓಕೆ ಸರ್, ಪೊರ್ಲುಡ್ ಆವಡ ಪ್ರೋಗ್ರಾಮ್. ಇದೀಗ ಈ ಅಭಿನಂದನಾ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಆಗಿರುವಂತಹ ಸರ್ ಹೆಸರು? ಮನೋಜ್. ಮನೋಜ್. ಆಗ ಅವರು ಹೇಳ್ತಾ ಇದ್ರು, ಕಾಶಿಪಟ್ಟಣ ಸರ್ ಹೇಳಿದರೆ ಇವರ ಹೆಸರನ್ನು ಕೂಡ ಉಲ್ಲೇಖ ಮಾಡಿದರು. ಸೊ ಸತೀಶ್ ಸರ್ ಬಗ್ಗೆ ನಿಮ್ಮ ಒಂದು ಮಾತು. ಸತೀಶ್ ಅವರಂದರೆ ನಮ್ಮ ಸಹಕಾರಿ ಇಲಾಖೆ ಬಂದಾಗ ಇಲ್ಲಿ ಒಂದು ತತ್ವ ಇದೆ, ತಾನು ಎಲ್ಲರಿಗಾಗಿ, ಎಲ್ಲರೂ ತನಗಾಗಿ ಅಂತ. ಬಹುಶಃ ಈ ತುಳುವಿನಲ್ಲಿ ಹೇಳ್ಬೇಕಾದ್ರೆ ನಾನು ಸಮಾಜಕ್ಕೋಸ್ಕರ, ಸಮಾಜ ಎಂಕೋಸ್ಕರ ಅಂತ. ಹಾಗೆ ಇವರು ಈ ಮಾತಿನ ತತ್ವವನ್ನು ಪರಿಪಾಲಿಸಿಕೊಂಡು ಇವತ್ತು ತನ್ನಿಂದ ಸಮಾಜಕ್ಕೆ ಏನಾಗಬೇಕು, ಸಹಕಾರಿ ಬ್ಯಾಂಕ್ ಮುಖಾಂತರ ಏನಾಗಬೇಕು, ಗ್ರಾಮ ಪಂಚಾಯತ್ ಮುಖಾಂತರ ಏನಾಗಬೇಕು, ಧಾರ್ಮಿಕ ಕ್ಷೇತ್ರಕ್ಕೆ ಏನಾಗಬೇಕು, ಶೈಕ್ಷಣಿಕ ಕ್ಷೇತ್ರಕ್ಕೆ ಏನಾಗಬೇಕು, ಎಲ್ಲ ಕೊಡುಗೆಯನ್ನು ಧಾರೆ ಎರೆದವರು. ತನ್ನ ಮನೆಯವರೊಂದಿಗೆ ಅವರು ಸಮಯ ಕಳೆದಿದ್ದಾರೆ ಗೊತ್ತಿಲ್ಲ, ಆದರೆ ಸಂಪೂರ್ಣವಾಗಿ ಸಮಾಜದ ಜನರೊಟ್ಟಿಗೆ ಅವರಿದ್ದವರು. ಅವರು ಈಗ ಮನೆಯವರೊಂದಿಗೆ ಊಟ ಮಾಡಿದ್ದಾರಾ, ಮನೆಯವರೊಂದಿಗೆ ಟೂರಿಗೆ ಹೋಗಿದ್ದಾರಾ, ಅದು ಗೊತ್ತಿಲ್ಲ. ಆದರೆ ನಮ್ಮೊಂದಿಗೆ ಅಂತೂ 24 ಗಂಟೆ ನಿರಂತರವಾಗಿ ನಮ್ಮೊಂದಿಗೆ ಇದ್ದಾರೆ. ಹಾಗಾಗಿ ಈ ವರ್ಷ ಅವರನ್ನು ಅರಸಿಕೊಂಡು ಬಂದಂಥ ಈ ಒಂದು ಸಹಕಾರತ್ನ ಪ್ರಶಸ್ತಿ, ಈ ಪ್ರಶಸ್ತಿ ಅವರಿಗೆ ಮಾತ್ರ ಅಲ್ಲ, ನಮಗೆಲ್ಲರಿಗೂ ಸಂತೋಷವನ್ನು ಕೊಟ್ಟಿದೆ, ಸಂಭ್ರಮವನ್ನು ಕೊಟ್ಟಿದೆ. ಈಗ ಮೊನ್ನೆಯಿಂದ ಕಾಶಿಪಟ್ಟಣದಲ್ಲಿ ಈ ಕಾರ್ಯಕ್ರಮದ ಬಗ್ಗೆ ಪೂರ್ವತಯಾರಿ ನಡೀತಾ ಇದೆ. ಒಂದು ರೀತಿಯಲ್ಲಿ ಜಾತ್ರೆಯ ವಾತಾವರಣ ನಿರ್ಮಾಣವಾಗಿದೆ ಕಾಶಿಪಟ್ಟಣದಲ್ಲಿ. ಈಗ ಹೇಗೆ ನಮ್ಮ ಊರಿನ ದೇವಸ್ಥಾನ ಜಾತ್ರೆ ಆಗ್ತದೆ, ನಮ್ಮ ಗರಡಿಯ ಜಾತ್ರೆ ಆಗ್ತದೆ, ಅದೇ ರೀತಿಯಲ್ಲಿ ಇದು ಒಂದು ಜಾತ್ರೆಯ ರೂಪದಲ್ಲಿ ಎಲ್ಲರೂ ಜನರು ಇದರಲ್ಲಿ ತೊಡಗಿಸಿಕೊಂಡಿದ್ದಾರೆ. ಇದರಲ್ಲಿ ಯಾವುದೇ ಪಕ್ಷ ಭೇದವಿಲ್ಲ, ಜಾತಿ ಧರ್ಮದ ಭೇದವಿಲ್ಲ. ಈಗ ನಿನ್ನೆ ನಮ್ಮ ಪೂರ್ವ ತಯಾರಿ ಒಂದು ಮೀಟಿಂಗ್ ಆಯಿತು. ಅದಕ್ಕೆ ಕೂಡ ಸುಮಾರು 200ಕ್ಕಿಂತ ಜಾಸ್ತಿ ಮೀಟಿಂಗ್ಗೆ ಜನ ಸೇರಿದ್ದಾರೆ. ಈಗ ನಾನು ಇಲ್ಲಿ 17 ತಾರೀಕಿಗೆ ಸಂಜೆ 4 ಗಂಟೆಗೆ ಇಲ್ಲಿಂದ ಮೆರವಣಿಗೆ ಮೂಲಕ ಕಾರ್ಯಕ್ರಮ ಆರಂಭ ಆಗ್ತದೆ. ಮೆರವಣಿಗೆಯಲ್ಲಿ ಸುಮಾರು 1000ಕ್ಕೊಂದು ಮಿಗಿಲಾಗಿ ಜನ ಸೇರುವ ನಿರೀಕ್ಷೆ ಇದೆ. ಕಾರ್ಯಕ್ರಮದಲ್ಲಿ ಈಗಾಗಲೇ ನಾವು 3000 ಜನರ ಉಪಹಾರವನ್ನು ವ್ಯವಸ್ಥೆ ಮಾಡಿದ್ದೇವೆ. ಅಲ್ಲಿ ಕೂಡ 4ರಿಂದ 5000 ಜನ ಸೇರುವಂಥ ನಿರೀಕ್ಷೆ ಈಗಾಗಲೇ ಇದೆ. ಅಂದರೆ 5 ಗ್ರಾಮದ ಎಲ್ಲ ಜನರು ಇದಕ್ಕೆ ಪ್ರೋತ್ಸಾಹ ನೀಡ್ತಿದ್ದಾರೆ. ಫೋನ್ ಮಾಡಿ ನಮ್ಮಲ್ಲಿ ವಿಚಾರಿಸ್ತಿದ್ದಾರೆ, ನಮ್ಮಿಂದ ಏನು ಸಹಕಾರ ಬೇಕು, ಏನಾಗಬೇಕು ಅಂತ ಹೇಳಿದ್ದಾರೆ. ಹಾಗೆ ನಾವು ನಮಗೆ ಮತ್ತಷ್ಟು ಶಕ್ತಿಯನ್ನು ಕೊಟ್ಟಿದೆ ಈ ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ಮಾಡಲಿಕ್ಕೆ. ಹಾಗೆ ನಾವೆಲ್ಲ ಉತ್ಸುಕರಾಗಿದ್ದೇವೆ ಅಂತ ನಾನು ಈ ಸಂದರ್ಭದಲ್ಲಿ ಹೇಳ್ತೇನೆ. ಸೊ ಅಂಥ ಒಬ್ಬ ವ್ಯಕ್ತಿ ನಿಮ್ಮ ಒಂದು ಗ್ರಾಮದಲ್ಲಿರೋದಕ್ಕೆ ನಿಮಗೆ ಎಷ್ಟು ಖುಷಿ ಇದೆ, ಎಷ್ಟು ಹೆಮ್ಮೆ ಇದೆ ಅಂತ? ನೋಡಿ, ಕಾಶಿಪಟ್ಟಣ ಗ್ರಾಮದಲ್ಲಿ ಈಗಾಗಲೇ 806 ಮನೆಗಳಿವೆ, 3846 ಜನಸಂಖ್ಯೆ ಇದೆ. ಅಂದರೆ ಈ ನಮ್ಮ ಕಾಶಿಪಟ್ಟಣ ಗ್ರಾಮದಲ್ಲಿ ಈ ವಾಣಿಜ್ಯ ಕಟ್ಟಡಗಳು ಕಡಿಮೆ, ನಮಗೆ ಪಂಚಾಯತ್ಗೆ ಇನ್ಕಮ್ ತುಂಬ ಕಡಿಮೆ. ಆದರೂ ಇಡೀ ರಾಜ್ಯದಲ್ಲಿ ಇರುವಂಥ ಪಂಚಾಯತ್ಗಳಲ್ಲಿ ಕಾಶಿಪಟ್ಟಣ ಪಂಚಾಯತಿ ಪ್ರತಿ ವರ್ಷ ಒಂದಲ್ಲ ಒಂದು ರೀತಿಯಲ್ಲಿ ಪ್ರಶಸ್ತಿಯನ್ನು ಹೊಡೆಯುತ್ತಾ ಇದೆ. ಈಗಾಗಲೇ ಸ್ವಚ್ಛತೆಯಲ್ಲಿ ಸ್ವಚ್ಛ ಸರ್ವೇಕ್ಷಣ್ ಪ್ರಶಸ್ತಿ ರಾಷ್ಟ್ರಪತಿಯಿಂದ ಅವತ್ತು ಸ್ವೀಕರಿಸಿಕೊಂಡಿದ್ದಾರೆ. ನಂತರ ಸ್ವಚ್ಛ ಗ್ರಾಮ ಪ್ರಶಸ್ತಿ ಲಭಿಸಿದೆ ನಮಗೆ, ಮೊನ್ನೆ ಗಾಂಧಿ ಗ್ರಾಮ ಪ್ರಶಸ್ತಿ ಲಭಿಸಿತು. ಇದಕ್ಕೆಲ್ಲ ಕಾರಣ ಅವರು ಮಾಡಿದಂಥ ನಿಸ್ವಾರ್ಥ ಸೇವೆ ಮತ್ತು ಎಲ್ಲ ಸರ್ಕಾರದ ಇಲಾಖೆಗಳ ಕಾರ್ಯಕ್ರಮಗಳನ್ನು, ಯೋಜನೆಗಳನ್ನು ಸಮರ್ಪಕವಾಗಿ ಗ್ರಾಮದಲ್ಲಿ ಅನುಷ್ಠಾನಗೊಳಿಸಿದ ಕಾರಣಕ್ಕಾಗಿ ಇಂತಹ ಎಲ್ಲ ಪ್ರಶಸ್ತಿಗಳು ನಮ್ಮನ್ನು ಹುಡುಕಿಕೊಂಡು ಬರ್ತಾ ಇದೆ. ಈಗ ನಮ್ಮ ಚಿಕ್ಕ ಗ್ರಾಮ ಆದರೂ ಇಲ್ಲಿ ನಮ್ಮಲ್ಲಿ 4 ಅಂಗನವಾಡಿ ಕೇಂದ್ರಗಳಿವೆ, 2 ಪ್ರಾಥಮಿಕ ಶಾಲೆಗಳಿದೆ, 1 ಪ್ರೌಢಶಾಲೆ ಇದೆ ಕಾಶಿಪಟ್ಟಣದಲ್ಲಿ, ಕಸ ವಿಲೇವಾರಿ ಘಟಕ ಇದೆ, ಸುಸಜ್ಜಿತವಾದಂಥ ಸ್ಮಶಾನ ಇದೆ, ಮಾರುಕಟ್ಟೆ ಇದೆ, ಎಲ್ಲ ಮನೆಗಳಿಗೆ ವಿದ್ಯುತ್ ಸಂಪರ್ಕ ಆಗಿದೆ, ಎಲ್ಲ ಮನೆಗಳಲ್ಲಿ ಬಯಲು ಮಲ ಮುಕ್ತ, ಅಂದರೆ ಎಲ್ಲ ಮನೆಯಲ್ಲಿ ಟಾಯ್ಲೆಟ್ ಇದೆ, ಮತ್ತು ಎಲ್ಲ ಮನೆಗೆ ನೀರಾವರಿ ವ್ಯವಸ್ಥೆ, ಮತ್ತು ರಸ್ತೆ ವ್ಯವಸ್ಥೆ, ಯಾವ ಮನೆಗೆ ಕೂಡ ರಸ್ತೆ ಇಲ್ಲ ಮನೆಯಿಲ್ಲ ನಮ್ಮ ಕಾಶಿಪಟ್ಟಣದಲ್ಲಿ. ಇಂಥ ವ್ಯವಸ್ಥೆಗಳಿಗಾಗಿ ಇಷ್ಟು ಪ್ರಶಸ್ತಿಗಳು ಲಭಿಸಿದೆ. ಇದಕ್ಕೆ ಅವರ ಶ್ರಮ ಮತ್ತು ನಮ್ಮ ಪಂಚಾಯತ್ನ ಆಡಳಿತ ಮಂಡಳಿ ಮತ್ತು ಎಲ್ಲ ಸಿಬ್ಬಂದಿ ವರ್ಗದ ಶ್ರಮವನ್ನು ಈ ಸಂದರ್ಭದಲ್ಲಿ ನಾವು ಸ್ಮರಿಸಿಕೊಳ್ತೇವೆ. ಪೆರಾಡಿ ಸಹಕಾರಿ ಬ್ಯಾಂಕ್ನ ಸಿಇಒ ಆಗಿರುವಂಥ ಹೇಮಾ ಮೇಡಮ್, ನೀವು ಇಲ್ಲಿ ಎಷ್ಟು ವರ್ಷದ service actually? Madam ನಮಸ್ತೆ. ನಂದು ಸರಿ ಸುಮಾರು ಇವತ್ತಿಗೆ 25 ವರ್ಷ ನಡೀತಾ ಉಂಟು ಈಗ. ನೀವು ಕೂಡ ಒಂದು ಹಂತದಲ್ಲಿ ಸತೀಶ್ ಸರ್ ಅವರ ಹಂತಕ್ಕೆ ಬರ್ತಾ ಇದ್ದೀರಾ, ಅವರು 30 ವರ್ಷ ಸೇವೆ ಮಾಡಿದಂಥವ್ರು. ಸೊ ನಿಮ್ಮ ಪ್ರಕಾರ ಕಾಶಿಪಟ್ಟಣ ಅವ್ರು ಹೇಗೆ, ಸತೀಶ್ ಕೆ ಕಾಶಿಪಟ್ಟಣ ಅವ್ರು ಹೇಗೆ? ಛೇ, ಅವರು ಹೇಗೆಂತ ಕೇಳೋ ಪ್ರಶ್ನೆ ಇಲ್ಲ, ಗೊತ್ತಿರ್ಬೋದು ನಿಮಗೆ. ಅವರ ಬಗ್ಗೆ ನಮಗೆಲ್ಲರಿಗೂ ಈಗ ತುಂಬ ಹೆಮ್ಮೆ. ಅಂದರೆ ಒಂದು ಅವರಿಗೆ ಸಹಕಾರ ರತ್ನ ಪ್ರಶಸ್ತಿ ಸಿಕ್ಕಿದೆ, ನಮಗೆ ಸಂತೋಷ ಅಂದರೆ ಹೇಳಲಿಕ್ಕೆ ತೀರೋದು ಅಂಥ ಸಂತೋಷ. ಆ ಮುಖಾಂತರ ಈಗ ಸಹಕಾರ ರತ್ನ ಪ್ರಶಸ್ತಿ ಸಿಕ್ಕಿದಾಗಿಂದ ಆ ಮುಖಾಂತರ ಒಂದು ನಮ್ಮ ಪೆರಾಡಿ ಸಹಕಾರಿ ಬ್ಯಾಂಕಿನ ಸಹಕಾರಿ ಸಂಘದ ಒಂದು ಹೆಸರು ಯಾವ ಮಟ್ಟಿಗೆ ಒಂದು ಪಸರಿಸಿದೆ ಅಂದರೆ ಈಗ ಎಲ್ಲರೂ ಕೇಳ್ತಾರೆ, ಓ ನಿಮ್ಮ ಸಂಘದ ಅಧ್ಯಕ್ಷರಿಗೆ ಸಹಕಾರ ರತ್ನ ಪ್ರಶಸ್ತಿ ಸಿಕ್ಕಿದೆ. ನಮಗೆ ಹೆಮ್ಮೆ ಹೆಮ್ಮೆ ಹೇಳ್ಕೊಳ್ಳಿಕ್ಕೆ. ಅವರು ವ್ಯಕ್ತಿಯಾಗಿ ಅಲ್ಲ, ಈಗ ನಿಮಗೆ ನಮ್ಮ ಸೊಸೈಟಿ, ನಿಮ್ಮ ಬ್ಯಾಂಕನ್ನೇ ಒಂದು ಎಲ್ಲ ಕಡೆ ಗುರುತಿಸುವಂತೆ ಮಾಡಿದಂಥವರು. ಈಗ ಅವ್ರು ನಾಡಿದ್ದವರಿಗೆ ಒಂದು ಅಭಿನಂದನಾ ಸಭೆ ಕೂಡ ಇದೆ, ಪ್ರೋಗ್ರಾಮ್ಗಳು ಇರುವಂಥದ್ದು, ಹುಟ್ಟೂರ ಅಭಿನಂದನೆ ಅನ್ನುವಂಥದ್ದು. ಸೊ ಇದಕ್ಕೆ ನೀವು ಕೂಡ ಎಲ್ಲರೂ ಕೂಡ ಭಾಗಿಯಾಗಿರ್ತೀರಾ, ಹೇಗಿದೆ ತಯಾರಿ ಎಲ್ಲ? ತುಂಬ ಈಗ ತಯಾರಿ ತುಂಬ ಗ್ರ್ಯಾಂಡಾಗಿ ನಡೀತಾ ಉಂಟು. ಎಲ್ಲರ ಅವರು ನಿರ್ದೇಶಕ ಬಳಗದವರು, ಅದೇ ರೀತಿ ನಮ್ಮ ಯುವಕ ಸ್ಟಾಫ್ನವರು ಎಲ್ಲ ಬಟ್ ಎಲ್ಲ ಅದರಲ್ಲೇ ಇದ್ದಾರೆ. ನಾವು ಕೂಡ ಕಿಂಚಿತ್ತು ಇದ್ದೇವೆ ಅದರೊಟ್ಟಿಗೆ. ಹಾಗೆ ನಾವು ಹೆಂಗಸರು ಇದ್ದೇವೆ. ಆದರೆ ಆಮಂತ್ರಣ ಪತ್ರಿಕೆ ಬಟವಾಡೆಯಲ್ಲೇ ಅವರು ಮಾಡಿದ್ದಾರೆ. ನಾವು ಕೂಡ ಮನೆ ಹತ್ರ ನಾವು ಕೂಡ ಇದರ ಸಂಭ್ರಮವನ್ನು ನಾವು ಕೂಡ ಹಂಚಿಕೊಂಡಿದ್ದೇವೆ ಎಲ್ಲರಲ್ಲಿಯೂ. ಹಾಗೆ ಒಂದು ಬಹಳ ಒಂದು ಗ್ರ್ಯಾಂಡಾಗಿ ಮಾಡೋಣಂತ ನಾವು ತುಂಬ ಆಲೋಚನೆಯಲ್ಲಿದ್ದೇವೆ. ನಾವು ಕೂಡ ಅದಕ್ಕೆ ಪ್ರಿಪೇರ್ ಆಗ್ತಾ ಇದ್ದೇವೆ. ಅವರು ಒಂದು ಈ ಒಂದು ಬ್ಯಾಂಕ್ನ ಅಧ್ಯಕ್ಷರಾಗಿ ಅವರು ಈ ಸಿಬ್ಬಂದಿಗಳ ಜೊತೆ ನಿಮ್ಮ ಜೊತೆ ಎಲ್ಲ ಹೇಗೆ ಇರ್ತಾರೆ? ಕೆಲವರಿಗೆ ಇರುತ್ತೆ ಅಧ್ಯಕ್ಷರ ಕೂಡಲೇ ಅವರು ಸ್ವಲ್ಪ ಧೋರಣೆ ಇರುತ್ತೆ, ಬಟ್ ಇವರ ವ್ಯಕ್ತಿತ್ವ ಹೇಗೆ? ಖಂಡಿತ ಇಲ್ಲ, ನಮಗೆ ಅಧ್ಯಕ್ಷರಂತ ಅವರು ಮೊದಲಿಂದಲೂ ಖಂಡಿತ ಇಲ್ಲ. ನಮಗೆ ಸತೀಶ್ ಅಣ್ಣ ಅಣ್ಣನಾಗಿ ನಾವೊಂದು ಸ್ಟಾಫ್ ಮತ್ತು ಡೈರೆಕ್ಟರ್, ನಾವು ಫ್ಯಾಮಿಲಿ, ಪೆರಾಡಿ ಪ್ಯಾಕ್ಸ್ ಫ್ಯಾಮಿಲಿ. ಹಾಗೆ ನಾವು ಅದೇ ರೀತಿ ಮೈಂಡ್ ಸೆಟ್ ಕೂಡ ನಮ್ಮ ಹಾಗೆಯೇ ಉಂಟು. ಅವ್ರು ನಮಗೆ ಅಧ್ಯಕ್ಷ ಅಂತ ಎಲ್ಲಿಯೂ ಗೊತ್ತಾಗೋದಿಲ್ಲ. ಅಂದರೆ ನಾವು ಈಗ ಯಾರೋ ಒಬ್ಬರು ಚೆನ್ನಾಗಿ ಕೆಲಸ ಮಾಡಬೇಕಂದ್ರೆ ಅದರ ದಣಿಯವರು ಕೂಡ ಚೆನ್ನಾಗಿ, ನಾವು ಅಂದರೆ ಅವರು ಇದರ ದಣಿ ಆದರೆ ನಾವು ಸೇವಕರು ಸಂಸ್ಥೆದು. ಹಾಗೆ ಅವರು ಒಳ್ಳೇದಿದ್ರೆ ನಾವು ಒಳ್ಳೇದು, ನಾವು ಒಳ್ಳೇದಿದ್ರೆ ಬರುವಂತಹ ಕಸ್ಟಮರ್ಸಿಗೆ ಒಳ್ಳೇದು. ಅದೇ ರೀತಿ ನಮ್ಮದೊಂದು ಒಂದೇ ಸಮಾನವಾಗಿ ಹೋಗ್ತಾ ಉಂಟು. ಅವರು ಅಧ್ಯಕ್ಷರಂತ ಖಂಡಿತ ಎಲ್ಲಿಯೂ ಅವರು ಕಾಣಿಸ್ಕೊಳ್ಳೋದಿಲ್ಲ. ನಾವು ಅವರನ್ನು ಸತೀಶ್ ಅಣ್ಣ ಅಂತಲೇ ಕರೆಯೋದು, ಅಣ್ಣನೇ ಅವರು ನಮಗೆಲ್ಲ. ಅಷ್ಟು ಎಲ್ಲರ ಜೊತೆ ತುಂಬ ಕ್ಲೋಸ್ ಆಗಿ, ಒಳ್ಳೆಯ ಸಹಕಾರ ಕೊಡುವಂಥವ್ರು. ಖಂಡಿತ ಖಂಡಿತ ಒಳ್ಳೆ, ನಾವು ಏನು ಹೇಳಿದ್ರು ಅವ್ರು ಇಲ್ಲ ಅಂತ ಇಲ್ಲಿ ಇಷ್ಟು ತನಕ ಹೇಳಲಿಲ್ಲ. ಹಾಗೆ ಅವರಿಗೀಗ ಸಹಕಾರತ್ನ ಪ್ರಶಸ್ತಿ ಬಂದಿದ್ದಾದರೂ ಅವರು ಮೊದಲಿನ ಹಾಗೆ ಇದ್ದಾರೆ ನಮ್ಮೊಟ್ಟಿಗೆ. ಎಲ್ಲಿ ಕೂಡ ಅಹಂಕಾರ ಆಗಲಿ ಏನು ಕೂಡ ಅವರ ವ್ಯಕ್ತಿತ್ವದಲ್ಲಿ ಬದಲಾವಣೆ ಆಗಿಲ್ಲ. ಖಂಡಿತ ಇಲ್ಲ, ಏನಾಗಿಲ್ಲ, ಮೊದಲಿನ ಹಾಗೆ ಇದ್ದಾರೆ ಅವರು. ಇಂತಹ ಒಂದು ಬ್ಯಾಂಕ್ ನೀವೊಂದು ಕಾರ್ಯನಿರ್ವಹಿಸಿ ನಿಮ್ಗೆ ಎಷ್ಟು ಖುಷಿ ಇದೆ? ತುಂಬ ಖುಷಿ ಇದೆ. ಮೊದಲು ನಾನು ಸೇರುವಾಗ 2000 ಇಸ್ವಿಯಲ್ಲಿ ಎಸ್ ಆರ್ ಪಟವರ್ಧನ್ರಲ್ಲಿ ಸಿ you ಆಗಿದ್ದರು, ಪಿ ಕೆ ರಾಜು ಪೂಜಾರಿ ಅಧ್ಯಕ್ಷರಾಗಿದ್ದರು. ಆವಾಗ ಮದುವೆ ಆಗುವ ಕೆಲವು ದೂರ ದೂರ ಪ್ರಪೋಸಲ್ ಬರ್ತಾ ಇತ್ತು. ಆವಾಗ ಪಟವರ್ಧನರು ಜಯಕುಮಾರ್ ಅವರಲ್ಲಿ ಹೇಳ್ತಾಯಿದ್ರು, ಛೇ ನೀನು ಬಿಡಬೇಡ, ಕೆಲಸೊಂದು ಬಿಡಬೇಡ, ನೀನು ಎಲ್ಲಿದ್ದರೂ ನೀನು ಕೆಲಸಕ್ಕೆ ಬರಲೇಬೇಕು. ಹಾಗೆ ಫ್ಯೂಚರಲ್ಲಿ ಒಳ್ಳೇದುಂಟು ಒಳ್ಳೇದುಂಟು ಅಂತ ಹೇಳ್ತಿದ್ದೆ. ನನಗೆ ಆವಾಗ ಈ ಆಲೋಚನೆ ಖಂಡಿತ ಬರಲಿಲ್ಲ, ನಾನು ಸಿ ಇ ಆಗ್ತೇನೆ ಅಂತ ನಾನು ಎನಿಸಿರಲಿಲ್ಲ. ಆದರೆ ನಾನು ಜವಾಬ್ದಾರಿ ತಗೊಳ್ಳುವಾಗ ನನಗೆ ಸಿ ಇ ಬೇಡ, ತುಂಬ ಜವಾಬ್ದಾರಿ ಉಂಟಲ್ಲ, ನಮಗಂತೂ ತುಂಬ ಕಷ್ಟ ಹೆಣ್ಮಕ್ಳಿಗೆ. ಆದರೂ ಕೆಲವರು ಇಲ್ಲ ತಗೊಳ್ಳೇಬೇಕು ಅಂತ ತುಂಬ, ಅಂದರೆ ಕೆಲವರದೊಂದು ಪ್ರೀತಿಯಲ್ಲಿ ಹಾಗೆಯೇ ಈಗ ತಗೊಂಡಿದ್ದ. ನನಗೆ ತುಂಬ ತುಂಬ ಹೆಮ್ಮೆ ಉಂಟು, ತುಂಬ ಖುಷಿ ಉಂಟು. ನಮ್ಮ ಸಹಕಾರಿ ಪೆರಾಡಿ ಸಹಕಾರಿ ಸಂಘದೊಂದು ಈ ಒಂದು ಸಿ ಒ ಸ್ಥಾನದಲ್ಲಿ ಇರೋದಕ್ಕೆ ತುಂಬ ಹೆಮ್ಮೆ ಉಂಟು. ವನಿಷ್ ಜೊತೆ ಶ್ರೇಯಸ್ ಶೆಟ್ಟಿ, ಸುದ್ದಿ ನ್ಯೂಸ್, ಪೆರಾಡಿ, ಕಾಶಿಪಟ್ನ, ಬೆಳ್ತಂಗಡಿ. Hello hello hello. Sahakara Ratna ಪ್ರಶಸ್ತಿ ಪುರಸ್ಕೃತರಾದ ಸಹಕಾರಿ ಬ್ಯಾಂಕ್ದ ಐದು ಗ್ರಾಮದ ಸರ್ವ ಜನಗಳ ಹೃದಯ ಗೆದ್ದಿದೆ. ಈ ಪೆರಡಿ ಸಹಕಾರಿ ಬ್ಯಾಂಕ್ನ ಉದಾಹರಣೆ ರಾಜ್ಯ ಮಕ್ಕಳ ಪಸರಿಸಿದ ಸತೀಶ್ ಕೆ ಕಾಶಿಪಟ್ಟಣ ಹುಟ್ಟೂರ ಅಭಿನಂದನಾ ಸಮಾರಂಭದ ಗೌಜಿ ಕಂಬದ ಮೆರವಣಿಗೆ ಬಾರಿ ವಿಜೃಂಭಣೆ ಬರಲಿದ್ದು, ಮತ್ತು ಮಾತ್ರ ಸಹಕಾರಿ ಬಂಧುಗಳು ಈ ಒಂದು ಮೆರವಣಿಗೆ ಪಾಲ್ಪಡೆಯುವ ಮುಖೇನ ಈ ಒಂದು ಕಾರ್ಯಕ್ರಮದ ಯಶಸ್ವಿಗೆ ಕಾರಣಕರ್ತರಾಗಿ ಪಡೆದು ವಿಜ್ಞಾಪನೆ ಮಾಡಿದ್ದು ಇದೆ. ಮೆರವಣಿಗೆ ಸಭಾಲೇಶದ ವೇದಿಕೆಯ ಜಿಬತ್ತಿ ಕೂಡಲೇ ಮಾತಾ ಬಸವರಾಜನ ಸಭಿಕರಿಗೆ ಉಪಹಾರದ ವ್ಯವಸ್ಥೆ ಮಾಡಿಕೊಂಡು ಉಪಹಾರ ಮಂತ್ರಗಳ ಮಾತಾ ಆಸನ ಸ್ವೀಕಾರ ಮತ್ತು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮತ್ತು ವಿಜ್ಞಾಪನೆ ಬಂದಿದ್ದು. ಹೋಗಿನ ಸಹಕಾರಿ ಬಂಧುಗಳೇ, ಕಳೆದ 25 ವರ್ಷದ ಮೂಲಕ ಪೆರಡಿ ಸಹಕಾರಿ ಬ್ಯಾಂಕಿನ ಅಧ್ಯಕ್ಷರಾಗಿದ್ದರು. ಕಳೆದ 26 ವರ್ಷದ ಮೂಲಕ ಕಾಶಿಪಟ್ಟಣ ಗ್ರಾಮ ಪಂಚಾಯತ್ ಸದಸ್ಯರಾದ, ಅಧ್ಯಕ್ಷರಾದ, ಉಪಾಧ್ಯಕ್ಷರಾದ, ಬೇರೆ ಬೇರೆ ಹುದ್ದೆಯನ್ನು ಯಶಸ್ವಿಯಾದ ನಿಭಾಯಿಸಾದು ಇಲ್ಲಿ ರಾಜ್ಯ ಮಟ್ಟದಲ್ಲಿ ಗುರುತಿಸುವ ನಂತರ ಸತೀಶ್ ಕೆ ಕಾಶಿಪಟ್ಟಣ ಗೌರವ ಹುಟ್ಟೂರ ಅಭಿನಂದನಾ ಕಾರ್ಯಕ್ರಮ ನನ್ನ ಕೇಂದ್ರ ಪಂಚರು ಈ ಒಂದು ಸಮಾಜದ ಬಾರಿ ವಿಜೃಂಭಣೆ ನಡೆಸಿದ್ದು, ವಿದ್ಯಾರ್ಥಿಗಳ ತುರುವಿಕೆಯು ಸತೀಶನ ಅಭಿಮಾನಿಗಳ ಮಾತ್ರ ಉಪಸ್ಥಿತರು ಈ ಒಂದು ಪರಿಪೂರ್ಣ ಕಾರ್ಯಕ್ರಮ ನಡೆಸಲು ಹಿರಿಯರು ಇತರ ಮತ್ತು ಈ ಕಾರ್ಯಕ್ರಮಗಳು ಭಾಗಿಯಾದ ಕ್ಷೇತ್ರದ ಮುಖಾಂತರ ವಿದ್ಯಾರ್ಥಿಗಳಿಗೆ ಸಮಾಜ ಹರೀಶ್ ಹಾಜಿ, ಅಂಜಲಿ ನಾಗೇಶ್ ಕುಮಾರ್ ಗೌಡ ಅಧ್ಯಕ್ಷರು, ಡಿ ಕೆ ಕುಮಾರ್ ಮಾಜಿ ಉಪಾಧ್ಯಕ್ಷರು, ಜಿಲ್ಲಾ ಪಂಚಾಯತ್ ಮಂಗಳೂರು, ಪ್ರವೀಣ್ ಕುಮಾರ್ ಜೈನ್ ಅಧ್ಯಕ್ಷರು, ಪ್ರಾಥಮಿಕ ಕೃಷಿ ಸಹಕಾರಿ ಸಂಘ ಅಧಿಕಾರಿ, ನಾರಾಯಣ ಪಿ ಕುಟುಂಬಗಳು, ಶ್ರೀಮತಿ ಶಿವಗೆ ಉಪಾಧ್ಯಕ್ಷರು, ಗ್ರಾಮ ಪಂಚಾಯತ್ ಕಾಶಿಪಟ್ಟಣ, ಶ್ರೀಪತಿ ಉಪಾಧ್ಯಾಯ ಉಪಾಧ್ಯಕ್ಷರು, ಪ್ರಾಥಮಿಕ ಕೃಷಿ ಪತ್ರ ಸಹಕಾರಿ ಸಂಘ ನಿಮಿತ್ತ ಬೆಳಡಿ, ಶ್ರೀಮತಿ ವೃಂದಾ ಪಿ ಎಸ್ ಮುಖ್ಯೋಪಾಧ್ಯಾಯರು, ಸರ್ಕಾರಿ ಶಾಲೆ ಕಾಶಿಪಟ್ಟಣ, ಶ್ರೀ ಚಿಂತಲ್ ಲೋಬೋ ಉಪಾಧ್ಯಕ್ಷರು, ಕೃಷಿ ಪತ್ರ ಸಹಕಾರಿ ಸಂಘ. ಶ್ರೀ ಶಂಕರ್ ಹುಕ್ಕೇರಿ ಉಪಾಧ್ಯಕ್ಷರು, ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ, ಜಗನ್ಚಂದ್ರ ಡಿ ಕೆ ಉಪಾಧ್ಯಕ್ಷರು, ನಮ್ಮ ನಾಡಭಾಷೆ ಕನ್ನಡದಲ್ಲಿ ಈ ಕಾರ್ಯಕ್ರಮ. ಮೋಕ್ಯದ ಬಂಧುಲೆ, ಕರಿನ ತಿಂಗಳು ಬೆಂಗಳೂರು ನಡೆದ ನಂಚಿನ ರಾಜ್ಯ ಸಹಕಾರಿ ಸಪ್ತಾಹದ ಹೆಸರು ಪೆರಡಿ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ 24 ವರ್ಷದ ಬೊಕ್ಕ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸಾದು ಜಿಲ್ಲಾ ಸಹಕಾರಿ ಯೂನಿಯನ್ ನಿರ್ದೇಶಕರಾದ ಟಿಎಪಿಎಂಸಿದ ಅಧ್ಯಕ್ಷರಾದ ಮಾಸ್ ಲಿಮಿಟೆಡ್ ನಿರ್ದೇಶಕರಾದ ಗುರುದೇವ ಸಂವಾದ ಸಹಕಾರದ ಮಾಜಿ ನಿರ್ದೇಶಕರಾದ ಗ್ರಾಮ ಪಂಚಾಯತ್ ಕಾಶಿಪಟ್ಟಣದ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸಾದು ಸರ್ಕಾರದ ಯೋಜನೆಯನ್ನು ಸಮರ್ಪಕವಾದ ತನ್ನ ಕಾರ್ಯವ್ಯಾಪ್ತಿಯಲ್ಲಿ ಅನುಷ್ಠಾನಗೊಳಿಸಾದು ಜನಮಾನಸರು ಅಭಿವೃದ್ಧಿಯ ಬಲ್ಪನ ಪೊತ್ತಾಯಿನಂಚಿನ ಸತೀಶ್ ಕೆ ಕಾಶಿಪಟ್ಟಣ ಮೇರಿನ ಹುಟ್ಟೂರ ಅಭಿನಂದನಾ ಸಮಾರಂಭ ಬತ್ತನಂಚಿನ ಮಾತ್ರ ಅವರ ಅಭಿಮಾನಿಯನ್ನು ಮೋಕಿದ ಮುಖರ ಎತ್ಕೊಂಡು ಇತ ಕೆಲವೇ ಪೊರ್ತುಡು ಈ ಒಂದು ಸಭಾ ವೇದಿಕೆ ಸರ್ಕಾರಿ ಪ್ರೌಢಶಾಲೆ ಕಾಶಿಪಟ್ಟಣ ಜೋಕಲಿರಿದು ನೃತ್ಯವಲಿ ಆರಂಭ ಆಪುಂಡು. ಬತ್ತನಂಚಿನ ಮಾತ ಸಭಿಕರು ಉಪಹಾರವನ್ನು ಸ್ವೀಕಾರ ಮಲ್ತದು ನಿಕಲ ಆಸನ ಸ್ವೀಕಾರ ಮಲ್ತ ಬಂದು ವಿಜ್ಞಾಪನೆ ಮಲ್ತೊಂದಿಲ್ಲ. ಬತ್ತನಂಚಿನ ಮಾತ ಸಭಿಕರ ವಿಜ್ಞಾಪನೆ ಇತ್ತ ಸುರುವಾಯಿನಂಚಿನ ಫಲಾರ ಉಪಹಾರ ನಿರಂತರವಾಗಿ ಕಾರ್ಯಕ್ರಮ ಮುಗಿಯಂಟಲ ಆವೊಂದು ಎಪ್ಪುಡು ಏರ್ಲ ಅಮಸರ ಮಲ್ಪೊಂದುಜ್ಜಿ ನಿಕಲಿಗೆ ವಾ ಪೊರ್ತುಡು ಅವಶ್ಯಕತೆ ಉಂಡು ಆ ಪೊರ್ತುಡು ಉಪಹಾರ ಸ್ವೀಕಾರ ಮಲ್ತದು ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಕಾರಣೀಕರ್ತರು ಅವರು ಬಂದು ವಿಜ್ಞಾಪನೆ ಮಲ್ತೊಂದಿಲ್ಲ. ಮುಖ್ಯದ ಸಹಕಾರಿ ಬಂಧುಲೆ ಇತ ಬತ್ತನಂಚಿನ ಮಾತ ಸಹಕಾರಿ ಬಂಧುಲು ಮಾತ್ರಲ್ಲ ನಿಗಳ ಆಸನ ಸ್ವೀಕಾರ ಮಲ್ತದು ಉಪಹಾರ ಸ್ವೀಕಾರ ಮಲ್ತದು ಆಸನ ಸ್ವೀಕಾರ ಮಲ್ತ ಕಾರ್ಯಕ್ರಮದ ಯಶಸ್ವಿ ಕಾರಣೀಕರ್ತರು ಅವರು. ಇತೆ ಸರ್ಕಾರಿ ಪ್ರೌಢಶಾಲಾ ಜೋಕುಲಿಂದ ಕಾರ್ಯಕ್ರಮ ಆರಂಭ ಆಪುಂಡು. ಈ ಕಾರ್ಯಕ್ರಮದ ನಿರೂಪಣೆ ಈ ಕಾರ್ಯಕ್ರಮದ ನಿರೂಪಣೆ ಆಸಿಯಾ ಬೊಕ್ಕ ಐಫಾ ಮಕ್ಕಳು ಮುಂದುವರಿಸಾರು. ಅಗಲಿಗೆ ಮೈಕ್ ಹಸ್ತಾಂತರ ಮಲ್ಪನ ಮೂಲಕ ನನ್ನ ದುಂಬು ಸರ್ಕಾರಿ ಪ್ರೌಢಶಾಲಾ ಜೋಕುಲ ಕಾರ್ಯಕ್ರಮ ಆರಂಭ ಆಪುಂಡು. ಪ್ರೀತಿದ ಬಂಧುಗಳ ಮಾತು ವಿಜ್ಞಾಪನೆ ಉಪಹಾರದಲ್ಪ ಏರ್ಲ ನೂಕು ನುಗ್ಗಲ್ ಮಲ್ಪನ ಅವಶ್ಯಕತೆ ಜಿ ಇತ್ತೆ ಆರಂಭ ನಂಚಿನ ಉಪಹಾರ ನಿರಂತರ ಕಾರ್ಯಕ್ರಮ ಮುಗಿನಟ್ಟ ಆವೊಂದೇ ಇಪ್ಪುಂಡು. ನಿಕಲಿಗೆ ಆ ಟೈಮ್ ಅವಶ್ಯಕತೆ ಉಂಡ ಅಪಗ ಉಪಹಾರ ಸ್ವೀಕಾರ ಮಲ್ತದೆ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಲ್ತ್ ಬಂದು ವಿಜ್ಞಾಪನೆ ಮಲ್ತೊಂದುಲ್ಲ. ಸ್ಟೇಜಿದ ಬಲಭಾಗಡು ನಿಕಲ್ ಬನ್ನಗ ಎಡಭಾಗಡು ಉಪಹಾರದ ವ್ಯವಸ್ಥೆ ಮಾತ್ರೆಗಳ ವ್ಯವಸ್ಥೆ ಮಲ್ತಂಡು ಮಲ್ತ ನಿಕಲ ಉಪಹಾರ ಸ್ವೀಕಾರ ಮಲ್ಪಡು. ಓಕೆ, ನನ್ನ ತುಂಬದ ಕಾರ್ಯಕ್ರಮ ಸರ್ಕಾರಿ ಪ್ರೌಢಶಾಲಾ ಜೋಕುಲಿಂದು ಐಫಾ ಬೊಕ್ಕ ಅಶ್ಯ ಮಕ್ಕಳಿಗೆ ಮೈಕ್ ಪಾಯಿಂಟ್ ಹಸ್ತಾಂತರ ಮಲ್ತೊಂದುಲ್ಲ. Hello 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 Pradeep hello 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 hello. Vakratunda Mahakaya ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಕರ್ನಾಟಕ ಸರಕಾರದ ಪ್ರತಿಷ್ಠಿತ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತರಾದ ಸನ್ಮಾನ್ಯ ಶ್ರೀ ಸತೀಶ್ ಕೆ ಇವರಿಗೆ ನಡೆಯಲಿರುವ ಹುಟ್ಟೂರ ಅಭಿನಂದನಾ ಕಾರ್ಯಕ್ರಮದ ಭವ್ಯ ಸಮಾರಂಭದಲ್ಲಿ ನೆರೆದಿರುವ ಸರ್ವರಿಗೂ ಶುಭ ಸಂಜೆಯ ನಮನಗಳು. सभी को शुभ संध्या की नमस्कार. A very pleasant good evening to you all. ನೀವೆಲ್ಲರೂ ಉತ್ಸಾಹದಿಂದ ಕಾತುಕೊಳ್ಳುತ್ತಿದ್ದೀರಿ ಅನ್ಸುತ್ತೆ, ಹೌದಾ? ಮಾತಾಡಿ. ನಮ್ಮ ಕಾಶಿಪಟ್ಟಣ ಪ್ರೌಢಶಾಲಾ ವಿದ್ಯಾರ್ಥಿಗಳ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ನಿರೂಪಣೆಯನ್ನು 10ನೇ ತರಗತಿಯ ಆಫಿಯಾ ಬಾನು ಆದ ನಾನು, 9ನೇ ತರಗತಿಯ ಆಯಿಷಾ ಐಫಾ ಆದ ನಾನು ನಿಮ್ಮ ಮುಂದೆ ನೆರವೇರಿಸಿಕೊಡಲು ಬಹಳ ಉತ್ಸುಕರಾಗಿದ್ದೇವೆ. ಭಾರತೀಯ ಸಂಸ್ಕೃತಿಯಲ್ಲಿ ಅತಿಥಿ ದೇವೋ ಭವ ಎಂಬ ಮಾತಿದೆ. ಅಂದರೆ ಬಂದ ಅತಿಥಿಗಳು ದೇವರಿಗೆ ಸಮಾನ ಎಂದು. ನಮ್ಮ ಶಾಲೆಯ ಹಿರಿಯ ವಿದ್ಯಾರ್ಥಿಗಳಾದ ಕೃಪಾ ಮತ್ತು ಶಿಲ್ಪಾ ಇವರು ಸ್ವಾಗತ ನೃತ್ಯದ ಮೂಲಕ ನಿಮ್ಮೆಲ್ಲರನ್ನು ಆತ್ಮೀಯವಾಗಿ ಸ್ವಾಗತಿಸಲಿದ್ದಾರೆ. ಜೋರಾದ ಚಪ್ಪಾಳೆಯೊಂದಿಗೆ ಇವರನ್ನು ಸ್ವಾಗತಿಸೋಣ. ನೀವು ಮುಂದೆ ಹೋಗಿ, ಯಾಕೆ ಹಿಂದೆ ಬರ್ತೀರಿ? ನೃತ್ಯದ ಮೂಲಕ ಸ್ವಾಗತಿಸಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮೆರುಗು ನೀಡಿದ ನನ್ನ ಇಬ್ಬರು ಸಹೋದರಿಯರಿಗೆ ಧನ್ಯವಾದಗಳು. ಇದೀಗ 8ನೇ ತರಗತಿಯ ವಿದ್ಯಾರ್ಥಿನಿಯರು ಮಾಲೆ ಟಂ ಟಂ ಎಂಬ ಹಾಡಿಗೆ ನೃತ್ಯ ಮಾಡುತ್ತಾ ನಮ್ಮೆಲ್ಲರನ್ನು ಸಂತಸದ ಲೋಕಕ್ಕೆ ಕರೆದೊಯ್ಯುವರು. ಜೋರಾದ ಚಪ್ಪಾಳೆಯ ಮೂಲಕ ಸ್ವಾಗತಿಸಿ. ಬನ್ನಿ. ಆ तू जानू वानू जो कहता है बीवी तेरी हूँ लगता है सामे मोर सामे। मैं सामी सामी जो कहती हूँ मर्द मेरा तू लगता है सामे मोर सामे। तेरे पीछे पीछे चलूं जैसे, तेरे पीछे पीछे चलूं जैसे मंदिर की सीढ़ी पे चढ़ूं सामे। तेरे बगल बैठूं ऐसे जैसे शिव के बगल गौरी मोर सामे। ओ डगर जहाँ तेरी नजर ले जाए रे प्रेम नगर सामे। ऐ सामे अरे सामे आजा सामे, बलम सामे परम सामे सनम सामे। अरे सामे आजा सामे, बलम सामे परम सामे सनम सामे। రన్నానంటూనే సిన్నదో సిన్నదో, రాములరి గుడికొచ్చే సిన్నదో సిన్నదే. రన్నానంటూనే సిన్నదో సిన్నదో, రాములరి గుడికొచ్చే సిన్నదో సిన్నదే. గంగాదంటూనే కుర్రదో కుర్రదో, తోటకాడకొచ్చిందే కుర్రదో కుర్రదే. పచ్చి పచ్చి మంటూనే పిల్లదో పిల్లదో, పళ్ళెట్టుకొచ్చిందే పిల్లదో పిల్లదే. రన్నానంటూనే సిన్నదో సిన్నదో, రాములరి గుడికొచ్చే సిన్నదో సిన్నదే. రన్నానంటూనే సిన్నదో సిన్నదో, రాములరి గుడికొచ్చే సిన్నదో సిన్నదే. ಧನ್ಯವಾದಗಳು ಸಮೀಕ್ಷಾ ಮತ್ತು ಬೆಳಗಾದವರಿಗೆ. ಇದೀಗ ಮಲಯಾಳಂ ಸಾಂಪ್ರದಾಯಿಕ ನೃತ್ಯದ ಮೂಲಕ ನಿಮ್ಮೆಲ್ಲರನ್ನೂ ರಂಜಿಸಲಿದ್ದಾರೆ 10ನೇ ತರಗತಿಯ ವಿದ್ಯಾರ್ಥಿನಿಯರು. ಧನ್ಯವಾದಗಳು 10ನೇ ತರಗತಿಯ ವಿದ್ಯಾರ್ಥಿನಿಯರಿಗೆ. ಧಾರ್ಮಿಕ ನಂಬಿಕೆ ಮತ್ತು ಐತಿಹಾಸಿಕ ಹಿನ್ನೆಲೆಗಳನ್ನು ಬಿಂಬಿಸುವ ಡೆನ್ನನ ಡೆನ್ನನ ಹಾಗೂ ತುಳು ಜಾನಪದ ನೃತ್ಯ ತೆಂಬೇದ ಬಾಕ್ಯಾರ್ನೊಂದಿಗೆ ಸಮ್ಮಿಳಿತಗೊಳಿಸಿದ ರಿಮಿಕ್ಸ್ ನೃತ್ಯದೊಂದಿಗೆ ನವ್ಯಶ್ರೀ ಮತ್ತು ತಂಡದವರು ಇದೀಗ ನಿಮ್ಮ ಮುಂದೆ. ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತಂಬೆದ. ಬಾಕ್ಯಾರ್ಡ್ ಗೊಬ್ಬುಗ, ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ, ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ, ಚೆಂಡೆದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕುಗ, ನಮ್ಮ ಚೆಂಡೆದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕುಗ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಪರ್ವದ ಮನದಾನಿ ಪಾಡ್ಯದ ದಿನದಾನಿ, ಪರ್ವದ ಮನದಾನಿ ಪಾಡ್ಯದ ದಿನದಾನಿ, ಜವನೇರು ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೂರಿ, ಜವನೇರು ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೂರಿ. ಉರಿಯ ಕುರ್ಂದಿ ಮೈತೆ ಕಕ್ಕೆದೆದುರು ಸೈತೆ, ಉರಿಯ ಕುರ್ಂದಿ ಮೈತೆ ಕಕ್ಕೆದೆದುರು ಸೈತೆ, ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದು ತೂಲೆ, ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದು ತೂಲೆ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಕೇರಲೆ ತುರಲು ಉರ್ಪುನ ಗಾನ ಕೇರಲೆ, ಡೋಲು ಗುದ್ದುನ ಸಪ್ತ ಕೇರಲೆ, ತುರಲು ಉರ್ಪುನ ಗಾನ ಕೇರಲೆ. ಹಿರಿಯರು ಮಲ್ತಿ ಕಟ್ಟೆ ಮಲಗೂನು ಬುರ್ಚಿಯೇ, ಹಿರಿಯರು ಮಲ್ತಿ ಕಟ್ಟೆ ಮಲಗೂನು ಬುರ್ಚಿಯೇ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ, ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ನಮ್ಮೆಲ್ಲರನ್ನು ಜಾನಪದ ಲೋಕಕ್ಕೆ ಕರೆದೊಯ್ದ 8ನೇ ತರಗತಿಯ ವಿದ್ಯಾರ್ಥಿನಿಯರಿಗೆ ಧನ್ಯವಾದಗಳು. ಮೂಡಾಯಿ ಘಟ್ಟದ ಕಲತೂದು ಕೋರಿಕೆಲ ಪುಂಡುಗೆ, ಪಡ್ಡಾಯಿ ಕಡಲ ಕಲತೂದು ಪೆತ್ತಕ್ಕಿದ ಸೇರುಂಡುಗೆ, ಇನ್ಸತ್ತಿ ಮನ್ನಡ ದೈವಲದ ಗಗ್ಗರದ ಸಿರಿಭಕ್ತಿದ ಗಾಳಿ ಬೀಸಾದಂಡು, ಕಂಬುಳಡು ರಟ್ಟನ ಕೆಸರ ಬನ್ನಗು ಪೊರ್ಲಾಂಡು, ತೆಂಬರ ದೊಟ್ಟಗು ಕೇನು ನಾ ಸೊರಪುಲ ತಾಲ. Thank you. Hello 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 mic check hello hello monitor ಕೊರಲಿ monitor hello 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 mic test hello hello. ಸೇರ್ದಿ ಬಂಧುಲಿಗೆ ಸರ್ವೇರಿಗೆಲ್ಲ ನಮಸ್ಕಾರ. ಸುತ್ತೂರದ ಮಾತ ಬಂಧುಲಿನ ಒತ್ತಟ್ಟಿಡಿ ಇನಿ ಅನಗ ಅಟ್ಟಣ ಆತನಂಚಿನ ಕಾರ್ಯಕ್ರಮ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತ ಸತೀಶ್ ಕೆ ಕಾಶಿಪಟ್ನ ಎಂಬರಿಗೆ ಪುಟ್ಟೂರದ ತಮ್ಮಣ್ಣದ ಮಾನಾದಿಗೆ ಅಭಿನಂದನಾ ಕಾರ್ಯಕ್ರಮ ಬೋಡಾದ ಸಿರಿಸಿಂಗಾರದ ಚಾವಡಿ ಅಟ್ಟಣೆ ಆತನಿ ಇಂಚಿತ್ತನ ಪೊರ್ಲದೈಸರಗಲೇ ಬತ್ತಿಸೆನಂಚಿನ ಮಾತ ಬಂಧುಲೆಡ ಒಂಜಿ ಭಿನ್ನಯ ಏರು ಮಾತ ಲಘು ಉಪಹಾರ ಸ್ವೀಕಾರ ಮಲ್ಪರೆ ನಿಗಲ ಬಾಕಿ ಉಲ್ಲರ ಐನತ್ ಬೇಗ ನಿಗಲೆ ಲಘು ಉಪಹಾರನ ಸ್ವೀಕಾರ ಮಲ್ಪಡು. ಸಭಾ ಚಾವಡಿದ ಎದುರ ಮರ್ಗಿಲಿಡೆ ನಿಗಲೆಗಾದ ಅಟ್ಟಣ ಬಲ್ದನಚ್ಚಿನ ಪೀಟಡು ಬತ್ತಿ ನಿಗಲೆ ಬಾಲಗ ಆವಡು ಪಂಬನಚ್ಚಿನ ಭಿನ್ನಯ ಮಲ್ತುದುಲ್ಲೆ ಸಜ್ಜನ ಬಂಧು ನಿಗಲ ಮಾತಿರ್ಲ ಸಭಾ ಚಾವಡಿದ ಎದುರ ಮರ್ಗಿಲಿಗೆ ಬತ್ತು ಸೇರುಲ್ನೆ ಕೆಲವೇ ಕ್ಷಣಟಿ ಈ ವೇದಿಕೆಡೆ ಆ ಪುಟ್ಟೂರ ಸನ್ಮಾನದ ಕಾರ್ಯಕ್ರಮ ಅರ್ಥಗರ್ಭಿತ ಬಾಧೆ ನಿಗಿತ ಬರೆಯರುಂಡು. ಲೆಪ್ಪಕ್ಕೂ ಬಿಲೆ ಕೊರ್ನಚ್ಚಿನ ಬಿನ್ನೆರನ ಸಮಾಕ್ಷಮದ ಮುಖಾಂತರವಾದ ಆ ಅಭಿನಂದನಾ ಕಾರ್ಯಕ್ರಮ ಮೂರ್ದು ಬರೆಯರುಂಡು. ಆ ನಿಲೆಟಿ ನಿಗಲು ಮಾತಿರ್ಲ ಕಾರ್ಯಕ್ರಮಕ್ಕೆ ಸಾಕ್ಷಿ ಅವಡು ದೂರಡಿಪನಚಿನ ಮಾತ ಬಂಧುಲು ಕೈತಲು ಜೊತೆ ಅವಡು ಪನ್ಮನಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ದೆದಿದೆ ಮಾತ ಬಂದುಲೆಡ ಒಂಜಿ ಭಿನ್ನಯ ನಿಗಲೆಗಾದೆ ಒಂಜಿ ಪೀಠನ ಅಟ್ಟನ ಮಲ್ದಿರಿ ಸಭಾ ಚಾವಡಿದ ಎದುರ ಮರ್ಗಿಲಿಡೆ IT ನಿಗಲು ಮತ್ ಬತ್ತದೆ ಜೊತೆ ಆವಡು ಪನ್ಪನಚಿನ ಅರಿಕೆನ ಮಲ್ತೊಂದುಲ್ಲೆ. Hello hello mic test hello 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 ಪಚ್ಚೆಕೊರೊಲ್ಲ ಸಿರಿ ಸಿರಿಸಿಂಗಾಡು ಉಂಡಾದೆ ಕಲೆ ಸಂಸ್ಕೃತಿ ಪುರಾಣದ ಇತಿಹಾದಿಲಿನ ತರುಕೊಂದು ಬತ್ತು ನಚ್ಚಿನ ಭೂಮಿ ನಮ್ಮ ತುಳುವಾನಾಡು. ಈ ತುಳು ಅಪ್ಪಿನ ಉಡಲ ಮರ್ಗಿಲ್ ಆಯ್ನಂಚಿನ ಕಾಶಿಪಟ್ನಡೆ ಇನಿ ಆನಗ ಅಟ್ಟಣ ಆತನಂಚಿನ ಕಾರ್ಯಕಜ್ಜೋ ಈ ಭಾಗದ ಬರಿ ಪೆರ್ಮೆದ ಸಾಧಕೆರೆ ಸಾಧನದ ಸಾಧಿನೆ ಸಾಧನದ ಮುಟ್ಟುನು ಏರಿನಂಚಿನ ಸಾಧಕೆರೆ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತ ಕಾಶಿಪಟ್ನದ ಮುತ್ತು ಸತೀಶ್ ಕೆ ಕಾಶಿಪಟ್ನ ಇಮೆರೆಗೆ ಅರ್ಪಣೆ ಮಲ್ಪುಡಂಚಿನ ಅಭಿನಂದನಾ ಕಾರ್ಯಕ್ರಮಕ್ಕೆ ಬೋಡಾದೆ ಮತ್ತರ್ಮೆ ಅಟ್ಟಣೆ ಆತನೆ ಇಂಚಿತ್ತನ ಸಿರಿಸಿಂಗಾರದ ಚಾವಡಿಗೆ ಬಿನ್ನೆರೆನೆ ಲೆತ್ತುಕೊಂಡಾಡೊಂದುಲ್ಲ ಬಲೆ ಬಿನ್ನೆರೆ ನಿಗಲು ಮತ್ತರ್ಮೆದ ಮಿತ್ತ ಗದ್ದಿಗೆಡೆ ಬತ್ತಿದೆ ಬಾಲಗ ಆವಡು ಪನ್ಮನಂಚಿನ ಬಿನ್ನೆಯ ಮಲ್ತೊಂದುಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಕಾಶಿಪಟ್ನದ ಪುರದೊಡೆಯ ಪಂಚಲಿಂಗೇಶ್ವರ ಸ್ವಾಮಿಯನ್ನ ಮನಸಾರೆ ಸ್ಮರಿಸ್ತಾ ಕಾಶಿಪಟ್ನ ಗರಡಿ ಮೈದಾನದ ಸರ್ವಶಕ್ತಿಗಳನ್ನು ಮನಸಾರೆ ಸ್ಮರಿಸ್ತಾ ನಮಗೆಲ್ಲರಿಗೂ ಕೂಡ ಈ ದಿನ ಹಬ್ಬದ ದಿನ. ನಮ್ಮ ಕಾಶಿಪಟ್ನದ ರತ್ನ, ಸಹಕಾರ ರತ್ನ ಶ್ರೀ ಸತೀಶ್ ಕೆ ಕಾಶಿಪಟ್ನ ಇವರಿಗೆ ಹುಟ್ಟೂರ ಅಭಿನಂದನಾ ಕಾರ್ಯಕ್ರಮಕ್ಕೆ ನಾವೆಲ್ಲರೂ ಇಲ್ಲಿ ಸೇರಿದ್ದೇವೆ. ಬೆಳ್ತಂಗಡಿ ತಾಲೂಕು ಕೇಂದ್ರದಿಂದ ಸುಮಾರು 30 ಕಿಲೋಮೀಟರ್ ದೂರದಲ್ಲಿರುವಂತಹ ಈ ನಮ್ಮ ಬೆಳ್ತಂಗಡಿಯ ಗಡಿಗ್ರಾಮ ಕಾಶಿಪಟ್ನ 30 ಕಿಲೋಮೀಟರ್ ದೂರದಲ್ಲಿದ್ದರೂ ಕೂಡ ತನ್ನ ವಿಶಿಷ್ಟ ಸಾಧನೆಗಳಿಂದ ತಾಲೂಕು, ಜಿಲ್ಲೆ ಹಾಗೂ ರಾಜ್ಯ ಮಟ್ಟದಲ್ಲಿ ತನ್ನನ್ನು ತಾನು ಗುರುತಿಸಿಕೊಂಡಂತಹ 3 ಗ್ರಾಮ ಪಂಚಾಯತ್ಗಳಲ್ಲಿ ಕಾಶಿಪಟ್ನ ಅತ್ಯಂತ ಮುಂಚೂಣಿಯಲ್ಲೇ ಹೆಸರು ಬರ್ತದೆ ಅಂತೇಳಿ ಹೇಳಲಿಕ್ಕೆ ಸಂತೋಷ ಆಗ್ತದೆ. ಈ ಸಹಕಾರಿ ಕ್ಷೇತ್ರದಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಸಹಕಾರಿ ಕ್ಷೇತ್ರವನ್ನು ಮುನ್ನಡೆಸಿಕೊಂಡು ಯುವ ನಾಯಕರಾಗಿ ಹೊರಹೊಮ್ಮಿ ಬೆಳ್ತಂಗಡಿ ತಾಲೂಕಿನ ಏಕೈಕ ಸಹಕಾರ ರತ್ನವಾಗಿ ಮೂಡಿಬಂದಂತಹ ಸತೀಶ್ ಕೆ ಕಾಶಿಪಟ್ನ ಅವರ ಅಭಿನಂದನಾ ಕಾರ್ಯಕ್ರಮದ ಈ ಸಭಾ ಕಾರ್ಯಕ್ರಮವನ್ನು ಇದೀಗ ನಾವು ಪ್ರಾರಂಭಿಸ್ತಾ ಇದ್ದೇವೆ. ಈ ಸಭಾ ಕಾರ್ಯಕ್ರಮದ ಘನ ಅಧ್ಯಕ್ಷತೆಯನ್ನು ವಹಿಸಲಿಕ್ಕಿರುವಂತಹ ಸನ್ಮಾನ್ಯ ಶ್ರೀ ರಕ್ಷಿತ್ ಶಿವರಾಮ್, ಕಾರ್ಯಕ್ರಮದಲ್ಲಿ ನಮಗೆ ಆಶೀರ್ವಚನವನ್ನು ನೀಡಲಿರುವಂತಹ ಶ್ರೀ ಅನಂತ ಪದ್ಮನಾಭ ಸರಣ್ಣರು, ಶ್ರೀ ಕ್ಷೇತ್ರ ಕಟೀಲು, ಕಾರ್ಯಕ್ರಮವನ್ನು ಉದ್ಘಾಟಿಸಲಿರುವಂತಹ ಶ್ರೀ ಜೀವಂದರ್ ಕುಮಾರ್, ಶ್ರೀ ಕ್ಷೇತ್ರ ಪಡ್ಯಾರಬೆಟ್ಟು, ಎಲ್ಲ ಸನ್ಮಾನಗಳನ್ನು ನಡೆಸಲಿರುವಂತಹ ನಮ್ಮ ಈ ಸೀಮೆಯ ಅರಸರು, ಒಳದಂಗಡಿ ಅರಮನೆಯ ಶ್ರೀ ಪದ್ಮಪ್ರಸಾದ್ ಅಜಿಲರು, ಇವರೆಲ್ಲರನ್ನು ಕೂಡ ನಮ್ಮ ಅಭಿನಂದನಾ ಸಮಿತಿಯ ಅಧ್ಯಕ್ಷರು, ಸಂಚಾಲಕರು, ಕಾರ್ಯದರ್ಶಿಗಳು ವೇದಿಕೆಗೆ ಕರ್ಕೊಂಡು ಬರಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ನಮ್ಮ ಈ ಮಾಜಿ ಸಚಿವರು ಆಗಿರುವಂತಹ ಬಿ ರಮಾನಾಥ್ ರೈಗಳು ನಮ್ಮೊಂದಿಗೆ ಸೇರ್ಕೊಳ್ಳಿಕ್ಕಿದ್ದಾರೆ, ಸೇರ್ತಾ ಇದ್ದಾರೆ. ಎಲ್ಲ ಅತಿಥಿ ಗಣ್ಯಾತಿ ಗಣ್ಯರನ್ನ ನಮ್ಮ ಸಂಚಾಲಕರು, ನಮ್ಮ ಅಭಿನಂದನಾ ಸಮಿತಿಯ ಎಲ್ಲ ಸದಸ್ಯರು ಅವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ಳಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ಶ್ರೀ ಶಶಿಕುಮಾರ್ ರೈ ಬಾಲ್ಯಟ್ಟು, ಪದ್ಮರಾಜ್ ಆರ್, ಶ್ರೀ ಹನೀಫ್ ಆಜಿ, ನಾಗೇಶ್ ಕುಮಾರ್ ಗೌಡ, ಶ್ರೀ ಪಿ ಧರಣೇಂದ್ರ ಕುಮಾರ್ ಮಾಜಿ ಉಪಾಧ್ಯಕ್ಷರು ಜಿಲ್ಲಾ ಪಂಚಾಯತ್, ಪ್ರವೀಣ್ ಕುಮಾರ್ ಜೈನ್ ಅಧ್ಯಕ್ಷರು Shirtadi, Shri Narayana P M Nishmita towers Moodbidri, Shrimati Shubhavi ಉಪಾಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಕಾಶಿಪಟ್ನ, ಶ್ರೀ ಶ್ರೀಪತಿ ಉಪಾಧ್ಯಾಯ ಉಪಾಧ್ಯಕ್ಷರು ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಪೆರಾಡಿ, ಶ್ರೀಮತಿ ವೃಂದಾ ಪಿ ಎಸ್ ಮುಖ್ಯೋಪಾಧ್ಯಾಯರು ಸರ್ಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ, ಚಿಂತನ್ ಲೋಬೋ ಉಪಾಧ್ಯಕ್ಷರು ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಶಿರ್ತಾಡಿ, ಶ್ರೀಮಾನ್ ಶೇಖರ್ ಕುಕ್ಕೇಡಿ ಉಪಾಧ್ಯಕ್ಷರು ಜಿಲ್ಲಾ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿ, Richard George Pinto ಉದ್ಯಮಿಗಳು Kuwait, Shrimati Hema CEO Peradi bank, ಅದೇ ರೀತಿ ನಮ್ಮೂರ ಹಿರಿಯರು ಕೃಷಿಕರು Shri P K Raju Pujari, Shri Jagadish Chandra D K ಇವರು ವೇದಿಕೆ ಬರಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಗುರುದೇವ ಬ್ಯಾಂಕ್ ಬೆಳ್ತಂಗಡಿ ಇದರ ಅಧ್ಯಕ್ಷರಾಗಿರುವಂತಹ ಶ್ರೀಮಾನ್ ಭಗೀರಥ ಇವರು ತಾವು ಕೂಡ ವೇದಿಕೆ ಬರಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದಾರೆ. ಅದೇ ರೀತಿ ಕರ್ನಾಟಕ ಪರಿಸರ ಪ್ರವಾಸೋದ್ಯಮ ಅಭಿವೃದ್ಧಿ ಮಂಡಳಿಯ ಅಧ್ಯಕ್ಷೆಯಾಗಿರುವಂತಹ ಶ್ರೀಮತಿ ಶಾಲೆಟ್ ಪಿಂಟೋ, ಅದೇ ರೀತಿ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರ ಅಧ್ಯಕ್ಷರಾಗಿರುವಂತಹ ಸದಾಶಿವ ಉಳ್ಳಾಲ್, ಸೊ ತಾವು ಕೂಡ ವೇದಿಕೆ ಬರಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಸ್ನೇಹಿತರೆ, ಸಹಕಾರಿ ರಂಗದ ಇತಿಹಾಸವನ್ನು ನಾವೊಮ್ಮೆ ಮೆಲುಕು ಹಾಕಿದಾಗ ಸಹಕಾರಿ ರಂಗ ಪ್ರಾರಂಭ ಆದದ್ದು 1844 ಇಂಗ್ಲೆಂಡಿನಲ್ಲಿ ಬ್ರಿಟನ್ನಿನ ಕಾರ್ಮಿಕರ ತಂಡದಿಂದ ಸ್ಥಾಪಿತವಾದಂತಹ ರೋಚ್ಡೆಲ್ ಪಯೋನಿಯರ್ಸ್ ಎನ್ನುವಂತಹ ಸಂಘಟನೆಯಿಂದ ಪ್ರಾರಂಭ ಆದಂತಹ ಈ ಸಹಕಾರ ಸಂಘಟನೆ ಭಾರತದಲ್ಲಿ ಪ್ರಾರಂಭ ಆದದ್ದು 1904 ಸಹಕಾರಿ ಕ್ರೆಡಿಟ್ ಸೊಸೈಟಿ ಕಾಯ್ದೆಯ ಮೂಲಕ. ಆ ಕಾಯ್ದೆಯ ಮೂಲಕ ಕೃಷಿಕರಿಗೆ ಸಾಲವನ್ನು ನೀಡುವುದರ ಮೂಲಕ ಸಹಕಾರಿ ಚಳುವಳಿ ಮೊದಲುಗೊಂಡ ನಂತರ ಕರ್ನಾಟಕದಲ್ಲಿ 1905ರಲ್ಲಿ ಸಹಕಾರಿ ಸಂಘಗಳ ಕಾಯ್ದೆ ಅನುಷ್ಠಾನದ ಮೂಲಕ ಸಹಕಾರಿ ಚಳುವಳಿ ಪ್ರಾರಂಭ ಆಯಿತು. ವಿಶೇಷವಾಗಿ ಭಾರತ ದೇಶದಲ್ಲೇ ಮೊತ್ತ ಮೊದಲ ಬಾರಿಗೆ ಕೃಷಿ ಪತ್ತಿನ ಸಹಕಾರಿ ಸಂಘಕ್ಕೆ ಬುನಾದಿ ಹಾಕಿದ್ದು ಕರ್ನಾಟಕ. ಈಗಿನ ಗದಗದ ಕಣಗಿನಹಾಳ ಗ್ರಾಮದ ಸಣ್ಣರಾಮನಗೌಡ ಸಿದ್ದರಾಮನಗೌಡ ಪಾಟೀಲ್, ಎಸ್ ಎಸ್ ಪಾಟೀಲ್ ಅವರ ಅಮೃತ ಹಸ್ತದಿಂದ ಪ್ರಾರಂಭಗೊಂಡಂತಹ ಸಹಕಾರ ಚಳುವಳಿ ಪ್ರಸ್ತುತ ಕರ್ನಾಟಕದಲ್ಲಿ 45,000ಕ್ಕೂ ಹೆಚ್ಚಿನ ಸಹಕಾರಿ ಸಂಘಗಳು, ಅದರಲ್ಲಿಯೂ 6,000ಕ್ಕೂ ಹೆಚ್ಚಿನ ಪ್ರಾಥಮಿಕ ಕೃಷಿ ಸಾಲ ಸಂಘಗಳು ಇವೆ. ಬಹಳ ವಿಶೇಷವಾಗಿ ಸಹಕಾರ ರತ್ನ ಪ್ರಶಸ್ತಿಯನ್ನ ಪಡೆದುಕೊಂಡಿರುವಂತಹ ನಮ್ಮ ಪೆರಾಡಿ ಬ್ಯಾಂಕ್ ಸಹಕಾರ ಕೃಷಿ ಪತ್ತಿನ ಸಂಘ ಪೆರಾಡಿ ಇಲ್ಲಿಯ ಅಧ್ಯಕ್ಷರಾದಂತಹ ಶ್ರೀ ಸತೀಶ್ ಕೆ ಕಾಶಿಪಟ್ನ ಇವರಿಗೆ ಹುಟ್ಟೂರ ಸನ್ಮಾನಕ್ಕೆ ನಾವೆಲ್ಲರೂ ಕೂಡ ಇಲ್ಲಿ ಸೇರಿದ್ದೇವೆ. ರಾಜ್ಯ ಸರ್ಕಾರದಿಂದ, ರಾಜ್ಯ ಸಹಕಾರ ಮಹಾಮಂಡಳದಿಂದ ನೀಡುವ ಸಹಕಾರ ಕ್ಷೇತ್ರದಲ್ಲಿ ಮಾಡಿದ ಅಗ್ರಗಣ್ಯ ಸೇವೆಗಾಗಿ ನೀಡ್ತಾ ಇರುವಂತಹ ಈ ಸಹಕಾರಿ ರತ್ನ ಪ್ರಶಸ್ತಿಯ ಈ ಸಂಭ್ರಮಾಚರಣೆಯಲ್ಲಿ ನಾವು ಇದೀಗ ವೇದಿಕೆಯಲ್ಲಿದ್ದೇವೆ. ಕೂರ್ದಿನಂಚಿನ ಮಾತ ಬಂದುಲೆ ಇನಿತ ದಿನ ತಾನಿ ಅರ್ಥಗರ್ಭಿತವಾಯಿನಂಚಿನ ಕಾರ್ಯಕ್ರಮಕ್ಕೆ ಪಡಿಮೋಡಿನಂಚಿನ ಏಲ್ಯ ಸತೀಶ್ ಕೆ ಕಾಶಿಪಟ್ನ ಇನಿ ಸಹಕಾರ ರತ್ನ ಪನ್ಪುನಂಚಿನ ಆ ಪ್ರಶಸ್ತಿನ ಗೊಂಚಿಲ್ನೆ ಇನಿ ತರ್ಕೊಂದುಲಿರಿ. ಅರೆಗೆ ಈ ಚಾವಡಿ ಲೆತ್ತುಕೊಂಡಾಡುಡು ಪುಟ್ಟೂರದ ತಮ್ಮಣದ ಮಾನಾದಿಗೆ ಸಂದೈತ ಮಲ್ಪಡು ಪನ್ಪುನಂಚಿನ ಅಂಗಲಾಪದ ಪ್ರಕಾರವಾದೆ ಈ ಎತ್ತರದ ಏರಿ ತಿಟ್ಟದ ಮತ್ತರ್ಮೆಡೆ ಅಟ್ಟಣ ಆತಿನಂಚಿನ ಕಾರ್ಯಕಜ್ಜು ಲೆತ್ತಿಲೆಪ್ಪುಗು ಬಿಲೆ ಕೊಡ್ದು ಬತ್ತದೆ ಬಿನ್ನೇರು ಚಾವಡ್ಡೆ ಬಾಲಗಾತೆರೆ ಮಲ್ಪುನಂಚಿನ ಕಾರ್ಯಕಜ್ಜು ಬುಬೆ ವಿಘ್ನಧಾಂತೆ ನಿರ್ವಿಘ್ನ ನಡಪಡು ನಂಡ ದೇವರ ಜ್ಞಾನ ಮಲ್ಪಡುಗೆ ಲೇಸದ ಸುರೂತ ಮೂರ್ತನೆ ದೇವರಿನ ಸುಗಿಪು ದೇವರು ಪಂಡ ಕಣ್ಣುಗುತೋ ಜಂದಿನ ಮಾಯ ಕೈಗೆ ತಿಕ್ಕಂದನ ಶಕ್ತಿ ಮಾಯೋದ ಮದಟ್ಟು ಕೊಲ್ಲುದು ಲೋಕನು ಕಾಪುನಂಚಿನ ಸತ್ಯು ರಾಪಿ ಪಕ್ಲಿಗೆ ತೆಗಳು ನಿಪುಣಂಚಿನ ದೈ ಮರಕ್ಕೆ ಈ ಭೂಮಿದ ಶ್ರೇಷ್ಠ ಜನ್ಮ ಮನುಜ ಕುಲಕ್ಕೆ ದೇವೇರು ಆಸರೆಯಾದಿ ಪೇರು ಆ ದೇವರನ್ನು ಈ ಪೊರ್ತುಡು ಉಡಲ ಮಂಟಮಡಿ ಸುಗಿಪುಣಂಚಿನ ಪೊರ್ತು ಪ್ರಾರ್ಥನೆದ ಬೊರುಟು ಇನ್ನಿತ ಲೇಸಿಗೆ ಚಾಲನೆ ಕೊರಡು ಪಣದೆ ಕಾಶಿಪಟ್ನ ಸರಕಾರಿ ಪ್ರೌಢಶಾಲೆದ ವಿದ್ಯಾರ್ಥಿಲೇನೆ ಮತ್ತರ್ಮೆಗೆ ಬಾಮಿಂತುಂದುಲೆ. ಈ ಮಧ್ಯದಲ್ಲಿ ಕೆಡಿಪಿ ಸದಸ್ಯರಾಗಿರುವಂತಹ ಶ್ರೀ ಸಂತೋಷ್, ಅದೇ ರೀತಿ ಬಂಟ್ವಾಳ ಮೂಡ ಅಧ್ಯಕ್ಷರಾಗಿರುವಂತಹ ಬೇಬಿ ಕುಂದರ್ ತಮ್ಮನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದಾರೆ. ತಾಯಿ ಶಾರದೆ ಲೋಕ ಪೂಜಿತೆ ಜ್ಞಾನದಾತೆ ನಮೋಸ್ತುತೆ. ತಾಯಿ ಶಾರದೆ ಲೋಕ ಪೂಜಿತೆ ಜ್ಞಾನದಾತೆ ನಮೋಸ್ತುತೆ. ಪ್ರೇಮದಿಂದಲೇ ಸಲಹು ಮಾತೆ ನೀಡು ಸನ್ಮತಿ ಸೌಖ್ಯದಾತೆ. ಪ್ರೇಮದಿಂದಲೇ ಸಲಹು ಮಾತೆ ನೀಡು ಸನ್ಮತಿ ಸೌಖ್ಯದಾತೆ. ತಾಯಿ ಶಾರದೆ ಲೋಕ ಪೂಜಿತೆ ಜ್ಞಾನದಾತೆ ನಮೋಸ್ತುತೆ. ಅಂಧಕಾರವ ಓಡಿಸು ಜ್ಞಾನ ಜ್ಯೋತಿಯ ಬೆಳಗಿಸು. ಅಂಧಕಾರವ ಓಡಿಸು ಜ್ಞಾನ ಜ್ಯೋತಿಯ ಬೆಳಗಿಸು. ಹೃದಯ ಮಂದಿರದಲ್ಲಿ ನೆಲೆಸು ಚಿಂತೆಯ ಅಳಿಸು ಶಾಂತಿಯ ನೆಲೆಸು. ತಾಯಿ ಶಾರದೆ ಲೋಕ ಪೂಜಿತೆ ಜ್ಞಾನದಾತೆ ನಮೋಸ್ತುತೆ. ಪ್ರೇಮದಿಂದಲೇ ಸಲಹು ಮಾತೆ ನೀಡು ಸನ್ಮತಿ ಸೌಖ್ಯದಾತೆ. ತಾಯಿ ಶಾರದೆ ಲೋಕ ಪೂಜಿತೆ ಜ್ಞಾನದಾತೆ ನಮೋಸ್ತುತೆ. ಜ್ಞಾನದಾತೆ ನಮೋಸ್ತುತೆ. ಜ್ಞಾನದಾತೆ ನಮೋಸ್ತುತೆ. ಸಹಕಾರಿ ಬಂಧುಗಳೇ, ಪ್ರಪಂಚದಲ್ಲಿ ಪ್ರಯತ್ನ ಮತ್ತು ಪ್ರಾರ್ಥನೆ ಇದು ಎರಡು ಶಬ್ದಗಳು ಸೋಲನ್ನು ಕಂಡ ಶಬ್ದಗಳಲ್ಲ. ಪ್ರಯತ್ನಕ್ಕೆ ಪ್ರಾರ್ಥನೆ ನಮ್ಮ ಮನೋಸ್ಥೈರ್ಯವನ್ನು ದ್ವಿಗುಣಗೊಳಿಸುತ್ತದೆ. ಪ್ರಾರ್ಥಿಸಿದ ವಿದ್ಯಾರ್ಥಿಗಳಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸಿಕೊಂಡು, ಸನಾತನ ಭಾರತೀಯ ಸಂಸ್ಕೃತಿಯ ಪ್ರಕಾರ ಮಾತೃದೇವೋಭವ, ಪಿತೃದೇವೋಭವ, ಆಚಾರ್ಯ ದೇವೋಭವ, ಅತಿಥಿ ದೇವೋಭವ, ಈ 4 ದೇವೋಭವಗಳನ್ನು ಮಾಡಿದರೆ ಪಂಚಮ ಸ್ಥಾನದಲ್ಲಿರುವಂತಹ ಭಗವಂತ ನಮ್ಮನ್ನೆಲ್ಲ ಹರಸ್ತಾನೆ ಎನ್ನುವಂತೇಳಿ ನಾವೆಲ್ಲರೂ ಕೂಡ ನಂಬಿಕೊಂಡು ಬಂದಿರುವಂತಹ ಸತ್ಯ. ಇದೀಗ ವೇದಿಕೆ ಮೇಲಿರುವಂತಹ ಎಲ್ಲ ಗಣ್ಯಾತಿ ಗಣ್ಯರನ್ನ ತಮ್ಮ ಮಾತಿನ ಮೂಲಕ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಲಿಕ್ಕಿದ್ದಾರೆ. ಕಾಶಿಪಟ್ನ ಸತೀಶ್ ಕೆ ಇವರ ಹುಟ್ಟೂರ ಅಭಿನಂದನಾ ಸಮಿತಿಯ ಕಾರ್ಯದರ್ಶಿಗಳಾಗಿರುವಂತಹ, ಗರೋಡಿ ಫ್ರೆಂಡ್ಸ್ ಇದರ ಅಧ್ಯಕ್ಷರು ಆಗಿರುವಂತಹ ಶ್ರೀಮಾನ್ Manoj ಕಾಶಿಪಟ್ನಾಯವರು. Hello. ಊರ್ದ ಆರಾಧ್ಯ ದೇವರ ಪಂಚಲಿಂಗೇಶ್ವರ ದೇವರನ್ನ ಪಾದಗು ತೆರೆದ ಗಾವೊಂದು ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಅಪ್ಪೆ ಆದಿಶಕ್ತಿ ನೆನೆತೊಂದು ಈ ಒಂಜಿ ಮೈದಾನದ ಎದುರು ಎತ್ತರದ ಜಾಗ ನೆಲಾತನಂಚಿನ ಐವರ ಮಾಯಗಾರಿಗೆ ತೆರೆದ ಗಾವೊಂದು ಸರ್ವಧರ್ಮದ ದೇವರನ್ನು ನೆನೆತೊಂದು ವೇದಿಕೆಡು ಆಸಿಂಡ್ರಾತನ ಅಸಣ್ಯರನ ಅರಸುಲ್ನ ಪಡ್ಡೆರೊಡದ ಧರ್ಮದರ್ಶಿನ ಆಶೀರ್ವಾದ ನಟ್ಟೊಂದು ಸತೀಶ್ ಕೆ ಕಾಶಿಪಟ್ನ ಮೇರ ಈ ಒಂಜಿ ಹುಟ್ಟೂರ ಅಭಿನಂದನಾ ಸಮಾರಂಭದ ಸ್ವಾಗತ ಭಾಷಣ ಮಲ್ಪರ ಸಂತೋಷ ಪಡೆಯೊಂದುಲ್ಲೆ ಬಂದುಲೆ ಸ್ವಾಗತ ಮಲ್ಪನೆ ದುಂಬು ಎಂಗುಲು ಈ ಒಂಜಿ ಅಭಿನಂದನಾ ಸಮಾರಂಭನು ದಾಯಗೋಸ್ಕರ ಈ ಒಂಜಿ ವೇದಿಕೆ ಈ ವ್ಯವಸ್ಥೆಯನ್ನು ಮಲ್ತ ಈ ಒಂಜಿ ಹುಟ್ಟೂರ ಅಭಿನಂದನೆ ಮಲ್ಪನಂಚಿನ ಉದ್ದೇಶ ದಾಯಿಗಿತ್ತನ ಪಂಡ್ರೇನು ಚುಟುಕಾದ್ನಿಗಳ ಪಂಡ್ರ ಸಂತೋಷ ಪಡೆಯೊಂದುಲ್ಲೆ. ಇನ್ನು ಕಾಶಿಪಟ್ನ ಗ್ರಾಮಡು 3698 ಜನ ವಾಸ್ತವ್ಯ ಉಳ್ಳೇರು. ಅವೇ ಪೆರಡಿ ಸಹಕಾರಿ ಬ್ಯಾಂಕ್ ವ್ಯಾಪ್ತಿದ 5 ಗ್ರಾಮದ ಬಗ್ಗೆ ಅವರು ಅವಲೋಕನ ಮಲ್ಪನಾಗ ಸುಮಾರು 5 ಗ್ರಾಮಡು 17-18 ಸಾವಿರ ಜನ ಮುಟ್ಟ ವಾಸ್ತವ್ಯ ಉಳ್ಳೇರು, ವ್ಯವಹಾರ ಮಲ್ತೊಂದುಲ್ಲೇರು. ಈ ಒಂಜಿ 18,000 ಜನೊಟ್ಟು ಸತೀಶನ್ನೇ ಇಂಚಿನ ಒಂಜಿ ಸಾಧನೆ ಮಲ್ಪನಾಗ ನನ್ನ ದುಂಬದ ಯುವಕರಿಗೆ ನನ್ನ ದುಂಬದ ಜನತೆಗೆ ಮೇರೆ ಸ್ಫೂರ್ತಿ ಯಾವಡು ಆ ಮುಖಾಂತರ ಈ ಒಂಜಿ ವೇದಿಕೆಡೆ ದುಂಬದ ಜನಕಲಿಗೆ ಈ ಒಂಜಿ ಸಂದೇಶನ ಕೊರಡುಪಂಪಿನ ಮಲ್ಲ ಉದ್ದೇಶ ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತ ನಿಕ್ಕೊಂಜಿ ಸಂಘಟಿತವಾಯಿನ ಸಮಿತಿನ ರಚನೆ ಮಲ್ತೊಂಡ ಬ್ಯಾಂಕ್ದ ಸಿಬ್ಬಂದಿಯಲ್ಲ ಬ್ಯಾಂಕ್ದ ನಿರ್ದೇಶಕರನಾಗಲ ಮಾತ ಸಹಕಾರವನ್ನು ಗೆದ್ದೊಂಡ ಅಂಚನೆ ಗ್ರಾಮ ಪಂಚಾಯತ್ ಸಿಬ್ಬಂದಿನಾಗಲ ಗ್ರಾಮ ಪಂಚಾಯತ್ ಆಡಳಿತ ಮಂಡಲದ ನಿರ್ದೇಶಕನ ಗೆದ್ದೊಂಡ ಊರ್ದ ಹಿರಿಯಕನ ಮಾತ್ರನ ಸಲಹೆಯನ್ನು ಗೆದ್ದೊಂಡ ಮಾತ ಸಂಘ ಸಂಸ್ಥೆಗಳ ಸಹಕಾರಗಳು ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತ. ಈ ಒಂಜಿ ಕಾರ್ಯಕ್ರಮಡು ಸತೀಶನ ಬಗ್ಗೆ ನಿಖಿಲ ದಾಲ ಪಾಡುದಿಚ್ಚಿ ಮಾತ್ರೆಗಳ ಗೊತ್ತುಂಡು. ಬಾರಿ ಬಡತನದ ಕುಟುಂಬದ ಪುಟ್ಟದು ಬಡತನಡು ಜೀವನ ಮಲ್ತದೆ ಎನ್ನ ನನ್ನ ಪಿರವುದ ಪೀಳಿಗೆ ಇಂಚಿನ ಒಂಜಿ ಬಡತನಡು ವಿದ್ಯೆ ಹಿಡಿದು ಅತ್ತಂಡ ಒವೇರಿದ ವ್ಯವಸ್ಥೆ ಹಿಡಿದು ವಂಚಿತ ಅವರ ಬಲ್ಲಿ ಪಂಪಿನ ಉದ್ದೇಶಡು ಸಾಮಾಜಿಕ ಸೇವೆಗೆ ರಾಜಕೀಯ ಬೊಕ್ಕ ಸಹಕಾರಿ ಕ್ಷೇತ್ರನು ಆಯ್ಕೆ ಮಲ್ತೊನ್ಯಾರು. ಇನಿ ರಾಜಕೀಯ ಪಂಡ ಒಂಜಿ ರೀತಿಯ ಕೆಲವೇರ ಇನ್ನು ಹೊಲಸು ಪನ್ಪೇರು ಆಂಡಲ ಇನ್ನಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತಾ ನಾಯಕರನಗಲು ಅವಕ್ಕೆ ಅವಕಾಶ ಮಲ್ತುಕೊರಂದೆ ಪಕ್ಷ ನಿಷ್ಠೆ ವ್ಯಕ್ತಿ ನಿಷ್ಠೆ ರಾಜಕೀಯ ಮಲ್ತದು ರಾಜಕೀಯ ಹೊಲಸತ್ತು ರಾಜಕೀಯ ಸಮಾಜ ಸೇವೆ ಮಲ್ಪರ ಒಂಜಿ ಶ್ರೇಷ್ಠವಾಯಿನ ಅಂಚಿನ ಒಂಜಿ ವ್ಯವಸ್ಥೆ ಪನ್ಪಿನ ಮಲ್ತದು ಜಪ್ಪದ್ನಾರು. ಅಂಚಿನ ಒಂಜಿ ರಾಜಕೀಯ ವ್ಯವಸ್ಥೆನ ಶ್ರೀಮಂತಿಕೆಗೊಳಿಸೈನ ರಾಜಕೀಯ ವ್ಯವಸ್ಥೆನ ಸ್ವಚ್ಛವಾದ ಪ್ರಾಮಾಣಿಕವಾದ ಮಲ್ತನಂಚಿನ ವ್ಯಕ್ತಿಡೆ ಸತೀಶ್ ಕೆ ಕಾಶಿಪೇಟ್ನೆಲ್ಲ ಒರಿಯಾದುಲ್ಲೇರು. ರಾಜಕೀಯದ ಒಟ್ಟುಗು ಸಹಕಾರಿ ಕ್ಷೇತ್ರ ಇನಿ ಸಹಕಾರಿ ಕ್ಷೇತ್ರ ಬಂಡ ಮೇರ ಅಧ್ಯಕ್ಷಾಧಿಪನ ಸಂದರ್ಭಡು ಕೇವಲ ಒರ್ಮನದು ಚಿಲ್ಲರೆ ಸದಸ್ಯತ್ವ ಇತ್ತನಂಚಿನ ಪೆರಡಿ ಸಹಕಾರಿ ಬ್ಯಾಂಕ್ ಇನಿಕಾನಗ ಮುಟ್ಟ ಮುಟ್ಟ 4000 ಮುಟ್ಟ ಸದಸ್ಯತ್ವ ಪಡೆಯೊಂದು ಇನಿ ಬೇರೆ ರೀತಿಯ ಸರ್ಕಾರದ ಸಹಕಾರಿ ಲೆಕ್ಕದ ಸೌಲಭ್ಯವನ್ನು ಜನಕ್ಕೆ ತಲುಪಿಸುವವರ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದುಲ್ಲೇರು. ಇನಿ ಇನಿ ಈ ಒಂದು ವ್ಯವಸ್ಥೆನ ದಾಯ ಮುಲ್ಪ ಉಲ್ಲೇಖ ಮಲ್ಪ ಎಂದು ಪಂಡ ಇನಿ ಅನುಭವ ಇತ್ತನಗಲಿಗೆ ವಿದ್ಯಾಭ್ಯಾಸ ಇತ್ತನಗಲಿ ಮಾತ್ರ ಬ್ಯಾಂಕ್ದ ವ್ಯವಸ್ಥೆ ಪಂಪಿನ ಒಂಜಿ ಸಂದರ್ಭ ಇತ್ತು. ಆಂಡಲ ಪ್ರತಿ ಒರಿಲ ಅವಿದ್ಯಾವಂತಿರಲ ಅಶಕ್ತಿರಲ ಬ್ಯಾಂಕ್ದ ಮುಟ್ಟುಬಿಡತೋಡು ಬ್ಯಾಂಕ್ದ ಸರ್ಕಾರದ ಸೌಲಭ್ಯವನ್ನು ಪಡೆಯೋಡು ಪಂಪಿನ ಪರ್ಲ ಉದ್ದೇಶದ ಈ ಒಂದು ಈ ಒಂಜಿ ಸಹಕಾರಿ ಬ್ಯಾಂಕ್ದ ಸಹಕಾರಿ ಚಳವಳಿದ ಒಂದು ವ್ಯವಸ್ಥೆಗೆ ಮೇರೆ ಕೈ ಜೋಡಿಸಾರು. ಈ ಒಂಜಿ ವ್ಯವಸ್ಥೆಗೆ ಕೈ ಜೋಡಿಸ ಮಾತಾ ಒಂಜಿ ಮೇರ್ನ ಬದಲಾವಣೆ ಗುಣತನಂಚಿನ ಸಹಕಾರಿ ಇಲಾಖೆದ ದಿಪ್ಪು ಸಹಕಾರಿದ ಅಭಿವೃದ್ಧಿ ಕೆಲಸ ಅಂತೂದು ಇನ್ನು ಮೇರೆಗೆ ಸಹಕಾರ ಕೊರಂಚಿನ ನಾಯಕರು ರಾಜ್ಯ ಮಟ್ಟದ ಸಹಕಾರಿ ಇಲಾಖೆದ ಸರ್ಕಾರದ ನಾಯಕರಿಗೆ ಸಲಹೆಯನ್ನು ಕೊರೆದು ಸಹಕಾರ ರತ್ನ ಪ್ರಶಸ್ತಿಗೆ ಈ ಒಂದು ಬೆಳ್ತಂಗಡಿ ತಾಲೂಕುದ ಕಾಶಿಪಟ್ಟಣ ಗ್ರಾಮದ ಪೆರಡಿ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರಂಚಿನ ಸತೀಶ್ ಕೆ ಅವರಿ ಸೂಕ್ತ ವ್ಯಕ್ತಿ ಪಂಪಿನ ನಿರ್ದೇಶನ ಕೊರಿಯರು. ಈ ಒಂದು ನಿರ್ದೇಶನದ ಮುಖಾನ ಒಳ್ಳೆ ರೀತಿಯ ಲಾಬಿ ಮಲ್ಪಂದೆ ಒಂದು ಸಹಕಾರಿ ರತ್ನ ಪ್ರಶಸ್ತಿ ದಿಕ್ಕಿನ ವ್ಯಕ್ತಿ ತಂಡ ಸತೀಶ್ ಕೆ ಕಾಶಿಪಟ್ಟ ಪಂಡ್ರ ಸಂತೋಷ ಪಡೆಯುವುದಿಲ್ಲ. ಅವತ್ತಂದ್ರೆ ಮರಣಿ ಸಹಕಾರಿ ಸಹಕಾರಿ ಮಹಾಮಂಡಲದ ಸಹಕಾರಿ ಸಪ್ತಾಹ ಸಂದರ್ಭ ಇಡೀ ರಾಜ್ಯಡು 74 ಜನಕ್ಕೆ ಸಹಕಾರ ರತ್ನ ಪ್ರಶಸ್ತಿ ದಿಕ್ಕಂಡು ಅವೆಟ್ಟು ಅತಿ ಕಿರಿಯ ವಯಸ್ಸು ಒಂಜಿ ಸಹಕಾರಿ ರತ್ನ ಪ್ರಶಸ್ತಿ ಪಡೆಯವನ್ನ ಬೆಳ್ತಂಗಡಿ ತಾಲೂಕುಡೆ ಕಿರಿಯ ವಯಸ್ಸು ಸಹಕಾರ ರತ್ನ ಪ್ರಶಸ್ತಿ ಪಡೆಯ ವ್ಯಕ್ತಿ ಕೇಂದ್ರ ಅವು ಸತೀಶ್ ಕೆ ಕಾಶಿಪಟ್ನ. ಇನ್ನು ಮಾತ ಮೇರ್ನ ನಿಷ್ಕಲ್ಮಶವಾಯಿನ ಸೇವೆಗೆ ನಮ್ಮ ಮಾತ ಧ್ವನಿಗೂಡಿಸೋಡು ಪಂಪಿನ ಉದ್ದೇಶ ನಮ್ಮ ಮಾತ ಒಟ್ಟಿಗೆ ಸೇರಿದ ಬತ್ತರಂಚಿನ ಮಾತ್ರೆಗಳ ತರತಾಗ ಒಂದು ಬಿನ್ನೆರನ ಪ್ರೀತಿ ಸ್ವಾಗತ ಮಲ್ಪರ ಸಂತೋಷ ಪಡೆಯೊಂದುಲ್ಲೆ. ಬಂದುಲೆ ಒವೇ ಒಂಜಿ ಕಾರ್ಯಕ್ರಮಕ್ಕೆ ನಿರ್ವಿಘ್ನವಾದ ಆವಡ ನಾಂಡ ಅದಕ್ಕೆ ಅನುಭವಸ್ಥಿರಬಹುದು, ಹಿರಿಯಕಲು ಬೋಡು, ದೇವರನ್ನ ಕೈ ತಡೆಬಹುದು, ಸೇವೆ ಮಲ್ಪನಕಲ ಉಪಸ್ಥಿತಿ ಬೋಡು ಪಂಪಿನ ಒಂಜಿ ವಾಕ್ತಾತೋರ್ಯ ಉಂಡು. ಆ ಒಂಜಿ ಪಾತ್ರದ ಲೆಕ್ಕನಿ ಸತೀಶರವರಿ ಕಟೀಲು ಕ್ಷೇತ್ರದ ಪರಮ ಭಕ್ತಿ. ತನ್ನ ಕಷ್ಟದ ಆ ಸಂದರ್ಭದಾದಿಪ್ಪು ಅತ್ತನ ಒವ್ವೇ ರೀತಿಯ ಒಂಜಿ ಚುನಾವಣೆಡಾದ ಒವ್ವೇ ಒಂಜಿ ಸ್ಪರ್ಧೆಡ ವಿಜಯನಗ ಪ್ರಥಮವಾದ ಪೋ ತರದ ಗವನ ಗ್ರಾಮ ದೇವರಿಗೆ ಅಂಚನೆ ಕಟ್ಟಿಲ್ದಪ್ಪೆ ಉಲ್ಲಾಲ್ದಿಗೆ ಮೇರೆ ಒವ್ವೇ 2017 ಮೇರೆಗೆ ಒಂಜಿ APMC ಅಧ್ಯಕ್ಷ ನಿಂತಿನ ಸಂದರ್ಭಡ್ ಒಂದೇ ವೇದಿಕೆಡು ಒಂಜಿ ಅದ್ದೂರಿಯಾಯಿನ ಸಮಾರಂಭ ನಡೆದಿತ್ತು ಸನ್ಮಾನ ಸಮಾರಂಭ ಅವೆಟ್ಲ ಕಟೀಲ್ ದಾಸರನರೇ ಬತ್ತರಿಗೆ ಸನ್ಮಾನ ಮಲ್ಪನ ಮುಖೇನ ಅರೆಗೆ ಆಶೀರ್ವಾದ ಮಲ್ತಿದ್ದೀರಿ. ಬಹುಶಃ ಕಟೀಲ್ ದಪ್ಪನ ಆಶೀರ್ವಾದನ ದಾನ ಅರ್ನ ನಿರಂತರವಾಯಿನ ಸಾಧನೆ ಮುಂದುವರಿಯೊಂದು ಪೋಂಡು ಸೋಲಿಲ್ಲದ ಸರದಾರೆ ಬಂಬಿನ ಬೆಳ್ತಂಗಡಿ ಪುಗರ್ತೆ ಪಡೆಯೊಂದು ಸತೀಶರು ತನ್ನ ಪಯಣವನ್ನು ಮುಂದುವರಿಸೊಂದು ಪೋಯರು. ಅಂಚಾದ ಎನಿತ ಸಮಾರಂಭಕ್ಕೂ ಬರಡು ಇರ್ನ ಎಡ್ಡಪ್ಪುದ ಪಾತ್ರ ಬಯಸುಡು ಎಂಗಲ ಕಾಶಿಪಟ್ಟಣ ಜನತೆಗೆ ಸೇರಿನಂಚನೆ ಪೆರಡಿ ಸಹಕಾರಿ ಬ್ಯಾಂಕ್ ವ್ಯಾಪ್ತಿದ ಮಾತ್ರೆಗಳ ಆಶೀರ್ವಾದ ಮಲ್ಪಡು ಪಣದು ಗೌರವಾನ್ವಿತ ಶ್ರೀ ಅನಂತ ಪದ್ಮನಾಭ ಅಸ್ರನಡ ವಿನಂತಿ ಮಲ್ತೊಂದು ಕೇನಗ ಮೋಕೆಡಿ ಎತ್ತನೊಂದು ಓಕೆಡೆ ಒತ್ತನೊಂದು ಸತೀಶರ್ನ ಪ್ರತಿ ಕಾರ್ಯಕ್ರಮದಲ್ಲಿ ಯಾನು ಭಾಗವಹಿಸಾರ ಸಂತೋಷ ಪಡೆಪೆ ಪಣದು ಸಮಯವು ಸರಿಯಾದ ಬತ್ತು ನಮ್ಮಡು ಸೇರಂದರೆ ಅರೆಗೆ ಅಭಿನಂದನ ಸಮೇತ ಪರವಾದ ಕಾಶಿಪಟ್ಟಣ ಜನತೆ ಪರವಾದ ಪೆರಡಿ ಸಹಕಾರಿ ಬ್ಯಾಂಕ್ದ ಸರ್ವ ವ್ಯಾಪ್ತಿ ಜನಕಲ ಪರವಾದ ಪ್ರೀತಿದ ಸ್ವಾಗತವನ್ನು ಬಯಸೊಂದುಲ್ಲೆ. ಸೇರಿದ ಸಮಸ್ತ ಸಹಕಾರಿ ಬಂಧುಗಳ ಪರವಾಗಿ ಶ್ರೀ ಶಂಕರ ಭಟ್ ಮಾಜಿ ಅಧ್ಯಕ್ಷರು ಪೆರಾಡಿ ಬ್ಯಾಂಕ್, ಅದೇ ರೀತಿ ಪೆರಾಡಿ ಬ್ಯಾಂಕಿನ ನಿರ್ದೇಶಕರಾಗಿರುವಂಥ ಎನ್ ಆರ್ ಸೀತಾರಾಮ್ ರೈ ಅಭಿನಂದನಾ ಸಮಿತಿಯ ಗೌರವಾಧ್ಯಕ್ಷರು ಇರುವರು ವೇದಿಕೆಗೆ ಬಂದು ಪೂಜ್ಯರಾದಂತಹ ಶ್ರೀ ಅನಂತ ಪದ್ಮನಾಭ ಅಸ್ರಣ್ಣರಿಗೆ ಫಲತಾಂಬೂಲವನ್ನು ನೀಡಿ ಗೌರವವನ್ನು ಸಲ್ಲಿಸಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಗಿರುವಂತಹ ಶ್ರೀ ಅನಂತ ಪದ್ಮನಾಭ ಅಸ್ರಣ್ಣರು ಇವರಿಗೆ ಶ್ರೀ ಶಂಕರ ಭಟ್ ಮಾಜಿ ಅಧ್ಯಕ್ಷರು ಪೆರಾಡಿ ಬ್ಯಾಂಕ್ ಹಾಗೂ ಈ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರು ಅಭಿನಂದನಾ ಸಮಿತಿ ಬ್ಯಾಂಕಿನ ನಿರ್ದೇಶಕರು ಆಗಿರುವಂತಹ ಶ್ರೀ ಎನ್ ಆರ್ ಸೀತಾರಾಮ್ ರೈ ಇವರು ವೇದಿಕೆಗೆ ಬಂದು ಫಲತಾಂಬೂಲವನ್ನು ನೀಡುವುದರ ಮೂಲಕ ಅವರನ್ನ ಕಾರ್ಯಕ್ರಮಕ್ಕೆ ಔಪಚಾರಿಕವಾಗಿ ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ಸ್ವಾಗತ ಬಯಸಿನಂಚಿನ ಹಿರಿಯರಿಗೆ ಅಭಿನಂದನೆಗಳು. ಅಂಚನೇನಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಾವಡು ಈ ಒಂಜಿ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತುಕೊರೆಯನ ಸಹಕಾರ ಬೋರ್ಡು ಪಣದು ಕೆಪಿಸಿಸಿದ ಪ್ರಧಾನ ಕಾರ್ಯದರ್ಶಿಲು ಬೆಸ್ಟ್ ಫೌಂಡೇಶನ್ದ ಅಧ್ಯಕ್ಷರೇ ರಕ್ಷಿತ್ ಶಿವರಾಮ್ ಮೆರಡ ಕೇಳೋಣಗ ಇನಿ ಬೆಸ್ಟ್ ಫೌಂಡೇಶನ್ನ ಮುಖೇನ ಈ ಬಾಗುಡ್ಲ ಶಾಲೆದ ಜೋಕುಲೆಗ್ ಪುಸ್ತಕ ವಿತರಣಾ ಆದಿಪ್ಪು, ಬೇತೆ ಬೇತೆ ಸಂಘ ಸಂಸ್ಥೆಗೆ ಸಹಕಾರ ಆದಿಪ್ಪು. ಈ ಭಾಗದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಕೈ ಜೋಡಿಸ ಒಂದು ಎಂಗಲ ಒಂಜಿ ಶಕ್ತಿ ಆದಿಪ್ಪನಂಚಿನ ರಕ್ಷಿತ್ ಶಿವರಾಮನ ಮೇರಲ ಮೋಕಿಡು ಒತ್ತನೊಂದು ಇನ್ನಿತ ಕಾರ್ಯಕ್ರಮಕ್ಕೂ ಸಮಯಕ್ಕೂ ಸರಿಯಾದ ಬರ್ತದೆ ಮೆರವಣಿಗೆ ಬರಪನ ಮೂಲಕ ಈ ಕಾರ್ಯಕ್ರಮಕ್ಕೊಂಜಿ ಹೊಸ ಹುರುಪನ್ನು ಕೊರೆದು ಕಾರ್ಯಕ್ರಮದ ಯಶಸ್ವಿ ಕೈ ಜೋಡಿಸಿದರು. ಮೆರೆಗಲ ಎಂಗಳ ಅಭಿನಂದನಾ ಸಮಿತಿ ಪರವಾದ, ಪೆರಡಿ ಸಹಕಾರಿ ಬ್ಯಾಂಕಿನ ಸರ್ವ ನಿರ್ದೇಶಕನ ಪರವಾದ, ಸರ್ವ ಸದಸ್ಯನ ಪರವಾದ ಪ್ರೀತಿದ ಸ್ವಾಗತವನ್ನು ಬಯಸೋದಿಲ್ಲ. ಯುವ ನಾಯಕ ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾಗಿರುವಂತಹ ಶ್ರೀ ರಕ್ಷಿತ್ ಶಿವರಾಮ್ ಇವರಿಗೆ ಅಭಿನಂದನಾ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಶ್ರೀ ಪ್ರವೀಣ್ ಪಿಂಟೋ ಅವರ ವೇದಿಕೆಗೆ ಬಂದು ಸಹಕಾರಿ ಶಾಲು ಹಾಗೂ ಪ್ರೀತಿಯ ಸಂಕೇತವಾದ ಪುಷ್ಪವನ್ನಿತ್ತು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಮೋಕಿದ ಬಂಧುಲೆ ತಮಸೋಮ ಜ್ಯೋತಿರ್ಗಮಯ ಪನ್ಲೆಗನಿ ಅಜ್ಞಾನ ಪನ್ಪಿ ಕತ್ತಲ ದೂರಾವಡು ಜ್ಞಾನ ಪನ್ಪಿ ಬೊಲ್ಪು ಪಸರಿಸಾವಡು ಪಣದು ಅದಸುಳ್ಳ ವಿಜ್ಞಾಪನೆ ಮಲ್ಪನಾಗ ಈ ಕಾರ್ಯಕ್ರಮನು ದೀಪ ಪ್ರಜ್ವಲಿಸಾದ ವಿದ್ಯುಕ್ತವಾದ ಚಾಲನಕೋಡು ಪಣದ ಎಂಗಳು ಮಾತ ಸಮಿತಿಗಳ ವಿಜ್ಞಾಪನೆ ಮಲ್ಪನಾಗ ಬಾರಿ ಮೋಕೆಡೆ ಎಂಗಳ ಅಜಿಲ ಸೀಮೆದ ಅರಸುಲು ಎಂಗಳ ಅವೇ ಸೀಮೆಗೆ ಸಂಬಂಧಪಟ್ಟ ನಮ್ಮನ ಗ್ರಾಮ ಮೋಕೆಡೆ ನಮ್ಮನ ಗ್ರಾಮದ ಕಾರ್ಯಕ್ರಮಡು ಭಾಗವಹಿಸುವ ಪಣದು ಪ್ರೀತಿ ಒತ್ತನೊಂದು ಸಮಯಗೂ ಸರಿಯಾದ ಬತ್ತದು ಈ ಕಾರ್ಯಕ್ರಮದ ಭಾಗಿಯಾದ ವೇದಿಕೆ ಅರೆಗಲ ಸಮಸ್ತ ಜನತೆದ ಪರವಾದ ಅಭಿನಂದನ ಸಮಿತಿ ಪರವಾದ ಮೋಕೆದ ಎಡ್ಡೆಪ್ಪುನು ಸ್ವಾಗತವನ್ನು ಬಯಸೋದಿಲ್ಲ. ಹಿರಿಯರಾದ ಶ್ರೀ ಎ ಜೀವಂದರ್ ಕುಮಾರ್ ಇವರಿಗೆ ವಿಕ್ರಮ್ ಕುಮಾರ್ ಕೇಳ ಅರಮನೆ ಹಾಗೂ ಶ್ರೀ ರಾಜೇಶ್ ಶೆಟ್ಟಿ ನಿರ್ದೇಶಕರು ಇವರು ವೇದಿಕೆಗೆ ಬಂದು ಸಹಕಾರಿ ಶಾಲು ಹಾಗೂ ಪ್ರೀತಿಯ ಪುಷ್ಪವನ್ನಿತ್ತು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಕ್ಷಮೆ ಪಡೆ ಈ ಕಾರ್ಯಕ್ರಮವನ್ನು ವಿದ್ಯುಕ್ತವಾದ ಚಾಲನೆ ಮಲ್ಪರಿಪ್ನಾರು ಶ್ರೀ ಎ ಜೀವಂದ್ರ ಕುಮಾರ್ ಅಣಿವಂಶೀಯ ಆಡಳಿತದಾರರು ಶ್ರೀ ಕ್ಷೇತ್ರ ಪಡ್ಯಾರಬೆಟ್ಟು ಕಾಶಿಪಟ್ಟಣದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಕೈಜೋಡಿಸಾದು ಇನಿ ವಿದ್ಯಾಸಂಸ್ಥೆಗೆ ವಿಶೇಷವಾದ ಗೌರವ ಶಿಕ್ಷಕರನ್ನು ಕೊರ್ಪನ ಮೂಲಕ ಶಿಕ್ಷಣ ಕ್ರಾಂತಿಗಳ ಒಂಜಿ ಹೊಸ ಪಜ್ಜೆನ ಪಾಡ್ದಿನಾರು. ಇನಿ ಧಾರ್ಮಿಕ ಕ್ಷೇತ್ರದವರೇ ಅನುವಂಶೀಯ ಆಡಳಿತದಾರರಾದ ಇನಿ ಕ್ಷೇತ್ರ ಪಡ್ಡೇರ ಬೆಟ್ಟದ ಮೂಲಕ ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೆ ಕೈ ಜೋಡಿಸ ನಿಪುಣ ಶ್ರೀ ಎ ಜೀವೇಂದ್ರ ಕುಮಾರ್ಗಳ ಮೌಖ್ಯದ ಎಡ್ಡೆಪ್ಪುನ ಮೌಖ್ಯದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಂಚನೆ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೆರಗಲ ಮೌಖ್ಯದ ಎಡ್ಡೆಪ್ಪು ಮೌಖ್ಯದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಈ ನಡುವೆ ಸರ್ಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ ಇಲ್ಲಿಯ ಎಸ್ಡಿಎಂಸಿ ಕಾರ್ಯಾಧ್ಯಕ್ಷೆಯಾಗಿರುವಂತಹ ಶ್ರೀಮತಿ ವನಿತಾ ಮಾಕಲಡ್ಡ ಇವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ವನಿತಾ ಮಾಕಲಡ್ಡ ನಮ್ಮ ಎಸ್ಡಿಎಂಸಿಯ ಕಾರ್ಯಾಧ್ಯಕ್ಷೆ ವೇದಿಕೆಗೆ ಬರಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ಈ ವೇದಿಕೆಡೆ ಗುಡರಿ ಗಣ್ಯ ವ್ಯಕ್ತಿ ನಮ್ಮನ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾದಿತ್ತೊಂದು ಇನ್ನು ಪ್ರತಿ ಒಂಜಿ ರಾಜ್ಯದ ಅತ್ಯಂತ ಜಿಲ್ಲೆದ ಅಭಿವೃದ್ಧಿ ಕೈ ಜೋಡಿಸೈನಾರು ಜಿಲ್ಲಾ ಉಸ್ತುವಾರಿ ಸಚಿವರಾದ ಅರಣ್ಯ ಸಚಿವರಾದ ಬೇತೆ ಬೇತೆ ಹುದ್ದೆನ ಅಲಂಕರಿಸಾದ ನಮ್ಮ ಜಿಲ್ಲೆದ ಅಭಿವೃದ್ಧಿಗೆ ಸಮರ್ಪಕವಾಯಿನಂಚಿನ ಸರ್ಕಾರದ ಅನುದಾನ ಮಂಜೂರುಗೊಳಿಸಾದ ಈ ಒಂಜಿ ನಮ್ಮ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಂಚಿನ ಶ್ರೀ ಬಿ ರಮಣಾತ್ರೈ ಮೇರ್ಲ ನಮ್ಮೊಟ್ಟಿಗೂ ಸಮಯಕ್ಕೆ ಸರಿಯಾದ ಪಾಲು ಪಡೆಯುವಂದರು. ಅರೆಲ್ಲ ಸಮಸ್ತ ಬಂಧುನ ಪರವಾದ ಅಭಿನಂದನ ಸಮಿತ ಪರವಾದ ಪ್ರೀತಿದ ಸ್ವಾಗತನ ಬಯಸೊಂದಿಲ್ಲ. ಬಿ ರಮನಾಥ್ ರೈ ಇವರಿಗೆ ಶ್ರೀ ಸದಾನಂದ ಪೂಜಾರಿ ದೋಲ್ದೊಟ್ಟು ಗುರಿಕಾರರು ಪೆರಾಡಿ ಇವರು ವೇದಿಕೆಗೆ ಬಂದು ಸಹಕಾರಿ ಶಾಲು ಹಾಗೂ ಪ್ರೀತಿಯ ಹೂವನ್ನು ನೀಡಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಪ್ರೀತಿದ ಸಹಕಾರಿ ಬಂಧುಲೆ, ಈ ನಮ್ಮ ವೇದಿಕೆಡು ಪುಕ್ಕರಿ ಗೌರವಯುತ ಗಣ್ಯಾತಿಥಿಯಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಬ್ಯಾಂಕ್ದ ನಿರ್ದೇಶಕರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ಅಧ್ಯಕ್ಷರಾದ ಪ್ರಂಚಿನ ಶ್ರೀ ಶಶಿಕುಮಾರ್ ರೈ ಬಲ್ಯೊಟ್ಟು ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಮೇರ್ಲಾ ಉಪಸ್ಥಿತಿ ಉಳ್ಳೇರು. ಮೇರೆಲ್ಲ ಸಮಸ್ತ ಬಂಧುಗಳ ಪರವಾದ ಸಮಸ್ತ ಪೆರಡಿ ಸಹಕಾರಿ ಬ್ಯಾಂಕ್ ವ್ಯಾಪ್ತಿಯ ಜನಕಲ ಪರವಾದ ಪ್ರೀತಿಯಲ್ಲಿ ಸ್ವಾಗತಿಸ ಹೊಂದಿಲ್ಲ. ಶ್ರೀ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟಿ ಇವರಿಗೆ ಬ್ಯಾಂಕಿನ ನಿರ್ದೇಶಕರಾಗಿರುವಂಥ ಶ್ರೀ ಅಕ್ಷಯ್ ಕುಮಾರ್ ಜೈನ್ ವೇದಿಕೆಗೆ ಬಂದು ಸಹಕಾರಿ ಶಾಲು ಹಾಗೂ ಪ್ರೀತಿಯ ಪುಷ್ಪವನ್ನಿತ್ತು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಅಕ್ಷಯ್ ಕುಮಾರ್ ಜೈನ್. ಪ್ರೀತಿದ ಬಂಧುಲೆ, ವೇದಿಕೆಡೆ ಕುಡರಿ ಗೌರವಯುತ ಗಣ್ಯ ವ್ಯಕ್ತಿಯಾದ ಜಿಲ್ಲಾ ಪಂಚಾಯತ್ ಮಂಗಳೂರದ ಮಾಜಿ ಉಪಾಧ್ಯಕ್ಷರಾದ ಇನಿ ರಾಜಕೀಯ ಕ್ಷೇತ್ರಗಳು ಬೇತೆ ಬೇತೆ ರೀತಿಯ ಬದಲಾವಣೆ ಕೊಣತಿನಾರು. ಈ ಭಾಗಗಳ ನಮ್ಮನ ನಾರಾವಿ ಕ್ಷೇತ್ರದ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ಸಂದರ್ಭ ವಿಶೇಷವಾಗಿ ಅನುದಾನ ಕೊರಪಿನ ಮೂಲಕ ನಮ್ಮ ಗ್ರಾಮದ ನಮ್ಮ ನಾರಾವಿ ಕ್ಷೇತ್ರದ ನಮ್ಮ ಜಿಲ್ಲೆದ ಅಭಿವೃದ್ಧಿಗೆ ಕೈ ಜೋಡಿಸಿನಾರು ಶ್ರೀ ಪಿ ಧರಣೇಂದ್ರ ಕುಮಾರ್ ಮಾಜಿ ಉಪಾಧ್ಯಕ್ಷರ ಜಿಲ್ಲಾ ಪಂಚಾಯತ್ ಮಂಗಳೂರು ಮೇರೆಲ್ಲ ಪ್ರೀತಿ ಸ್ವಾಗತ ಮಾಡ್ತೊಂದಿಲ್ಲ. ಶ್ರೀ ಪಿ ಧರಣೇಂದ್ರ ಕುಮಾರ್ ಇವರಿಗೆ ತಾಲೂಕು ಗ್ಯಾರಂಟಿ ಯೋಜನೆಯ ತಾಲೂಕು ಸದಸ್ಯರಾದಂಥ ಶ್ರೀ ಅದ್ಬುಲ್ ಸಲಾಂ ಇವರು ವೇದಿಕೆಗೆ ಬಂದು ಶಾಲನ್ನಿತ್ತು ಪುಷ್ಪವನ್ನಿತ್ತು ಗೌರವಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ವೇದಿಕೆಡೆ ಕುಡಲಿ ಗಣ್ಯ ಅತಿಥಿಯಾದ ನಿಶ್ಮಿತ ಟವರ್ಸ್ ಮೂಡಬಿದ್ರೆ ನೆತ್ತ ಮಾಲಕರಾದ ಸತೀಶರ್ನ ಭವಿಷ್ಯಕ್ಕೆ ಸತೀಶರ್ನ ಉದ್ಯೋಗ ಜೀವನದ ಆರಂಭಗಳು ಭವ್ಯವಾಯಿನ ಬಾಗಿಲು ದೆತ್ತುಕೊರದು ಅರೆಗೆ ಒಂಜಿ ಹೊಸ ಭರವಸೆನ ಪುಟ್ಟಾದು ಈ ಒಂಜಿ ಉದ್ಯೋಗಗಳು ಯಶಸ್ವಿ ಯಾವಡು ಭವಿಷ್ಯಡು ರಾಜಕೀಯ ಒಂಜಿ ಯಶಸ್ವಿ ವ್ಯಕ್ತಿ ಯಾವಡು ಪಣದು ಸಲಹೆ ಸೂಚನೆ ಕೊರ್ನೆಂಚಿನ ಸತೀಶರ್ನ ಗುರುಂದು ಪಂಡಲ ತಪ್ಪ ಒಂದು ಶ್ರೀ ನಾರಾಯಣ PM Nishmita towers Moodbidri ಮೇರೆಲ್ಲ ಪ್ರೀತಿಯಲ್ಲಿ ಸ್ವಾಗತಿಸುತ್ತಲ್ಲ. Shri Narayana PM Nishmita towers Moodbidri ಇವರಿಗೆ ಶ್ರೀ ಐವನ್ ಪಿರೇರಾ ಮರೋಡಿ ವೇದಿಕೆಗೆ ಬಂದು ಶಾಲನ್ನಿತ್ತು ಪುಷ್ಪವನ್ನಿತ್ತು ಸ್ವಾಗತಿಸಬೇಕು ಅಂತ ವಿನಂತಿಸ್ತಾ ಇದ್ದೇವೆ. ಸುರೇಶ್ ಇವರು ಬಂದು ಹೂವನ್ನು ನೀಡಿ ಅವರನ್ನು ಪ್ರೀತಿಯಿಂದ ಸ್ವಾಗತಿಸಬೇಕು. ವೇದಿಕೆಡೆ ಕುಡರಿ ಗಣ್ಯತಿಯಾದ ಅತಿಥಿಯಾದ ಕಾಶಿಪಟ್ಟದ ಹಿರಿಯರಾದ ಇನಿ ಕೃಷಿಕ ಸಮಾಜದ ಅಧ್ಯಕ್ಷೆಯಾದ ಇಪ್ಪನಾರು ಕಾಶಿಪಟ್ಟಣ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷೆಯಾದ ಕಾಶಿಪಟ್ಟಣ ಗ್ರಾಮದ ಅಭಿವೃದ್ಧಿಗೆ ಒಂಜಿ ಸ್ಟ್ರಾಂಗ್ ಫೌಂಡೇಶನ್ ಪಾಡ್ನ್ಯಾರು ಶ್ರೀ ಪಿ ಕೆ ರಾಜು ಪೂಜಾರಿ ಕಾಶಿಪಟ್ಟಣ ಮೆರೆನ್ಲ ಅಭಿನಂದನ ಸಮಿತಿ ಪರವಾದ ಕಾಶಿಪಟ್ಟಣ ಗ್ರಾಮದ ಜನತೆದ ಪರವಾದ ಪೆರಡಿ ಸಹಕಾರಿ ಬ್ಯಾಂಕ್ದ ಐನು ಗ್ರಾಮದ ಜನತೆ ಪರವಾದ ಪ್ರೀತಿಯನ್ನು ಸ್ವಾಗತಿಸ್ತಾ ಒಂದಿಲ್ಲ. ಶ್ರೀ ಪಿ ಕೆ ರಾಜಪೂಜಾರಿ ಇವರಿಗೆ ಶ್ರೀ ಶುಭಾನಂದ ಬಡಕೋಡಿ, ಶುಭಾನಂದ ಬಡಕೋಡಿ ವೇದಿಕೆಗೆ ಬಂದು ಪುಷ್ಪವನ್ನಿತ್ತು ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ವೇದಿಕೆಡೆ ಬೊಕ್ಕರಿ ಗಣ್ಯ ಅತಿಥಿಯಾದ ಇಪ್ಪುನಾರು ಹಿರಿಯ ವಕೀಲರು ಬೆಳ್ತಂಗಡಿ ಬಿಲ್ಲವ ಸಂಘದ ಅಧ್ಯಕ್ಷರಾದ ಇಪ್ಪುನಂಚಿನ ಭಗೀರಥ್ ಜಿ ಮೇರ್ಲಾ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮಡು ಪಾಲು ಪಡೆಯುವಂದರು. ಮೆರೆಗಲ ಅಭಿನಂದನ ಸಮಿತ ಪರವಾದ ಕಾಶಿಪಟ್ಟಣ ಸಮಸ್ತ ಜನತೆದ ಪರವಾದ ಪ್ರೀತಿದ ಸ್ವಾಗತವನ್ನು ಬಯಸುತ್ತಿಲ್ಲ. ಇವರಿಗೆ ಜಿತೇಶ್ ಕೋಟ್ಯಾನ್ ಇವರು ವೇದಿಕೆಗೆ ಬಂದು ಸಹಕಾರಿಯ ಶಾಲು ಹಾಗೂ ಪುಷ್ಪವನ್ನಿತ್ತು ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ಜಿತೇಶ್ ಕೋಟ್ಯಾನ್, ಜಿತೇಶ್ ಕೋಟ್ಯಾನ್. ಉಚ್ಚೂರು ನಾರಾಯಣನ್ ಬತ್ತದೆ ವೇದಿಕೆ ಬತ್ತರಿಗೆ ಹೂಗುಚ್ಚ ಕುರುಪಿನ ಮೂಲಕ ಕಾರ್ಯಕ್ರಮಕ್ಕೂ ಪ್ರೀತಿಡಿ ಎತ್ಕೊಂಡು ವಿಜ್ಞಾಪನೆ ಮಲ್ತೊಂದುಲ್ಲೆ. ಪ್ರೀತಿದ ಸಹಕಾರಿ ಬಂಧುಲೆ, ಈ ನಮ್ಮ ಪೊರ್ಲ ವೇದಿಕೆಗೆ ಹುರುಪು ಕೊರ್ರ ಬೊಕ್ಕೊರಿ ಮುಖ್ಯ ಅತಿಥಿಯಾದ ಬತ್ತಿನಾರು ಸದಾಶಿವ ಉಲ್ಲಾಲ್, ನಿರ್ದೇಶಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕ್, ಅಂಜನೆ ಮಂಗಳೂರು ಪ್ರಾಧಿಕಾರ ಯೋಜನಾ ಪ್ರಾಧಿಕಾರದ ಅಧ್ಯಕ್ಷರಾದ ಪ್ರಂಚಿನ ಸದಾಶಿವ ಉಲ್ಲಾಲ್ ಮೇರನೆ ಕಾಶಿಪಟ್ಟದ ಸಮಸ್ತ ಜನತೆದ ಪರವಾದ ಅಭಿನಂದನಾ ಸಮಿತ ಪರವಾದ ಪ್ರೀತಿಯಲ್ಲಿ ಸ್ವಾಗತಿಸುವುದಿಲ್ಲ. ಶ್ರೀ ಸದಾಶಿವ ಉಳ್ಳಾಲ್ ಇವರಿಗೆ ಸುದರ್ಶನ್ ವಲಯ ಮೇಲ್ವಿಚಾರಕರು ವೇದಿಕೆಗೆ ಬಂದು ಅತಿಥಿಗಳಿಗೆ ಶಲ್ಯ ಹಾಗೂ ಪುಷ್ಪವನ್ನಿತ್ತು ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಅಂಜನೇನಿ ಈ ಒಂಜಿ ಸಮಾರಂಭದ ಕೇಂದ್ರ ಬಿಂದು ಆದಿತ್ತೊಂದು ಇನ್ನಿತ ನಮ್ಮನ ಮಾತಿನ ಮೋಕೆದ ಎಡ್ಡೆಪ್ಪುನು ಈ ಒಂಜಿ ಗೌರವ ಸನ್ಮಾನ ಸ್ವೀಕಾರ ಮಲ್ಪನಾರು ಪೆರಡಿ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರು, ಗ್ರಾಮ ಪಂಚಾಯತ್ ಕಾಶಿಪಟ್ಟಣದ ಅಧ್ಯಕ್ಷರು, ಟಿ ಎ ಪಿ ಎಂ ಸಿದ ಅಧ್ಯಕ್ಷರಾದ ಪಂಚಿನ ಸತೀಶ್ ಕೆ ಕಾಶಿಪಟ್ಟಣ ಮೇರೆಲ್ಲ ಸರ್ವ ಬಂಧುಲ ಪರವಾದ ಮೋಕೆಡೆ ಪ್ರೀತಿಯಲ್ಲಿ ಸ್ವಾಗತಿಸ ಹೊಂದಿಲ್ಲ. ಸಹಕಾರಿ ರತ್ನ ಶ್ರೀ ಸತೀಶ್ ಕೆ ಕಾಶಿಪಟ್ಟಣ ಇವರಿಗೆ ಶ್ರೀ ಜಯರಾಜ್ ಕಾಬಯ್ಯ ಅಂಗಡಿಬೆಟ್ಟು ವೇದಿಕೆಗೆ ಬಂದು ಪುಷ್ಪವನ್ನಿತ್ತು ಅವರನ್ನ ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಸಹಕಾರಿ ರತ್ನ ಶ್ರೀ ಕೆ ಕೆ ಸತೀಶ್ ಕಾಶಿಪಟ್ನ ಇವರಿಗೆ ಜಯರಾಜ್ ಕಾಬಯ್ಯ ಅಂಗಡಿಬೆಟ್ಟು ಇವರಿಂದ ಸಹಕಾರದ ಶಾಲು, ಅದೇ ರೀತಿ ಪ್ರೀತಿಯ ಸಂಕೇತವಾದ ಪುಷ್ಪವನ್ನಿತ್ತು ಸ್ವಾಗತಿಸ್ತಾ ಇದ್ದಾರೆ. ಇನ್ನಿತ ಈ ಒಂಜಿ ವೇದಿಕೆಡೆ ಪಾಲು ಪಡೆಯುವ ಬೊಕ್ಕೋರಿ ಗಣ್ಯ ವ್ಯಕ್ತಿ ಸತೀಶರಿಗೆ ಬಸ್ ಉದ್ಯಮದ ಒಂಜಿ ಭರವಸೆನ ಕಲ್ಪಾದ ಬಸ್ ಉದ್ಯಮದ ಮುಖೇನ ಹೊಸ ಜೀವನಗ ಒಂಜಿ ಬೊಲುಪುನ ಪೊತ್ತಾಯಿನಂಚಿನ ಸತೀಶರನ ಆಪ್ತ ಮಿತ್ರೆ ಶ್ರೀ ರಿಚರ್ಡ್ ಜಾರ್ಜ್ ಪಿಂಟೋ ಕುವೈಟ್ ಉದ್ಯಮಿಲು ಮೇರ್ಲ ಮೇರ್ನ ಮಿತ್ತ ಮೋಕೆಡೆ ಕುವೈಟ್ ಇರದ ಬತ್ತಿ ಕಾರ್ಯಕ್ರಮ ಪಾಲು ಪಡೆಯುವಂದರು. ಮೇರೆಲ್ಲ ಸಮಸ್ತ ಜನತೆದ ಪರವಾದ ಅಭಿನಂದನಾ ಸಮೇತ ಪರವಾದ ಪ್ರೀತಿಯಲ್ಲಿ ಸ್ವಾಗತಿಸ್ತಾ ಹೊಂದಿಲ್ಲ. ಶ್ರೀ ರಿಚರ್ಡ್ ಜಾರ್ಜ್ ಪಿಂಟೋ ಉದ್ಯಮಿಗಳು ಇವರಿಗೆ ಪ್ರಾಥಮಿಕ ಶಾಲೆಯ ಎಸ್ ಡಿ ಎಂ ಸಿ ಅಧ್ಯಕ್ಷರಾದಂಥ ಶ್ರೀ ವಿದ್ಯಾನಂದ ಇವರು ವೇದಿಕೆಗೆ ಬಂದು ಶಲ್ಯವನ್ನು ಅರ್ಪಿಸಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಇನ್ನಿತೆ ಒಂಜಿ ಸಮಾರಂಭಡು ಬುಕ್ಕರಿ ಗಣ್ಯ ವ್ಯಕ್ತಿ ಅತಿಥಿಯಾದ ನಮ್ಮೊಟ್ಟು ಪಾಲ್ಪಡೆಯುವನಾರು ಶ್ರೀ ಶೇಖರ್ ಕುಕ್ಕೇಡಿ ಉಪಾಧ್ಯಕ್ಷರು ಜಿಲ್ಲಾ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿ ಮೇರೆಲ್ಲ ಸಮಸ್ತ ಜನಕಲ ಪರವಾದ ಅಭಿನಂದನಾ ಸಮಿತಿ ಪರವಾದ ಪ್ರೀತಿಯಲ್ಲಿ ಸ್ವಾಗತಿಸ್ತಾ ಹೊಂದಿಲ್ಲ. ಶ್ರೀಮಾನ್ ಶೇಖರ ಕುಕ್ಕೇಡಿ ಇವರಿಗೆ ಶ್ರೀ ಶುಭಕರ್ ದೇವಾಡಿಗ, ಶುಭಕರ್ ದೇವಾಡಿಗ ವೇದಿಕೆಗೆ ಬಂದು, ಅಶ್ವಥ್ ಇವರು ವೇದಿಕೆಗೆ ಬಂದು ಅವರನ್ನ ಪುಷ್ಪವನ್ನಿತ್ತು ಶಲ್ಯವನ್ನು ಹಾಕಿ ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಈ ಒಂಜಿ ಸಮಾರಂಭಡು ಬೊಕ್ಕರಿ ಗಣ್ಯಾತಿಥಿಯಾದ ಶ್ರೀ ಜಗದೀಶ್ ಚಂದ್ರ ಡಿ ಕೆ ಉಪಾಧ್ಯಕ್ಷರು ಶ್ರೀ ಗುರುದೇವ ವಿವಿಧ ಸಹಕಾರಿ ಸಂಘ ಬೆಳ್ತಂಗಡಿ ಮೇರ್ಲ ಪಾಲು ಪಡೆಯುವಂದರೆ ಮೇರೆಲ್ಲ ಸಮಸ್ತ ಬಂಧುಗಳ ಪರವಾದ ಅಭಿನಂದನ ಸಮೇತ ಪರವಾದ ಪ್ರೀತಿಯಲ್ಲಿ ಸ್ವಾಗತಿಸ ಒಂದುಲ್ಲೆ. ಶ್ರೀ ಜಗದೀಶ್ ಚಂದ್ರ ಡಿ ಕೆ ಇವರಿಗೆ ದಿನೇಶ್ ಸಾಲಿಯಾನ್ ಪೆರಿಂಜೆ, ದಿನೇಶ್ ಸಾಲಿಯಾನ್ ಪೆರಿಂಜೆ ವೇದಿಕೆಗೆ ಬಂದು ಅವರನ್ನು ಸ್ವಾಗತಿಸಬೇಕು ಅಂತ ಹೇಳಿ ವಿನಂತಿಸ್ತಾ ಇದ್ದೇನೆ. ಈ ಒಂಜಿ ಸಮಾರಂಭಡು ಬೊಕ್ಕೂರಿ ಗಣ್ಯ ಅತಿಥಿ ಶ್ರೀ ಬೇಬಿ ಕುಂದರ್ ಬಂಟ್ವಾಲ ಮೇರ್ಲ ಉಲ್ಲೇರು ಬಂಟ್ವಾಲ ಕರಾವಳಿ ಪ್ರಾಧಿಕಾರದ ಅಧ್ಯಕ್ಷರಾದ ಇತ್ತೊಂದು ಇನಿ ಬಂಟ್ವಾಲ ನಗರ ಪ್ರಾಧಿಕಾರದ ಅಧ್ಯಕ್ಷರಾದ ಇತ್ತನಂಚಿನ ಶ್ರೀ ಬೇಬಿ ಕುಂದರ್ ಮೇರೆಲ್ಲ ಸಮಸ್ತ ಬಂಧುನ ಪರವಾದ ಅಭಿನಂದನ ಸಮೇತ ಪರವಾದ ಪ್ರೀತಿಯಲ್ಲಿ ಸ್ವಾಗತಿಸ್ತಾ ಒಂದುಲ್ಲೆ. ಬೇಬಿ ಕುಂದರ್ ಇವರಿಗೆ ಶೇಖ್ ಲತೀಫ್ ಇವರು, ಶೇಖ್ ಲತೀಫ್ ವೇದಿಕೆಗೆ ಬಂದು ಅವರನ್ನ ಸ್ವಾಗತಿಸಬೇಕು ಅಂತ ಹೇಳಿ ವಿನಂತಿಸ್ತಾ ಇದ್ದಾರೆ. ಈ ನಡುವೆ ನಮ್ಮ ಕಾರ್ಯಕ್ರಮದ ಮತ್ತೋರ್ವ ಅತಿಥಿ ಈ ಗ್ರಾಮದ ಉಪಾಧ್ಯಕ್ಷೆ ಶ್ರೀಮತಿ ಶುಭ ವಿ ಇವರು ವೇದಿಕೆಗೆ ಬರಬೇಕು ಅಂತ ಹೇಳಿ ವಿನಂತಿಸ್ತಾ ಇದ್ದಾನೆ. ಇನ್ನಿತ ಈ ಒಂಜಿ ಸಮಾರಂಭಡು ಮುಖ್ಯ ಅತಿಥಿಯಾದ ಪಾಲ್ಪಡುವ ನಂಚಿನ ಪೆರಡಿ ಸಹಕಾರಿ ಬ್ಯಾಂಕ್ದ ಉಪಾಧ್ಯಕ್ಷರು ಈ ಒಂಜಿ ಕಾರ್ಯಕ್ರಮದ ರೂವಾರಿಗಳು ಆದಿಪ್ಪನಂಚಿನ ಶ್ರೀ ಶ್ರೀಪತಿ ಭಟ್ ಶ್ರೀಪತಿ ಉಪಾಧ್ಯಾಯ ಬಡಕೋಡಿ ಮೇರೆಲ್ಲ ಸಮಸ್ತ ಬಂಧುಗಳ ಪರವಾದ ಪ್ರೀತಿ ಸ್ವಾಗತಿಸ್ತಾ ಒಂದುಲ್ಲೆ. ಉಪಾಧ್ಯಕ್ಷರಾದಂತಹ ಶ್ರೀಪತಿ ಉಪಾಧ್ಯಾಯ ಇವರಿಗೆ ದಿಲೀಪ್ ಕೋಟ್ಯಾನ್ ಪುತ್ತಿಲ, ದಿಲೀಪ್ ಕೋಟ್ಯಾನ್ ಪುತ್ತಿಲ ವೇದಿಕೆಗೆ ಬಂದು ಅವರನ್ನು ಸ್ವಾಗತಿಸಬೇಕು ಅಂತ ಹೇಳಿ ವಿನಂತಿಸ್ತಾ ಇದ್ದೇವೆ. ಈ ಸಮಾರಂಭದ ಬುಕ್ಕೂರಿ ಗಣ್ಯ ಅತಿಥಿಯಾದ ಶ್ರೀ ಸಂತೋಷ್ ಬಿ ಮೇರು ಕೆಡಿಪಿ ಸದಸ್ಯರು ಬೆಳ್ತಂಗಡಿ ಮೇರ್ಲ ಪಾಲು ಪಡೆಯುವಂದರು ಮೇರೆಲ್ಲ ಸಮಸ್ತ ಬಂಧುಗಳ ಪರವಾದ ಅಭಿನಂದನ ಸಮೇತ ಪರವಾದ ಪ್ರೀತಿಯಲ್ಲಿ ಸ್ವಾಗತಿಸ್ತಾ ಒಂದುಲ್ಲೆ. ಶಶಿ ಇವರು ವೇದಿಕೆಗೆ ಬಂದು ಕೆಡಿಪಿ ಸದಸ್ಯರನ್ನ ಸ್ವಾಗತಿಸಬೇಕು ಅಂತ ಹೇಳಿ ವಿನಂತಿಸ್ತಾ ಇದ್ದೇನೆ. ಇನ್ನಿತ ಈ ಒಂಜಿ ಸಮಾರಂಭಡು ಮುಖ್ಯ ಅತಿಥಿಯಾದ ಪಾಲು ಪಡೆಯುವನಾರು ಸತೀಶ್ ಮೇರ್ನ ಶಾಲೆಡು ಸಹಪಾಠಿಯಾದ ಒಂಜಿ ಎನ್ಮುನೇಡ್ದ ಪತ್ನೆ ಮುಟ್ಟ ಒಂಜೇ ಕ್ಲಾಸ್ ಒಟ್ಟು ಕಲ್ದಿನಾಕಲು ಇನಿ ಸತೀಶರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷನಾಗ ಪ್ರವೀಣರ್ಲ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು A P M C ಅಧ್ಯಕ್ಷನಾಗ ಪ್ರವೀಣರ್ಲ A P M C ಅಧ್ಯಕ್ಷರು ಇನಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷನಾಗ ಪ್ರವೀಣರ್ಲ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಅಂಚ ಸಮಾನ ರೀತಿಯ ರಾಜಕೀಯ ವ್ಯವಸ್ಥೆ ಅಂಚೊಂದು ಪೋಂದಿಪ್ಪನಂಚಿನ ಶ್ರೀ ಪ್ರವೀಣ್ ಕುಮಾರ್ ಜೈನ್ ಅಧ್ಯಕ್ಷರು ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಶಿರ್ತಾಡಿ ಮೇರೆಲ್ಲ ಸಮಸ್ತ ಬಂಧನ ಪರವಾದ ಮೋಕಿಡಿ ಪ್ರೀತಿಯಲ್ಲಿ ಸ್ವಾಗತಿಸ್ತಾ ಒಂದುಲ್ಲೆ. ಪ್ರವೀಣ್ ಕುಮಾರ್ ಜೈನ್ ಅಧ್ಯಕ್ಷರು ಇವರಿಗೆ ಶ್ರೀ ವರದರಾಜ್ ಜೈನ್ ಪುರ್ತೋಡಿ ವೇದಿಕೆಗೆ ಬಂದು ಶ್ರೀ ಪ್ರವೀಣ್ ಕುಮಾರ್ ಜೈನ್ ಇವರನ್ನ ಸ್ವಾಗತಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ವರದರಾಜ್ ಜೈನ್ ಪುರ್ತೋಡಿ. ಸಮಾರಂಭಡು ಬುಕ್ಕೂರಿ ಮುಖ್ಯ ಅತಿಥಿಯಾದ ಶಿರ್ತಾಡಿ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಬ್ಯಾಂಕ್ದ ಉಪಾಧ್ಯಕ್ಷ ಆದಿತ್ತೊಂದು ಒಂದು ಯುವ ಉದ್ಯಮಿಯಾದ ಬಿ ಪದವಿಯನ್ನು ಪಡೆಯೊಂದು M tech silver medal ಪಡೆದು ಇನಿ ಯುವಕರಿಗೆ ಸ್ಫೂರ್ತಿ ಆಪಲೆಕ ಈ ಒಂಜಿ ಉದ್ಯಮನ ಮಲ್ತೊಂದು ಕೆಲವರು ಮಲ್ಲ ಪದವಿ ಪಡೆಬಿಟ್ಟು ಹೊರ ದೇಶಕ್ಕೆ ಪೋಪನಂಚಿನ ಒಂಜಿ ರೂಢಿ ಉಂಡು ಅಂಡಲ ತನ್ನ ಊರುಡೆ ಒಂಜಿ ಉದ್ಯಮನ ಮಲ್ತೊಂದು ಇನ್ನು ಅವೇತು ಜನಕ್ಕೆ ಉದ್ಯೋಗನ ಕೊರೊಂದು ಯುವಕರಿಗೆ ಆಸರೆಯಾದಿತ್ತು ನಂಚಿನ ಚಾಲನೆ ಕೊರಬಣದ ಕಾರ್ಯಕ್ರಮ ಚಾಬಡಿ ಪನಂಚಿನ ಮಾತ ಗಣ್ಯರೇ ಒಟ್ಟುಗು ತಾಂಗುನು ಕೊರಡು ಲೇಸಿಗೆ ಉದೀಪಣದ ಹಸೋತಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಪಣಬರಂಚಿನ ಭಕ್ತಿ ಸೂತ್ರದ ಅಡಿಟೆ ಉದೀಪಣದ ಮೂರ್ತ ಏರ್ಕಾಯಿನಂಚಿನ ಗಣ್ಯ ಬಿನ್ಯರಿಗೆ ಸೊಲ್ಮೇಲು ಸಂದಾಯಿತ ಮಲ್ತೊಂದು ಇನಿತೆ ಈ ಕಾರ್ಯಕ್ರಮದ ಈ ಪೊರ್ತು ನಮ್ಮಡಪ್ಪ ಜೊತೆ ಒಂದುಲೆರೆ ಶ್ರೀನಿವಾಸ್ ಕಿನೆ ಇರೆಲ್ನ ಈ ಪೊರ್ತುಡು ಆತ್ಮೀಯ ಬಾಧೆ ಸ್ವಾಗತ ಮಲ್ತೊಂದುಲ್ಲ. ಅದೇ ರೀತಿ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಪುರಸಭೆ ಮೂಡುಬಿದಿರೆ ಇಲೆಯ ಸದಸ್ಯರಾಗಿರುವಂತಹ ಸುರೇಶ್ ಕೋಟ್ಯಾನ್ ಸರ್ ತಮ್ಮ ಉಪಸ್ಥಿತಿಯನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಗುರುತಿಸ್ತಾ ಇದ್ದೇವೆ. ಅದೇ ರೀತಿ ಮುರಳೀಧರ ಕೋಟ್ಯಾನ್ ಅಧ್ಯಕ್ಷರು ಇವರನ್ನು ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಕುಮಾರ್ ಪೂಜಾರಿ ಅಧ್ಯಕ್ಷರು ಬಿಲ್ಲವ ಸಂಘ ಇರುವಾಯಿಲು ತಮ್ಮನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಗುರುತಿಸ್ತಾ ಇದ್ದೇವೆ. ಯಶೋಧರ ಆಚಾರ್ಯ ಅಧ್ಯಕ್ಷರು ಹಾಲು ಉತ್ಪಾದಕರ ಸಂಘ ಪೆರಾಡಿ ತಮ್ಮ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. Ravindra Poojary ಅಧ್ಯಕ್ಷರು ಸೂರ್ಯನಾರಾಯಣ ದೇವಸ್ಥಾನ ನಾರಾವಿ ತಮ್ಮ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ರಾಘವೇಂದ್ರ ಭಟ್ ಆರಂಬೋಡಿ ತಮ್ಮನ್ನು ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಂಡು ಗುರುತಿಸ್ತಾ ಇದ್ದೇವೆ. ಅದೇ ರೀತಿ ನಿತೇಶ್ ಕೋಟ್ಯಾನ್ ಪೆರ್ಮುಡ ಕಂಬಳದ ಸದಸ್ಯರು ಹಾಗೂ ಮುನ್ನಡೆಸ್ತಾ ಇರುವಂತವರು ತಮ್ಮನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಉಪಸ್ಥಿತಿಯನ್ನು ಗೌರವಿಸ್ತಾ ಇದ್ದೇವೆ. ಬತ್ತಸೇನಂಚಿನ ಮಾತ ಬಂಧುಲೆಗಲ ಆತ್ಮೀಯ ವೆಣಚಿನ ಸ್ವಾಗತನ ಬಯಕೊಂದು ಅಂಚನೆ ವಿಠಲ್ ಸುವರ್ಣ ಇಂಬೆರ್ಲ ಜೊತೆ ಆತಿರಿ ಇರೆಲ್ಲ ಸೇರಿದ ಸಮಸ್ತ ಬಂಧುಲ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಯೌಜಿನ್ ಪಿರಾರ ಇಂಬೆರ್ಲ ಜೊತೆ ಆತಿರಿ ಅರೆಗಳ ಆತ್ಮೀಯ ವೆಣಚಿನ ಸ್ವಾಗತನ ಬಯಕೊಂದು ಸುರೂತ ಪಾತಿರ ಆಶೀರ್ವಚನದ ನುಡಿ ಪನ್ನೀರು ಬಂಧುಲೆ. ದುಷ್ಟರಣ ಸಂಹಾರಿಣಿ ಶಿಷ್ಟರಣ ಪರಿಪಾಲಿನಿ ಅಪ್ಪೆ ಜಗಚ್ಚನನಿ ಉಲ್ಲಾಲ್ತಿನ ಪುಣ್ಯಕ್ಷೇತ್ರ ಕಟೀಲು ವಜ್ರದುಂಬಿದ ಒರು ತಾಲದೆ ದುಷ್ಟ ಅರುಣಾಸುರನ ಸಂಹಾರ ಮಲ್ತದೆ ನಂದಿನಿ ಸುದೆತ ಮದ್ಯುನ ನೆಲ ನೆಚ್ಚಿನ ಅಪ್ಪೆ ಉಲ್ಲಾಲ್ದಿನ ಕ್ಷೇತ್ರ ಕಟೀಲು ಅಂಚಿತ್ತನ ಉಲ್ಲಾಲ್ದಿನ ಕ್ಷೇತ್ರದ ಅರ್ಚಕೆರೆ ಆತೆಯ ತಂದೆ ಒಂದು ಶಿಲ್ಪಿ ವಿಕಾರವಾಯಿನಂಚಿನ ಕಲ್ಲು ಮರಕ್ಕ ಒಂಜಿ ಪೊರ್ಲುದ ಆಕಾರ ಕೊರಿಯ ನಾಂಡ ಐಕೆ ಮಂತ್ರೋ ಉಚ್ಚಾರದ ಹೊರಟು ಪ್ರಕಾರದಿಂದ ಅವನು ಏರಿಂದು ಕೆಂಡ ಮಡಿವಂತ ಬ್ರಾಣ್ಯರಿಗೆ ಅಂಚಿತ್ತನ ಅರ್ಚಕ ಸ್ಥಾನೋಡು ಇತ್ತೊಂದು ಇನಿ ಅನಗ ಅಪ್ಪೆ ಉಲ್ಲಾಲ್ತಿನ ಕ್ಷೇತ್ರಡು ಉಲ್ಲಾಲ್ತಿನ ಚಾಕ್ರಿ ಮಲ್ಪುನಾರೆ ನಮ್ಮ ಚಾವಡ್ಡಿ ಇನಿತ ದಿನ ಆಶೀರ್ವಚನದ ನುಡಿ ಪನ್ನೀರು ತಲ್ಪರಿ ಪುನಾರೆ ಶ್ರೀ ಕ್ಷೇತ್ರ ಕಟೀಲುದ ಪ್ರಧಾನ ಅರ್ಚಕರೆ ಅನಂತ ಪದ್ಮನಾಭ ಅಸ್ರಣಿರೆ ಲೇಸಿಗೆ ಆಶೀರ್ವಾದ ಮಲ್ಪಡು ಸೇರಿದನಂಚಿನ ಸರ್ವ ಬಂಧುಲಿಗೆ ಆಶೀರ್ವಾದ ಮಲ್ಪಡು ಆಶೀರ್ವಚನದ ನುಡಿ ಪನ್ನೀರು ತಲ್ಪಾಡು ಪಣ್ಣದೆ ಭಕ್ತಿ ಭಾವಡಕ್ಕೆ ಏನೊಂದುಲ್ಲೆ. ಭಾಸುರತ್ನಾವಣವಸನ ಅಲಂಕೃತೆ ಚಾರುಹಸ್ತೈಃ ಶಂಖಂ ಚಕ್ರಂ ವರದಮಭಯಂ ಸಂವಹಂತಿ ತ್ರಿನೇತ್ರೆ ಹೇಮಪ್ರಖ್ಯೆ ಪ್ರಣತಪರದೆ ಧಾತೃಪದ್ಮಾಸನಸ್ಥೆ ಕಾರುಣ್ಯಾಬ್ಧೆ ಭಗವತಿ ಮಹಾಲಕ್ಷ್ಮೀ ರಕ್ಷ ನಿತ್ಯಂ. ಧ್ಯೇಯ ಪಂಚಮುಖೋ ರುದ್ರಸ್ಫಟಿಕಾಮಲಕಾಂತಿಮಾನ್ ವಿದ್ಯುಚ್ಛುಭ್ರಾಸಿತರಜಶ್ಯಾಮಾನಸ್ಯ ಮುಖಾನಿತೋ ಜಟಾಬದ್ಧೇಂದುಕಲಹ ಪ್ರಿಯಾಯುಂಗ್ ನಾಗಭೂಷಣ. ಎಂಕಲ ಆರಾಧ್ಯ ಮೂರ್ತಿ ಆಂಜನ ಕಟೀಲು ದುರ್ಗಾ ಪರಮೇಶ್ವರಿಗೆ ನಮಸ್ಕರಿಸಾವಂತು ವೇದಿಕೆಯಡ ವಿಪಣಂಚನ ಅರಸೆರೆ ಅಂಚನೆ ಮಾತ ಗಣ್ಯರ್ನಾಕುಲೆ ನೆರೆತ್ನ ಮಾತ ಸದ್ಭಕ್ತ ಮಾ ಒಂದು ಸತೀಶರ್ನ ಪ್ರೀತಿಡು ಬೈದನಂಚಿನ ಮಾತ ಸತೀಶರ್ನ ಬಂಧುಲೆ ಇನಿ ಒರಿ ಎಡ್ಡೆ ಕಾರ್ಯಕ್ರಮ ಒರಿ ಸಾಧಕಗ ಸಾಧಕನ ಗುರುತಿಸಾದ ಆ ಒಂದು ಸನ್ಮಾನ ಮಲ್ಪುನು ಅವು ನಿಜವಾಂಚಿನು ಅವು ಧರ್ಮ ದಾಯಬಣ್ಣಂದ ಅಂಡ ನಮಾಂಚ ಸಾಧಕಗ ಸನ್ಮಾನ ಮಲ್ತನಂದ ಅಂಡ ನನ್ನ ಮಿತ್ತು ಸಾಧನೆ ಮಲ್ಪುಣ ಆಕುಲ ಎಂಕುಲ ಈ ರೀತಿ ಆಬುಡು ಬೊಂಬುಣು ಆ ಕನಸನ್ನು ಹಾಕಲು ಹೊತ್ತುದು ದುಂಬು ಪೋವೊಂದು ಉಪ್ಪೇರು ಅಂಚನೋ ಯಾನ ಸತೀಶರೇನು ಮಸ್ತ್ ವರ್ಷದಿಂಜ ತೂವೊಂದುಲ್ಲಾರೇನು ಆರ ಎಂಚ ಬಣ್ಣಂದ ಅಂಡ ಎಂಕಲು ರಮಾನಾಥ ರೈಕ್ಲೇನೆ ಏಪಲ್ಲ ಎನ್ನುಂಡು ಆರನ ರಾಜಕೀಯ ಭವಿಷ್ಯಡು ಆರ ಮಾತರ್ನ ಪ್ರತಿ ಒಂಜಿ ಸಾಮಾನ್ಯ ಒಂಜಿ ಬಾಲ್ಯದಲ ಪುದಾರ್ ಗೊತ್ತಿದ್ದು ಆಗಲೇ ಲೆತ್ತದ ಪಾತ್ರನ ಒಂಜಿನ ವ್ಯಕ್ತಿತ್ವ ಎಂಕ್ಲ ರಮಾನಾಥ ರೈಕಲ್ನ ಅಂಚನೆ ಏನು ಸತೀಶರ್ಲ ಅಂಚನೆ ಅವೇ ರೀತಿ ಮಾತೆರಡ ದಾನ ಎಡ್ಡಕ್ಕೇನು ನಂಜಿನ ಒಂಜಿ ವ್ಯಕ್ತಿತ್ವ ಸತೀಶೆರಡ ಉಂಡು ಅಂಜನೋ ಏಪಲ್ಲ ಪ್ರತಿಯೊರಿಯನ್ನು ಗುರುತ ಮಲ್ತೊಂದು ಏರು ತನ್ನ ಸಾಧನೆದ ದಾರಿನ ತುಳಿತೊಂದು ಪೋಪೇನ ಆಕಲೆಗೆ ಏಪಲ್ಲ ಯಶಸ್ಸುದ ದಾರಿ ಸ್ವಯಂ ಅದು ಸಿದ್ಧಿ ಆಪುಂಡು ಅಂಜನೋ ಸತೀಶರು ಈತ ಸಾಧನೆ ಮಲ್ದಿತ್ತುಂಡ ಆರಡ ಇಪ್ಪಣೋ ಆ ಒಂಜಿ ಕೋಪ ಬರ್ಪಣ ಯಾನ್ ಇನ್ನು ಮುಟ್ಟ ತೂತು ಜಾರನ ಬೇತೆ ಓಲಾಗ ಬೇತೆ ಎರಡ ಕೋಪ ಬರ್ಪಣ್ಣದ ಅದಂದು ಗೊತ್ತಿಜ್ಜಿ ಅಂಜನ ಆರ್ನ ಆ ನಿಲುವು ಅತ್ಯಂತ ಸೌಮ್ಯ ಗುಣವಾದ ಪ್ರತಿಯೊರೆಡಲ ಹೊಂದೊಂದು ಬದುಕು ನಂಚನೋ ಗುಣ ಎಂಗಲ ಸತೀಶೆರಡ ಉಂಡು. ಸತೀಶರು ಎಂಕಲ ಕಾಶಿಪಟ್ಟಣಡ್ಲು ಮುಲ್ತು ಯಾನು ಪೊಣ್ಣು ಪತಂಬೋಯ್ದೆ ಮದ್ಮೆ ಆತನು ಮುಲ್ತಾನೆ ಎಂಕಲ್ನ ಪಂಚಲಿಂಗೇಶ್ವರ ದೇವಸ್ಥಾನ ಸುಬ್ರಾಯ ಭಟ್ರನ ಅವಳ್ತು ಆರು ಮದ್ಮೆ ಮಲ್ತು ಕೊಡ್ತೇರೆ ಎಂಕ್ ಒಣ್ಣನು ಅಂಚ ಎಂಕ ಆ ನಂಟು ಕೇಳಗ ಕಾಶಿಪಟ್ಟಣಗ ಉಪ್ಪುನಂಚನೋ ಸಂಬಂಧ ಅಂಚ ಅವಳ್ತು ಬ್ರಹ್ಮಕಲಶದ ಆರಂಭದಿಜ್ಜ ಎರಡನೇ ಬ್ರಹ್ಮಕಲಶ ಪೂರ್ಣವಾದ ಸುರೂತ ಬ್ರಹ್ಮಕಲಶ ಸಾಮಾನ್ಯ ರೀತಿಯ ಆದಿತ್ತಂಡ ಎರಡನೇ ಬ್ರಹ್ಮಕಲಶ ಅತ್ ಪೂರ್ಣವಾದ ದೇವಸ್ಥಾನನ ಸರಿಯಾದ ದಿಕ್ಕಿಗೆ ಸರಿಯಾದ ಮಲ್ತದ್ದು ಪೂರ್ಣವಾದ ಜೀರ್ಣ ಆಂಜನೋ ಅಜೀರ್ಣ ಆಂಜನೋ ಕ್ಷೇತ್ರನ ಪೂರ್ಣ ಜೀರ್ಣ ಮಲ್ತಿಂಚನೋ ಒಂಜಿ ಕಾರ್ಯ. ಆ ಕಾರ್ಯಡು ತನ್ನನ್ನು ಪೂರ್ಣವಾದ ತೊಡಗಿಸಾದ ಒಡೆಮುಟ ಮಂಡ ಆತ ಒಂಜಿ ಅಭಿಮನ್ಯುನೋ ಯುದ್ಧಡು ಮಹಾಭಾರತ ಯುದ್ಧಡು ಏರು ತೋಜಿದಿನಿ ಕೆಂಡ ಅರ್ಜುನದ್ಲ ಹೆಚ್ಚಿ ಅಭಿಮನ್ಯು ತೋಜಿದಿನಿ ಅಂಜನ ಆ ಅಭಿಮನ್ಯುನಕ್ಕ ಉತ್ಸಾಹಡ ತಾನು ದುಮ್ಮು ಹೋದು ಸಾಧನೆ ಮಲ್ತಿಂಚನೋ ಆ ಸತೀಶರನ ಇನಿ ಒಂಜಿ ಕಾರ್ಯ ಅತ್ಯಂತ ಅಪೂರ್ವಾಂಜನ ಕಾರ್ಯ. ಅಂಜನ ಆರು ಒಂಜಿ ಕಡೆಟ್ ಅಭಿಮನ್ಯು ಅಂಜಿ ಒಂಜಿ ಕಡೆಟ್ ಒರಿ ಮಲ್ಲೋ ಸಾಧಕೆ. ಆ ಸಾಧಕೆ ಆದ ಇನಿ ಈತ ಆ ಜನ ತುಣಗನೆ ಭಾರಿ ಸಂತೋಷ ಆಪುಂಡು. ಅದನ್ನು ಏತ್ ಆರ್ನ ಮಿತ್ತು ಪ್ರೀತಿಡು ಬೈದನ ಹಾಕಲು ಮಸ್ತ್ ಜನ ಉಳ್ಳೇರು. ಅಂಜನೋ ಆ ಸತೀಶರಿಗೆ ಆರಿಗೆ ದೇವರು ನನ್ನಾತ್ ದೇಬಂಡ ಪರೇಶಾಂ ಉಪಕಾರಾರ್ಥಂ ಯಜ್ಜೀವತಿ ಸಜೀವತಿ ಎಂದು ಬೆತ್ತರಿಯಾಗ ಉಪಕಾರ ಮಲ್ಪರೆ ತನ್ನ ಜೀವನನ ಏರು ಮುಡಿಪಾದ ದೀಪೇನ ಆಯೆ ನಿಜವಾದ ಜೀವಂತವಾದ ಉಲ್ಲೆ ಎಂದರ್ಥ. ಅಂಚಿನ ಕಾರ್ಯ ಆ ಮಲ್ಪುಣ ಮುಖಾಂತರ ಆರು ಇನಿ ಶ್ರೇಯಸ್ಸನ್ನು ಪಡಿತಾರೆ. ನನ್ನ ಮಿತ್ತುಗಳ ಅವೇ ರೀತಿ ಆರಿಗೆ ದೇವರ ಆಯುರಾರೋಗ್ಯ ಕೊರಡು ಇಂಚಿನ ಒಂಜಿ ಕಾರ್ಯಸಾಧನೆ ಮಲ್ಪುಣ ಶಕ್ತಿ ನನ್ನಾತ ಕೊರಡು ಆರ ಮಲ್ಲೋ ವ್ಯಕ್ತಿಯಾದ ನನ್ನಾತ ಮಲಮಲ್ಲೋ ಸನ್ಮಾನ ಆರಿಗೆ ಸಿದ್ಧಿ ಆವಣಕ್ಕ ಆ ಕಟೀಲಮ್ಮ ಪೂರ್ಣ ಅನುಗ್ರಹ ಮಲ್ಪಡು ಆ ಅಂಚನೆ ಆ ಪಂಚಲಿಂಗೇಶ್ವರ ದೇವರಲ್ಲ ಅನುಗ್ರಹ ಮಲ್ಪಡಂದು ಎನ್ನ ಪಾತ್ರರನ್ನು ನಮ್ಮ ಕಟೀಲಮ್ಮಗೆ ಅರ್ಪಣೆ ಮಲ್ತಂದು ಜಗದಂಬ ಅರ್ಪಣ ಮಸ್ತು. ಉದ್ಧರೇತ್ ಆತ್ಮಾನಾತ್ಮಾನಾಂ ಆತ್ಮಾನಂ ಅವಸಾದಯೇ ಆತ್ಮಯ್ಯ ಆತ್ಮನೋ ಬಂಧುರ್ ಆತ್ಮೈವ ರಿಪುರಾತ್ಮನಃ. ಭಗವದ್ಗೀತೆಯಲ್ಲಿ ಹೇಳಿದಂತಹ ಅತ್ಯಂತ ಪುಣ್ಯದ ಸಾಲು. ನಮ್ಮ ವ್ಯಕ್ತಿತ್ವವನ್ನು ಹೆಚ್ಚಿಸಲಿಕ್ಕೆ, ನಮ್ಮ ವ್ಯಕ್ತಿತ್ವಕ್ಕೆ ಚೈತನ್ಯವನ್ನು ತುಂಬಿದಂತಹ ಪೂಜ್ಯ ಅಸ್ರಣರಿಗೆ ಸಮಸ್ತ ಕಾಶಿಪಟ್ಟಣದ ಗ್ರಾಮಸ್ಥರ ಪರವಾಗಿ ಶಿರಬಾಗಿ ನಮಿಸ್ತಾ ಇದ್ದೇನೆ. ಸ್ನೇಹಿತರೆ, ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿದವರು ನೋಡುವಾಗ ವ್ಯಕ್ತಿತ್ವವೇ ದೈವಿ ಶಕ್ತಿಯನ್ನು ತೋರಿಸ್ತದೆ. ಶ್ರೀ ಕ್ಷೇತ್ರ ಪಡ್ಯಾರ ಬೆಟ್ಟ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಾರಣಿಕ ಕೊಡಮಣಿತ್ತಾಯ ಕ್ಷೇತ್ರಗಳಲ್ಲಿ ಒಂದು. ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಸೇವೆ ಸಲ್ಲಿಸುತ್ತಿರುವಂತಹ ಹಿರಿಯರು, ನಮ್ಮೆಲ್ಲರ ಮಾರ್ಗದರ್ಶಕರಲ್ಲಿ ಓರ್ವರಾದಂಥ ಶ್ರೀ ಎ ಜೀವಂದರ್ ಕುಮಾರ್ ಇವರು ಕಾರ್ಯಕ್ರಮದ ಉದ್ಘಾಟನೆಯಲ್ಲಿ ಮಾತಾಡಬೇಕು ಅಂತೇಳಿ ಅವರಲ್ಲಿ ಪ್ರೀತಿಪೂರ್ವಕವಾಗಿ ವಿನಂತಿಸ್ತಾ ಇದ್ದೇನೆ. ಶ್ರೀ ಕ್ಷೇತ್ರ ಎಲ್ಲ ಈ ಗ್ರಾಮದ ದೈವ ದೇವರಿಗೆ ವಂದಿಸ್ತಾ, ಹಾಗೆಯೇ ನಮ್ಮ ಕ್ಷೇತ್ರದ ಆರಾಧ್ಯ ದೈವವಾದಂಥ ಕೊಡಮಣಿ ತಾಯನಿಗೂ ವಂದಿಸ್ತಾ, ವೇದಿಕೆಯಲ್ಲಿರುವಂಥ ಕಟೀಲ್ ಕ್ಷೇತ್ರದ ಅಸ್ರಣರೇ, ನಮ್ಮ ಸೀಮೆಯ ಹೆಮ್ಮೆಯ ಅರಸರಾದಂಥ ಪದ್ಮಪ್ರಸಾದ್ ಜಿಲ್ರವರೇ ಹಾಗೂ ರಕ್ಷಿ ಶಿವರಾಮ್ರವರೇ, ರಮಣತ್ರೇಯವರೇ ಹಾಗೂ ಎಲ್ಲ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ ಹಾಗೂ ನೆರೆದಿರುವಂಥ ಸತೀಶ್ ಕೆ ಅವರ ಅಭಿಮಾನಿ ಬಂಧುಗಳಿಗೆ, ಸತೀಶ್ರ ಪರಿಚಯ ತುಂಬ ವರ್ಷದಿಂದ ನಮಗೆ ಇದೆ. ನಮ್ಮ ಕ್ಷೇತ್ರಕ್ಕೆ ಅವರು ಬರ್ತಾ ಇದ್ದಾರೆ, ಹಾಗೆ ನಾವು ಕೂಡ ಈ ಗ್ರಾಮಕ್ಕೆ ಬರ್ತಾ ಇದ್ದೇವೆ. ಅವರ ಸಾಧನೆ ಅಪೂರ್ವವಾದದ್ದು, ಮಹೋನ್ನತವಾದದ್ದು. ಚಿಕ್ಕ ಪ್ರಾಯದಲ್ಲಿ ಈ ಸಾಧನೆಯನ್ನು ಅವರು ಸಹಕಾರ ರತ್ನ ಪ್ರಶಸ್ತಿಯನ್ನು ಪಡೆದು ಕೃತಾರ್ಥರಾಗಿದ್ದಾರೆ. ಸಹಕಾರ ರಂಗದಲ್ಲಿ ಅವರ ಕೆಲಸ ಬಹಳ ಉಚ್ಚ ರೀತಿಯದ್ದು, ಅದಕ್ಕಾಗಿ ಅವರಿಗೆ ಈ ಪ್ರಶಸ್ತಿ. ಇನ್ನೂ ಕೂಡ ಅವರಿಗೆ ಇನ್ನೂ ಈ ರಂಗದಲ್ಲಿ ಅಥವಾ ಬೇರೆ ರಂಗದಲ್ಲಿ, ರಾಜಕೀಯ ರಂಗದಲ್ಲಿಯೋ ಯಾವುದಾದ್ರೂ ಒಂದರಲ್ಲಿ ಇನ್ನೂ ಉತ್ತರೋತ್ತರ ಅಭಿವೃದ್ಧಿಯನ್ನು ಅವರು ಹೊಂದಲಿ, ಇನ್ನೂ ಅನೇಕ ಪ್ರಶಸ್ತಿಗಳು ಅವರ ಪಾಲಿಗೆ ಸಿಗಲಿ. ಹಾಗೆಯೇ ಅವರ ಕುಟುಂಬಕ್ಕೂ ಕೂಡ ಆಯುರ ಆರೋಗ್ಯ ಐಶ್ವರ್ಯನ ಭಗವಂತ ಕರುಣಿಸಲಿ ಅಂತ ಹೇಳ್ತಾ, ನನ್ನ ಇಲ್ಲಿ ಅವಕಾಶ ಮಾಡಿಕೊಟ್ಟಿದ್ದಕ್ಕಾಗಿ ನಾನು ತಮಗೆಲ್ಲ ವಂದಿಸ್ತಾ, ಅವರಿಗೂ ವಂದಿಸ್ತಾ, ಈ ಕಮಿಟಿಯವರಿಗೆ ವಂದಿಸ್ತಾ ನನ್ನ ಎರಡನೇ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ನಮ್ಮ ನಂಬೊಳಿಗೆದ ಜಲಮೂಲದ ನೆಲಮೂಲದ ಸೂತಲಕ ಶುದ್ಧದ ಮನ್ನಮರಿ ಸೆಂಕೆದ ದೈವಾರಾಧನೆಗೆ ಪಾರಿತೆಂಬರೆ ಪಾರ್ದನ ಮದಿಪು ಗಗ್ಗರದ ದುನಿಪುಗು ಮುಕ್ಕಾಲು ಮೂಜಿಗಳಿಗೆಡು ಮಾನಿನ ಎಚ್ಚಿಡು ಉದಿತು ಬರ್ಪುಣಂಚಿನ ದೈವಶಕ್ತಿಲು ಧರ್ಮದ ತಾಂಗಡು ಗಗ್ಗರದ ಅಜನೆಡು ಮಾಯೋದ ಸಿರಿಗಂದುಡು ಲೋಕ ಕಾಪುಣಂಚಿನ ಆ ಮಾಯಶಕ್ತಿಲೇ ಇನಿ ಆನಗ ಕೊಡಮಣಿ ತಾಯೆ ಗಜಬೋರ್ದು ನಿಜಾತನಂಚಿನ ಕ್ಷೇತ್ರ ಇತ್ತಂದಂಡ ಪಡ್ಯಾರ ಬಿಟ್ಟು ಅಂಚಿತನ ಪುಣ್ಯಕ್ಷೇತ್ರದ ಮುಕ್ತೇಶ್ವರರಾದೆ ಇನಿತ ದಿನತಾನೆ ನಮ್ಮ ಆಡಳಿತದಾರರಾದೆ ಇನಿತ ಚಾವಡ್ಡಿ ತೊಂದು ಈ ಕಾರ್ಯಕ್ರಮಕ್ಕೆ ಉದೀಪಣದ ಪಾತಿರ ಪಾತಿರ ನಂಚಿನ ಜೀವಂಧರ ಕುಮಾರ್ ಈ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ತುಂಬು ಹೃದಯದ ವಂದನೆ ಅಭಿನಂದನೆಯನ್ನು ಸಂದಯಿತ ಮಲ್ತೊಂದುಲ್ಲ. ಕಾರ್ಯಕ್ರಮವನ್ನು ಮುಂದುವರಿಸ ಒಂದು ಬಂಧುಲೆ ಸಾಧನೆದ ಸಾಧಿಡೆ ಸಾಧನೆದ ಬೆನ್ನಿ ಬೆಂತಿನಂಚಿನ ಸಾಧಕೆರಣೆ ಇನಿತ ದಿನ ಈ ಚಾವಡಿಲಿ ಎತ್ತು ಕೊಂಡಾಡೋಡು ಅಕ್ಲೆಗೆ ತಮ್ಮಣದ ಮಾನಾದಿಗೆ ಮಲ್ಪಡೋ ಪನ್ಪುನಂಚಿನ ಅಂಗಳಾಪುಣು ದೀವೊಂದುಲೆರೆ ಅಂಚಿತನ ಸುರೂತ ತಮ್ಮನ ಸ್ವೀಕಾರ ಮಲ್ಪರೆ ತಮ್ಮಣದ ಪೀಠಗು ಈ ಪೊರ್ತುಡು ಬಾಮಿಂತುಂದುಲೆ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಇರಣೆ ತಮ್ಮಣದ ಪೀಠಗು ಅರ್ತಿ ಪೀಡ್ತಿಡೆ ಎದುಕೊಂದುಲೆ ಏರಿ ತಮ್ಮಣದ ಗದ್ದಿಗೆಡೆ ಬತ್ತದೆ ವಾಲಗ ಆವೋಡು ಪನ್ಪುನಂಚಿನ ಬಿನ್ನೆ ಮಲ್ತುಂದುಲೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ಮಂಗಳೂರದ ಅಧ್ಯಕ್ಷರಾದೆ ಇನಿ ಕೊರಿನ ಜಬೇದಾರಿಣಿ ಪಾಲಿಸವನಂಚಿನವರಿ ನಿಷ್ಠಾವಂತೆರಾದಿ ಪುನಾರು ಆತೆಯ ತಂದೆ ಇನಿತ ದಿನ ತಾನೇ ನಮ್ಮ ಚಾವಡ್ಡೆ ಭಿನ್ನ ಪೀಠೊಡಿಪುನಂಚಿನ ಗೌರವಾನ್ವಿತ ಬಿನ್ನೆರೆ ಅರಿಣಿ ಪೊರ್ತೂರು ತಮ್ಮಣ್ಣದ ಮಾನಾದಿಗೆ ಮಲ್ಪೊಡು ಪನ್ಮನಂಚಿನ ಅಂಗಲಾಪು ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರದ ಮುತ್ಸದ್ದಿಯಾದೆ ಸಮಾಜ ಸೇವೆಲ್ಲ ಮಲ್ತೊಂದು ಬರೊಂದಿಪ್ಪುನಾರಿ ಇನಿ ಕೊರಿನಂಚಿನ ಅವು ಜವಾಬ್ದಾರಿ ದಾದ ಮುಂಡ ಐನ ಚಾಚು ತಪ್ಪಂದೆ ಪಾಲಿಸವನಂಚಿನವರಿ ವ್ಯಕ್ತಿಯಾದೆ ಶಕ್ತಿಯಾದೆ ಬೆನ್ನಿ ಬೆನ್ನೊಂದಿಪ್ಪುನಾರಿ ಸಹಕಾರಿ ಕ್ಷೇತ್ರಡೆ ಆರು ಮಲ್ದಿನಂಚಿನ ಸಾಧನೆ ಮದಪರ ಆವಂದಿನ ಅಂಚಿತನ ಸಾಧಕಗೆ ಈ ಪೊರ್ತುಡು ಅರ್ಪಣೆ ಮಲ್ಪನಂಚಿನ ಗೌರವದ ಮಾನಾದಿಗೆ ಸೇರಿದನ ಸಜ್ಜನ ಬಂದುಲೆ ಅವರ ಗಟ್ಟಿ ಚಪ್ಪಾಲೆಯನ್ನು ಕೊರದು ಅರಿನ ಅಭಿನಂದಿಸವಡ ಮನ್ಮನಂಚಿನ ಭಿನ್ನಯ ಮಲ್ತೊಂದುಲೆ ವೇದಿಕೆ ಇಪ್ಪಡಂಚಿನ ಮಾತ ಗಣ್ಯರ್ಲ ಜೊತೆಯಾದೆ ಈ ತಮ್ಮಣದ ಮಾನಾದಿಗೆ ಅರಿಗೆ ಸಂದಾವಡ ಪನ್ಮನಂಚಿನ ಅರಿಕೆಯನ್ನು ಮಲ್ತೊಂದುಲೆ. ಜಿಲ್ಲಾ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಇನಿ ಸತೀಶ್ ಕೆ ಕಾಶಿಪಟ್ನ ಬೊಕ್ಕ ಪ್ರವೀಣ್ ನೆರ್ಲ ಆರ್ನ ಜೊತೆಟ್ಟು ಬೊಟ್ಟುಗು ಜೊತೆಯಾದ ಇನಿ ಕೆಲಸ ಕಾರ್ಯಡು ಬೆನ್ನಿ ಬೆನ್ನು ಉಲ್ಲಿರಿ ಅಂಚಿತನ ಜಬೇದಾರುಡೆ ಇನಿ ಅಧ್ಯಕ್ಷ ಪೀಠೊಡಿಪುನಂಚಿನ ಅಧ್ಯಕ್ಷರೇನೆ ಲೆತ್ತುಕೊಂಡಾಡೋಡು ಅರೆಗೆ ಒಂಜಿ ಗೌರವದ ಮಾನಾದಿಗೆ ಮಲ್ಪೊಡು ಪನ್ಪುನಂಚಿನ ಅಂಗಲಾಪದ ಪ್ರಕಾರವಾದಿ ಈ ತಮ್ಮಣದ ಮಾನಾದಿಗೆ ಸಂದೈತ ಆ ಒಂದುಂಡು ಎತ್ತರದ ಏರಿತಿಟ್ಟದ ಮತ್ತರ್ಮೆಡು ಬೆಪ್ಪುದ ಶಾಲನ್ನು ಪೊದೆತ್ತದೆ ತರೆಕೆ ಪೇಟಣದಿದೆ ಸುಗಂಧ ಭರಿತ ಬಾಣಿಂಚಿನ ಮಾಲೆಯನ್ನು ಪಾಡ್ದೆ ಮಟ್ಟೆಲ್ಲಿ ಫಲವಸ್ತುಲೆನ್ನಿದೆ ಅರ್ಪಣೆ ಮಲ್ಪುಣಂಚಿನ ಗೌರವದ ಮಾನಾದಿಗೆ ಒಂದು ಈ ವೇದಿಕೆಡೆ ಅರೆಗೆ ಅರ್ಪಣೆ ಮಲ್ಪುಣಂಚಿನ ತಮ್ಮನ ಬಲ್ಮನ. ಇನ್ನಿತ ಈ ಕಾರ್ಯಕ್ರಮಡೆ ಬಿಲ್ಲವ ಬ್ರಿಗೇಡ್ ಪೆರಾಡಿದ ಅಧ್ಯಕ್ಷರ ಅಧಿಪನಂಚಿನ ಭಾಸ್ಕರ ಪೂಜಾರ್ಲ ಜೊತೆ ಆತೇರಿ ಅರಿಲ್ನ ಆರ್ನ ಉಪಸ್ಥಿತಿಯನ್ನು ಗುರುತಿಸ ಒಂದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಮೋಕೆಡೆದುಕೊಂಡು ಬಂದುಲೆ ಈ ಕಾರ್ಯಕ್ರಮ ಇನ್ನು ಪಡಿಮೂಡೋರು ನಂಡ ಅವ್ಯೇತೋ ಜನತ ಪರಿಶ್ರಮ ಉಂಡು. ಸುರೇಶ್ ಅಂಚನ್ ಅಧ್ಯಕ್ಷರಾದೆ ಆರ್ನ ಜೊತೆ ಮಾತಿರ್ಲ ಪದುಕೆನ್ನಗಳ ಜೊತೆಯಾದೆ ಈ ಕಾರ್ಯಕ್ರಮ ಇನ್ನು ಮುಡೆತ್ತೀರಿ ಒಂದೇ ಕೊಂಜಿ ಬೊರ್ಲುದ ಪಡಿಮೂಡುದೇರಿ ರಾತ್ರಿದ ಪೊರ್ತು ಆನಗ ರಂಗರಂಗದ ಬೊಲ್ಪ ಮೀನ್ಕೊಂಡು ಅಬ್ಬರದ ಸ್ವರ ಲಕ್ಕದಕ್ಕೆ ಏನೊಂದುಂಡು ಒಂಜಾತಿ ವಿಚಾರಧಾರೆಯನ್ನು ಪಟ್ಟೊಂದು ಒರಿ ಸಾಧಕಕ್ಕೆ ತಮ್ಮಣದ ಪುಟ್ಟೂರದ ಸನ್ಮಾನ ಮಲ್ಪೊಡು ಪನ್ಮುನಂಚಿನ ದಿಟ್ಟಿನ ದಿವೊಂದು ಈ ಕಾರ್ಯಕ್ರಮ ನೀನು ಆಯೋಜನೆ ಮಲ್ತೊಂದುಲ್ಲೇರಿ ನಮ್ಮ ಮರ್ಗಿಲಿಡಿ ನೀ ಸಾಧನೆ ಮಲ್ದನಾರೆ ಅಧ್ಯಕ್ಷ ಪೀಠಗೂ ಒಪ್ಪುನಂಚಿನ ಬರಿ ವ್ಯಕ್ತಿಯಾದೆ ಇನ್ನು ಶಕ್ತಿಯಾದ ಬೆನ್ನಿ ಬೆನ್ನು ಇಪ್ಪುನಾರೆ ಸತೀಶ್ ಕೆ ಕಾಶಿಪಟ್ನ ಆರ್ನ ಅಭಿಮಾನಿ ಕೂಟದಾಗ್ಲಿ ಒಂಜಿ ಕೂಟನು ಕಟ್ಟಿದೆ ಇಂಚಿತ್ತಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರಂದ ಆ ಅಭಿನಂದನಾ ಸಮಿತಿದಾಗಲೇ ಅವರ ಸೇರಿದ ಮಾತ ಬಂದಲು ಅವರ ಗಟ್ಟಿ ಚಪ್ಪಾಲಿಡ ಅಭಿನಂದಿಸಬಡು ಪನ್ಮನಂಚಿನ ಭಿನ್ನೆಯನ್ನು ಮಲ್ತೊಂದುಲ್ಲೆ. ಬಂದುಲೆ ಕಾರ್ಯಕ್ರಮದ ದುಮ್ಮದ ಪಾತ್ರಕ್ಕೆ ಬಡಾದೆ ಪಾತ್ರದ ಕಟ್ಟೆಗೆ ಲೆಪ್ಪು ಕೊಡೊಂದುಲ್ಲೆ ಇತ್ತದ ಈ ಪೊರ್ತುಡು ಎತ್ತರದ ಏರಿತಿಟ್ಟದ ಮತ್ತರ ಮೇಡೆ ಒಂಜಿ ಪೊರ್ಲುದ ತಮ್ಮನನ್ನು ಸ್ವೀಕಾರ ಮಲ್ದಿನಾರಿ ಸಹಕಾರಿ ಕ್ಷೇತ್ರಡೆ ಬೆನ್ನಿ ಬೆಂದು ನಿಪ್ಪುಣಾರಿ ಮಾತೆರೆಗಳ ಮಾರ್ಗದರ್ಶನ ಕೊರೊಂದು ನಿಪ್ಪುಣಾರಿ ಅಜೆ ತತ್ತಿಪ್ಪುಣಗ ಬೆಪ್ಪುದ ಪಾತ್ರಡು ಸತ್ಯ ಸಾಧಿ ನಿಪ್ಪುಣಗ ಒಪ್ಪುನ ಪಾತ್ರಡು ಮಾತೆರಳ ಭಾಮಿದ ತರ್ಕೊಂಡು ಕೆಲಸ ಕಾರ್ಯಗೆ ಏನೇ ಸಾದಿ ಬೊಲ್ಪ ಆದಿಪ್ಪುಣಾರಿ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಭಿನ್ನ ಪಾತ್ರದ ಬೊಟ್ಟುಗುಲೇಸಿಗೆ ಎಡ್ಡೆಪುಣ ಬೈಕೊಡು ಪನ್ಮನಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಸಹಕಾರಿ ರತ್ನ ಸತೀಶ್ ಕಾಶ್ಪಟ್ನ ಮೇರ್ನ ಅಭಿನಂದನಾ ಸಮಾರಂಭದ ಸಭಾಧ್ಯಕ್ಷರು ಈ ಭಾಗದ ಉದ್ಯಮಿಲಾದ ನಂಚಿನ ಉದ್ಯಮಿಲು ಅಂಚನೆ ರಾಜಕೀಯ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸಾಯಿ ನಂಚಿನ ರಕ್ಷೇಶ್ವರಾಮ್ರೆ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತನಂಚಿನ ಅರಸುಲೆ ಅಂಚನೆ ವೇದಿಕೆಗೆ ಉಪಸ್ಥಿತರಿದ್ದ ಮಾತ ಅತಿಥಿ ಅಭ್ಯಾಗತೇರ್ನಕ್ಲೆ ಸೇರ್ದನ ಮಾತ ಭಗವತ್ ಬಂಧುಲೆ ಬಂಧು ಭಗಿನಿಯರೇ ವಿಶೇಷವಾದ ಸಹಕಾರಿ ಕ್ಷೇತ್ರಡು ಇನಿ ಮಲ್ಲ ಸಾಧನೆಯನ್ನು ಮಲ್ತನಂಚಿನ Satish Kashipatna ವಿಶೇಷವಾದ ಬೆಳ್ತಂಗಡ್ಡಿ ಇನಿ ರಡ್ನೇ ಸಹಕಾರಿ ರತ್ನ ಪ್ರಶಸ್ತಿಗೆ ಆಯ್ಕೆ ಆತೇರು. ಬಹುಶಃ ಸಹಕಾರಿ ರತ್ನ ಪ್ರಶಸ್ತಿ ಆಯ್ಕೆ ಆಪಣಂಚಿನ ಸಂದರ್ಭಗಳು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡಿದು 10 ಜನನ ಆಯ್ಕೆ ಮಲ್ಪುಣಂಚಿನ ಸಂದರ್ಭಡು doctor M N Rajendra ಕುಮಾರ್ನ ನೇತೃತ್ವಡು ನಡತನಂಚಿನ ಸಭೆಟ್ ಎನ್ಮ ಜನ ಉಡುಪಿ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡಿದು ಆಯ್ಕೆ ಮಲ್ಪುಣಂಚಿನ ಸಂದರ್ಭ ಬತ್ತನು. ನಂಗೆ ಮಾತೆರೆಗಳ ಗೊತ್ತೊಪ್ಪು ರಾಜ್ಯೋತ್ಸವ ಪ್ರಶಸ್ತಿ ಬರೋಡುಂದಿತ್ತಂಡ ಅಕಲ್ನ ಬಯೋಡಾಟ ಸುಮಾರು ಒಂಜಿ ಈತೆತ್ತರ ಆಪುಂಡು. ಅಂಡ ಒವೇ ಒಂಜಿ ಬಯೋಡಾಟ ಇಜ್ಜಂದೆ ಸಹಕಾರಿ ಕ್ಷೇತ್ರ ಪವಿತ್ರವಾಯಿನ ಕ್ಷೇತ್ರ, ಆ ಪವಿತ್ರವಾಯಿನ ಕ್ಷೇತ್ರಡು ಬೆನ್ನಿನ ಮಲ್ತನಂಚಿನ ಬಂಧುಲೇನು ಗೌರವಿಸುವಂಚಿನ ಒಂಜಿ ಕೆಲಸ ಕಾರ್ಯ ಆಪುಂಡಿತ್ತಂಡ ಅವು ಅಕಲ್ನ ಸಾಧನೆದ ಮೂಲಕ ಪನ್ಪುಣಿನ ಪಣಿಯರಗೆ ನಾನು ಸಂತೋಷ ಪಡ್ಪೆ. ಇನಿ ಆ ಸಭೆಟ್ ಎನ್ಮ ಜನನ ಆಯ್ಕೆ ಮಲ್ತದ doctor M N Rajendra Kumar ಐನು ಸಹಕಾರಿ ಸಚಿವರಾಯಿನಂಚಿನ ಮುಖ್ಯಮಂತ್ರಿಗಳಿಗೆ ಅರ್ಪಣೆ ಮಲ್ಪೇರು. ನೆಟ್ಟು ಒವೇ ಒಂಜಿ ಪುದರ್ ಕಡಿಮೆ ಆರ ಬಲ್ಲಿ ಎನ್ಮ ಪುದರ್ಲ ಸಹಕಾರಿ ರತ್ನ ಪ್ರಶಸ್ತಿಯನ್ನು ಕೊರಡು ಪನ್ಪುಣೇನು ಮುಖ್ಯಮಂತ್ರಿಗಳ ಪಂಡದು ಅಧ್ಯಕ್ಷರು ಬತ್ತೇರು. ದುಮ್ಮನಾಣಿ ಸಹಕಾರಿ ರತ್ನ ಪ್ರಶಸ್ತಿ ಆಯ್ಕೆಗೆ ಆಪುಣಂಚಿನ ದುಮ್ಮನಾಣಿ ಬಯ್ಯಾಗ ಅಧ್ಯಕ್ಷರು ಎಂಕ್ ಫೋನ್ ಮಲ್ತ ಪಂಡೇರು ಇಂಚ ಎನ್ಮ ಜನಕ್ಕಲ ಆಯ್ಕೆ ಆತೇರು. ಯಾಣ ಇನ್ನು ಸತೀಶರಿಗೆ ಪಂಡೆ ಅತ್ಯಂತ ಸಂತೋಷಭರಿತರಾದ ಸತೀಶರ ಇನ್ನು ಸ್ವೀಕಾರ ಮಲ್ತೇರು. ಬಹುಶಃ ಎನ್ಮ ಜನ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಆಯ್ಕೆ ಆಪುಣಂಚಿನ ಸಂದರ್ಭ ವಿಶೇಷವಾದ ಸಹಕಾರಿ ರಂಗಡು ಕೆಲಸ ಕಾರ್ಯನು ಮಲ್ತನಕಲು ವಿಶೇಷವಾದ doctor M N Rajendra Kumar ಈ ಒಂಜಿ ಪ್ರಶಸ್ತಿನ ಘೋಷಣೆ ಮಲ್ಪುನವಳು ಮಲ್ಲ ಕೆಲಸ ಕಾರ್ಯಗಳನ್ನು ಮಲ್ತದ್ದು ಎನ್ಮ ಜನಕ್ಕಳನ್ನ ಆಯ್ಕೆ ಮಲ್ತೇರು. ಇನಿ ಸತೀಶರು ಎಂಕಲ್ನ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಯೂನಿಯನ್ ನಿರ್ದೇಶಕರಾದ ಕಾಶಿಪಟ್ಟಣದ ಇನಿ ರಡ್ಡು ಜನ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ನಿರ್ದೇಶಕರಾದುಳ್ಳೇರು ಪ್ರವೀಣ್ ಗಿಲ್ಬರ್ಟ್ ಸೋಜೇರ್ಲ ಅಂಚನೆ ಸತೀಶ್ ಕಾಶಿಪಟ್ಟಣಲ. ವಿಶೇಷವಾದ ಇನಿ ಬೆಳ್ತಂಗಡಿ ತಾಲೂಕುಡು ತನ್ನ ಕೆಲಸ ಕಾರ್ಯಗಳನ್ನು ಮಲ್ತದು ಪೆರಾಡಿ ಸೊಸೈಟಿದ ಅಧ್ಯಕ್ಷರಾದ ಇನಿ ವಿಶೇಷವಾದ ಕೆಲಸ ಕಾರ್ಯ ಮಲ್ತನಂಚಿನ ಸಂದರ್ಭಡು ಮಾತೆರ್ನಲ ಒಲವುನು ದೆತೊಂದು ಇನಿ ರಮಣತ್ರೈಕಲು ಇಪ್ಪುಣಂಚಿನ ಒಟ್ಟಿಗೆ ಪಾತೆರ್ನಂಚಿನ ಸಂದರ್ಭಡು ಪಂಡೇರು. ಎಡ್ಡೆ ರಾಜಕೀಯ ಅದುಪ್ಪು ಒವೇ ಒಂಜಿ ಸಹಕಾರಿ ಕ್ಷೇತ್ರಡು ಎಡ್ಡೆ ಕೆಲಸ ಕಾರ್ಯವನ್ನು ಮಲ್ಪುಣಂಚಿನ ಸಾಮಾಜಿಕವಾದ ಈ ಭಾಗಡು ಧಾರ್ಮಿಕವಾದ ಕೆಲಸ ಕಾರ್ಯವನ್ನು ಮಲ್ತನಂಚಿನ ಸತೀಶರಿಗೆ ಕೊರ್ನಂಚಿನ ಸಹಕಾರಿ ರತ್ನ ಆ ಸಹಕಾರಿ ರತ್ನಗೂ ಒಂಜಿ ಗೌರವ ಕೊರ್ಪುಣಂಚಿನ ವ್ಯವಸ್ಥೆಯನ್ನು ಮಲ್ತಂಡು ಪನ್ಪುಣೇನು ಮಾನ್ಯ ಮಾಜಿ ಸಚಿವರಾಯನಂಚಿನ ರಮಣಾತ್ರೈಕಲ್ ಪಂಡೇರು. ಅಂಚಿತನ ಒರಿ ಯೋಗ್ಯ ವ್ಯಕ್ತಿಗಿನಿ ಸಹಕಾರ ರತ್ನ ಪ್ರಶಸ್ತಿ ಬತ್ತನ್ನು ಪನ್ಪುಣೇನು ತೆರಿದು ಊರದ ಮಾತ ಬಂಧು ಭಗಿನಿಯರು ಸೇರ್ದೀನಿ ಆರೆಗೆ ಅಭಿನಂದನಾ ಕಾರ್ಯಕ್ರಮವನ್ನು ದೀತಾರೆ. ಬಹುಶಃ ಆರ್ನ ಒಂಜಿ ರಾಜಕೀಯ ಕ್ಷೇತ್ರಾದಿಪು ಧಾರ್ಮಿಕ ಕ್ಷೇತ್ರಾದಿಪು ಸಹಕಾರಿ ಕ್ಷೇತ್ರಾದಿಪು ಐಕ್ ಮುಡಿಪಾದ ಈ ಪ್ರಶಸ್ತಿ ಬತ್ತನ್ನು ಪನ್ಪುಣೆ ಪಂಡೊಂದು ವಿಶೇಷವಾದ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಪರವಾದ ಆರೆಗೆ ಮಾತರ್ನ ಪರವಾದ್ಲ ಹೃತ್ಪೂರ್ವಕವಾದ ಐನ ಅಭಿನಂದನೆಯನ್ನು ಸಲ್ಲಿಸವ. ಅಂಚನೆ ಇನಿ ಈ ಅಭಿನಂದನಾ ಕಾರ್ಯಕ್ರಮವನ್ನು ಏರ್ಪಡಿಸಾಯನಂಚಿನ ಮಾತ ಬಂಧು ಭಗಿನಿಯರಿಗೆ ವಿಶೇಷವಾದ ಅಭಿನಂದನೆಯನ್ನು ಸಲ್ಲಿಸುವ ಒಂದು ನಾನಾತು ಜನಕ್ಕಳು ವೇದಿಕೆ ಹಿಡಿದು ಪಾತ್ರರುಳ್ಳೇರು. ವಿಶೇಷವಾದ ಈ ಸಂದರ್ಭಡು ಎಂಕಲ ಒಂಜಿ ಅಭಿನಂದನಾ ಕಾರ್ಯಕ್ರಮವನ್ನು ಏರ್ಪಡಿಸಾರೆ ನಿಕ್ಲೆಂಗ್ ಮಾತೆರೆಗಳ ಯಾನು ಚಿರಣಿಯಾದುಲ್ಲೆ ಪಂಡೊಂದು ಎನ್ನ ಪಾತ್ರನು ಉಂತವೆ. ಜೈ ಸಹಕಾರ್. ಅಭಿನಂದನೆಗಳು ಸರ್. ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ನಾರಾವಿ ಬ್ಯಾಂಕಿನ ಅಧ್ಯಕ್ಷರಾದಂತಹ ಸುಧಾಕರ್ ಭಂಡಾರಿ, ಅದೇ ರೀತಿ ಸಿಇಒ ಆಗಿರುವಂತಹ ಶಶಿಕಾಂತ್ ಜೈನ್, ನಿರ್ದೇಶಕರಾಗಿರುವಂತಹ ರಾಜೇಂದ್ರ ಜೈನ್ ತಮ್ಮ ಉಪಸ್ಥಿತಿಯನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಗುರುತಿಸ್ತಾ ಇದ್ದೇವೆ. ಅದೇ ರೀತಿ ವೇಣೂರು ಸಿಎ ಬ್ಯಾಂಕಿನ ನಿರ್ದೇಶಕರಾಗಿರುವಂತಹ ಸುಧೀರ್ ಭಂಡಾರಿ, ಸಂಜೀವ್ ಶೆಟ್ಟಿ ಪೆರಾಡಿ ಬಂಡಸಾಲೆ, ಮಾಜಿ ತಾಲೂಕ್ ಪಂಚಾಯತ್ ಸದಸ್ಯರಾಗಿರುವಂತಹ ಪ್ರಶಾಂತ್ ವೇಗಸ್ ತಮ್ಮ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದಾವೆ. ಸ್ನೇಹಿತರೆ, ನಮ್ಮ ಅತಿಥಿ ಸರಳತೆಯ ಪ್ರತೀಕ, ಅತ್ಯಂತ ತಳಮಟ್ಟದ ಕಾರ್ಯಕರ್ತನನ್ನ, ಆ ಕಾರ್ಯಕರ್ತನ ಬೆನ್ನಿನ ಮೇಲೆ ಕೈಯನ್ನು ಹಾಕಿ ಅವನ ಚಿಂತೆಯನ್ನು ದೂರ ಮಾಡುವಂತಹ ಜನನಾಯಕ, 6 ಬಾರಿ ಶಾಸಕರಾಗಿರುವಂತಹ ಖದರ್ ರಾಜಕಾರಣಿ, ವಿಶೇಷವಾಗಿ ಗೃಹ ಸಚಿವರಾಗಿ, ಕರ್ನಾಟಕ ಸರ್ಕಾರದ ಗೃಹ ಸಚಿವರಾಗಿ ಜೈಲುಗಳ ಆಧುನೀಕರಣಕ್ಕೆ ನವೀಕೃತ ಅಗ್ನಿ ಸುರಕ್ಷತಾ ಮಾರ್ಗೋಪಾಯಗಳನ್ನು ಕಂಡುಹಿಡಿದಂತಹ ರಾಜಕಾರಣಿ, ಸಾರಿಗೆ ಸಚಿವರಾಗಿ ಪ್ರಯಾಣಿಕರಿಗೆ ಇಂದಿನ ದಿನಗಳಲ್ಲಿ ಸಿಗ್ತಾ ಇರುವಂತಹ ಸ್ಪರ್ಧಾತ್ಮಕ ರೀತಿಯ ಸಾರಿಗೆ ವ್ಯವಸ್ಥೆಯನ್ನು ಮಾಡಿದಂತಹ ರಾಜಕಾರಣಿ, ಅರಣ್ಯ ಸಚಿವರಾಗಿ ತನ್ನ ದೂರಗಾಮಿ ಯೋಚನೆಯ ಮೂಲಕ, ಯೋಜನೆಗಳ ಮೂಲಕ ಇಲಾಖೆಗೆ ಹೊಸ ಸ್ಪರ್ಶವನ್ನು ನೀಡಿದಂತಹ ನಮ್ಮ ಪ್ರಭಾವಿ ರಾಜಕಾರಣಿ, ಅತ್ಯಂತ ತಳಮಟ್ಟದ ಕಾರ್ಯಕರ್ತನನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗುರುತಿಸುವಂತಹ, ಅದೇ ರೀತಿ ದೈವಿಕ ರಕ್ಷಕರು ಎನ್ನುವ ಅರ್ಥ ಬರುವ ರಮಾನಾಥ ರೈ ಎನ್ನುವ ನಾಮಾಂಕಿತವಾಗಿರುವಂತಹ ಬೆಳ್ಳಿಪ್ಪಾಡಿ ರಮಾನಾಥ ರೈಗಳು ನಮ್ಮ ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಮಾತಾಡಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಆತ್ಮೀಯ ಸ್ನೇಹಿತರೇನ, ಕಾಶಿಪಟ್ಟಣದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಈ ಒಂಜಿ ಸಹಕಾರಿ ಕ್ಷೇತ್ರಡು ಅನೇಕ ರೀತಿಯ ಸೇವೆ ಮಲ್ತೊಂದು ಇನಿ ಸಹಕಾರ ರತ್ನ ಪ್ರಶಸ್ತಿ ಪಡೆಯಿನಂಚಿನ ಸತೀಶರನ್ನು ಹುಟ್ಟೂರ ಅಭಿನಂದನಾ ಸಮಾರಂಭ ನಮ್ಮ ಮಾತು ಸೇರಿದಿಲ್ಲ. ವೇದಿಕೆಡು ಉಪಸ್ಥಿತ ಇಪ್ಪುನಂಚಿನ ಗೌರವಾನ್ವಿತರಾಯಿನ ಅನಂತ ಶರಣರೇ, ಅಳದಂಗಡಿದ ಅರಸುಲೆ, ಇವೊಂಜಿ ಕಾರ್ಯಕ್ರಮದ ಉದ್ಘಾಟನೆ ಮಾಡ್ತಂಥ ಜೀವಂದರ್ ಕುಮಾರ್, ಸಮಾರಂಭದ ಅಧ್ಯಕ್ಷರ ವಹಿಸಿದ ರಕ್ಷಿತ್ ಶಿವರಾಮರೇ, ಎಂಕಿನ ವೇದಿಕೆ ಡಿಪ್ಪಂಚಿನ ಶಶಿಕುಮಾರ್ ಬಾಲ್ಯಟರೆ, ರಾಜು ಪೂಜಾರ್ಲೆ, ನಾರಾಯಣರೇ, ಭಗೀರಥರೇ, ಸದಾಶಿವ ಉಳ್ಳಾಲ್ರೆ, ಧರ್ಮೇಂದ್ರ ಕುಮಾರ್ರೆ, ಅಂಚನೆ ವೇದಿಕೆಗೆ ಉಪಸ್ಥಿತಿರಿಪ್ಪುನಂಚಿನ ಮಾತಾ ಆಡ್ಯ ಗಣ್ಯ ಮಾನ್ಯ ನಕ್ಲೆ, ಪತ್ರಿಕಾ ಮಾಧ್ಯಮದ ಸ್ನೇಹಿತರೆ ಸೇರಿಂಚಿ ಮಾತಾ ಊರ್ದ ಆಡ್ಯ ಗಣ್ಯ ಮಹನೀಯರ ನಕ್ಲೆ, ಸಹಕಾರಿ ಕ್ಷೇತ್ರದ ಕೆಲಸ ಮಲ್ತನಂಚಿನ ಮಾತಾ ಮೂಲ ಉಪಸ್ಥಿತಿರಿಪ್ಪುನಂಚಿನ ಬಂಧುಳೆ, ಯಾನು ಸಾಮಾಜಿಕ ಬದುಕಡು ಒಂಜಿ ರಾಜಕೀಯ ಪಕ್ಷದ ಕಾರ್ಯಕರ್ತ ಅದು ಕೆಲಸ ಮಾಡ್ತಿದ್ದ ಸಂದರ್ಭಡು ಸತೀಶರನ್ನೇ ನಾನು ಬಾರಿ ಕೈತಲ್ ತಗೊಂಡಿತ್ತನೆ. ಆರ್ನ ಸಾಮಾಜಿಕ ಬದುಕದ ಆಗು ಹೋಗಲಿಡು ಯಾನು ಕೈತಲ್ದ ಕ್ಷೇತ್ರದ ಶಾಸಕ ಆದ ಮಂತ್ರಿ ಆದ ಯಾನು ಗಮನಿಸೊಂದಿತ್ತೆ. ಬೇತೆ ಬೇತೆ ಕಾರ್ಯಕ್ರಮ ಸಾರ್ವಜನಿಕ ಜೀವನಡು ಎಂಗ್ಲ ಅವಕಾಶ ಬಂದಾಗ ಮುಲ್ಪದ ಕಾಶಿಪಟ್ಟಣ ಗ್ರಾಮ ಪಂಚಾಯತ್ ಇಪ್ಪು ಕಾಶಿಪಟ್ಟಣದ ಪ್ರದೇಶ ವ್ಯಾಪ್ತಿ ದಿಪ್ಪುನಂಚಿನ ಸಹಕಾರಿ ರಂಗ ಇಪ್ಪು ಇಂಜಿ ಒಂಜಿ ಎಡ್ಡೆ ಶಕ್ತಿವಂತ ಕೆಲಸವನ್ನು ಮಲ್ತದ್ದು ಬೈದಿನಂಚಿನ ಒಂಜಿ ಊರೊಂದು ಕಾಶಿಪಟ್ಟಣ ಗ್ರಾಮ ಪಂಚಾಯತಿಗೆ ರಾಷ್ಟ್ರೀಯ ಪುರಸ್ಕಾರ, ಗಾಂಧಿ ಪುರಸ್ಕಾರ, ರಾಜ್ಯದ ಅನೇಕ ಪುರಸ್ಕಾರ ಪಡೆದು ಬಹುಶಃ ಯಾನು ಉಸ್ತುವಾರಿ ಮಂತ್ರಿ ಆದಿಪ್ಪನಾಗ ಯಾನು ಬಾರಿ ಕೈತಲ್ದು ಗಮನಿಸನೆ. ಬಹುಶಃ ಇಡೀ ಜಿಲ್ಲೆಡೆ ಒಂಜಿ ಪುದರ ಪಡೆಯಿನಂಚಿನ ಪಂಚಾಯತ್ ಅಥವಾ ಧರ್ನೇಂದರೆ ಅಂಚಾದಿಪ್ಪನಾಗ ಎಂಕ್ ಗೊತ್ತುಂಡು. ಬಹುಶಃ ಐಕ್ ಪೊರ್ಮುದ್ನ ಕೆಲಸ ಮಲ್ತನಕ್ಲು ಅನೇಕ ಜನಕ್ಕಳು ಇನಿ ವೇದಿಕೆಡು ಎದುರ್ಲ ಉಲ್ಲೇರು ಸಮ ಇನಿ ಸಭಾರಂಗಡು ಕುಲ್ನಕ್ಲ ಉಲ್ಲೇರು ಆಯ್ತಾ ಒಂಜಿ ಸೇವೆದ ಒಂಜಿ ಭಾಗ ಬಹುಶಃ ಸತೀಶರ್ನ ಶ್ರಮದ ಒಂಜಿ ಭಾಗವಾದ ಅವರಿಗೆ ಯಾರಿಗೊಂಜಿ ತಿಕ್ಕನಂಚಿನ ಸಹಕಾರ ರತ್ನ ಆರ್ನ ಅರ್ಹತೆಗೆ ತಿಕ್ಕನಂಚೆ ಸಹಕಾರ ರತ್ನ. ಅರ್ಹತೆ ಪನ್ಪುಣ ಒಂಜಿ ಪದ ದಾಯಿ ಉಪಯೋಗ ಮಲ್ಪದ ಪಂಡ ಕೆಲವು ಸಾರಿ ಶಿಫಾರಸ್ಸಿನ ಒಂಜಿ ಕಾರಣವಾದ ಕೆಲವಾರು ಸಂದರ್ಭ ಸಿಕ್ಕನಂಚಿನ ಪ್ರಶಸ್ತಿಗಿದ ಸಂದರ್ಭದ ವಿಚಾರನು ಕೂಡ ನೆನಪು ಮಲ್ತೊಂದು ಇನಿ ಸಹಕಾರಿ ಕ್ಷೇತ್ರಡು ಒಂಜಿ ಎಲ್ಯ ಪ್ರಾಯಡು ಬಹುಶಃ ಸಹಕಾರಿ ಕ್ಷೇತ್ರ ಕೆಲಸ ಮಲ್ತೊಂದು ಮಾತ ಜನಕುಲನ ಪ್ರೀತಿ ವಿಶ್ವಾಸನ ಪತ್ತೊಂದು ಇನಿ ಎಲ್ಯ ಪ್ರಾಯಡು ಒಂಜಿ ಸಹಕಾರ ರತ್ನ ಪಡೆಯಿನಂಚಿನ ಒಂಜಿ ಕೀರ್ತಿ ಬಹುಶಃ ಸತೀಶ ತಿಕ್ಕದ ಬಂಡ ಎಂಕ್ಲೆ ಮಾತ ಒಂಜಿ ಸಂತೋಷ ಪನ್ನ ಪಾತ್ರನ್ನು ಕೂಡ ಯಾನು ಈ ಸಂದರ್ಭದಲ್ಲಿ ಹೆಚ್ಚಿಗೆ ಪಾತ್ರಂದೆ ವೇದಿಕೆ ಮಾತ ಗಣ್ಯರಿಗೆ ವಂದಿಸೋದು ಪಿರವು ಕುಲ್ಲಂಚಿನ ಮಾತೆಯನ್ನು ಬಂಧುಲೆ ಕೂಡ ವಂದಿಸೋದು ಪಾತ್ರ ಮುಕ್ತಾಯ ಮಲ್ಪ. ಜೈ ಹಿಂದ್, ಜೈ. ತುಳುನಾಡದ ಒಂಜಿ ಜಾನಪದ ಕ್ರೀಡೆ ನೆಂಚಿನ ಕಂಬುಲನೆ ಕಾವಳಕಟ್ಟೆಡೆ 10 ವರ್ಷ ಆಯೋಜನೆ ಮಲ್ತದೆ. ಪಿರಪಿತ ನಾವು ರಡೆ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಕೂಟನ ಆಯೋಜನೆ ಮಲ್ತೊಂದು ಇಪ್ಪುನಂಚಿನ ಕಂಬಳ ಪ್ರೇಮಿ ಸಂಘಟಕರಲಂದೆ ರಮಣಾಥ್ ರೈಕುಲು. ಆತೆಯ ತಂದೆ ಸಕಲ ವಿಘ್ನನು ತಟ್ಟುಪಾರವನಂಚಿನ ವಿಘ್ನೇಶ್ವರ ದೇವರನ ಆ ಚೌತಿ ಪರ್ಬನೆ ಬಾರಿ ಗರ್ದು ಬಿಡ್ದಿಡು ಆಚರಣೆ ಮಲ್ತೊಂದು ಬರೋದು ಇಪ್ಪನಾರೆ. ಕರ್ನಾಟಕ ಸರ್ಕಾರದ ಬರಿ ಸಚಿವರಾದಲ್ಲ ಇನಿ ಅವ್ಯೋತು ಬಡ ಬಂಧುಲ್ನ ಕಷ್ಟ ಕಾಲದ ಕಣ್ಣೀರಿನ ಮಾಜಾನ್ಯಾರು ರಮಣಾಥ್ ರೈಕುಲು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ದರೆ ಅರೆವರ ಗಟ್ಟಿ ಚಪ್ಪಾಲಿಡು ಅಭಿನಂದಿಸಬಡು ಬಂದ ಭಿನ್ನ ಮಲ್ತೊಂದು ಕಾರ್ಯಕ್ರಮನ ಮುಂದುವರಿಸುವುದಿಲ್ಲ. ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಸರ್ಕಾರಿ ಅಪರ ಅಭಿಯೋಜಕರು ಬೆಳ್ತಂಗಡಿ ತಾಲೂಕು ಶ್ರೀ ಮನೋಹನ್ ಕುಮಾರ್ ತಮ್ಮ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಅದೇ ರೀತಿ ತೆಕ್ಕಾರು ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಅಧ್ಯಕ್ಷರಾಗಿರುವಂತಹ ಅಬ್ದುಲ್ ರಜಾಕ್, ಅದೇ ರೀತಿ ಸಿಇಒ ಆಗಿರುವಂತಹ ರಾಘವೇಂದ್ರ ತಮ್ಮನ್ನು ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಗುರುತಿಸ್ತಾ ಇದ್ದೇವೆ. ಸ್ನೇಹಿತರೆ, ಈ ದಿನದ ಸಹಕಾರಿ ರತ್ನ ಶ್ರೀ ಸತೀಶ್ ಕೆ ಕಾಶಿಪಟ್ನ ಇವರ ಗುರು ಅವರ ಎಲ್ಲ ಕಾರ್ಯಕ್ರಮಗಳಲ್ಲಿಯೂ ಅವರಿಗೆ ಮಾರ್ಗದರ್ಶನವನ್ನು ನೀಡ್ತಾ ಇರುವಂಥವರು. ಸಾರಿಗೆ ಉದ್ಯಮದ ಮೂಲಕ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಮನೆ ಮಾತರಾಗಿರುವವರು. ಮೂಡುಬಿದ್ರೆ ಗಣೇಶೋತ್ಸವ ಎನ್ನುವಂಥದ್ದು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅದ್ಧೂರಿ ಗಣೇಶೋತ್ಸವ ಕಾರ್ಯಕ್ರಮ. ಇದರ ಸಕ್ರಿಯ ಸದಸ್ಯರಾಗಿ ಕಾರ್ಯಕ್ರಮವನ್ನು ಅತ್ಯಂತ ಅಚ್ಚುಕಟ್ಟಾಗಿ ನಡೆಸಿಕೊಂಡು ಹೋಗ್ತಾ ಇರುವಂತಹ ಶ್ರೀ ನಾರಾಯಣ PM Nishmita towers Moodbidri ಇವರು ನಮ್ಮ ಈ ಕಾರ್ಯಕ್ರಮದ ಅತಿಥಿಗಳು. ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಮಾತಾಡಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ವೇದಿಕೆಯಲ್ಲಿ ಆಸೀನರಾಗಿರುವ ಗಣ್ಯರೇ ಮತ್ತು ಸೇರಿರುವ ಈ ಕಾಶಿಪಟ್ಟಣ ಮತ್ತು ಆಸುಪಾಸಿನ ತುಂಬ ಜನರೇ, ತುಂಬ ಸಂತೋಷ ಆಗ್ತಾ ಇದೆ ನಿಮ್ಮನ್ನೆಲ್ಲ ನೋಡಿ. ನಿಮ್ಮ ಬದುಕಿನಲ್ಲಿ ಒಂದು ಒಂದು ವ್ಯಕ್ತಿಗೆ ಇಷ್ಟು ಘನತೆ ಗೌರವವನ್ನು ತಂದುಕೊಡುವುದನ್ನು, ಇಷ್ಟು ಜನ ಸೇರಿರುವುದನ್ನು ನಾನು ನೋಡುವುದೇ ಮೊದಲು. ಒಳ್ಳೆಯ ವ್ಯವಸ್ಥೆ ಮಾಡಿದ್ದೀರಿ. ಮೊದಲನೇದಾಗಿ ಸತೀಶ್ ಕೆ ಕಾಶಿಪಟ್ಟಣ ಮತ್ತು ನಿಮಗೂ ಎಲ್ಲರಿಗೂ ಹಾರ್ದಿಕ ಅಭಿನಂದನೆಗಳು. ನನಗೆ ಬಹಳಷ್ಟು ಸಂತೋಷ ಆಗ್ತದೆ, ಯಾಕೆಂದರೆ ಸತೀಶ್ ಕೆ ಕಾಶಿಪಟ್ಟಣ ಅವರ ಬಾಲ್ಯದ ಅವಧಿಯಲ್ಲಿ ನನ್ನ ಒಟ್ಟಿಗೆ ಒಂದು 5-6 ವರ್ಷ ಇದ್ದರು. ಆಗಲೇ ನಾನು ಅವರನ್ನು ಗಮನಿಸಿದ್ದೇನೆ. ಅವರ ಒಂದು ಸತ್ಯದ ನಡತೆ ಮತ್ತು ಒಂದು ಗೌರವಯುತವಾದ ನಡತೆ ನಮ್ಮ ಇಡೀ ಫ್ಯಾಮಿಲಿಗೆ ಭಾಳಷ್ಟು ಹತ್ತಿರವಾಗಿದ್ದರು. ಅಂಥವರು ಆ ನಂತರ ನಮ್ಮನ್ನು ತೊರೆದು ಅವರ ಊರಿನಲ್ಲೇ ಅವರೊಂದು ಬಸ್ಸಿನ ಆರಂಭ ಎಲ್ಲ ಮಾಡಿ ಅವರ ಸಹೋದರರಿಗೆ ಅವರು ಬಿಟ್ಟುಕೊಟ್ಟು ಒಳ್ಳೆಯ ಕೆಲಸ ಮಾಡಿ ರಾಜಕೀಯದಲ್ಲಿ ಮತ್ತು ಸಹಕಾರಿ ಚಳವಳಿಯಲ್ಲಿ ಮುಂದುವರೆದಿದ್ದಾರೆ. ಇಂದು ಅವರ ಸಹಕಾರಿ ಚಳವಳಿಯಲ್ಲಿ ಅವರಿಗೆ ಸಹಕಾರ ರತ್ನ ನಮ್ಮ ಮುಖ್ಯಮಂತ್ರಿಗಳಿಂದ ಸಿಕ್ಕಿದ್ದು ನನಗಂತೂ ಭಾಳ ಸಂತೋಷ ಆಗಿದೆ. ನಮ್ಮ ನ್ಯಾಯ ನಿಷ್ಠೆಗೆ ಗೌರವ ಸಿಕ್ಕಿದಂಥ ಆಗಿದೆ ಅಂತ ನಾನು ಭಾವಿಸಿದ್ದೇನೆ. ಅವರು ಈ ಇದರಲ್ಲಿ ಇನ್ನೂ ಮುಂದುವರಿಯಲಿ, ನಿಮ್ಮೆಲ್ಲರ ಪ್ರೋತ್ಸಾಹ ಸರಕಾರ ಇರಲಿ. ಸತ್ಯನಿಷ್ಠೆಗೆ ಇದು ಸಂದ ಜಯ ಅಂತ ನಾನು ಭಾವಿಸಿದ್ದೇನೆ. ಅವರಿಗೆ ಅವರಿಗೆ ಮತ್ತು ನಿಮಗೂ ಹಾರ್ದಿಕ ಅಭಿನಂದನೆಗಳನ್ನು ಸಲ್ಲಿಸಿ ನನ್ನೆರಡು ಮಾತುಗಳನ್ನು ಮುಗಿಸ್ತೇನೆ. ಮೂಡುಬಿದ್ರೆ ಗಣೇಶೋತ್ಸವ ಸಮಿತಿಯ ಅಧ್ಯಕ್ಷರಾಗಿದ್ದುಕೊಂಡು ಅದ್ಧೂರಿಯ ಗಣೇಶೋತ್ಸವದ ಸಂಭ್ರಮವನ್ನು ನಮಗೆಲ್ಲರಿಗೂ ಉಣಬಡಿಸ್ತಾ ಇರುವಂಥ ಸರ್, ತಮಗೆ ತುಂಬು ಹೃದಯದ ಅಭಿನಂದನೆಗಳು. ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಮರೋಡಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರಾಗಿರುವಂತಹ ಶುಭರಾಜ್ ಹೆಗಡೆ ಸರ್, ತಮ್ಮನ್ನು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗುರುತಿಸಿ ಗೌರವಿಸ್ತಾ ಇದ್ದಾವೆ. ಸ್ನೇಹಿತರೆ, ಈ ಭಾಗದ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ನ ಮಾಜಿ ಉಪಾಧ್ಯಕ್ಷರು, ಬಹಳ ವಿಶೇಷವಾಗಿ ಅವರ ಅಧಿಕಾರಾವಧಿಯಲ್ಲಿ ಕಟ್ಟಕಟ್ಟೋಣಿ ಬಣ್ಣ ಬನ್ನಿ, ಕಟ್ಟ ಕಟ್ಟೋಣ ಬನ್ನಿ ಎನ್ನುವ ನಾಮಾಂಕಿತದೊಂದಿಗೆ ಅಂತರ್ಜಲವನ್ನು ಕಾಪಾಡುವ ನಿಟ್ಟಿನಲ್ಲಿ ಬಹಳ ವಿಶೇಷವಾದ ದೊಡ್ಡ ಆಂದೋಲನವನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಪ್ರಾರಂಭಿಸಿದವರು ಶ್ರೀ ಧರಣೇಂದ್ರ ಕುಮಾರ್ ಪಿ. ನಮ್ಮ ಈ ಕಾರ್ಯಕ್ರಮದ ಅತಿಥಿಗಳು ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಮಾತಾ ದೈವ ದೇವರೇನು ನೆನೆ ತಂದು ಇನಿ ಉದ್ಘಾಟನೆ ಮಲ್ತನಂಚಿತ್ತಿನ ಎಂಗಲ ಪಡ್ಡೇರಬೆಟ್ಟ ಕ್ಷೇತ್ರದ ಧರ್ಮದರ್ಶಿಲು ಎಂಗಿನ ಮಾರ್ಗದರ್ಶಿಲು ಆಯ್ನಂಚಿತ್ತಿನ ಜೀವೇಂದ್ರ ಕುಮಾರ್ರೆ, ಅಂಚನೆ ಈ ಭಾಗದ ಅರಸೆರೆ, ಅಂಚನೆ ಯಾನು ಭಾರಿ ಭಕ್ತಿಡು ಗೌರವಡು ತೂಪನಂಚಿತ್ತಿನ ಕಟೀಲ್ದ ಅಮ್ಮನ ಪರಮ ಆರಾಧಕೆರೆ ಆಯ್ನಂಚಿತ್ತಿನ ಅನಂತ ಪದ್ಮನಾಭ ಅಸರಣೆರೆ, ಅಂಚನೆ ಅಧ್ಯಕ್ಷತೆ ವಹಿಸಿ ಆಯ್ನಂಚಿನ ಎನ್ನ ಆತ್ಮೀಯರು ರಕ್ಷಿತ್ ಶ್ರೀರಾಮ್ರೆ, ಅಂಚನೆ ವೇದಿಕೆ ಅಡಿಪುನ ಮಾತ ಗಣ್ಯರ್ನಕ್ಲೆ, ಅಂಚನೆ ಎನ್ನ ರಾಜಕೀಯ ಗುರು ರಮನಾಥ ರೈಕ್ಲೆ, ಅಂಚ ಮಾತರೆಲ್ಲ ಯಾನು ನೆನೆತಂದು ಇನಿ ಸತೀಶರ್ನ ಸಹಕಾರಿ ರತ್ನ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತ ಈ ಒಂಜಿ ಹುಟ್ಟೂರ ಸನ್ಮಾನೋಡು ಭಾಗವಹಿಸುವರ ಎಂಕ್ಲ ಒಂಜಿ ಅವಕಾಶ, ಎಂಕ್ ಅವಕಾಶ ಬಂಡ ಎಂಕ್ಲು ಯಾನ್ಲಾರ್ಲ ಜೋಡಿತ್ತು ಇತ್ತಿಲೆಕ್ಕ ಎಂಕ್ಲು ಕೆಲಸ ಮಲ್ತೊಂದಿತ್ತ, ಅಂಚ ಎಂಕ್ ಆರ್ ಲೆಪ್ಪಂದೇ ಯಾನು ಬರೋಡಿತ್ತಂಡು. ಆಂಡ ಎನ್ನಲ ಒಂಜಿ ಕೆಲವು ಮಾತ ಪ್ರಾಬ್ಲಮ್ಲಿಲ್ಲ ಎಂಗ್ಲ ಇಲ್ಲದಾನೆ ಎನ್ನ ಮೆಗ್ಗಿ ಪಲಾಯನ ಒಂದು ಅದು ಅಂಚ ಏನಂತೆ ದೂರ ದೂರನೇ ಇಲ್ಲ ರಾಜಕೀಯ ಬೊಕ್ಕ ಪ್ರತಿ ಸಾರ್ವಜನಿಕ ಜೀವನೋಡು ದೂರವಾದುಲ್ಲ. ಆಂಡ ಸತೀಶರನ ಬಗ್ಗೆ ಇಂಕೊಂಜಿ ರಡ್ಡು ಪಾತೆರನ್ನೆಲ್ಲ ಪನೋಡ ಆಪುಂಡು. ಕೊಟ್ಟ ಕುದುರೆಯನ್ನು ಏರದವ ವೀರನೂ ಅಲ್ಲ ಧೀರನೂ ಅಲ್ಲ ಅಂದೊಂಜಿ ಪಾತೆರ ಉಂಡು. ಅಂಚಿತ್ರ ಒಂಜಿ ವ್ಯವಸ್ಥೆಡ್ ಇನಿ ಸತೀಶ್ ಕೆ ಕಾಶಿಪಟ್ನ ಯಾನ್ ಸುರೂಕು ತಾಲೂಕ್ ಪಂಚಾಯತ್ ಮೆಂಬರ್ ಆದಿಪ್ಪನಂಚಿನ ಸಂದರ್ಭಡು ಎಂಕ್ ಎನನು ಭಾರಿ ನೆಟ್ ಲೀಡ್ ವಿನ್ ಮಲ್ಪಾದು ಮುಲ್ಪ ಕೊರಿಯರ್. ಯಾನಪಗ ರಾಜಕೀಯದ ನೆಟ್ ಇಪ್ಪರ್ಲ ಇತ್ತಿಜಿ ಒಂಜಿ ಕ್ಲಬ್ದ ಒಂಜಿ ಸದಸ್ಯ ಅದು ಕೆಲಸ ಮಲ್ತೊಂದಿತ್ತೆ. ಇನಿ ಏನನ್ನು ಗುರುತಿಸದು ಸೀಟ್ ಕೊರ್ಪಾಯ್ಲಿಕ್ಕೆ ಮಲ್ತದ್ದು ಐಟ್ ವಿನ್ ಮಲ್ಪಾಯರು. ಇನಿ ಬತ್ತನ ಅನುದಾನೊಡ್ಲ ಅರೆಗೆಯಾನು ಎನ್ನೆಡ್ದು ಎಂಕ್ಲೆಡ್ನ ಗ್ರಾಮ ದೀಪನ ಜಾಸ್ತಿ ಅರೆಗೆ ಕೊರೊಂದಿತ್ತ. ದಾಯ ಪಂಡ ಆರ್ನ ಪ್ರಯತ್ನ ಆರ್ನ ಶ್ರಮ ಅಂಚ ಉಂಡು. ಎಂ ಪಂಡ್ಲೆಕ್ಕ ಕೊಟ್ಟ ಕುದುರೆಯನ್ನು ಏರದವ ಧೀರನೂ ಅಲ್ಲ ವೀರನೂ ಅಲ್ಲ ಪಂಡ್ಲೆಕ್ಕ ಆರು ಈ ಭಾಗದ ಜನಕುಲ್ನ ಪ್ರತಿ ಒರಿಯನ ಕಣ್ಣೀರು ಒರೆಸುನಂಚಿನ ಕೆಲಸನ ಆರು ಮಲ್ತೊಂದಿತ್ತೇರು. ಅವೇ ತೊಟ್ಟುಕು ನೆಕ್ಸ್ಟ್ ಅವಧಿಡಿ ಯಾನು ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷ. ಅವೇ ಸಂದರ್ಭಡು ದೇಶದ ಒಂದು ಸ್ವಚ್ಛತಾ ಆಂದೋಲನ ಪ್ರಾರಂಭ ಉಂಡು. ಸ್ವಚ್ಛತಾ ಆಂದೋಲನ ಪ್ರಾರಂಭ ಆಯಿನಪಗ ಎಂಕ್ಲೆಗ್ ಲೆತ್ತು ಲೆತ್ತದು ಅಧಿಕಾರನಕ್ಲು ಮೀಟಿಂಗ್ ಮಲ್ತೊಂದಿತ್ತೇರು. ಐನೊಂಜಿ ಸಕ್ಸಸ್ ಮಲ್ಪಡ ಒಂಜಿ ಅಪಗ ಯಾನು ಸತೀಶ್ ಪಂಡೆ ಎನ್ನ ಪಂಚಾಯತ್ ಇಡ್ಲ ಯಾನು ಎನ್ನ ಮೆಗ್ಗೆಲ ಅಧ್ಯಕ್ಷ ಆದಿತ್ತೆ, ಬಾಕಿದಕ್ಲ ಮೆಂಬರ್ನಕ್ಲ ಆದಿತ್ತೇರು. ಯಾನು ಐನು ಪನ್ನಾಗ ಆಕಲು ಒಂದು ಆಪನ ಓಪನ ಕೆಲಸ ಆತ, ಆ ಟಾಯ್ಲೆಟ್ ಕಟ್ಟವು ಏರುಗಾವ ಮಾತ ಒಂದು ಆಪನ ಓಪನ ಆತು ಬಂಡೇರು. ಆಂಡ ಸತೀಶ್ ಪನ್ನಾಗ ಆರು ಬಂಡೇರು ನಮ್ಮ ಒಂಜಿ ಮುಲ್ಪ ಕಾಲೋನಿ ಉಂಡು ಎಸ್ ಸಿ ಕಾಲೋನಿ ಐಟ್ ಮಲ್ಪರಾಪನ ಪ್ರಯತ್ನ ಬರ್ಕವ ಅಂಡೇರು. ಪ್ರಯತ್ನ ಬರ್ಕವ ಅನ್ನಾಗ ಒಂಜೇ ದಿನೊಟ್ಟು 100 ಟಾಯ್ಲೆಟ್ ಕಟ್ಟುವ ಪ್ರಯತ್ನಗಾರ ಕೈ ಪಾಡಿಯರು. ಇನಿ ಆರ್ನ ಪ್ರಯತ್ನ ಓಡೆ ಮುಟ್ಟ ಉಂಡು ಪಂಡ ಆತು ಜನಕ್ಲೆಲ್ಲ ಒರಿಯ ಕೊರಿ ಸರಿ ಜನಕ್ಲೆಲ್ಲ ಸರಿ ಮಲ್ತದ್ದು ಒಟ್ಟು ಮಲ್ತದ್ದು ಅಕ್ಲೇನ ಅಲ್ಪ ಒರಿಯನ ಕೊಡುಕೊಳ್ಳುವಿಕೆ ಅಂತ ಪನ್ಲೆಕ್ಕ ಇದರಿಂದ ಇಂಜಿನ ಶ್ರಮ ವಿನಿಮಯ ಅಂತ ಪನ್ಪೇರು. ಎನ್ನ ಬೇಲೆ ಈ ಮಲ್ಪು ಇನ್ನ ಬೇಲೆ ಯಾನ್ ಮಲ್ಪು ಪನ್ಪುನಂಚಿತ್ತನ ಒಂಜಿ ದೇಯನು ದಿಯೊಂದು ಆರಿನಿ ಅಲ್ಪ ಕಾಲೋನಿ ಟಾಯ್ಲೆಟ್ ಕಟ್ಟೋನಂಚಿತ್ತನ ಕೆಲಸ ಇಡೀ ಜಿಲ್ಲಾ ಪಂಚಾಯತ್ ಅಧಿಕಾರಿನಕ್ಲೆ ಇಡಗ್ ಎಂಗ್ಲ ಸಿ ಒ ನೇಮಕ ಮಲ್ತೇರು. ಅಕಲು ಬತ್ತದ ಮೂಲು ಮಾತರೆಗಳ ಇಡೀ ತಾಲೂಕುದ ಮಕ್ಕಳ ಜವಾಬ್ದಾರಿ ಕೊರಿಯರು. ಜವಾಬ್ದಾರಿ ಕೊರದು ಒಂಜೇ ದಿನೊಟ್ಟು 100 ಗುಂಡಿನ ಟಾಯ್ಲೆಟ್ ಗುಂಡಿ ದೆಪ್ಪವನಂಚಿತ್ತನ ಪ್ರಯತ್ನ ಬತ್ತೇರು. ಇನಿ 1200 ಅಪಗ ತಿಕ್ಕೊಂದಿತ್ತನ ಐಟ್ ಒಂಜಿ ಹಾರ್ಡ್ವೇರ್ದ ಅಂಗಡಿದ ಎಡ ಪ್ರತಿ ಒಂಜಿ ಸೊತ್ತುಲೆ ನಾಡೆ ಕೊನಪ್ಪಾದ ಪಾಡು ಬಿಲಕ ಮಲ್ತೇರು. ಇನಿ ಅಲ್ಪ ಶೌಚಾಲಯಲು ಬೇಗನೆ ಒಂಜಿ 100 ಶೌಚಾಲಯ ಕೂಡಲೇ ಆಪಿಲಕ್ಕ ಅಲ್ಪ ಆರ್ನ ಒಂಜಿ ಪ್ರಯತ್ನ ಅಲ್ಪ ಆಂಡ್ ಒಂದೊಂಜಿ ದಾಖಲೆ ಆಂಡ್ ಇಡೀ ಇತ್ತನ ಇಂಗ್ಲೀಷ್ ಪೇಪರ್ ಕನ್ನಡ ಪೇಪರ್ ಅತನ ಇಡೀ ನ್ಯೂಸ್ ಲೇಡವು ಬರ್ತುಂಡು. ಅಂಚ ಅಲ್ಪ ಆರು ಭಾರಿ ಉಮೇದುಡು ಆ ಸ್ವಚ್ಛತಾ ಆಂದೋಲನ ಸಕ್ಸಸ್ ಮಲ್ಪರ ಒಂಜಿ ಕಾರಣೀಭೂತರಾಯರು. ಯಾನೆ ಪನ್ಲೆಕ್ಕನೆ ಕೊಟ್ಟ ಕುದುರೆಯನ್ನು ಏರದವ ವೀರನೂ ಅಲ್ಲ ಧೀರನೂ ಅಲ್ಲ ಇನಿ ಆರಡನಮ ಒಂಜಿ ನಾಯಕರಾಯಿನಕ್ಲು ಮಾತ ಪಾಠ ಕಲ್ಪಡಾಪುಂಡು. ಅಂಚಿತ್ತನ ಶ್ರಮ ಆರಡ ಇನಿ ಉಂಡು. ಇನಿ ಮೂಲೊಂಜಿ ಹೈಸ್ಕೂಲ್ ಆವಡೊಂದು ಪಂಡಿದ್ದೀರು. ಯಾನಪ್ಪ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷೆ ಐಕ್ ಬತ್ತನ ಪ್ರಯತ್ನ ಐಕ್ ಮಲ್ತರ ಖರ್ಚು ಯಾರು ಒಂತೆತ್ ಯಾಂದಲ ಖರ್ಚು ಮಲ್ದಿ ಏನನು ಬ್ಯಾಂಗ್ಳೂರ್ಗು ಎಂಕ್ಲೆಗ್ ವಿಶೇಷವಾದ ಸಿಇಒ ಎಂಕ್ಲೆಗ್ ಒಂಜಿ ಇಜಿನ ಎನ್ನ ಕಾರ್ ಬೇತೈತನೆ ಅಂಬಾಸಿಡರ್ ಎಂಕ್ಲೆ ಐಟು ಪಾರ ಬರಾಪಿದ್ದು ಅವಲೊಂಜಿ ಪೊಸತ್ತು ಸ್ಕಾರ್ಪಿಯೋ ಇತ್ತನೆ ಎಂಕ್ಲೆಗ್ ಆ ಸ್ಕಾರ್ಪಿಯೋನೇ ಕರಿಯರು ನಿಕ್ಲು ಎಡ್ಡೆಡ್ಡೆ ಬೇರೆ ಮಲ್ತೊಂದುಲ್ಲಾರು ನಿಕ್ಲು ಸ್ಕಾರ್ಪಿಯೋಡಿ ಬೋಲೆ ಬಂದದು ಎಂಕ್ಲೆ ಮೂಲು ಸುದೆ ಕಡಪನಾಗ ಬಲ್ಲ ಬೊಲ್ಲ ಆಂಡ ಎಂಗ್ಲೆ ತಿರುಗು ತಿರುಗದ ಅದು ಬತ್ತದು ಬ್ಯಾಂಗ್ಳೂರಿಗೆ ಎಂಚಾಂಡಲ ಪೋಂಡು ಪೋದು ಅವಳು ಮಿನಿಸ್ಟರ್ ಹಾಕ್ಲ ರಾತ್ರಿ ಪಗೆಲು ಮೂಜಿ ದಿನ ಎಂಕ್ಲ ಅವಳು ಇತ್ತ ಬಂಗೇರು ರಾತ್ರಿ ಲಡೈಲ ಮಲ್ದಿರು ಒಂಜಿ ಮಂತ್ರಿಡ ಎರಡ ಇತ್ತೆ ಸಭಾಪತಿ ಅದುಲ್ಲೇರು ಹೊರಟ್ಟಿ ಹೊರಟ್ಟಿಡ ಲಡಾಯಿ ಮಲ್ತದ್ರ ಆಂಡ್ ಇಡೆ ಕೊರ್ರ ಆಪಿನ M L A ನಚ್ಚಿ ಅಪಗ ಪ್ರಭಾಕರ್ ಬಂಗೇರು M L A ಆರು ಮಚ್ಚಿನಾಡ ಅವಡೊಂದು ಆರು ಒಂದು ಕೊರ್ತೇರು ಆಂಡ ಬಂಗೇರು ಬೆರಿ ಬಿಡ್ಜೇರು ಅಂಬೇರ್ನ ಪ್ರಯತ್ನಲ ಎಂಕ್ಲು ಒಟ್ಟುಗು ಜೋರುಡು ಪ್ರಯತ್ನ ಬರ್ತದೆ ಇನಿ ಮೂಲ ಹೈಸ್ಕೂಲ್ ಆವಡೆ ಪನ್ಪುನ ಮೂಜಿನೇ ದಿನೊಟ್ಟು 16 ಗಂಟೆ ರಾತ್ರಿ ಎಂಕ್ಲೆಗ್ ನಿಮಗೆ ಮಂಜೂರು ಮಲ್ತದು ಎಂಕ್ಲೆನ ಕೈಟ್ ಕೊರಿ ನಿಕ್ಲು ಇಜ್ಜಿ ಪೋಲೆ ಶಾಲೆ ಸುರು ಮಲ್ಪುಲಿಂದ ಅಂಡೇರು ಎಂಕ್ಲ ಅಂಜ ಬತ್ತ ಹೈಸ್ಕೂಲ್ಡು ಎಲಿಮೆಂಟ್ರಿ ಶಾಲೆಡು ಶಾಲೆ ಸ್ಟಾರ್ಟ್ ಮಲ್ತ ಅಂಜ ಪ್ರಯತ್ನ ಬತ್ತಂಡ ಎಂಚಿನ ಸಬ್ಬಲ್ನ ನುಂಗಲಿಗೆ ಅಂಚಿತ್ನ ಪ್ರಯತ್ನನೂ ಆರು ಆ ಟೈಮ್ ಮಲ್ಲೇರಿ ಇನಿ ಮುಲ್ಪದ ಅವೇತೋ ಜೋಕುಲು ಸಾವಿರ ಸಾವಿರ ಜೋಕುಲು ಕಲ್ಪು ಲೆಕ್ಕಲ ಅಂಡ್ ಇನಿ ಆರ್ನ ಬಾವೆಲ ಅಂಚಿನಿ ಸೂರ್ಯಣ್ಣೆ ಅಲ್ಪ college junior college ಆವಡೊಂದು ಅಪಗ ಹೈಸ್ಕೂಲ್ ಇಪ್ನ ಜೂನಿಯರ್ ಕಾಲೇಜ್ ಎನ್ನಲೊಂಜಿ ಎಲ್ಲೇ ಪ್ರಯತ್ನ ದಿಕ್ಕಂದ ಆರ್ಲೊಂಜಿ ಪ್ರಯತ್ನ ಬತ್ತೀರಿ ಬೆರಿ ಬತ್ತದು ಅವಲ ಮೇರ್ನ ಐತೊಟ್ಟಿಗೆ ಅವಲ ಒಂಜಿ ಅಪಗನಿ ಎಂಕ್ಲೆಗ್ ಸ್ಯಾಂಕ್ಷನ್ ಆದ್ ಬತ್ತನ ಅಂಚ ಕಾಲೇಜಿಲ ಹೈಸ್ಕೂಲ ಒಟ್ಟಿಗೆ ಎಂಕ್ಲೆ ಮಂಜೂರು ಮಲ್ತದ್ದು ಕೊರ್ತೇರು ಪಂಡ್ರೆ ಎಂಕ್ಲೆ ಮಸ್ತ್ ಖುಷಿ ಆಪುಂಡು. ಇನಿ ಅವೆತ ಒಟ್ಟುಗು ಮೂಲು ನೂದು ಒರೋನಿ ನೂದು ಗುಯಲ್ ತೋಡದೇರು ಉದ್ಯೋಗ ಖಾತ್ರಿ ಯೋಜನೆ ಅಂಚ ಉದ್ಯೋಗ ಖಾತ್ರಿ ಯೋಜನೆಡು ನೂದು ಗುಯಲ್ ತೋಡ ಅವು ಆ ಸಾಧನೆಲ್ಲ ಮೇರು ಮಲ್ಪಾತೋಜಪ್ಪ ಅವೇತೋ ಜನಕ್ಲೆಗ್ ಉದ್ಯೋಗ ಖಾತ್ರಿ ಯೋಜನೆಡು ಕಂಗದ ಗಿಡ ಬೇತೆ ಬೇತೆ ಗಿಡಕ್ಕುಲೇನು ನಡ್ಪುನಂಚಿತ್ತಿನ ಪ್ರಯತ್ನಲಾಗ್ಲ ಆರು ಕೈ ಪಾಡ್ದೇರು ಅವಲ ಸಕ್ಸಸ್ ಆತನು ಪಂಡ್ರ ಪೊಂಡ ಮಸ್ತ್ ವಿಷಯಲುಂಡು ಸುರೂಕು ಒಂಜಿ ಅಣೆಕಟ್ಟು ಮಲ್ಪಾಯಿನಾರು ಸತೀಶ್ ಕೆ ಕಾಶಿಪಟ್ನ ಮುಲ್ಪದ ಜನಕ್ಲೆಗ್ ನಿಕ್ಲೆಗ್ ಅಂದಾಜಾಪು ಎಂಚ ಆತನು ದಾದಾತನು ಆರ್ನ ಪ್ರಯತ್ನ ಆತ್ರ ಇನ್ನು ಅಲ್ಪ ಅಣೆಕಟ್ಟು ಅದು ಇಡೀ ಕಾಶಿಪಟ್ನ ಗ್ರಾಮಕ್ಕೆ ಅಂತರ್ಜಲ ಅಭಿವೃದ್ಧಿ ಅವರ ಕಾರಣೀಭೂತರಾತನಾರ ಆರು ಬೇಲೆ ಎಲ್ಲಿ ಅಂಡ ಐತ ಅನುಭವ ಆ ರೀತಿ ಅನುಭವಿಸೋ ಪನ್ಪಣವು ಜನಕ್ಲೆಗ್ ಐನ ಅರ್ಥ ಮಲ್ತದ್ದು ಪನೋಡಾತಿ ಕೂಡ ಎಂಗ್ಲರ ಮುಲ್ಪ ಸಡಕ್ ಯೋಜನೆ ಸಡಕ್ ಯೋಜನೆದ ರೋಡು ಸಡಕ್ ಯೋಜನೆದ ರೋಡ್ಗೂ ಅಧಿಕಾರಿನಕ್ಲು ಬರ್ತದೆ ಎಂಕ್ ಫೋನ್ ಮಲ್ತೇರಿ ಜಿಲ್ಲಾ ಪಂಚಾಯತ್ ಮೆಂಬರ್ ಅದು ಎಂಕ್ ಫೋನ್ ಮಲ್ಪೇರಿ ಮಲ್ಪ ರಾತ್ರಿ ಪುಲ್ಯಕ್ಕೆ ಕೇಳ್ದು ಫೋನ್ ಮಲ್ತೇರಿ ಎಂಕ್ಲು ಬರಂದುಲ್ಲ ಇಂಚೆ ಇಂಚೆ ಅಂದು ಅವು ಸ್ಯಾಂಕ್ಷನ್ ಆದು ಐದು ದುಂಬೆ ಆದು ಇತ್ತುಂಡು ಆಂಡ ಅಪಗ ಅವು ಒಂಚೂರು ಎಂಕ್ಲೆಗ್ ಅಲ್ಪಾಡ್ದು ಮುಲ್ಪ ಮಾತ್ರ ಮಲ್ಪ ಅಂತೀನಿ ಎಂಕ್ಲೆ ಐನು ಸಿರ್ತಾಡಿ ಮಲ್ಪಡೋದು ಮೇರ್ನ ಪ್ರಯತ್ನ ಎಂಕ್ಲೆ ಅಲ್ಪಡ್ದೆ ಅವಡು ಅಲ್ಪ ಬಸ್ ಬರ್ರ ಭಾರಿ ಕಷ್ಟಲ ಉಂಡು ಅವಿಜಿಂಡ ಪಂಡದು ಆರು ಐನು ಬೇರಿ ಬತ್ತದ ಐನು ಇಂಜಿನಿಯರ್ ನಕ್ಲೆ ಎಂಕ್ಲೆ ಪಾತಿರ್ದ ಐನು ಐನ್ಲ ಎಂಕ್ಲೆ ಮಂಜೂರು ಮಲ್ಪರ ಪ್ರಯತ್ನ ಬರ್ತದೆ ಇನಿ ಆ ಸಡಕ್ ಯೋಜನೆ ಅಂಡ್ ಇಂಜ ಮಸ್ತ್ ಪಂಡ್ರ ಪಂಡ ಆರ್ನ ವಿಷ ಆರ್ನ ಬಗ್ಗೆಡ್ ಮಸ್ತ್ ವಿಚಾರಲಿಲ್ಲ ಇನ್ನು ಬ್ಯಾಂಕ್ದ ವಿಷಯ ಎಲ್ಲ ಅಂಚಿನಿ ಅವೇತೋ ಜನಕ್ಲೆಗ್ ಮದ್ಮ್ಯಾಪನ ಸಂದರ್ಭಡು ಎಂಕ್ಲೆಗ್ ಎನಡನಿ ಬತ್ತು ಕೆಲವು ಪನ್ನಗಾರಿಗೆ ಏನು ಫೋನ್ ಮಲ್ತ್ ಪಣ್ಣಾಡಾರು ಎಂಚಂಡಲ ಮಲ್ತದ ಅಲ್ಪ ಬ್ಯಾಂಕ್ ಹಿಡ್ದು ಸಾಲ ದೆಪ್ಪಾದ ಕೊಡ್ದು ಅಕ್ಲನ ಆ ಮದ್ಮಿನ ಆಪನಂಚಿತ್ತಿನ ಪ್ರಯತ್ನಕ್ಕೂ ಪೂರ ಕೈ ಪಾಡ್ದನಾರು ಎನ್ನ ಪ್ರತಿಯೊಂಜಿ ಎಡ್ಡೆ ಹಾಳುಡು ಆರು ಕೈ ಜೋಡಿಸದನಾರು ಎನ್ನ ದುಕ್ಕೋಡು ಅತ್ತಂಡ ಎಡ್ಡೆಪ್ಪುಡು ಭಾಗ್ಯಾತನಾರು ಎಂದು ಪಂಡ ಎನ್ನ ಖುಷಿ ಪಡೆಯೊಂದಿಲ್ಲ ಯಾರಿಗೆ ಸಹಕಾರ ರತ್ನ ತಿಕ್ಕುನೈತ ಒಟ್ಟುಗು ನನ್ನಲಾತು ಪ್ರಶಸ್ತಿಲು ತಿಕ್ಕುನಂಚಿತ್ತಿನ ಯೋಗ ಉಂಡಾರಿಗೆ ಅವು ಪೂರ ತಿಕ್ಕಾಡಿಂದ ಹಸ್ರನೇರು ಪಣ್ಲೇಕನೆ ಅವು ಪೂರ ತಿಕ್ಕಾಡು ಇನಿ ಪ್ರಶಸ್ತಿ ಇಲ್ಲ ಅಂಚೇನಿ ಈ ಗ್ರಾಮಗೂ ಫಸ್ಟ್ಗೆ ಎಂಕ್ಲು ಡೆಲ್ಲಿ ಪೋದು ರಾಷ್ಟ್ರಪತಿಡ ಪ್ರಶಸ್ತಿ ದೆತ್ತನುಡ್ದಾಂಡ ಅವಿಟ್ಲ ಅರ್ನ ಪ್ರಯತ್ನ ಈ ಗ್ರಾಮಗೂ ಒಂದು ತಿಕ್ಕೊಂಡು ಅಂಜನೆ ಬ್ಯಾಂಕ್ದಲ ಪ್ರತಿ ವರ್ಷ ಅಲ್ಪ ಪ್ರೈಸ್ ಅರೆ ತಿಕ್ಕೊಡುದಾಂಡ ಇನಿ ಆಡಿಟ್ ಆಪುಂಡು ಕೆಲವರು ಅಂಚ ಇಂಚ ಲೆಕ್ಕ ಅವು ಒಂದು ಪನ್ಪುನಕ್ಲೆ ಪಂಡ್ರೆ ಏತಲ ಪನೊಲಿ ಆಂಡ ಆಡಿಟ್ ತಕ್ಲು ಬ್ಯಾಂಕ್ದ ಪ್ರತಿಯೊಂಜಿ ನಿರ್ವಹಣೆ ಮಲ್ಪುನ ಇನಿ ಐನ್ಲ ಆರು ಪರ್ಲುಡು ಬ್ಯಾಂಕ್ದ ವ್ಯವಹಾರನ್ಲ ತೂವೊಂದುಲ್ಲೆ ದುಡ್ಡುದ ಲೆಕ್ಕಾಚಾರ ಒಂದು ಪೂರ ಐನ್ಲ ಆರು ಪೊರ್ಲುಡು ಮಲ್ತದು ಇನಿ ಸಹಕಾರ ರತ್ನ ಪ್ರಶಸ್ತಿಕರ ಕಾರಣ ಆತನಂದು ಯಾನ್ ಈ ಸಂದರ್ಭಡ್ ಪನೊಂದು ಮಾತೆರೆಗ್ಲ ಅರೆಗ್ಲ ಯಾನ್ ಶುಭ ಹಾರೈಸದ್ ಎನ್ನ ರಡ್ಡು ಪಾತ್ರೆ ಮುಗಿಪೆ. ಜೈ ಹಿಂದ್. ಅಭಿನಂದನೆಗಳು ಸರ್. ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಸಿದ್ದಗಟ್ಟೆ ಮೂರ್ತೆದಾರರ ಸಹಕಾರಿ ಸಂಘದ ನಿರ್ದೇಶಕರಾದಂತಹ ಸುದರ್ಶನ್ ಮಂಜುಳಾ ಹಾಗೂ ಅರವಿಂದ್ ಆರಮೋಡಿ ತಮ್ಮ ಉಪಸ್ಥಿತಿಯನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಬಂದುಲೆ ಇನ್ನಿತ ಕಾರ್ಯಕ್ರಮ ಈ ಪೊರ್ತು ನಮ್ಮಡಪ್ಪ ಜೊತೆ ಹೊಂದುಲಿರಿ. ಇನಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಆತೆ ಅತ್ತಂದೆ ಎರು ಯಜಮಾನರಾದ ಕಂಬಳಕುಟ್ಟಡು ಭಾಗವಹಿಸ ಒಂದು ಇಪ್ಪನಾರು ಪ್ರಗತಿಪರ ಕೃಷಿಕರಲಾದಿಪ್ಪುನಂಚಿನ ರುಕ್ಕಯ್ಯ ಪೂಜಾರಿ ಅಳಿಯವರು ನಮ್ಮಡಪ್ಪ ಜೊತೆಯಾತಿರ ಅರೇಳ್ನ ಸೇರಿದ ಸಮಸ್ತ ಬಂಧುల ಪರವಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತೊಂದುಲೆ. ಅಂಚನೆ ನಾರಾಬಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದಿಪ್ಪುನಂಚಿನ ರಾಜವರ್ಮ ಜೈನ್ ಇಮೆರ್ಲಾ ಜೊತೆಯಾತಿರು ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ. ಶ್ರೀರಾಮ್ ಕನ್ಸ್ಟ್ರಕ್ಷನ್ ಯಜಮಾನರೇ ಗುರುಪ್ರಸಾದ್ ನಾರಾಬಿ ಆರ್ಲ ಜೊತೆಯಾತಿರು ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತೊಂದುಲೆ. ಕಾರ್ಯಕ್ರಮ ಮುಂದುವರಿಸ ನನ್ನ ದುಂಬದ ಭಿನ್ನ ಪಾತ್ರಗ ಬೋಡಾದೆ ಪಾತ್ರದ ಕಟ್ಟೆಗೆ ಲೆಪ್ಪು ಕೊರನುಲ್ಲೆ. ಸಮಾಜ ಸೇವೆದ ಬುಡಲಾಸೆಡೆ ಸಾಧನದ ಮುಟ್ಟುನು ಏರಿನಂಚಿನ ಸಾಧಕೆರೆ ಜಿಲ್ಲಾ ಪಂಚಾಯತ್ ಪಡಿ ಅಡಿಟೆ ಇನಿ ಅಭಿವೃದ್ಧಿದ ಕೆಲಸ ಕಾರ್ಯಡು ಮುಂಚೂಣಿ ನಿಪುಣರು ಆತೆಯ ತಂದೆ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಪಣವದ ಗುರಿಕಾರೆಯಾದ ಜಬದಾರಡಿ ಕೆಲಸ ಮಲ್ತು ನಿಪುಣಾರೆ ಗೌರವಾನ್ವಿತ ಶೇಖರ್ ಕುಕ್ಕೇಡಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪುಡು ಬನ್ಮನಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಸತೀಶ್ ಕೆ ಕಾಶಿಪಟ್ನೆ ಬೇರ್ನ ಹುಟ್ಟೋರ ಅಭಿನಂದನ ಸಭೆತ್ತ ಅಧ್ಯಕ್ಷತೆಯನ್ನು ವಹಿಸಿನ ಎಂಗಲ ನಾಯಕರು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತ ಪ್ರಧಾನ ಕಾರ್ಯದರ್ಶಿ ರಕ್ಷಿಸುವರ ಮೇರೆ ಅಂಚೆನೆ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡ್ತಿನ ಚಿತ್ನ ನಮ್ಮ ಮಾತೆಲ್ಲ ಮಾರ್ಗದರ್ಶಕರು ಪಡ್ಡರಬೆಟ್ಟು ಕ್ಷೇತ್ರದ ಧರ್ಮದರ್ಶಿ ಚಿತ್ನ ಕೆ ಜೀವಂಧರ್ ಕುಮಾರ್ರೆ ಅಂಚೆನೆ ನಮ್ಮ ಮಾತೆಲ್ಲ ಪ್ರೀತಿದ ಅರಸುಲೆ ಅಂಚನೆ ಕಟೀಲ್ ಕ್ಷೇತ್ರದ ಹಸರಣ್ಣರೇ ಈಗೆಲ್ಲ ಮಾತಾ ನಾಯಕರು ಮಾರ್ಗದರ್ಶಕರಾಯಿನ ಚಿತ್ನ ಕರ್ನಾಟಕ ರಾಜ್ಯದ ಮಾಜಿ ಸಚಿವರಾಯಿನ ಚಿತ್ನ ಶ್ರೀ ಬಿ ರಮಣಾಥ ರೈಕುಲೆ ವೇದಿಕೆಡು ಉಪಸ್ಥಿತರ ಚಿತ್ನ ಮಾತಾ ಗಣ್ಯರೇ ಮೂಳು ಸೇರಿನ ಚಿತ್ನ ಬಂಧುಲೆ. ಈ ವಿಶೇಷವಾದ ನಮ್ಮ ಎಂಗೆ ತೆರಿಮಟ್ಟಿಗೆ ಬೆಳ್ತಂಗಡಿ ತಾಲೂಕು ಪ್ರಾಪ್ರಥಮ ಬಾರಿಗೆ ಎಗ್ಲೆ ಸಹಕಾರ ರತ್ನ ಪ್ರಶಸ್ತಿ ಬತ್ತನಂದು ಪಂಡ್ರ ಮಸ್ತ್ ಖುಷಿ ಆವೊಂದುಂಡು. ಲೆಬಣ್ಣಗ ಹಲವಾರು ವರ್ಷದ ಇಂಚಾಗಿ ನಮ್ಮ ತೂಪುಂಡ ಜಿಲ್ಲೆದ ಬೊಕ್ಕ ರಾಜ್ಯಡು ಬೇತೆ ಬೇತೆ ಕ್ಷೇತ್ರಗೂ ತಿಕ್ಕಿದ ಚಿತ್ನ ಉದಾಹರಣೆ ಉಳ್ಳ ಅಣ್ಣ ಬೆಳ್ತಂಗಡಿದ ಈ ನಮ್ಮ ವಿಧಾನಸಭಾ ಕ್ಷೇತ್ರಗೆ ಪ್ರಾಪ್ರಥಮ ಬಾರಿಗೆ ನಮ್ಮ ಪೆರಡಿ ಸೊಸೈಟಿ ಬ್ಯಾಂಕಿಗೆ the ಅಧ್ಯಕ್ಷರ ಸತೀಶ್ ಕಾಶಿಪಟ್ನೆ ಬೇರೆಗೆ ತಿಕ್ಕಿದ ನೆಕ್ ಸುರುತಾದ ಮಾತಿನ ಪರ ಉಪಕವೈನ ಅರೆಗೆ ಅಭಿನಂದನೆ ಸಲ್ಲಿಸ ಒಂದು. ಇನ್ನೇ ವಿಶೇಷವಾದ ಈ ಭಾಗಡು ಮಾನ್ಯ ಮಾಜಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರು ಪಂಡೇರಿ ಹಲವಾರು ಕಾರ್ಯಕ್ರಮಗಳನ್ನು ಕೊರೆದು ಇನ್ನೀ ಗ್ರಾಮೀಣ ಭಾಗದ ಇನ್ನೇ ಸ್ವಚ್ಛತಾ ವಿಚಾರದ ದಿಪ್ಪ ಅಥವಾ ಹಲವಾರು ವರ್ಷದ ಇಂಚಾಗಿ ಈ ಗ್ರಾಮೀಣ ಅಭಿವೃದ್ಧಿ ಮಲ್ಪನಾಯ್ತ ಮೂಲಕ ಅಂಚೆನೆ ಇನ್ನೇ ಬ್ಯಾಂಕ್ದಲ ಹಲವಾರು ಕಾರ್ಯಕ್ರಮವನ್ನು ಕೊನ್ನಚಿನ ಮೂಲಕ ಇನ್ನೇ ಮಸ್ತ್ ಪ್ರಶಸ್ತಿಲು ಇನ್ನೇ ಕಾಶಿಪಟ್ನ ಪಂಚಾಯತ್ ದೀಪು ಇನ್ನೀ ಸತ್ಸನ್ನಗಲ ಬಾತಂಡು ಈ ಪ್ರಶಸ್ತಿದ ಪಿರೋಡು ನಮ್ಮ ಮಾತ ಆರ್ನ ಚಿತ್ತನ ಮಾತ ಜವಣಿಯರ ನಕಲು ಅಂಚನೆ ಆರ್ನ ಮಸ್ತ್ ಸಂಘಟಕರ ನಕಲ್ನ ಪ್ರಯತ್ನಲ ಇತ್ತನ ಬೇಡ್ದಾರಾಗ ಈ ರೀತ ಪ್ರಶಸ್ತಿಲು ಬಾತ ಬರಗ ಸಹಕಾರಿಲಾತ. ವಿಶೇಷವಾದ ನಡಾತ್ ಈ ಭಾಗವನ್ನು ಇನ್ನೇ ಎಂಗಳ ಪಕ್ಷದ ಒಂದು ಜವಾಬ್ದಾರಿ ತೊಂದರೆ ಬೇಡ್ದಾರಾಗ ಬೆಳ್ತಂಗಡಿದ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾದ ತೊಂದು ಹಲವಾರು ಎಂಗಳಿಗೆ ಕಾರ್ಯಕ್ರಮವನ್ನು ಕೊರಪನಾದೀಪ ಮಸ್ತ್ ಇನಿ ಸಂಘಟನದ ಚತುರೆಂದು ಬಂಡಲ ತಪ್ಪ ಒಂದು ಹಲವಾರು ಕಾರ್ಯಕ್ರಮದ ಮುಖಾಂತರ ಇನಿ ರಕ್ಷೇಶ್ವರ ಮೇರ್ನಲ ಬೆರಿಕೆ ಬೆರಿ ಸಹಾಯ ಆದಿ ತೊಂದು ಇನಿ ಮಸ್ತ್ ಕೆಲಸನ ಮಲ್ತೊಂದುಲ್ಲೇರು. ಇನಿ ಕಾಶಿಪಟ್ನ ಇನಿ ಗ್ರಾಮದ ವಾರೀತಿ ಅಭಿವೃದ್ಧಿ ಆತನ ಇನಿ ಬೆಳ್ತಂಗಡಿ ತಾಲೂಕು the ಅಭಿವೃದ್ಧಿಗಳ ಮಸ್ತ್ ಸತ್ಸಣ್ಣನ ಕೊಡುಗೆ ಉಂಡು ಒಂದು ಪಂಡ್ರ ಈ ಸಂದರ್ಭಡು ಪಣೊಂದು ಇನಿ ಹೆಚ್ಚು ಪಾತೇರ ಅಂದರೆ ಅಡ್ಡು ಪಾತೇರ ಅವಕಾಶ ಮಲ್ತುಕೊರ್ನ ಚಿತ್ತನ ಸಂಘಟಕರಿಗೆ ಹೃತ್ಪೂರ್ವಕವಾದ ವಂದನೆ ಸಲ್ಲಿಸಿ ಪಾತೇರನ್ನು ಕೊನೆಗೊಳಿಸಿ. ಜೈ ಭಾರತ್. ಅಭಿನಂದನೆಗಳು ಸರ್. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವವರು ನಮ್ಮ ಸರ್ಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ ಇಲ್ಲಿಯ ಮುಖ್ಯ ಶಿಕ್ಷಕಿ, ಶಾಲೆಯ ಎಲ್ಲ ಯೋಜನೆಗಳಿಗೆ ಸಹಕಾರವನ್ನು ನಿಂತು ನಮ್ಮ ಈ ಸರ್ಕಾರಿ ಶಾಲೆಯ ಅಭಿವೃದ್ಧಿಗೆ ಪಣ ತೊಟ್ಟವರು ನಮ್ಮ ಶಾಲೆಯ ಮುಖ್ಯ ಶಿಕ್ಷಕಿ ಶ್ರೀಮತಿ ವೃಂದಾ ಪಿ ಎಸ್ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಕರ್ನಾಟಕ ಸರ್ಕಾರದ ಪ್ರತಿಷ್ಠಿತ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತರಾದ ಹಾಗೂ ಕಾಶಿಪಟ್ನ ಗ್ರಾಮ ಪಂಚಾಯಿತಿಗೆ ಗಾಂಧಿ ಗ್ರಾಮ ಪುರಸ್ಕಾರವನ್ನು ಲಭಿಸುವಂತೆ ಶ್ರಮವಹಿಸಿ ಆ ಪ್ರಶಸ್ತಿಯನ್ನು ತಂದುಕೊಟ್ಟಂಥ ನಮ್ಮೆಲ್ಲರ ಮೆಚ್ಚಿನ ಸತೀಶಣ್ಣ ಅವರ ಹುಟ್ಟೂರ ಈ ಅಭಿನಂದನಾ ಕಾರ್ಯಕ್ರಮದಲ್ಲಿ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂಥ ಎಲ್ಲ ಗಣ್ಯಾತಿ ಗಣ್ಯರಿಗೆ ವಂದಿಸುತ್ತಾ ಹಾಗೂ ಇಂದಿನ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂಥ ಎಲ್ಲ ಪೋಷಕರು ಹಾಗೂ ಅಭಿಮಾನಿಗಳು ಮತ್ತು ಸಂಘಟಕರು ಇವರೆಲ್ಲರಿಗೂ ನನ್ನ ನಮನಗಳನ್ನು ಸಲ್ಲಿಸುತ್ತಾ, ಎಲ್ಲರೂ ಸತೀಶಣ್ಣನವರ ಶ್ಲಾಘನೆಯನ್ನು ಮಾಡಿದರು ಎಲ್ಲ ಕ್ಷೇತ್ರದಲ್ಲಿ. ಆವಾಗ ಶೈಕ್ಷಣಿಕ ಕ್ಷೇತ್ರ ಅಥವಾ ವಿದ್ಯಾಭಿಮಾನಿಯಾಗಿ ಅವರು ಏನು ಸಾಧನೆ ಮಾಡಿದ್ದಾರೆ ಎಂಬುದನ್ನು ಹೇಳುವುದು ನನ್ನ ಕರ್ತವ್ಯ. ಯಾಕೆಂದರೆ ನಾನು ಒಂದು ಶಾಲೆಯ ಮುಖ್ಯೋಪಾಧ್ಯಾಯಿ. ನಾನು ಈ ಶಾಲೆಗೆ ಬಂದು ಒಂದು ವರ್ಷ ಮಾತ್ರ ಆದದ್ದು. ಆದರೆ ಈ ಶಾಲೆಯನ್ನು ಆಯ್ಕೆ ಮಾಡುವಾಗಲೇ ನನಗೆ ಕೌನ್ಸಿಲಿಂಗ್ನಲ್ಲಿ ಹೇಳಿದರು, ನೀವು ಯಾವ ಶಾಲೆ ತಗೊಳ್ತೀರಿ? ಕಾಶಿಪಟ್ನ. ಹಾಂ, ಅದು ಸತೀಶರು ಇದ್ದಾರೆ, ಏನು ತೊಂದರೆ ಇಲ್ಲ ನಿಮಗೆ, ಅಲ್ಲಿಗೆ ಹೋಗ್ಬೋದು ಅಂತ ಹೇಳಿದರು. ಆ ಒಂದು ಧೈರ್ಯದಿಂದ ನಾನು ಈ ಶಾಲೆಗೆ ಬಂದೆ. ಇಲ್ಲಿ ಬಂದ ನಂತರ ಅವರ ಪರಿಚಯ ನನಗೆ ಆಯಿತು. ಅವರ ಆ ಒಂದು ಉತ್ತಮ ನಡತೆಗಳು, ಔದಾರ್ಯ, ಒಳ್ಳೆಯ ಗುಣಗಳು, ಸಹಕಾರ ನೀಡುವ ಮನೋಭಾವ, ಇದನ್ನೆಲ್ಲ ನಾನು ಕಂಡುಕೊಂಡೆ. ಈ ಶಾಲೆ ಇಲ್ಲಿ ಆಗಬೇಕಾದ್ರೆ ಕಾರಣೀಕರ್ತರಾದ ರಮನಾಥ್ ರೈರವರು ಇಲ್ಲೇ ಇದ್ದಾರೆ, ಇಲ್ಲಿ ಬೋರ್ಡಲ್ಲೂ ಹೆಸರಿದೆ ಅವರದ್ದು. ಅವರ ಮತ್ತು ಸತೀಶಣ್ಣ ಇವರೆಲ್ಲರ ಶ್ರಮದಿಂದ ಈ ಊರಿನಲ್ಲಿ ನನ್ನ ಗ್ರಾಮದ ಮಕ್ಕಳು ಹೈಯರ್ ಎಜುಕೇಷನ್ಗೆ ಬೇರೆ ಶಾಲೆಗೆ ಹೋಗಬಾರ್ದು, ನನ್ನ ಗ್ರಾಮದಲ್ಲೇ ಅವರಿಗೆ ಲಭಿಸುವಂತೆ ಆಗಬೇಕು ಎಂಬ ಪಣವನ್ನು ತೊಟ್ಟು, ಈಗ ಸರ್ ಹೇಳಿದರು, ವರುಣೇಂದ್ರ ಸರ್ ಹೇಳಿದರು, ನಾವು ಎಷ್ಟು ಪ್ರಯತ್ನ ಬಂದಿದ್ದೇವೆ ಇಲ್ಲಿ ಹೈಸ್ಕೂಲ್ ಆಗಬೇಕಾದ್ರೆ ಅಂತ. ಆ ಪ್ರಯತ್ನದಿಂದ ಈ ಕಾಶಿಪಟ್ನ ಹೈಸ್ಕೂಲ್ ಇಲ್ಲಿ ತಲೆ ಎತ್ತಿ ನಿಂತಿದೆ ಹೇಳಲಿಕ್ಕೆ ನಾನು ಸಂತೋಷ ಪಡ್ತಾ ಇದ್ದೇನೆ. ನಮ್ಮ ಶಾಲೆಯಲ್ಲಿ ಹಲವಾರು ವಿದ್ಯಾರ್ಥಿಗಳು ವಿದ್ಯಾರ್ಜನೆ ಮಾಡಿ ಈಗ ಸ್ವಂತ ದುಡಿಮೆಯನ್ನು ಮಾಡಿ ಶಾಲೆಗಾಗಿ, ಹಳೆ ವಿದ್ಯಾರ್ಥಿಗಳಾಗಿ ಈ ಊರಿಗಾಗಿ ಶ್ರಮಿಸ್ತಿದ್ದಾರೆ ಎಂದು ಹೇಳಿಕೊಳ್ಳಲಿಕ್ಕೆ ನಾನು ಭಾಳ ಸಂತೋಷ ಪಡ್ತಾ ಇದ್ದೇನೆ. ಇದಕ್ಕೆಲ್ಲ ಕಾರಣೀಕರ್ತರು ನಮ್ಮ ಸತೀಶಣ್ಣ. ಖಾಲಿ ಶಾಲೆ ಮಾತ್ರ ಅಲ್ಲ, ಶಾಲೆಯ ಬೌದ್ಧಿಕ ಬೆಳವಣಿಗೆ, ಶಾಲೆಗೆ ಬೇಕಾದ ಆಟದ ಮೈದಾನ ಮತ್ತು MRPLನಿಂದ ಶಾಲೆಗಾಗಿ 25 ಲಕ್ಷದ 2 ಕೊಠಡಿಗಳನ್ನು ತರಿಸುವಲ್ಲಿ ಪ್ರಯತ್ನ ಮಾಡಿದವರು ನಮ್ಮ ಸತೀಶಣ್ಣ. ಈಗ ಅವರ ಕನಸು, ಮುಂದಿನ ಕನಸು, ನನ್ನ ಗ್ರಾಮದಲ್ಲಿ ಆಂಗ್ಲ ಮಾಧ್ಯಮ ಶಾಲೆ ಆಗಬೇಕು, ನನ್ನ ಗ್ರಾಮದ ಮಕ್ಕಳು ಬೇರೆ ಕಡೆ ಹೋಗಬಾರ್ದು, ಅವರಿಗೆ ಈ ಗ್ರಾಮದಲ್ಲೇ ಎಜುಕೇಷನ್ ಸಿಗುವ ಹಾಗೆ ಆಗಬೇಕು ಎಂಬ ನಿಟ್ಟಿನಲ್ಲಿ ಪ್ರಯತ್ನ ಮಾಡ್ತಾ ಇದ್ದಾರೆ. ಪ್ರಾಥಮಿಕ ಶಾಲೆಗೆ ಆಂಗ್ಲ ಮಾಧ್ಯಮ ಬಂದಿದೆ. ಈ ವರ್ಷ ಪ್ರಯತ್ನದ ಫಲವಾಗಿ ನೆಕ್ಸ್ಟ್ ಇಯರ್ನಿಂದ ನಾವು ಕಾಶಿಪಟ್ನ ಹೈಸ್ಕೂಲ್ನಲ್ಲಿ 8ನೇ ತರಗತಿಗೆ ಆಂಗ್ಲ ಮಾಧ್ಯಮ ಪ್ರಾರಂಭ ಮಾಡ್ತಾ ಇದ್ದೇವೆ ಹೇಳಲಿಕ್ಕೆ ಸಂತೋಷ ಪಡ್ತಾ ಇದ್ದೇನೆ. ಇದಕ್ಕೆಲ್ಲ ಕಾರಣೀಕರ್ತರು ನಮ್ಮ ಸತೀಶಣ್ಣ. ಅದೆಲ್ಲ ಮೊನ್ನೆ ಬಂದರು, ಆಫೀಸಿಗೆ ಬಂದು ಕೂತರು, ಹೀಗೆ ನೋಡಿದರು. ನನ್ನ ಲೆಕ್ಕದಲ್ಲಿ 5 ಚೇರ್ ಟೀಚರ್ ನಿಮ್ಮ ಶಾಲೆಗೆ, ಅಂದರೆ ಅವರಿಗೆ ಒಂದು ಮನಸ್ಸಿಗೆ ಕಂಡದನ್ನು ಕೂಡಲೇ ಸ್ಯಾಂಕ್ಷನ್, ಹಿಂದೆ ಮುಂದೆ ಆಲೋಚನೆ ಮಾಡೋದಿಲ್ಲ. ಶಾಲೆ ಒಳ್ಳೆಯದಾಗಬೇಕು, ಶಾಲೆಯ ವಾತಾವರಣ ಒಳ್ಳೆಯದಿರಬೇಕು, ಶಾಲೆಯಲ್ಲಿ ಒಳ್ಳೆಯ ವಿದ್ಯಾಭ್ಯಾಸ ಸಿಗಬೇಕೆಂಬ ಯೋಚನೆ ಅವರದ್ದು. ಅದಕ್ಕಾಗಿ ಶಾಲೆಗೆ 100% ಫಲಿತಾಂಶ 2 ಬಾರಿ ನಮ್ಮ ಶಾಲೆಗೆ ಬಂದಿದೆ. 2 ಬಾರಿ ಬಂದಾಗ ಅವರು ಬೇರೆ ಯಾವ ಗ್ರಾಮದ ಅಧ್ಯಕ್ಷರು ಮಾಡಿರಲಿಕ್ಕಿಲ್ಲ, ನಮ್ಮನ್ನು ಪುರ ಮೆರವಣಿಗೆ ಮಾಡಿಕೊಂಡು, ವಿದ್ಯಾರ್ಥಿಗಳನ್ನು ಹಾಗೂ ಶಿಕ್ಷಕರನ್ನು ಪುರ ಮೆರವಣಿಗೆ ಮಾಡಿಕೊಂಡು ಬಂದು ಸನ್ಮಾನಿಸಿದ್ದಾರೆ. ಅವರಿಗೆ ನಾವು ನಮ್ಮ ಶಾಲಾ ಪರವಾಗಿ ಮಗದೊಮ್ಮೆ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಆ ಮಕ್ಕಳಿಗೆ ಈ ವರ್ಷ ಹೇಳಿದ್ದಾರೆ, ಈ ವರ್ಷವೂ ನೀವು ಸಾಧನೆ ಮಾಡಿ ತೋರಿಸಿ ಮಕ್ಕಳೇ ಅಂತ ಮಕ್ಕಳಿಗೆ ಕಿವಿ ಮಾತನ್ನು ಹೇಳಿದ್ದಾರೆ. ಇದು ನಮಗೆ ಶಿಕ್ಷಕರಿಗೂ ಸ್ಫೂರ್ತಿಯ ಮಾತುಗಳಾಗಿವೆ. ನಾವು ಪ್ರಯತ್ನ ಮಾಡ್ತಾ ಇದ್ದೇವೆ. ಅದಲ್ಲದೆ ಬಡ ಮಕ್ಕಳಿಗೆ ಪ್ರೋತ್ಸಾಹ ಧನಗಳು, ಏನು ಮಕ್ಕಳಿಗೆ ಏನಾದ್ರು ಸಮಸ್ಯೆ ಇದ್ದರೆ ನನ್ನಲ್ಲಿ ಹೇಳಿ ಟೀಚರ್, ಅವರ ಫೀಸ್ ಬೇಕಾದ್ರೆ ನಾನೇ ಕೊಡ್ತೇನೆ ಅಂತ ಹೇಳುವಂಥ ಒಂದು ವಿದ್ಯಾಭಿಮಾನಿ, ಅವರನ್ನು ನಾನು ಗುರುತಿಸಿಕೊಂಡಾಗೆ ಒಂದು ವಿದ್ಯಾಭಿಮಾನಿ ಅಂತ ಹೇಳ್ತಾ ಇದ್ದೇನೆ. ಅವರಿಗೆ ಖಂಡಿತ ಇದು ಸಂದ ಗೌರವ, ಸತ್ಯಕ್ಕೆ ಸಂದ ಗೌರವ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಆದ್ದರಿಂದ ಮುಂದೆಯೂ ಇವರಿಗೆ ಉತ್ತಮ ಪ್ರಶಸ್ತಿಗಳು ಲಭಿಸುವಂತೆ ಆಗಲಿ. ನಿಮ್ಮ ಪರಿಶ್ರಮ, ಸಾಧನೆ ಮತ್ತು ಸಮರ್ಪಣೆಗಳಿಗೆ ಇದು ಈ ಪ್ರಶಸ್ತಿಯು ಸಾಕ್ಷಿಯಾಗಿದೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ನಿಮ್ಮ ಸಾಧನೆಯ ಪಥ ನಿರಂತರವಾಗಿ ಬೆಳಗಲಿ. ಆ ಭಗವಂತ ನಿಮಗೆ ಇನ್ನಷ್ಟು ಸೇವೆಗಳನ್ನು ಮಾಡಲಿಕ್ಕೆ ಅವಕಾಶ ಕಲ್ಪಿಸಿಕೊಡಲಿ. ಈ ಶಾಲೆ ಮುಂದೆ ಪದವಿ ಪೂರ್ವ ಕಾಲೇಜು ಈ ಶಾಲೆಯಲ್ಲೇ ಆಗಲಿ ಅಂತ ನಾನು ಅವರಲ್ಲಿ ಪುನೊಮ್ಮೆ ನಾನು ವಿನಂತಿಯನ್ನು ಮಾಡಿಕೊಳ್ಳುತ್ತಾ, ಹಿಂದೂಸ್ತಾನವು ಎಂದೂ ಮರೆಯದ ಭಾರತ ರತ್ನವು ನೀನಾಗು, ಈ ಕನ್ನಡ ನೆಲದ ಮಗುವಾಗು, ಭಾರತ ರತ್ನವು ನೀನಾಗು ಅಂತ ಹೇಳಿ ನನ್ನೆರಡು ಮಾತುಗಳನ್ನು ಮುಗಿಸ್ತೀನಿ. ಕರ್ಪಿಲ್ಲ ಆದ್ಯತ ಬಾಲ್ಯಲಿನ ಮೆನ್ ತಂದು ಬಂಗಾರ ಬರವನ್ನು ಪಟ್ಟೊಂದು ಗೇನ ಮಗೇನದ ಉದಿಪು ಆದೆ ಇನಿ ಈ ಶಾಲೆದ ಮುಖ್ಯೋಪಾಧ್ಯಾಯ ಆದೆ ಕೆಲಸ ಕಾರಣ ಮಲ್ತೊದಿಪ್ಪುನಂಚಿನ ಶ್ರೀಮತಿ ವೃಂದಾ ಪಿ ಎಸ್ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ದರೆ ಅರೆಗೆ ಹಾರ್ದಿಕ ವಣಿಚಿನ ವಂದನೆ ಅಭಿನಂದನೆ ಸಂದಯಿತ ಮಲ್ತೊಂದು. ನಾನು ದುಂಬುದ ಸನ್ಮಾನ ಸ್ವೀಕಾರ ಮಲ್ಪರೆ ಕೆಪಿಸಿಸಿದ ಪ್ರಧಾನ ಕಾರ್ಯಂತೇರಿ ರಕ್ಷಿತ್ ಶಿವರಾಮ್ ಇರಿ ತಮ್ಮಣದ ಪೀಠೋಡು ಬತ್ತದೆ ಬಾಲಗ ಆವೋಡು ಪನ್ಪನಂಚಿನ ಭಿನ್ನಯ ಮಲ್ತೊಂದುಲೆ ಇರಿನೆ ತಮ್ಮಣದ ಪೀಠಗು ಲೆತ್ತು ಕೊಂಡಾಡುನುಲ್ಲೆ. ಇನಿ ಬೆಸ್ಟ್ ಫೌಂಡೇಶನ್ ಪನ್ಪುನಂಚಿನ ಒಂಜಿ ಸಂಸ್ಥೆಯನ್ನು ಕಟ್ಟಿದೆ ಅವಿಯತು ಬಡ ಬಂಧುಲ್ನ ಕಷ್ಟ ಕಾಲದ ಕಣ್ಣನೀರಿನ ಮಾಜಾಯಿನಾರು ಅಕಲ್ನ ಬದುಕದ ಏಳಿಗೆಗೆ ತಾಂಗುನು ಕೊರೊಂದು ಬತ್ತಿನಾರು ಬರವು ಕಲ್ಪನಂಚಿನ ಜೋಕ್ಲೆಗೆ ಬರವುದ ನಿಧಿಯಾದೆ ಸಾಕಾರ ಮಲ್ತನಂಚಿನ ಮಲ್ಲ ಮನಸ್ಸಾರೆ. ಇನಿ ಮೇರೆಗೆ ಸಹಕಾರ ರತ್ನ ಪ್ರಶಸ್ತಿ ಎಂಚಿನ ತಿಕ್ಕೊಂದುಂಡ ಐತ ಸಂಪೂರ್ಣ ವಾಹಿನಿಂಚಿನ ಜವಾಬ್ದಾರಿ ದೆತ್ತೊಂದು ಐತ ಪೂರ್ಣ ವಾಹಿನಿಂಚಿನ ಸಂಪೂರ್ಣ ಕೆಲಸ ಕಾರಣ ಮಲ್ದಿನಾರು ಅರೆಗೆ ಪೂರ್ಣ ವಾಹಿನಿಂಚಿನ ಬೆಂಬಲವನ್ನು ಕೊಡ್తున్నారు. ಸತೀಶ್ ಕೆ ಕಾಶಿಪಟ್ನೆ ಮೇರೆಗೆ ಸಂಪೂರ್ಣ ವಾಹಿನಿಂಚಿನ ಬೆಂಬಲವನ್ನು ಕೊಡ್తున్నారు. ಆತೆ ತಂದೆ ಇನಿ ಅವಿಯತು ವಿದ್ಯೆ ಕಲ್ಪನ ಜೋಕ್ಲಿಗೆ ವಿದ್ಯಾನಿಧಿಯಾದ ಸಹಕಾರ ಮಲ್ತೊಂದು ಬರೋ ನಿಪುಣಂಚಿನ ಧರ್ಮಾತ್ಮೇರೆ ಅವಿಯತು ಸಂಘ ಸಂಸ್ಥೆದ ಬುಳೆಚಿಲಿಗಲ ಸಹಕಾರ ಮಲ್ತೊಂದು ಬರೋ ನಿಪುಣಂಚಿನ ವರಿ ಧೀಮಂತ ನಾಯಕರೇ ಗೌರವಾನ್ವಿತ ರಕ್ಷಿತ್ ಶಿವರಾಮ್ ಈ ಮೇರೆಗೆ ಅರ್ಪಣೆ ಮಲ್ಪುಣಂಚಿನ ಗೌರವದ ಮಾನಾದಿಗೆ ಸೇರಿದನ ಮಾತ ಬಂದಲು ಅವರ ಗಟ್ಟಿ ಚಪ್ಪಾಳೆದ ಅಭಿನಂದನೆ ಸಂದಯಿತ ಮಲ್ಪುಡ ಬಂದ ಭಿನ್ನೆ ಮಲ್ತೊಂದುಲೆ. ಇನಿತಲ್ಲಿ ಚಾವುಡಿದ ಗುರುಕರ್ಮದ ಗದ್ದಿಗೆಡೆ ವಾಲಗಾತಿನ ಚಿನ್ನ ಗುರಿಕಾರೆ ರಾಜಕೀಯ ಕ್ಷೇತ್ರದ ಮಿನ್ಕೊಂದಿಪ್ಪುನಂಚಿನ ಮಿನ್ಕುಬೊಳ್ಳಿ ರಕ್ಷಿತ್ ಶಿವರಾಮ್ ಈ ಮೇರೆಗೆ ಅರ್ಪಣೆ ಮಲ್ಪುನಂಚಿನ ಗೌರವದ ತನ್ಮಾನ. ತಮ್ಮನ ಸ್ವೀಕಾರ ಮಲ್ತನಂಚಿನ ರಕ್ಷಿತ್ ಶಿವರಾಮ್ ಇರೆಗೆ ತುಂಬು ಹೃದಯದ ವಂದನೆ ಅರ್ಪಣೆ ಮಲ್ತು ನನಾತಿಂಚಿತನ ಸಾಧನೆ ಮಲ್ಪನಂಚಿನ ಯೋಗ ಭಾಗ್ಯ ಕೋರ್ದು ಬರಡೆ ಈರ್ ಮಲ್ಪನಂಚಿನ ವೃತ್ತಿದಾದ ಉಂಡ ರಾಜಕೀಯ ಕ್ಷೇತ್ರದ ಬೆನ್ನಿದಾದ ಉಂಡ ಐಕೆ ದೈವ ದೇವರ ಅನುಗ್ರಹ ಇಪ್ಪಡೆ ಪನ್ಮನಂಚಿನ ಪ್ರಾರ್ಥನೆ ಒಟ್ಟುಗೆ ಇರೆಗೆ ವಂದನೆ ಅಭಿನಂದನೆಯನ್ನು ಸಂದಯಿತ ಮಲ್ತೊಂದುಲ. ರಕ್ಷೇಶ್ವರ ಮೇರೆ ಒಂಜಿಗಳಿಗೆ ಇರೆಗೆ ಇರೆಗೆ ಪೆರಿಯಾರು ಒಂಜಿ ಗೌರವ ಅರ್ಪಣೆ ಮಲ್ಪರೆ ಅಂಗಲಾಪುಡುಲೇರು ಅರಣಿ ಪೊರ್ತುಡು ವೇದಿಕೆಗೆ ಲೆತ್ತು ಕೊಂಡಾಡುನುಲ್ಲ. ಪಿ ಕೆ ರಾಜು ಪೂಜಾರಿ ಇರೆಗೆ ಒಂಜಿ ತಮ್ಮಣದ ಮಾನದಿಗೆ ಕಾಶಿಪಟ್ಟಣದ ಊರುಗು ಪಜ್ಜೆಯನ್ನು ಪಾಡ್ದಾರೆ ಇಂಚಿತನ ಮತ್ತರ್ಮೆದ ಮನೆಟಿ ಇರು ಬತ್ತದ ಬಾಲಗಾತರೆ ಇರೆಗೆ ಒಂಜಿ ಗೌರವ ಸಂದಾಯ್ತ ಮಲ್ಪಡು ಒಂಜಿ ಆಶೀರ್ವಾದ ಮಲ್ಪಡು ಬನ್ ಮನುಷ್ಯ ನೆಲೆಟೆ ಪೆರಿಯಾರು ಮಾತೆರನ್ನ ಮಾರ್ಗದರ್ಶಕರೇ ಪಿ ಕೆ ರಾಜು ಪೂಜಾರಿ ಈ ಪೊರ್ತುಡು ಒಂಜಿ ಗೌರವದ ಮಾನಾದಿಗೆ ಸಂದಾಯ್ತ ಮಲ್ತೊಂದುಲೇರೆ ಪೆರ್ಮೆದ ನಾಯಕೆ ರಕ್ಷಿತ್ ಶಿವರಾಮ್ ಮೇರೆಗೆ. ಕಾರ್ಯಕ್ರಮದ ದುಂಬುಗು ಇನಿತ ಅರ್ಥಗರ್ಭಿತ ವಾಣಿಂಚಿನ ಕಾರ್ಯಕ್ರಮ ಇನಿತ ವಿಶೇಷ ವಾಣಿಂಚಿನ ಕಾರ್ಯಕ್ರಮಗೆ ವೇದಿಕೆ ಸಜ್ಜಾತನೆ ಅಂಚಿತ್ತನ ವೇದಿಕೆಗೆ ತಮ್ಮಣದ ಗದ್ದಿಗೆಗೆ ಇನಿತ ಅಭಿನಂದನಾ ಸ್ವೀಕಾರ ಮಲ್ಪರೆ ನಮ್ಮ ಊರದ ಅದ್ಭುತ ಸಾಧಕಿರಣೆ ಲೆತ್ತುಕೊಂಡಾಡುನ ಏಲ್ಯ. ಕಾಶಿಪಟ್ಟಣದ ರತ್ನ, ಕಾಶಿಪಟ್ಟಣದ ಜನನಾಯಕ, ಕಾಶಿಪಟ್ಟಣದ ಸಂಘಟಕ, ಕಾಶಿಪಟ್ಟಣದ ಹೆಸರನ್ನ ರಾಜ್ಯದಲ್ಲೇ ರಾರಾಜಿಸಿದ ಸಹಕಾರಿ ಸಂಘದ ಧುರೀಣ ಸತೀಶ್ ಕೆ ಕಾಶಿಪಟ್ನ ಇವರ ಅಭಿನಂದನಾ ಕಾರ್ಯಕ್ರಮ ಇದೀಗ ನಡೀತಾ ಇದೆ. ಅವರ ಧರ್ಮಪತ್ನಿ ಶ್ರೀಮತಿ ಸಂಧ್ಯಾಪ್ರಭಾ, ಅದೇ ರೀತಿ ಮಕ್ಕಳಾದಂತಹ ಸ್ಫೂರ್ತಿ ಮತ್ತು ಸ್ವೀಕೃತ್ ತಮ್ಮನ್ನ ವೇದಿಕೆಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಬರಮಾಡಿಕೊಳ್ತಾ ಇದ್ದೇನೆ. ವೇದಿಕೆಯ ಮಧ್ಯಭಾಗದಲ್ಲಿ ಇರಿಸಲಾಗಿರುವಂತಹ ಸನ್ಮಾನ ಪೀಠದಲ್ಲಿ ಸತೀಶ್ ಕೆ ಕಾಶಿಪಟ್ನ ದಂಪತಿಗಳು ಹಾಗೂ ಅವರ ಇರುವರ ಮಕ್ಕಳು ಅಲ್ಲಿ ಆಸೀನರಾಗಬೇಕು ಅಂತ ಹೇಳಿ ವಿನಂತಿಯನ್ನ ಮಾಡಿಕೊಳ್ತಾ ಇದ್ದೇನೆ. ಕಾಶಿಪಟ್ಟಣದ ರತ್ನ, ಸಹಕಾರಿಯ ರತ್ನ, ರತ್ನ ಪಯಣದ ರತ್ನ ಸತೀಶ್ ಕೆ ಕಾಶಿಪಟ್ನ ಇವರ ಅಭಿನಂದನಾ ಕಾರ್ಯಕ್ರಮ. ಕಾರ್ಯಕ್ರಮದ ಹೃದಯ ಭಾಗದಲ್ಲಿ ನಾವಿದ್ದೇವೆ. ಇಡೀ ಗ್ರಾಮಸ್ಥರ ಹುಟ್ಟೂರ ಪರವಾಗಿ ಇದೀಗ ಅಭಿನಂದನಾ ಕಾರ್ಯಕ್ರಮ ನಡೀತಾ ಇದೆ. ಸ್ನೇಹಿತರೆ, ನಾವು ಅದೆಷ್ಟೋ ಊರುಗಳಿಗೆ ಹೋಗ್ಬೋದು, ಅದೆಷ್ಟೋ ಊರುಗಳಲ್ಲಿ ಸನ್ಮಾನ ಆಗ್ಬೋದು, ಅದೆಷ್ಟೋ ಊರುಗಳಲ್ಲಿ ಗೌರವಾದರಗಳು ಸಿಗ್ಬೋದು. ಆದರೆ ತಾನು ಹುಟ್ಟಿದ ನೆಲ, ತಾನು ಮೆಟ್ಟಿದ ನೆಲ, ತಾನು ಆಡಿದ ನೆಲ, ತಾನು ಕಲಿತ ನೆಲ, ತಾನು ಬೆರೆತ ನೆಲ, ಈ ನೆಲದಲ್ಲಿ ಸಿಗುವಂತಹ ಸನ್ಮಾನ ಜೀವನದಲ್ಲಿ ಅತ್ಯಂತ ಅತ್ಯಂತ ದೊಡ್ಡ ವಿಷಯ ಅಂತೇಳಿ ಹೇಳಲಿಕ್ಕೆ ಸಂತೋಷ ಪಡ್ತಾ ಇದ್ದೇವೆ. ಸ್ನೇಹಿತರೆ, ಕರ್ನಾಟಕ ಸರ್ಕಾರದ ಪ್ರತಿಷ್ಠಿತ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತರಾದ ಹಾಗೂ ಕಾಶಿಪಟ್ಟಣ ಗ್ರಾಮ ಪಂಚಾಯಿತಿಗೆ ಗಾಂಧಿ ಗ್ರಾಮ ಪುರಸ್ಕಾರದ ರೂವಾರಿ ಶ್ರೀ ಸತೀಶ್ ಕೆ ಕಾಶಿಪಟ್ಟಣ ಇವರಿಗೆ ಹುಟ್ಟೂರ ಅಭಿನಂದನಾ ಪತ್ರ. ಗೌರವಾನ್ವಿತರೆ, ಕಾಶಿಪಟ್ಟಣ ಗ್ರಾಮದ ಮೇಗಿನ ಪುತ್ತಿಲ ಶ್ರೀ ಕೆ ಕೆ ಪೂಜಾರಿ ಮತ್ತು ಶ್ರೀಮತಿ ಲೀಲಾವತಿ ದಂಪತಿಗಳ ಹಿರಿಯ ಪುತ್ರ, 1969 ಫೆಬ್ರವರಿ 8ರಂದು ಜನಿಸಿದ ತಾವು ಪ್ರಾಥಮಿಕ ಶಿಕ್ಷಣವನ್ನು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಶಿಪಟ್ಟಣ, ಪ್ರೌಢ ಶಿಕ್ಷಣವನ್ನು ಶಿರ್ತಾಡಿ ಜವಾಹರ್ಲಾಲ್ ನೆಹರು ಪ್ರೌಢಶಾಲೆಯಲ್ಲಿ ಪಡೆದಿರ್ತೀರಿ. ತಮ್ಮ ವೃತ್ತಿ ಜೀವನವನ್ನು ಕೃಷಿಯ ಜೊತೆಗೆ ಖಾಸಗಿ ಬಸ್ಸಿನ ನಿರ್ವಾಹಕ ಸೇವೆಯಲ್ಲಿ ತೊಡಗಿಸಿಕೊಂಡು ತದನಂತರ ಖಾಸಗಿ ಬಸ್ ಮಾಲಕರಾಗಿ ಒಬ್ಬ ಉದ್ಯಮಿಯಾಗಿ ಗುರುತಿಸಿಕೊಂಡಿದ್ದೀರಿ. ನಂತರ ಸಾಮಾಜಿಕ ಸೇವೆಗೆ ಆಕರ್ಷಿತರಾಗಿ 2000 ಇಸವಿಯಲ್ಲಿ ರಾಜಕೀಯ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡಿ ಕಾಶಿಪಟ್ಟಣ ಗ್ರಾಮ ಪಂಚಾಯತ್ನ ಚುನಾವಣೆಯಲ್ಲಿ ವಿಜಯಶಾಲಿಯಾಗಿ ನಂತರ 5 ಅವಧಿಗೆ ಸದಸ್ಯರಾಗಿ, 2 ಬಾರಿಗೆ ಉಪಾಧ್ಯಕ್ಷರಾಗಿ, 4 ಅವಧಿಯಲ್ಲಿ ಅಧ್ಯಕ್ಷರಾಗಿ ಆಯ್ದುಕೊಂಡು ಪ್ರಸ್ತುತ ಅಧ್ಯಕ್ಷರಾಗಿ ಅವಿಸ್ಮರಣೀಯ ಸೇವೆಯನ್ನು ನೀಡುತ್ತಿರುವಿರಿ. ತಮ್ಮ ಪಂಚಾಯತ್ ಸೇವೆಯ ಅವಧಿಯಲ್ಲಿ ಸ್ವಚ್ಛತಾ ಅಭಿಯಾನದಲ್ಲಿ ರಾಷ್ಟ್ರಮಟ್ಟದಲ್ಲಿ ಗುರುತಿಸಿಕೊಂಡು ದೆಹಲಿಯಲ್ಲಿ ನಡೆದ ಕಾರ್ಯಕ್ರಮದಲ್ಲಿ ಮಿಸಲ್ ಮ್ಯಾನ್ ಎಂದು ಪ್ರಖ್ಯಾತರಾದ ಸನ್ಮಾನ್ಯ ರಾಷ್ಟ್ರಪತಿ ದಿವಂಗತ ಎಪಿಜೆ ಅಬ್ದುಲ್ ಕಲಾಂ ರವರಿಂದ ನಿರ್ಮಲ ಗ್ರಾಮ ರಾಷ್ಟ್ರ ಪುರಸ್ಕಾರ ಪ್ರಶಸ್ತಿಯನ್ನು 2007 ಮೇ 4ರಂದು ಪಡೆದಿರ್ತೀರಿ. ಸ್ವಚ್ಛ ಭಾರತ್ ಮಿಷನ್ ಯೋಜನೆ ಅಡಿಯಲ್ಲಿ ವಿವಿಧ ಘಟಕಾಂಶಗಳನ್ನು ಉತ್ತಮವಾಗಿ ಸಂಯೋಜಿಸಿಕೊಂಡು ಘಟಕಾಂಶಗಳನ್ನು ಅನುಷ್ಠಾನಗೊಳಿಸಿ ಅರ್ಹವಾಗಿ ಸ್ವಚ್ಛ ಸರ್ವೇಕ್ಷಣ ಗ್ರಾಮೀಣ ಪ್ರಶಸ್ತಿಯನ್ನು ಪಂಚಾಯತ್ ರಾಜ್ ಹಾಗೂ ಗ್ರಾಮೀಣ ಅಭಿವೃದ್ಧಿ ಸಚಿವರಾದ ಮಾನ್ಯ ಪ್ರಿಯಾಂಕ ಖರ್ಗೆ ಇವರಿಂದ 2023 ಅಕ್ಟೋಬರ್ 2ರಂದು ಪಡೆದುಕೊಂಡಿರುವುದು ತಮ್ಮ ಅಭಿವೃದ್ಧಿ ಕಾರ್ಯಗಳಿಗೆ ಹಿಡಿದ ಕೈಗನ್ನಡಿ. ತಮ್ಮ ಅಧ್ಯಕ್ಷೀಯ ಅವಧಿಯಲ್ಲಿ ಸರ್ಕಾರದ ಎಲ್ಲ ಇಲಾಖಾ ಯೋಜನೆಗಳನ್ನು ಗ್ರಾಮ ಮಟ್ಟದಲ್ಲಿ ಸಮರ್ಪಕವಾಗಿ ಅನುಷ್ಠಾನಗೊಳಿಸಿ ಗ್ರಾಮದ ಮೂಲಭೂತ ಸೌಕರ್ಯಗಳನ್ನು ಗ್ರಾಮಸ್ಥರಿಗೆ ಅರ್ಹವಾಗಿ ತಲುಪಿಸಿ 2025 ಡಿಸೆಂಬರ್ 1ರಂದು ಬೆಂಗಳೂರಿನಲ್ಲಿ ಜರುಗಿದ ಸಮಾರಂಭದಲ್ಲಿ ಪ್ರಶಸ್ತಿಯನ್ನು ತಮ್ಮದಾಗಿಸಿಕೊಂಡಿದ್ದೀರಿ. ಸಹಕಾರಿ ಧುರೀಣರೇ, ತನ್ನ ಸಾಮಾಜಿಕ ಸೇವೆಯ ಜೊತೆಗೆ ಸಹಕಾರ ಕ್ಷೇತ್ರಕ್ಕೆ ಪಾದಾರ್ಪಣೆಗೊಂಡು 1999 ಜೂನ್ 2ರಂದು ಪೆರಾಡಿ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘಕ್ಕೆ ಸರ್ಕಾರದ ಪರವಾಗಿ ನಾಮನಿರ್ದೇಶನ ಸದಸ್ಯರಾಗಿ ಆಯ್ಕೆಗೊಂಡು ಸಹಕಾರಿ ಕ್ಷೇತ್ರದ ಪಯಣವನ್ನು ಆರಂಭಿಸಿದ ನೀವು ಹಿಂತಿರುಗಿ ನೋಡಿಲ್ಲ. ತದನಂತರ 2005 ಏಪ್ರಿಲ್ 1ರಂದು ಸಹಕಾರ ಸಂಘದ ಚುನಾವಣೆಯಲ್ಲಿ ನಿರ್ದೇಶಕರಾಗಿ ಅವಿರೋಧವಾಗಿ ಆಯ್ಕೆಯಾಗಿ ಅಧ್ಯಕ್ಷರಾಗಿ ಸೇವೆಯನ್ನು ಆರಂಭಿಸಿರುತ್ತೀರಿ. ಸತತವಾಗಿ 2010, 2015, 2019, 2024 ಈ 5 ಅವಧಿಗಳ 4 ಅವಧಿ ಪೂರ್ಣಗೊಳಿಸಿ ಇದೀಗ 2024 ಡಿಸೆಂಬರ್ 31ರಿಂದ 5ನೇ ಅವಧಿಗೆ ಅಧ್ಯಕ್ಷರಾಗಿ ಆಯ್ಕೆಗೊಂಡಿರುತ್ತೀರಿ. ತಮ್ಮ ಅಧ್ಯಕ್ಷೀಯ ಅವಧಿಯಲ್ಲಿ ಸಂಘದ ಕಾರ್ಯವ್ಯಾಪ್ತಿಯ 5 ಗ್ರಾಮಗಳ ರೈತ ಸದಸ್ಯರಿಗೆ ಸರ್ಕಾರದಿಂದ ಸಿಗುವ ವಿವಿಧ ರೀತಿಯ ಸೌಲಭ್ಯಗಳನ್ನು ಒದಗಿಸುವಲ್ಲಿ ಶ್ರಮಿಸಿ ಎಲ್ಲರ ಪ್ರೀತಿಗೆ ಪಾತ್ರರಾಗಿರುತ್ತೀರಿ. 2005ರಲ್ಲಿ ಕನಸಿನ ಕೂಸು ಪೆರಾಡಿ ಸಹಕಾರಿ ಸಂಘದ ವಿಸ್ತೃತ ಕಟ್ಟಡವನ್ನು ಲೋಕಾರ್ಪಣೆಗೊಳಿಸಿ ಸದಸ್ಯರಿಗೆ ಉತ್ತಮ ಸವಲತ್ತುಗಳನ್ನು ಒದಗಿಸಿರುವುದು ಪ್ರಶಂಸನೀಯ. ಸಹಕಾರ ಸಂಘದ ಆಡಳಿತ ಮಂಡಳಿ ನಿರ್ದೇಶಕರು ಹಾಗೂ ಸಿಬ್ಬಂದಿ ವರ್ಗದ ಕಾರ್ಯವೈಖರಿಯಿಂದ ಉತ್ತಮ ಸಹಕಾರ ಸಂಘ ಪ್ರಶಸ್ತಿಯನ್ನು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕಿನ ಮಹಾಸಭೆಯಲ್ಲಿ ಪ್ರತಿ ವರ್ಷ ಸತತವಾಗಿ ಸನ್ಮಾನ್ಯ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ರವರಿಂದ ಪಡೆದಿರುವುದು ನಮಗೆಲ್ಲರಿಗೂ ಹೆಮ್ಮೆಯ ವಿಷಯ. ಸಹಕಾರಿ ಕ್ಷೇತ್ರದ ಗ್ರಾಮೀಣ ಕ್ಷೇತ್ರ ಹೊರತುಪಡಿಸಿ ತಾಲೂಕು ಮಟ್ಟದ ಸಹಕಾರಿ ಕ್ಷೇತ್ರಕ್ಕೆ ಪಾದಾರ್ಪಣೆಗೈದು ಕೃಷಿ ಉತ್ಪನ್ನ ಮಾರುಕಟ್ಟೆ ಸಮಿತಿಯಲ್ಲಿ 2011ರಿಂದ 2016ರವರೆಗೆ ನಿರ್ದೇಶಕರಾಗಿ, 2017ರಿಂದ 2018ರವರೆಗೆ ಅಧ್ಯಕ್ಷರಾಗಿ ಸೇವೆಯನ್ನು ಸಲ್ಲಿಸಿದ್ದೀರಿ. ಬೆಳ್ತಂಗಡಿ ತಾಲೂಕು ವ್ಯವಸಾಯೋತ್ಪನ್ನಗಳ ಮಾರಾಟ ಸಹಕಾರ ಸಂಘ ಸಂಸ್ಥೆಯಲ್ಲಿ 2009ರಿಂದ ನಿರ್ದೇಶಕರಾಗಿ 2014 ಮತ್ತು 2024ರವರೆಗಿನ 2 ಅವಧಿಗೆ ಉಪಾಧ್ಯಕ್ಷರಾಗಿ 2024ರಿಂದ ಅಧ್ಯಕ್ಷರಾಗಿ ಸೇವೆಯನ್ನು ಸಲ್ಲಿಸ್ತಾ ಇದ್ದೀರಿ. ಬೆಳ್ತಂಗಡಿ ತಾಲೂಕು ಸಹಕಾರಿ ಯೂನಿಯನ್ನಲ್ಲಿ 2014ರಿಂದ 2019ರವರೆಗೆ ನಿರ್ದೇಶಕರಾಗಿ 2019ರಿಂದ ಅಧ್ಯಕ್ಷರಾಗಿ ಸೇವೆಯನ್ನು ಸಲ್ಲಿಸ್ತಾ ಇದ್ದೀರಿ. ಮಂಗಳೂರು ಕೃಷಿಕರ ಸಹಕಾರಿ ಸಂಘ ನಿಯಮಿತ ಇದರ 2024ರ ಚುನಾವಣೆಯಲ್ಲಿ ಅವಿರೋಧವಾಗಿ ಆಯ್ಕೆಯಾಗಿ ನಿರ್ದೇಶಕರಾಗಿ ಸೇವೆಯನ್ನು ಸಲ್ಲಿಸುತ್ತಿದ್ದೀರಿ. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಇದರಲ್ಲಿ 2024ರಿಂದ ನಿರ್ದೇಶಕರಾಗಿ ಸೇವೆಯನ್ನು ಸಲ್ಲಿಸ್ತಾ ಇದ್ದೀರಿ. 2017ರಲ್ಲಿ ಕರ್ನಾಟಕ ರಾಜ್ಯ ಕೃಷಿ ಮಾರಾಟ ಮಂಡಳಿಯಲ್ಲಿ ಸದಸ್ಯರಾಗಿ ಆಯ್ಕೆಯಾಗಿ ಸೇವೆ ಸಲ್ಲಿಸಿದ ಹಿರಿಮೆ ತಮ್ಮದು. ಶಿಕ್ಷಣ ಪ್ರೇಮಿಗಳೇ, ಮನುಷ್ಯನಿಗೆ ಶಿಕ್ಷಣ ಜ್ಞಾನ ಬಹಳ ಮುಖ್ಯ ಎಂಬುದನ್ನು ಮನಗಂಡು ತಮ್ಮ ಗ್ರಾಮದಲ್ಲಿ ಕಿರಿಯ ಪ್ರಾಥಮಿಕ ಶಾಲೆ, ಹಿರಿಯ ಪ್ರಾಥಮಿಕ ಶಾಲೆ ಮಾತ್ರ ಇದ್ದು ಹೈಸ್ಕೂಲ್ ಶಿಕ್ಷಣದಿಂದ ಮಕ್ಕಳು ವಂಚಿತರಾಗಬಾರದೆಂಬ ಸದಾಶಯದೊಂದಿಗೆ ಸತತ ಮುತುವರ್ಜಿಯಿಂದ ಆಗಿನ ಶಾಸಕರಾಗಿರುವಂತಹ ದಿವಂಗತ ಕೆ ವಸಂತ ಬಂಗೇರ ಇವರ ಮಾರ್ಗದರ್ಶನದಲ್ಲಿ ಕಾಶಿಪಟ್ಟಣದಲ್ಲಿ ಸರ್ಕಾರಿ ಪ್ರೌಢಶಾಲೆ ನಿರ್ಮಾಣದಲ್ಲಿ ಪ್ರಮುಖ ಪಾತ್ರವನ್ನು ವಹಿಸಿ ಊರ ವಿದ್ಯಾರ್ಥಿಗಳ ಶಿಕ್ಷಣ ದಾಹವನ್ನು ಇಂಗಿಸಿದವರಾಗಿದ್ದೀರಿ. ಭಕ್ತಶ್ರೇಷ್ಠರೇ, ಕಾಶಿಪಟ್ಟಣ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಮತ್ತು ದೈವ ಕೊಡಮಣಿತಾಯಿ ಮತ್ತು ಬ್ರಹ್ಮ ಬೈದರ್ಕಳ ಗರಡಿ ಹನಿಮುಗೇರ ದೇವಸ್ಥಾನಗಳ ಜೀರ್ಣೋದ್ಧಾರ ಮತ್ತು ಬ್ರಹ್ಮ ಕಲಶೋತ್ಸವದಲ್ಲಿ ಸಕ್ರಿಯವಾಗಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಎಲ್ಲ ಅಭಿವೃದ್ಧಿ ಕಾರ್ಯಗಳಿಗೆ ಕೊಡುಗೈ ದಾನಿಯಾಗಿ ಸೇವೆ ಸಲ್ಲಿಸಿ ದೈವ ಪ್ರೇರಣೆ ಮತ್ತು ದೇವರ ಆಶೀರ್ವಾದವನ್ನು ಪಡೆದು ಧರ್ಮ ಸೇವಾ ಧುರೀಣ ಎಂಬ ಬಿರುದಿಗೆ ಪಾತ್ರರಾಗಿದ್ದೀರಿ. ಧರ್ಮಪತ್ನಿ ಶ್ರೀಮತಿ ಸಂಧ್ಯಪ್ರಭಾ, ಮಕ್ಕಳಾದಂತಹ ಸ್ಫೂರ್ತಿ ಮತ್ತು ಸ್ವೀಕೃತರವರೊಂದಿಗೆ ಸುಖ ಸಂಸಾರವನ್ನು ಹೊಂದಿದ್ದೀರಿ. ಅಭಿನಂದನಾರ್ಹರೇ, ಸಾರ್ವಜನಿಕ ಕ್ಷೇತ್ರ, ಸಾಮಾಜಿಕ ಕ್ಷೇತ್ರ, ಶಿಕ್ಷಣ ಕ್ಷೇತ್ರ ಹಾಗೂ ಸಹಕಾರಿ ಕ್ಷೇತ್ರದಲ್ಲಿ ಗಣನೀಯವಾಗಿ ಸೇವೆಯನ್ನು ಸಲ್ಲಿಸಿ ಸಮಸ್ತ ಜನರಿಂದ ಪ್ರಶಂಸೆಗೆ ಪಾತ್ರರಾದ ತಮ್ಮ ಸಹಕಾರಿ ಸಂಘದ ಅದ್ವಿತೀಯ ಸಾಧನೆಯನ್ನು ಮನಗಂಡು ಕರ್ನಾಟಕ ರಾಜ್ಯ ಸರ್ಕಾರ 2025ನೇ ಸಾಲಿನ ಪ್ರತಿಷ್ಠಿತ ಸಹಕಾರ ರತ್ನ ಪ್ರಶಸ್ತಿಯನ್ನು 14/11/2025ರಂದು ಬೆಂಗಳೂರಿನಲ್ಲಿ ಜರುಗಿದ 72ನೇ ಅಖಿಲ ಭಾರತ ಸಹಕಾರ ಸಪ್ತಾಹ ಕಾರ್ಯಕ್ರಮದಲ್ಲಿ ಕರ್ನಾಟಕ ರಾಜ್ಯದ ಘನ ಮುಖ್ಯಮಂತ್ರಿಗಳಾದ ಸನ್ಮಾನ್ಯ ಶ್ರೀ ಸಿದ್ದರಾಮಯ್ಯನವರು ಪ್ರದಾನ ಮಾಡಿರುವುದು ಎಲ್ಲ ಸಹಕಾರಿಗಳಿಗೆ, ಎಲ್ಲ ಅಭಿಮಾನಿಗಳಿಗೆ ಅತೀವ ಸಂಭ್ರಮದ ಸಂಭ್ರಮಾಚರಣೆ ಆಗಿರುವುದಂತೂ ಸತ್ಯ. ಈ ಪ್ರತಿಷ್ಠಿತ ಪ್ರಶಸ್ತಿ ಪಡೆದ ತಮಗಿದು ಹುಟ್ಟೂರ ಅಭಿನಂದನೆಗಳು. ಇನ್ನು ಮುಂದಕ್ಕೂ ರಾಜ್ಯ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿಗಳು ತಮ್ಮನ್ನ ಅರಸಿ ಬರಲಿ, ತಮ್ಮ ಮುಂದಿನ ಜೀವನವು ಆರೋಗ್ಯ ನೆಮ್ಮದಿಯಿಂದ ಕೂಡಿರಲಿ ಎಂಬ ಪ್ರಾರ್ಥನೆಯೊಂದಿಗೆ ದೈವ ದೇವರುಗಳಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನ ಸತೀಶ್ ಅಣ್ಣ ಮತ್ತು ಅವರ ಕುಟುಂಬ ವರ್ಗದವರಿಗೆ ಅರ್ಪಿಸ್ತಾ ಇದ್ದಾವೆ. ಬಂಧುಲೆ, ಒರಿ ರಾಜಕೀಯ ಕ್ಷೇತ್ರದ ಮಿನ್ಕೊಂದಿಪ್ಪಣಂಚಿನ ಮಿನ್ಕೊಬಳ್ಳಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ, ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಅಧ್ಯಕ್ಷರಾದ, ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾದ, ಅಧ್ಯಕ್ಷ ಪೀಠకు ಒಪ್ಪುಣಂಚಿನವರಿ ವ್ಯಕ್ತಿಯಾದ ಸರ್ವಧರ್ಮದ ಬಂಧುಲೆನ್ನು ತನ್ನ ಸಮಾನತೆದ ಮಟ್ಟೆಲ್ಲ ಮಾನವನಂಚವರಿ ರಾಜಕೀಯ ಧೋರಣೆರೆ ನಮ್ಮ ಮಾತಿನಲ್ಲ ಮೋಕೆದ ಸತೀಶ್ ಕೆ ಕಾಶಿಪಟ್ಟ ಎಂಬರಿಗೆ ಅರ್ಪಣೆ ಮಲ್ಪುಣಂಚಿನ ಅಭಿನಂದನೆ ವಂದನಾರ್ಪಣೆ. ಸ್ನೇಹಿತರೆ, ಝೀರೋದಿಂದ ಹೀರೋ ಆದವರು, ಝೀರೋದಿಂದ ಹೀರೋ ಆಗುವುದು ಎನ್ನುವಂಥದ್ದು ಈ ಜಗತ್ತಿನ ಅತ್ಯಂತ ದೊಡ್ಡ ವಿಷಯ. ಸ್ನೇಹಿತರೆ, ಎಲ್ಲರಿಗೂ ಕೂಡ ಯೋಗ ಬರ್ತದೆ, ಆದರೆ ಯೋಗ್ಯತೆಯಿಂದ ಯೋಗವನ್ನು ಸಂಪಾದಿಸಿಕೊಳ್ಳುವುದು ಅದು ಸುಲಭದ ಮಾತಲ್ಲ. ಸತೀಶಣ್ಣ ತನ್ನ ಯೋಗ್ಯತೆಯಿಂದ ಇವತ್ತಿನ ಯೋಗವನ್ನು ಸಂಪಾದಿಸಿಕೊಂಡಿರುವುದು, ಸಹಕಾರ ರತ್ನವನ್ನ ತಮ್ಮದಾಗಿಸಿಕೊಳ್ಳುವುದರ ಮೂಲಕ, ಆ ಯೋಗವನ್ನ ಪಡೆಯುವುದರ ಮೂಲಕ ಈ ಹುಟ್ಟೂರ ಅಭಿನಂದನೆಯನ್ನ ಸಲ್ಲಿಸುವಂತಹ ಸುಯೋಗ ಆ ದೈವದೇವರುಗಳ ಪ್ರೇರಣೆಯಿಂದ ನಮಗೆ ಸಿಕ್ಕಿರುವುದು ಅತ್ಯಂತ ಅತ್ಯಂತ ಸಂತೋಷದ ವಿಷಯ. ಜನನಾಯಕರಾಗಿ ಈ ಭಾಗದ ಎಲ್ಲ ಸಮಸ್ಯೆಗಳಿಗೆ ಸ್ಪಂದಿಸುತ್ತಾ ಬಹಳ ವಿಶೇಷವಾಗಿ ಬಹಳ ವಿಶೇಷವಾಗಿ ಬಹಳ ವಿಶೇಷವಾಗಿ ಎಲ್ಲ ಸಾಮಾನ್ಯ ಜನರ ಸಮಸ್ಯೆಗಳಿಗೆ ಸ್ಪಂದಿಸುತ್ತಾ ಜನರಿಗೆ ಸೇವೆಯನ್ನ ತನ್ನದಾಗಿಸಿಕೊಳ್ಳುವಂತಹ ಸೇವೆಯನ್ನ ನೀಡ್ತಾ ಇರುವಂತಹ ಸತೀಶಣ್ಣ, ನಾನು ವಿನಂತಿಸ್ತಾ ಇದ್ದೇನೆ, ಸಮಸ್ತ ಗ್ರಾಮ ಪಂಚಾಯತ್ ಈ ಕಾಶಿಪಟ್ಟಣದ ಗ್ರಾಮದ ಗ್ರಾಮಸ್ಥರು ಪೆರಾಡಿ ಗ್ರಾಮಸ್ಥರು ಎಲ್ಲರೂ ಎದ್ದು ನಿಂತು ಸತೀಶಣ್ಣನಿಗೆ ಕರತಾಡನದ ಮೂಲಕ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸಬೇಕು. ಅವರ ಜನನಾ ಶಕ್ತಿಗೆ, ಅವರ ಸೇವಾ ಶಕ್ತಿಗೆ ಇಂಬನ್ನ ಕೊಡಬೇಕು. ಮುಂದಿನ ದಿನಗಳಲ್ಲಿಯೂ ಕೂಡ ಇನ್ನಷ್ಟು ಹೆಚ್ಚಿನ ಸೇವಾ ಶಕ್ತಿಯನ್ನ ಸಲ್ಲಿಸುವಂತಹ ಯೋಗ ಭಾಗ್ಯವನ್ನ ಪುರದೊಡೆಯ ಪಂಚಲಿಂಗೇಶ್ವರ ಸ್ವಾಮಿ ಅವರಿಗೆ ಒದಗಿಸಿಕೊಡಬೇಕು. ಕೇಳ ಕಾಶಿಪಟ್ಟಣದ ಗರಡಿ ಮೈದಾನದಲ್ಲಿ ನಡೀತಾ ಇರುವಂತಹ ಈ ಅಭಿನಂದನಾ ಕಾರ್ಯಕ್ರಮದ ಸ್ಫೂರ್ತಿಯಿಂದ ಮುಂದೊಂದು ದಿನ ರಾಷ್ಟ್ರ ಮಟ್ಟದಲ್ಲಿ ಪ್ರಶಸ್ತಿಯನ್ನ ಬಾಚಿಕೊಳ್ಳುವಂತಹ ಯೋಗ ಭಾಗ್ಯವನ್ನ ಶ್ರೀ ದೇವರು ಅವರಿಗೆ ಕರುಣಿಸಿಕೊಡಬೇಕು ಅಂತ ಹೇಳಿ ಶ್ರೀ ದೇವರಲ್ಲಿ ಪ್ರಾರ್ಥಿಸ್ತಾ ಇದ್ದಾವೆ. ಬಹಳ ವಿಶೇಷವಾಗಿ ಎಲ್ಲರಿಗೂ ಇರುವುದು 24 ಗಂಟೆ. ಈ 24 ಗಂಟೆಯಲ್ಲಿ ಸಮಾಜ ಸೇವೆಗೆ ತನ್ನನ್ನು ತಾನು ಮುಡಿಬಾಡಿಸಿಕೊಡುವಲ್ಲಿ ಇವರ ಧರ್ಮಪತ್ನಿ ಸಂಧ್ಯಾ ಪ್ರಭಾ ಇವರ ಮಾರ್ಗದರ್ಶನ ಮತ್ತು ಸಹಕಾರ ಬಹಳ ಬಹಳ ಗುರುತಿಸಬೇಕಾಗಿರುವಂಥದ್ದು. ಮನೆಯ ಜವಾಬ್ದಾರಿಯನ್ನ ನಿರ್ವಹಿಸುವುದರ ಜೊತೆಗೆ, ಕುಟುಂಬದ ಜವಾಬ್ದಾರಿಯನ್ನ ನಿರ್ವಹಿಸುವುದರ ಜೊತೆಗೆ ಸಮಾಜ ಸೇವೆಗೆ ತನ್ನ ಪತಿ ಸಮಯವನ್ನು ಕೊಡುತ್ತಾ ಇರುವಂತಹ ಸಂದರ್ಭದಲ್ಲಿ ಅವರಿಗೆ ಸಂಪೂರ್ಣ ಬೆಂಬಲವನ್ನ ನೀಡಿ, ಅವರಿಗೆ ಸಂಪೂರ್ಣ ಪ್ರೀತಿಯನ್ನ ನೀಡಿ, ಅವರೆಲ್ಲ ಸಮಸ್ಯೆಗಳಿಗೆ ಪರಿಹಾರವನ್ನ ಒದಗಿಸಿಕೊಡುವಲ್ಲಿ ಪ್ರಧಾನ ಪಾತ್ರವನ್ನು ವಹಿಸಿದವರು ಸಂಧ್ಯಾ ಪ್ರಭಾರವರು. ಸಂಧ್ಯಾ ಪ್ರಭಾರವರಿಗೂ ಕೂಡ ಕಾಶಿಪಟ್ಟಣದ ಸಮಸ್ತ ಜನತೆ ಒಂದು ಸಲ ಜೋರಾದ ಚಪ್ಪಾಳೆಯನ್ನ ತಟ್ಟುವುದರ ಮೂಲಕ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ಎಲ್ಲ ಯಶಸ್ವಿ ಪುರುಷನ ಹಿಂದೆ ಒಬ್ಬಳು ಯಶಸ್ವಿ ಮಹಿಳೆ ಇರ್ತಾಳೆ ಎನ್ನುವಂಥದ್ದಕ್ಕೆ ನಾವೆಲ್ಲರೂ ಕೂಡ ಈ ದಿನ ಸಾಕ್ಷಿಯಾಗ್ತಾ ಇದ್ದೇವೆ. ಇಡೀ ಗ್ರಾಮಸ್ಥರ ಪರವಾಗಿ ಸತೀಶ್ ಅಣ್ಣನವರಿಗೆ ಮಗದೊಮ್ಮೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಗಮನಿಸಲೇ ಸೇರಿದ ಮಾತ ಬಂಧುಲೆ ಪ್ರತ್ಯೇಕವಾದ ಅರೆಗೆ ಮಾಲಾರ್ಪಣೆ ಮಲ್ಪನಾಗಲಿ ಬೊಕ್ಕ ವೇದಿಕೆದ ಬಳತ ಮರ್ಗಿಲಿ ಪುಣಂಚಿನ ಒಂಜಿ ಪೀಠ ಮಲ್ದಿರಿ ಆ ಮತ್ತರ್ಮೆಗೆ ಬತ್ನಿಗ್ಲ ಆ ಪೊರ್ತುಡ ಅರೆಗೆ ಗೌರವಾರ್ಪಣೆ ಮಲ್ಪೊಡು ಪನ್ಪುನಂಚಿನ ಭಿನ್ನಯ ಮಲ್ತೊಂದುಲ್ಲ. ಪ್ರತ್ಯೇಕವಾದ ಗೌರವಾರ್ಪಣೆ ಮಲ್ಪನಾಗಲಿ ಬೊಕ್ಕ ನಿಗಳಿಗೆ ಅವಕಾಶ ಉಂಟು. ನಿಮ್ಮ ಎಲ್ಲ ಸಂಘಗಳ ಹೆಸರುಗಳನ್ನು ನಾವು ಬರೆದಿಟ್ಟುಕೊಂಡಿದ್ದೇವೆ. ಪಕ್ಕದಲ್ಲಿರುವಂತಹ ವೇದಿಕೆಯಲ್ಲಿ ಮತ್ತೆ ನಿಮ್ಮ ಸನ್ಮಾನಗಳನ್ನು ನಡೆಸಲಿಕ್ಕೆ ಅವಕಾಶ ಇದೆ. ನಾವು ಹೆಸರನ್ನ ಅನೌನ್ಸ್ ಮಾಡಿದ ಹಾಗೆ ಬಂದು ತಮ್ಮ ಸನ್ಮಾನಗಳನ್ನು ನೆರವೇರಿಸಿಕೊಡಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ಬಂಧುಲೆ ಕಾರ್ಯಕ್ರಮ ಮುಂದುವರಿಸ ಒಂದು ಕಾರ್ಯಕ್ರಮದ ದುಂಬುದ ಪಾತೆರಗ ಬೋಡದೆ ಪಾತೆರದ ಕಟ್ಟೆಗೆ ಲೆಪ್ಪು ಕೊರೊಂದುಲ್ಲೆ ಅರಸೊತ್ತಿಗೆದ ಅರಸುಪೀಠ ಪನ್ಪುಣವು ಆದಿಕಾಲುಡು ಬದ್ದಿನಂಚಿನ ಒಂಜಿ ಪೂರ್ವ ಪದ್ಧತಿ. ಆ ಪ್ರಕಾರ ಅರುವ ಸೀಮೆದ ಅರಸುಲಾದೆ ಇನೆ ಸತ್ಯ ಧರ್ಮ ನ್ಯಾಯ ನೀತಿನ ದಿರ್ತ ಪತ್ತಿನಾರೆ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೆರೆ ಸೀಕ್ ಸಂಕಟಗೆ ಸಂಜೀವನಿಯಾದ ಮರ್ದು ಪಟ್ಟುನಂಚಿನ ವೈದ್ಯರಾದೆ ಇನಿ ಮಾತೆರೆಗಳ ಸಾದಿ ಬೊಲ್ಪಾದಿಪುಣಾರೆ ಅಳದಂಗಡಿ ಅರಮನೆತ ತಿಮ್ಮನರಸರೈನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೆರೆ ಇನಿತ ತಮ್ಮನದ ಮಾನದಿಗೆ ಆರ್ನ ಪುಣ್ಯ ಕೈಟಿ ನೆಗೆತು ಬೈದಿನ ಅರೆನ್ವರ ಗಟ್ಟಿ ಚಪ್ಪಾಲಿಡೆ ಸ್ವಾಗತಿಸಬಡ ಬಂದ ಭಿನ್ನಯದ ಬೊಟ್ಟುಗು ಸೇರಿದ ನಂಚಿನ ಮಾತ ಬಂಧುಲೆಗೆ ಇರ್ನ ಆಶೀರ್ವಚನ ನುಡಿ ಪನ್ನೀರು ತಲ್ಪೋಡು ಬಂದ ಭಿನ್ನಯ ಮಲ್ತೊಂದು. ಪಂಚಲಿಂಗೇಶ್ವರ ಸ್ವಾಮಿಗೆ ವಂದಿಸ ಒಂದು ವೇದಿಕೆಡು ಆಸೀನ ರಾಧಿಪ್ರಂಚಿನ ಅಶ್ರಾಣರೆ ಕಾರ್ಯಕ್ರಮದ ಅಧ್ಯಕ್ಷರಾಯನಂಚಿನ ರಕ್ಷಿತ್ ಶಿವರಾಮರೆ ಮಾಜಿ ಮಂತ್ರಿಗಳಾಯನಂಚಿನ ರಮಾನಾಥ್ ರಾಯ್ಕುಲೆ ಪಡ್ಯರೊಟ್ಟು ಜೀವಂಧರ್ ಕುಮಾರ್ ಎಂಬ ಮಾತಾ ಗಣ್ಯ ವ್ಯಕ್ತಿಗೆ ಇನ್ನಿತ ಕೇಂದ್ರ ಬಿಂದುವಾಯನಂಚಿನ ಕಾಶಿಪಟ್ನ ಸತೀಶ್ ದಂಪತಿಲ ಬೊಕ್ಕ ಅಕ್ಕಲ ಸಂಬಂಧದಕ್ಲೆ ಸೇರಿದಿನಂಚಿನ ಮಾತಾ ಸತೀಶ್ರನ ಅಭಿಮಾನಿ ಬಂಧು ಬಳಗದಕ್ಲೆ ಇಂಗ್ಲೀಷ್ ಒಂಜಿ ಪಾತೆರೊಂಡಿಗೆ a leader is one who knows the way, who shows the way, ಬೊಕ್ಕ ಹೂ ಗೋಸ್ the way ಪಂಡ ಒರಿ ಲೀಡರ್ ಆವಡುಂದಾಂಡ ಆಗ ಖಾಲಿ ವಾ ಸಾದಿರಿ ಪೋಡುನ್ ಗೊತ್ತಿತ್ತಂಡೆ ಯಾವ್ಜಿಗೆ ಆಗ ಆ ಸಾದಿನ ತೊಜ್ಪವನಂಚಿನ ಕೆಪಾಸಿಟಿಲ ಪೋಡಿಗೆ ಖಾಲಿ ಸಾದಿನ ತೊಜ್ಪಂಡೆ ಯಾವ್ಜಿಗೆ ಆಯ್ ಸಾದಿ ನಡಪುನಂಚಿನ ಜನಲ ಅವಡಿಗೆ ಅಂಚಿನ ಒಂಜಿ ಜನ ಇತ್ತಿನದಾಂಡ ಇನಿ ಕೆ ಸತೀಶ್ ಕಾಶಿಪಟ್ನ ಮೇರಿನ ಪಂಡ್ರೆ ಇಂಕ್ ಬಾರಿ ಇಂತ ದಿನಟ ಇಂಕ್ ಬಾರಿ ಸಂತೋಷ ಅವನುಂಡು ಇತ್ತೇನೆ ಆರ್ನ ಬಗ್ಗೆ ಮಸ್ತ್ ಜನ ಮಸ್ತ್ ವಿಚಾರ ಪಂಡೇರಿ ಆರ್ ಮುರಣಿ ಅರಮನೆಗೆ ಬತ್ತಿ ಕೂಡಲೇ ಈರು ಅರಸುಲೆ ಈರು ಏನೊಂಜಿ ಸನ್ಮಾನದ ಕಾರ್ಯಕ್ರಮ ಬರುಡು ಬಂದು ಮುಲ್ತ ಆಯ್ತಾ ಈ ಒಂಜಿ ಸನ್ಮಾನ ಅರೇಂಜ್ ಮಲ್ತನಕಲ್ ಪೂರ ಬತ್ತು ಬಂಡೇರಿ ಕಾಶಿಪಟ್ಟಣ ಸತೀಶರಿಗೆ ಸನ್ಮಾನ ಮಲ್ತದ ಐದು ಬೊಕ್ಕ ಇರು ಭಾಷಣ ಮಲ್ಪುಡು ದಾಯ ಬಂಡ ಸತೀಶರನ ಬಗ್ಗೆ ಇರು ಪನೋಡು ನಾನು ಇರು ಗೊತ್ತಿತ್ತು ನಾರಿಂದು. ಅವು ಖಂಡಿತ ಎಂಕ್ ಸತೀಶರ್ನ ಬಗ್ಗೆ ಕುಲಂಕುಷವಾದ ಎಂಕ್ ಗೊತ್ತುಂಡು. ಕೆಲವು ವಿಚಾರ ಆರ್ನ ಪನಂದು ಇಪ್ಪರ್ಲ ಅಂಚಿನೆಲ್ಲ ವಿಷಯ ಏನಟ್ಲ ಗೊತ್ತುಂಡು ಎಂಕ. ಬೊಕ್ಕ ಅವು ಮಾತ್ರ ತಂದೆ ಆರ್ನ ಬಾರಿ ಕೈತರಡು ತೂತನ ಜನ ಇತ್ತಿನ ದಂಡ ಯಾನ ಸತೀಶ್ ಯಾನ ದಯಪಂಡ ಇತ್ತನೆ ಎಂಕುಲು ಈ ನೆಡ್ದುಂ ಪಾತೆರ್ಯ ದಯಪಂಡ ಆರು ಎಲ್ಯ ಪ್ರಾಯಡು ಮಸ್ತೊಂದು ಜವಾಬ್ದಾರಿ ತಂದ ಜನ ಯಾನ. ಈ ಒಂಜಿ ಊರುಗು ವೈದ್ಯ ಆದ್ ಇಡೀ ಬತ್ತದ ಯಾನು ಐದು ಬೊಕ್ಕ ಮೂಲು ವೈದ್ಯಕೀಯ ವೃತ್ತಿ ಮಲ್ಪುನಾಗ ಮೂಲೊಂಜಿ ದೇವಸ್ಥಾನದ ಬ್ರಹ್ಮಕಲಶ ಅಂಡ್ ಅಪಗಡ್ದು ಐದು ಬೊಕ್ಕ ಒಂತೆ ಸುಮಾರು 12 ವರ್ಷಕ್ಕೆ ಪಿರವು ಪಿರೊಂದು ಸರ್ತಿ ಆ ದೇವಸ್ಥಾನದ ಬ್ರಹ್ಮಕಲಶ ಅಂಡ್ ಇಂಚನೆ ಈ ಒಂಜಿ ಧಾರ್ಮಿಕ ಕ್ಷೇತ್ರ ರಡ್ಡು ಸರ್ತಿ ಆ ಬ್ರಹ್ಮಕಲಶದ ಜವಾಬ್ದಾರಿ ದತ್ತೊಂದು ಇತ್ತನ ಮಾನ್ಯ ಕಾಶಿ ಸತೀಶ್ ಕಾಶಿಪಟ್ಟಣ ಮೇರಿ. ಐದು ಬೊಕ್ಕ ಇತ್ತನೆ ನಿಖಿಲ್ ಮುಲ್ತ ಈ ಕಾಶಿಪಟ್ಟಣದ ಅಭಿವೃದ್ಧಿಗೋಸ್ಕರ ಎಂಚಿನ ಪುರ ಮಲ್ತೇರು ಆ ಆ ಪೂರ ಪ್ರಯತ್ನ ಎಂಚಿನ ಪೂರ ಪಂಡೇರಿನಿ. ಈ ಸಹಕಾರ ಪನ್ಪನವು ಆಯ್ತಾ ಆ ಗುಣ ಐಕ್ ಸರಿಯಾದ ಐತ ಪುದರ್ ನಮಕ್ ಈ ಸಹಕಾರ ಅಂತ ಪನ್ಪನವು ನಮ್ಮನ ಮನುಷ್ಯನ ಒಂಜಿ ಅಡಮೂಜಿ ಒಂಜಿ ಜೀವನ ಒಂಜಿ ಸ್ತರ ಉಂಡಿಗೆ ಒಂಜಿ ಈ ಪ್ರಾಣಿ ಲೆಂಚ ಬದುಕುವ ಬಂಡ ಒಂಜೇನಕ್ಕೆ ಒಂಜಿ ತಿನ್ನೊಂದು ಬದುಕುನಂಚಿನ ಅವು ಒಂಜಿ ಸ್ತರ ಅವು ಒಂಜಿ ಪ್ರಾಣಿ ಸ್ತರ ಅಂತ ಬೇತೇನೆ. ಒರೇ ಕೊರೆಗೆ ಜೀವನಕ್ಕೆ ಸಹಕಾರ ಆದ ಬದುಕು ನಾವು ಅವು ಸಹಕಾರ ನಮ್ಮ ಈ ಮನುಷ್ಯರು ನಮ್ಮ ಜೀವನ ಎತ್ತಿನದಂಡ ಅವು ಆ ಸಹಕಾರ ನೆಟ್ಟಿ ನಾವು ಬದುಕು ನಕ್ಲು ಅಂಚಿನ ಸಹಕಾರ ಕ್ಷೇತ್ರಡೆ ಆರು ಎಡ್ಡೆ ಪುದರ್ ಪೋಯಿನರಿನಿ. ಬೊಕ್ಕೊಂಜಿ ಕ್ಷೇತ್ರ ಉಂಡು ದಾಯತ ಒಂಜಿ ಒಂಜಿ ಸಮಾಜದ ಒಂಜಿ ಒಂಜಿ ಸ್ಥರ ಉಂಡು ದಯಪಂಡ ಅವು ಎಂಗ್ಳಿಗೆ ದಾಲ ಬೊಡ್ಚಿ ಎಂಗ್ಳು ಪೂರ ಎಂಗ್ಳು ಇತ್ತು ನಾವು ಬಾಕಿ ದಕ್ಲೆಗೆ ಪಂಪ ಅವು ನಮ್ಮ ಈ ಈ ಪ್ರಾಣಿ ಸ್ಥರ ನಮ್ಮ ಆಯ್ಕೆ ಏರ್ರ ಭಂಗ ಉಂಡು ಆಯ್ತಾ ಮಧ್ಯಡ ಇಪ್ಪು ನಾವು ನಮ್ಮನ ಜೀವನ ಈ ಮನುಷ್ಯ ಜೀವನ ನಮ್ಮನ ಅಂಚಿನ ಜೀವನಗೆ ಇಪ್ಪು ನಾವು ಸಹಕಾರ ರತ್ನ ಅಂದು ಐತ ಪ್ರಶಸ್ತಿ ನಮಕ್ ತಾಲೂಕುಗಳ ಹೆಮ್ಮೆ ಮಾತೆರಿಗಳ ಹೆಮ್ಮೆ. ಅವು ಮಾತ್ರ ತಂದೆ ಆರ್ನ ರಾಜಕೀಯ ಜೀವನದ ಬಗ್ಗೆ ಪನ್ಪುಂದಾಂಡ ಎನ್ನ ಆರೇನು ರಾಜಕೀಯ ಜೀವನ ಮಸ್ತ್ ತೂವೊಂದುಲ್ಲೆ ರಾಜಕೀಯ ಜೀವನಡಿ ಆರ್ ಇತ್ತೇನೆ ಪಂಡಿರ್ದ ಆಯ್ತ ಪಂಡ ಮಾನ್ಯ ರಮಾನಾಥ್ ರೈಕಲ್ನ ಒಂಜಿ ಗರಡಿ ಪಳಗದ್ ನಕ್ಲಿಂದು ಮಾನ್ಯ ರಮಾನಾಥ್ ರೈಕುಲು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಆ ಒಂಜಿ ಏತ್ ಪೊರ್ಲುಡು ಬೇತೆ ಬೇತೆ ದುರುಣಿರನ್ ತಯಾರು ಮಲ್ದಿರಿಂದ ಅವು ಅರೆಗ್ಲ ನೆನಪಿಪ್ಪಂದು ಒಂಜಿ ಅಜಾತ ಶತ್ರುನ್ ಪುದರಿತ್ತಿನ ಒಂಜಿ ಆರೆಗ್ ಇನಿ ಬೊಕ್ಕೊಂಜಿ ಪುದರ್ ಬತ್ತನಿತ್ತನ ಅವು ಕಾಶಿಪಟ್ಟಣ ಸತೀಶ್ ರೇಗನ್ ಪಂಡ್ರ ಎಂಕ್ ಕೆಲವು ಎಲ್ಲೆಲ್ಲೇ ಪುಟ್ಟ ಸಮಸ್ಯೆలు ಮಾತ್ರ ಇಪ್ಪುಂಡು ಜೀವಮಾನಡು ಆಂಡ ಇನಿ ಆರು ಆ ಅಂಚಿನ ಒಂಜಿ ಆ ಎಡ್ಡೆ ನಮಕ್ ಈ ಒಂಜಿ ರಾಜಕೀಯ ಕ್ಷೇತ್ರಡು ಎಡ್ಡೆ ರೀತಿ ನಡಪವನ್ ಪೋತರಿತ್ತಿಂದ ರಮಾನಾಥ ರೈಕುಲ್ನ ಆರ್ನ ಒಂಜಿ ಆ ಒಂಜಿ ಕಾರ್ಯಕ್ಷೇತ್ರಡು ಅದನ್ನ ಆರ್ನ ಒಂಜಿ ಗರಡಿಡು ಪಲಗದ್ನಕಲ ಕೆಲವೇ ಕೆಲವು ಬೆರಳೆಣಿಕೆಯ ವ್ಯಕ್ತಿಡು ಇನಿ ಸತೀಶ್ ಎರ್ಲ ಒರಿ ನಮಕ್ ಕೇವಲ ಇನಿ ಎಂಕ್ಲೆಗ್ ತಾಲೂಕುಗಳ ಹೆಮ್ಮೆ ಐದು ಪಕ್ಕ ಎಂಕ್ಲೆಗ್ ಕಾಶಿಪಟ್ಟಣ ಗ್ರಾಮಗಳ ಹೆಮ್ಮೆ ಆಂಡ ಯಾನ್ ಈ ಒಂಜಿ ಎಂಕಲ್ನ ಅಜಿಲ ಸೀಮೆದ 32 ಗ್ರಾಮಗಳ ಇನಿ ಭಾರಿ ಎಂಕ್ಲೆಗ್ ಸಂತೋಷ ಉಂದ ಪಂಡ ಒಂಜಿ ಕಾಶಿಪಟ್ಟಣ ಸತೀಶರಿಗೆ ಸಹಕಾರ ರತ್ನ ಪಂಡ ಪ್ರಶಸ್ತಿ ಬತ್ತನು ಆರ್ ಇನಿ ಕೇವಲ ಕಾಶಿಪಟ್ಟಣದ ಸತೀಶರು ಮುಲ್ತ ಕಾಶಿಪಟ್ಟಣದ ರತ್ನತ್ತು ಇಡೀ ಎಂಕಲ್ನ ಸೀಮೆದ ಅಜಿಲ ಸೀಮೆದ ರತ್ನ ಅಂತ ಪಂಡ್ರ ಏನು ಭಾರಿ ಸಂತೋಷ ಅವನು ಎಂಕಲ್ನ ಪರವಾದ ಅರೆಗೆ ಒಂಜಿ ಅಜಿಲ ಸೀಮೆದ ರತ್ನ ಅಂತ ಪಂಪನ ಒಂಜಿ ಒಂಜಿ ಬಿರುದು ನಮ್ಮ ಇನಿ ಕೊರೊಂದುಲ್ಲ ಅರೆಗೆ ಆ ಒಂಜಿ ವೈಯಕ್ತಿಕವಾದ ಕೊರೊಂದುಲ್ಲ ನಮ್ಮ ಇನಿ ಆರ್ನ ಈ ಒಂಜಿ ಪೂರ ಕ್ಷೇತ್ರಡ್ಲ ಅರೆಗೆ ಬೆನ್ನೆಲುಬಾದ ಇಪ್ಪುನಾರು ಆರ್ನ ಧರ್ಮಪತ್ನಿ ಸಂಧ್ಯಾ ಮೇರುಳ್ಳಿರಿನಿ ಅರಡ ಕೇಂದ್ರ ಮಾತ್ರ ಖಂಡಿತ ಆರು ಏನು ಆಯ್ತ ಪೂರ ಸಪೋರ್ಟ್ ಮಲ್ದೆ ಅಂತ ಪರ ದಯಪಂಡ ಈ ರಾಜಕೀಯದ ವ್ಯಕ್ತಿನ ನಕಲ್ನ ಬುಡಿದರ್ಲಿ ಏಪಲ ಗಲಾಟೆ ಮಲ್ತಂದು ಇಪ್ಪಿರು ಖಂಡಿತ ಅಣ್ಣ ಇನಿ ಯಾರು ಪನ್ನಗ ನಮ್ಮ ಆರ್ನ ಪುರಾಡದ ಸಹಕಾರ ಉಂಡು ಆರ್ನ ಪನ್ನಗ ಭಾಷಣ ಪನ್ಪುಣೆ ಸಹಕಾರ ಉಂಡು ಪನ್ಪುಣೆ ಅಣ್ಣ ಆರ್ನ ತಾಪತ್ರ ಪಾಪ ಆರೇಗ ಗೊತ್ತಿಪ್ಪಾಯ್ತು ಆ ಒಂಜಿ ತಾಪತ್ರದ ಮಧ್ಯೆ ಅಡ್ಲ ಇನಿ ಸತೀಶ್ ಒಂಜಿ ಈತ ಎಡ್ಡೆ ಒಂಜಿ ರೀತಿದ ರೂಪರೇಷೆ ಮಲ್ದಿರಂತ ಪಂಡ್ರ ಅವು ಅರೆಗೆ ಆಯ್ತ ಸಮ ಪಾಲು ಸತೀಶರ್ನ ಇಂಪ್ರೂವ್ಮೆಂಟ್ ಅರೆಗ್ಲ ಉಂಡು ಏನು ಪಂಡ್ರ ಸಂತೋಷ ಆವೊಂದುಂಡು ಅಂಚಿನ ಸತೀಶ ಕಾಶಿಪಟ್ಟಣ ಮೇರೆಗೆ ಈ ಒಂಜಿ ರಾಜಕೀಯ ಜೀವನ ಡಿಪ್ಪು ಬೊಕ್ಕ ಇನಿ ಧಾರ್ಮಿಕ ಕ್ಷೇತ್ರ ಡಿಪ್ಪು ಐದು ಬೊಕ್ಕ ಈ ಸಹಕಾರಿ ಕ್ಷೇತ್ರ ಮಾತಾ ಕ್ಷೇತ್ರ ಅಡ್ಲ ನನಾತ್ ಅರೆಗ್ ಒಂಜಿ ಪ್ರಶಸ್ತಿಲು ಬರಡು ದಯಪಂಡ ಸಹಕಾರ ರತ್ನ ಪ್ರಶಸ್ತಿ ಬತ್ತಿ ಕೂಡಲೇ ಎಂಗ್ ಬೆಂಗಳೂರುದೇ ಫೋನ್ ಮುಲ್ತದು ಮುಲ್ತ ಪ್ರಶಸ್ತಿ ಬತ್ತಿ ಕೂಡಲೇ ಎಂಗ್ ಸುರು ಎಂಗ್ ಫೋನ್ ಮಲ್ತಲ ಪಂಡೇರಾರು ಎಂಗ್ ಪ್ರಶಸ್ತಿ ಬತ್ತಿ ಮಣದು ಎಂಕ್ ಐಟ್ ಭಾರಿ ಖುಷಿ ಆಯ್ನಟ್ಟು ಯಾನ್ಲ ಊರಿಂದ ಅರೆಗೆ ಕೂಡಲೇ ಎನ್ನ ಎನ್ನ ರಿಪ್ಲೈ ಪಂತೆ ಅರೆಗೇನು ಅಂಚಾದೆ ಅರೆಗೆ ನನಾತ್ ದೇವರ ಎಡ್ಡೆ ಮಲ್ಪಡು ಅರ್ನ ವೈಯಕ್ತಿಕ ಜೀವನಲ ಭಾರಿ ಪೊರ್ಲುಡು ಅರ ಉತ್ತರ ಉತ್ತರ ಅಭಿವೃದ್ಧಿ ಆವಡ್ದು ಏನು ದೇವರ ಪ್ರಾರ್ಥನೆ ಮಲ್ತಂದು ಎನ್ನ ಎರಡು ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪು. ಈ ಕಾರ್ಯಕ್ರಮದ ಪಾಲ್ಪಡೆದೆ ಸನ್ಮಾನ ಮಲ್ತದೆ ಕಾರ್ಯಕ್ರಮ ಶುಭಹಾರಕ್ಕೆ ಮಲ್ತನಂಚಿನ ಅರುವ ಅಜಿಲ ಸೇಮೆದ ಅರಸಲು ತಿಮ್ಮನರಸರಾಯಣ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರಿಗೆ ಸೊಲ್ಮೆಲು ಸಂದಾಯಿತ ಮಲ್ತೊಂದು ಲೇಸನ್ನು ಮುಂದುವರಿಸುವಂದುಲ್ಲ ಬಂದುಲೆ ಒಂಜಿ ಸಬೆಟ್ಟಿ ಸಭಾ ನಡಾವಳಿ ಪನ್ಪುಣ ವೈಪು ನೆಂಚಾಂದಿಕೆಂಡ ಕಾರ್ಯಕ್ರಮದ ಅಧ್ಯಕ್ಷೆ ಅಕೇರಿದ ಪಾತಿರ ಪಾತಿರ್ನವು ಆಂಡ ಇನಿ ಅಕೇರಿದ ಪಾತಿರ ಏರು ಪಾತ್ರನು ಕೇಂದ್ರ ಅಭಿನಂದನ ಸ್ವೀಕಾರ ಮಲ್ದು ನಂಚಿನ ಸತೀಶನ್ನೇ ಅಕೇರಿದ ಪಾತಿರ ಪಾತಿರುಳ್ಳೇರು ಮಾತೆರೆಲ್ಲ ಇನಿ ಒಮ್ಮತಡು ತರ್ಕೊಂಡು ನಿಕ್ಲೆ ಮಾತೆರೆಗಳ ಒಂಜಿ ಶುಭ ಹಾರೈಕೆ ಮಲ್ಪುನಂಚಿನ ನೆಲೆಟಿ ಆರೆ ಅಕೇರಿದ ಪಾತಿರ ಪಾತಿರವೇರು ಅಬಿಡ್ ದುಂಬು ಈ ಲೇಸದ ಗುರ್ಕರ್ಮೆದ ಗದ್ದಿಗೆಡ ಬಾಳಗಾತನಂಚಿನ ಗುರಿಕಾರ್ರೆ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪರುಳ್ಳೇರಿ ಗುರ್ಕರ್ಮೆದ ಪಾತಿರ ಪಾತಿರುಳ್ಳೇರಿ. ರಾಪಿ ಪಕ್ಕಿಲಿಗೆ ರೆಕ್ಕೆದ ಬಲ, ಮುಚಬುಲಾಪುನಂಚಿನ ಕಣ್ಣಿಗೆ ಕಣ್ಣ ರೆಪ್ಪೆದ ಬಲ, ತಿಗಳೊಂದಿಪ್ಪುನಂಚಿನ ಮರಕ್ಕೆ ಬೇರದ ಬಲ, ಲೇಸ ಚಾವಡಿಗೆ ಗುರ್ಕರ್ಮೆದ ಬಲ, ಬಲದಿಂಜನಾರೆ ರಕ್ಷಿಶ್ವರ ಮೇರೆ. ಇನಿ ಸರ್ವಧರ್ಮದ ಬಂಧುಲೇನೆ ಸಮಾನತದ ಮಟ್ಟೆಲ್ಲು ಮಾನಾದೆ ರಾಜಕೀಯ ಕ್ಷೇತ್ರದ ಮಿನ್ಕೊಂದಿಪ್ಪುನಾರೆ ಗೌರವಾನ್ವಿತ ರಕ್ಷಿಶ್ವರಂ ಅವಿಯತೋ ಬಡ ಬಂಧುಲ್ನ ಆಶಾ ಕಿರಣ ಬಾದೆ ಇನಿ ಸಕಾಯ ಮಲ್ಪುನ ಮಲ್ಲ ಮನಸ್ಸದ ರಕ್ಷಿತನ್ನ ಪಾತಿರದ ಕಟ್ಟೆಗೆ ಬಲೆ ಗುರ್ಕರ್ಮೆದ ಪಾತಿರದ ಬೊಟ್ಟುಗು ಲೇಸಿಗೆ ಶುಭ ಹಾರೈಕೆ ಮಲ್ಪಲೆ ಬನ್ಮನಂಚಿನ ಭಿನ್ನಯ ಮಲ್ತೊಂದುಲೆ. ಮಾತೆರಗ್ಲ ನಮಸ್ಕಾರ. ಬಾರಿ ಒಂಜಿ ಅದ್ಭುತವಾಯಿನಂಚಿತ್ನ ಕಾರ್ಯಕ್ರಮಡು ನಮ್ಮ ಮಾತ ಸೇರ್ದ ಪಾತೆರ್ನಗ ವನಸ್ಸಿಗೆ ಸುರುಪೋಡಿಗೆ ಈ ಪಾತೆರದ ಕಟ್ಟೆಗೆ ಅಕೇರಿಡು ಬರ್ರಬಲ್ಲಿ ಮಾತ ನಮನೆದ ಸತೀಶರ್ನ ಸಾಧನೆ ಅರ್ನ ವ್ಯಕ್ತಿತ್ವದ ಬಗ್ಗೆ ಭಾರಿ ಪೊರ್ಲುಡು ಇನಿ ಮಾತೆರ್ಲ ಪಂತೇರು. ನಾನು ಎಂಕ್ ಪನ್ಪುನಂಚಿತ್ನ ದಾಲ ಒರಿಪ ಒಂದೆ ಪೂರೆರ್ಲ ಅರ್ನ ಬಗ್ಗೆ ವಿಚಾರನ ಪಂತೇರು. ಪ್ರಪ್ರಥಮವಾದ ಬೆಳ್ತಂಗಡಿದ ಏಕೈಕ ಸಹಕಾರಿ ರತ್ನಾತಿನಂಚಿತ್ನ ಸತೀಶ್ ಕಾಶಿಪಟ್ನೇರೆಗೊಂಜಿ ಜೋರಾಯಿನ ತಾಟಿ ಬೊಟ್ಟುಡೊಂದು ನಿಕ್ಲಡ ಕೇನೊಂದುಲ್ಲೆ ಒಂದೊಂಜಿ ಚಾರಿತ್ರಿಕ ದಾಖಲೆನೆ ಸೈ ದೇಪಂಡ ಬೆಳ್ತಂಗಡಿಡು ಎತೋ ಸಹಕಾರಿ ಕ್ಷೇತ್ರಡು ಬೆಂಚಿನಂಚಿತ್ನ ಕುಲುಲ್ಲೇರು, ಎತೋ ಸಹಕಾರಿ ಕ್ಷೇತ್ರಡು ಸಾಧನೆ ಮಂತಿನಂಚಿತ್ನ ಕುಲ್ನ ಉಲ್ಲೇರು, ಒಂಜಾತ ಉದ್ಯೋಗನ ಸೃಷ್ಟಿ ಮಂತಿನಂಚಿತ್ನ ಕುಲುಲ್ಲೇರು. ಆಂಡ ಆಯ್ತಾ ಮಾತೆರ್ನ ನಡುಟುಲ ಆ ದೇವರ್ನ ಅನುಗ್ರಹ ಖಂಡಿತ ಉಂಡು ಯಾರು ಪನ್ಪೆ ದಯಪಂಡ ಈ ವಯಸ್ಸುಡು ಒಂಜಿ ಸಹಕಾರಿ ರತ್ನ ಪನ್ಪುನ ಇನ್ನು ಪ್ರಪ್ರಥಮ ತಿಗದಿ ನಂಚಿತ್ನ ಸತೀಶ್ ಕಾಶಿಪಟ್ನೇರೆಗೆ ಯಾನು ತುಂಬು ಹೃದಯದ ಅಭಿನಂದನೆಯನ್ನು ಪ್ರಪ್ರಥಮವಾದ ಪನ್ರ ಇಷ್ಟಪಡ್ತಂದುಲ್ಲೆ. ಈಗಲ ದಕ್ಷಿಣ ಕನ್ನಡ ಜಿಲ್ಲೆ ಮುಲ್ಪ ಕಟೀಲ್ ಅಪ್ಪೆಗ್ ಭಾರಿ ಮಲ್ಲ ಒಂಜಿ ಸ್ಥಾನಮಾನ. ಎಂಕ್ಲು ಕಟೀಲ್ ಅಪ್ಪೆನಲ್ಪ ಪೋನಗ ಎಂಕ್ಲೆಗೆ ಆಶೀರ್ವಾದ ದೇವರ ಲೇಖ ಮನ್ಪುನಂಚಿತ್ನವು ಎಂಕ್ಲ ಹಸ್ರಣೀರು ಎಂಕ್ಲ ಊರ್ದ ಅರಸುಲು ಎಂಗ್ಲ ವಾ ಕಾರ್ಯಕ್ರಮ ಎಂಕ್ಲು ಮನ್ಪುಡಾಣಲ್ಲ ಫಸ್ಟ್ ಎಂಗ್ಲ ಪುದರ್ ಬರ್ಪುನ ಅರಸುಲೇನೊಂಜಿ ಲೆಪ್ಪುಗ ಅಂದು ಅವಾಯ್ ಬೊಕ್ಕ ಎಂಗ್ಲ ಪಡ್ಯರ ಒಟ್ಟುದ ಧರ್ಮದರ್ಶಿಲು ಎಂಕುಲು ಈ ಮೂಜಿ ಜನ ಒಂದೊಂಜಿ ಕಾರ್ಯಕ್ರಮಕ್ಕೆ ಬರ್ಪ ಬತ್ತದು ಈತು ಪೊರ್ತು ಆ ಕಾರ್ಯಕ್ರಮಡು ಉಲ್ಲೇರು ಪಂಡ ಅವು ಸತೀಶ್ ಕಾಶಿಪಟ್ನೇರ್ನ ಶಕ್ತಿ ಅದರ ಮಿತ್ತು ಏತು ಪ್ರೀತಿ ದಿತ್ತೇರೆಂದು ತುಲ ತೊಟ್ಟುಗು ಈ ರಾಜ್ಯದ ಹೆಮ್ಮೆದ ಪುತ್ರೆ ಈ ದಕ್ಷಿಣ ಕನ್ನಡದ ಜಿಲ್ಲೆದ ಇತಿಹಾಸ ಏಪಲ ಮರಪಂಜಿನಂಚಿತ್ನ ಒಂಜಿ ಜನನಾಯಕೆ ರಮನಾತ್ರ ಅರೆಗ್ ದಿನಟ್ಟೊಂಜಿ 14 17 ಕಾರ್ಯಕ್ರಮ ಅಟೆಂಡ್ ಮನ್ಪುನಾರು ಆರು ಇಡೀ ಕಾರ್ಯಕ್ರಮಕ್ಕೆ ಉಂತುದೇರೆಂದು ಬಂಡ ಅವಲ ಸತೀಶ್ ಕಾಶಿಪಟ್ನೇರ್ ನಮ್ಮಿತ್ತು ದೀತಿನಂಚಿತ್ನ ಪ್ರೀತಿ ಐತೊಟ್ಟುಗು ಈ ಗ್ರಾಮದ ಸಮಸ್ತ ಬಂಧುಲ್ಲ ನಿಕುಲ್ಲ ಈತ ಮಲ್ಲ ಅಭಿನಂದನ ಕಾರ್ಯಕ್ರಮ ಈತ ಹೊರತು ಕುಲ್ದಾರಂದು ಬಂಡ ಅವು ಆರು ಗಳಿಸಾದಿನಂಚಿತ್ನ ಆಸ್ತಿಯಿಂದ ಪಂಡ್ರೆ ಅಂಕ್ ಅತ್ಯಂತ ಸಂತೋಷ ಒಂದುಂಡು. ಒಂಜಿ ಗ್ರಾಮದ ಪುದರ್ನ ಕರ್ನಾಟಕ ರಾಜ್ಯಡು ಒಂಜಿ ಲಕ್ಷರ್ದ ಮಿತ್ತು ಗ್ರಾಮ ಲುಪ್ಪುವ ಆ ಗ್ರಾಮದ ಪುದರ್ನ ಕೆಲವರು ದಿಯೋಂಜೇರು, ಕೆಲವರು ಅಕಲ್ನ ಅಮ್ಮೇರ್ನ ಪುದರ್ ಯಾಂದಿತ್ತಿ ಲೆಕ್ಕ, ಕೆಲವರು ಅಕಲ್ನ ಸಮುದಾಯದ ಪುದರ್ ದಿಯೋನ್ವೇರು, ಆಂಡ ಕೆಲವು ಅಕಲ್ನ ಗ್ರಾಮದ ಪುದರ್ನ ಅಕಲ್ನ ಪುದರ್ ದೊಟ್ಟುಗು ದಿಯೋನ್ವೇರು. ಕೆಲವು ಆ ಗ್ರಾಮನ ಲೋಕೋರ್ಮೆಗ್ ಪರಿಚಯ ಮನ್ಪುನ ಚಿತ್ನ ಕೆಲ ಸಲ ಮನ್ಪುವೇರು. ಅಂಚ ಇನಿ ಕಾಶಿಪಟ್ನ ಪನ್ಪುನ ಚಿತ್ನ ಈ ಗ್ರಾಮನ ಲೋಕೋರ್ಮೆಗೆ ಪರಿಚಯ ಮನ್ಪನ ಚಿತ್ನ ಪುದರ್ ಓವಾಂಡ ಇತ್ತಂಡ ಅವು ಸತೀಶ್ ಕಾಶಿಪಟ್ನ ಅಂದು ಬಾರಿ ಪೆರ್ಮೇಡ್ ಎಂಕ್ಲೆಗೆ ಪನ್ರ ಆಪುಂಡು. ಅಂಚ ಮಾತ ಕೊಡಿಲ್ಲ ಅರೆ ಎಂಕುಲು ಕಾಶಿಪಟ್ನ ಬತ್ತಿಜಾರ ಕಾಶಿಪಟ್ನ ಬತ್ತಿಜಾರ ಅಂದ್ರೆ ಕೇನ್. ಅಂಚ ಈ ಗ್ರಾಮಗೊಂಜಿ ಪುದರ್ ಕಂತಿರ ಈ ತೊಟ್ಟುಗು ಇನಿ ಸಾಲು ಸಾಲು ಈ ಪ್ರಶಸ್ತಿಲು ಬರ್ಪುನ ಅಂಚಿತ್ನ ಒಂಜಿ ಎಡ್ಡೆ ಬೇಲೆಯನ್ನು ಮಂತೊಂದು ಈ ಪ್ರಶಸ್ತಿದ ಒಂತೆ ಶಿಫಾರಸಾನಗ ಒಂತೆ ಗೊಂದಲಾಂಡ್ ವರ ಪ್ರಶಸ್ತಿದ ಪುದರ್ ಪುದರ್ ಕೇನ್ನಾಗ ಅರ್ನ ಪುದರ್ ಇಜ್ಜಿಂದ ಅಂಡು ಭಾರಿ ಬೇಜಾರು ಮಂತೊಂಡಿರು. ನಾನು ಎಂಕ್ ಓವ್ಲಾ ಬರ್ಚಿ ಬೇಲೆಲ್ಲ ಬರ್ಚಿ ಓವ್ಲಾ ಬರ್ಚಿ ಎಂಕ್ ಶಾ ಯಾವ ನಾನು ಅಂದು ಪನ್ಪು ಅಂಚಿತ್ನ ಬೇದ ಕೂಡ ಎಂಕ್ ಫೋನ್ ಮಂತೀರು ಪುದರ್ ಇಜ್ಜಿಗೆ ಅಂತ ಪಂಡಿರಿ ಅಂಪಂಡೆ ಪೋಡಿ వచ్చಿ ಇರೆಗೆ ಎಂಕುಲು ಖಾಲಿ ಶಿಫಾರಸು ಮತ್ತು ಮಂತೊಂದು ಪುನ ಇರ್ನ ಸಾಧನೆಯಲ್ಲಿ ನಿಂತೂಲೆ ಪೆರಾಡಿ ಪ್ರಾಥಮಿಕ ಕೃಷಿ ಪತ್ತಿ ಸಹಕಾರಿ ಸಂಘಡ ಅವಿರೋಧವಾದ 25 ವರ್ಷ ಆಯ್ಕೆ 25 ವರ್ಷ ಅವಾಯ್ಬೇಕ ಜಿಲ್ಲಾ ಸಹಕಾರಿ ಯೂನಿಯನ್ ನಿರ್ದೇಶಕರು, TAPMC ಬೆಳ್ತಂಗಡಿದ ಅಧ್ಯಕ್ಷರು, ಕಾಶಿಪಟ್ನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು, Mass limited the ನಿರ್ದೇಶಕರು, ಬೆಳ್ತಂಗಡಿ APMC the ಅಧ್ಯಕ್ಷರಾದ ಕೆಲಸ ಮಂತಿನಾರು, ಗುರುದೇವ ಸಹಕಾರಿ ಸಂಘದ ನಿರ್ದೇಶಕರಾದ ಕೆಲಸ ಮಂತಿನಾರು. ಇರು ಪೋಡಿ వచ్చಿ ಇರಾಗ ಖಾಲಿ ಶಿಫಾರಸ್ ಒಂದು ಪೇಮೆಂಟ್ ಸೀಟ್ ಅತ್ತು ಒಂದು ಮೆರಿಟ್ ಸೀಟ್ ಇರಾಗ ತಿಕ್ಕದೇ ತಿಕ್ಕೊಂಡು ಪನ್ಪುನಂಚಿತ್ ನಾವು ವಿಚಾರ ಪಂಡೆ. ಇಮಿಡಿಯೇಟ್ ಅದು ರಾಜೇಂದ್ರ ಕುಮಾರ್ನ ರಾಜಣ್ಣನ ಮಗ ಕೆಂಕುಲು ಫೋನ್ ಮಂತ, ಅಣ್ಣ ಏನಾಯ್ತಣ್ಣ ನಮ್ಮ ಕಾಶಿಪಟ್ಟಣ ನಮ್ಮ ಅಧ್ಯಕ್ಷರು ಭಾಳ ಬೇಜಾರು ಮಾಡ್ಕೊಂಡಿದ್ದಾರೆ ಪಂಡ. ಅಣ್ಣ ಫಸ್ಟ್ ಹೆಸರಲ್ಲ ಅವ್ರದ್ದು ಕ್ಲಿಯರ್ ಆಗಿದೆ, ನೀನು ಯಾರು ಮಾತು ಕೇಳಬೇಡ, ಕ್ಲಿಯರ್ ಆಗಿದೆ ಅಂತ ಪಂಡೀರು. Immediate conference call ಪಾಡ್ದು ಪಾತೆರ್ಪಾಯೆ ಅವಾದ 10 ನಿಮಿಷಕ್ಕೆ ಪಟ್ಟಿ ಬಿಡುಗಡೆ ಅಂಡು ಸಸ್ಯರು ಭಾರಿ ಖುಷಿ ಇಟ್ಟು ಫೋನ್ ಬಂತೀರು. ಈನಿ ಎಂಕುಲ ಒಂಜಿ ಖುಷಿ ಅಂಡು ಇಂಚಿತ್ತಾರೇನು ಎಂಕುಲ ಅರಿನ ಶಿಫಾರಸ್ ಮಂತದ ಅಂದು ಪಂಡ್ರೆ ಖುಷಿ ಅಂಡು. ಬೊಕ್ಕ ಗೊತ್ತಾಂಡು ಬೆಳ್ತಂಗಡದ ಇತಿಹಾಸಡು ಒಂದು ಪ್ರಪ್ರಥಮ ಪ್ರಶಸ್ತಿ ಎಂದು ಪನ್ನಾಗ ಎಂಕುಲ ಅತ್ಯಂತ ಸಂತೋಷ ಅಂಡು. ಇಂಚ ಆರ್ ಮಂತಿರಂಚಿತ್ನ ಕೆಲಸ ಅವೇನು ಮರಪೆರಿಜ್ಜಿ ಆರ್ ಧರಣೇಂದ್ರರ್ ಪಂಡೇರು, ಎಚ್ ಎಂ ಪಂಡೇರು, ಮಾತ ಪ್ರಮುಖೇರ್ ಮುಲ್ಪ ಪಂಡೇರು. ಅವು ಧಾರ್ಮಿಕ ಕ್ಷೇತ್ರ ಒಪ್ಪು, ರಾಜಕೀಯ ಕ್ಷೇತ್ರ ಒಪ್ಪು, ಶೈಕ್ಷಣಿಕ ಕ್ಷೇತ್ರ ಒಪ್ಪು, ಅತನ ನೀರು ಹಿಂಗೆ ಸಾವನಂಚಿತ್ನ ಕ್ಷೇತ್ರ ಒಪ್ಪು, ಸಹಕಾರಿ ಕ್ಷೇತ್ರ ಒಪ್ಪು, ಮಾತ ಕ್ಷೇತ್ರಡ್ಲ ಅರೆ ಕೊರ್ತಿನಂಚಿತ್ನ ಬೇಲೆನ ಅತ್ಯಂತ ಅಚ್ಚುಕಟ್ಟಾದ ಮಂತೊಂದು ಬೈದಿರು. ಐಕ್ ಪ್ರಮುಖ ಕಾರಣ ಅರ್ನ ತಾಳ್ಮೆ. ಒವ್ವೇ ಸಂದರ್ಭಡ್ಲ ಗಡಿಬಿಡಿ ಆವಂದೆ ಅವು ಏತೇ ಭಂಗದ ಸಂದರ್ಭ ಇತ್ತನಲ್ಲ, ಯಾನ್ ರಾಜಕೀಯ ತೂತೆ ಚುನಾವಣೆದ ಸಂದರ್ಭ ಎಡ್ತೂತೆ, ಒವ್ವೇ ಸಂದರ್ಭಡ್ಲ ಗಡಿಬಿಡಿ ಆವಂದೆ ಮಾತೆರೆಲ್ಲ ತಾಳ್ಮೆಡು ಸಮಾಧಾನ ಮಂತೊಂದು ಮಾತೆರೆಗ್ಲ ಶಕ್ತಿನ ತುಕೊರೊಂದು ಧೈರ್ಯನ ಪನೊಂದು ಬರ್ಪುನಂಚಿತ್ನಾರ್ನ ಮಲ್ಲ ಗುಣ ನಿಕ್ ಮಾತ ಕಾರಣ ಅಂದು ಪಂಡ್ರೆ ಇಂಕ ಅತ್ಯಂತ ಸಂತೋಷ ಉಂಡು. ಐತೊಟ್ಟುಗು ಅರ್ನೊಟ್ಟುಗು ಒಂಜಿ ಮಲ್ಲ ತಂಡ ಉಂಡು. ಕೆಲವೇರು ಏಕೋ ಏಕೋ ಉಪಾಧ್ಯಾಯ ಅದು ಉಪ್ಪೇರು ಮಾತಾ ಬೇಲೆ ಅಕುಲೆ ಮನ್ಪುನ ಅಂಡ ಮೆರ್ನೊಟ್ಟುಗು ಒಂಜಿ ಮಲ್ಲ ತಂಡ ಉಂಡು. ಇನಿ ಈ ಒಂಜಿ ಅಭಿನಂದನಾ ಕಾರ್ಯಕ್ರಮ ಮನ್ಪೋಡು ಪನ್ನಾಗ ಯಾನ್ ಪಂಡೆ ಒಂದು ಖಾಲಿ ಕಾಶಿಪಟ್ನಾಗ ಬೈದಿನ ಒತ್ತು ಒಂದು ಇಡೀ ಅಂಕಲ್ನ ತಾಲೂಕುಗೆ ಒಂಜಿ ಪ್ರಶಂಸೆನ ಕಂತಿನಂಚಿತ್ನ ಬೇಲೆ ಇಡೀ ತಾಲೂಕುಡು ಒಂದು ಮನ್ಪೋಡು ಬಲೆ ಒಂಜಿ ತಾಲೂಕುಡು ಮಲ್ಲ ಮಟ್ಟಡು ಮನ್ಪುಗ ಒಂಜಿ 2-3 ಸಾವಿರ ಜನನ ಸೇರಾದು ಮಲ್ಲ ಕಾರ್ಯಕ್ರಮ ಮನ್ಪುಗ ಪನ್ನಾಗ ಅರ್ನ ತಂಡ ಪಂಡ ಇಜ್ಜಿ ಎಂಕಲ್ನ ಊರುಡು ಮನ್ಪೋಡು ಎಂಕಲ್ನ ಊರ್ದಕ್ಲನ ಶಕ್ತಿ ಅಕ್ಲ ಬೆಂಬಲ ಅಕ್ಲ ಪ್ರೋತ್ಸಾಹಿ ಅವಾರ್ಡ್ ತಿಕ್ಕದುಂಡು ಐಕ್ ಕಾಶಿಪಟ್ನಡೇ ಮನ್ಪೋಡು ಪನ್ಪುನಂಚಿತ್ನ ಒಂದೇನು ಪಂಡೇರು. ಐಕಿನಿ ಕಾಶಿಪಟ್ನದ ಜನತೆಗ್ಲೇ ಒಂಜಿ ಅಭಿನಂದನೆಯನ್ನು ಕೊರ್ರೆ ಇಷ್ಟಪಡತಂದುಲ್ವೆ ನಿಕುಲು ಅರೆಗೆ ಬೆರಿಸಾಯದು ಉಂತ್ಯಾರು. ಐತೊಟ್ಟುಗು ಮಲ್ಲ ಒಂಜಿ ಗೆಳೆಯರ ಬಳಗ ಅವು ಪ್ರವೀಣ ರೂಪು, ಅವು ಶ್ರೀಪತಿ ಭಟ್ ರೂಪು, ಅವು ಸುರೇಶ ರೂಪು, ಅತಂಡ ಮಾತೆರ್ನ ಪುದರ್ ಪಂಡ್ರ ಪೂಜೆ ಮಾತೆರ್ಲ ಆ ಒಂಜಿ ಗೆಳೆಯರ ಬಳಗಗು ನಿಕುಲು ಒಂಜಿ ಜೋರಾಯಿನ ತಾಟಿ ಬೊಟ್ಟುಡು ದಯಪಂಡ ಒವ್ವೇ ಬೇಲೆ ಸತೀಶೇರ್ ಮನ್ಪೇರ್ ಪಂಡ ಐಕ್ ರಾತ್ರಿ ಪಗೆಯಲ್ಲಿ ಬೆರಿಸಾಯದು ಉಂತುದಿನಂಚಿತ್ನ ಈ ಗೆಳೆಯರ ತಂಡ. ಐತೊಟ್ಟುಗು ಆ ಬ್ಯಾಂಕ್ದ ಸಿಬ್ಬಂದಿ ವರ್ಗದ ಕುಲು ಅರ್ನ ವಾ ಬೇಲೆ ಇತ್ತನಲ್ಲ ಅರ್ನ ಬ್ಯಾಂಕ್ದ ಸಿಬ್ಬಂದಿ ವರ್ಗದ ಅಕ್ಲೇನು ಬುಡ್ದು ಕೊಡ್ತಿದ್ದಾರೆ ಆ ಬ್ಯಾಂಕ್ದ ಸಿಬ್ಬಂದಿ ವರ್ಗದ ಅಕ್ಲಿಗ್ಲ ಒಂಜಿ ಜೋರಾಯಿನ ತಾಟಿ ನಿಕುಲು ಬೊಟ್ಟೋಡು ಒಂದು ನಿಕ್ಲಡಕ್ಕೇನೊಂದು. ಇನಿ ಕಾಶಿಪಟ್ನದ ಸತೀಶೇರ್ಡ ಪನ್ನಗ ಶಾಲೆದ ಇಂಗ್ಲೀಷ್ ಮೀಡಿಯಂ ಕಾಶಿಪಟ್ನ ಕನಲೆ ಒಂಜಿ ರಸ್ತೆ ಉಂಡು ಕಾಶಿಪಟ್ನ ಕನಲೆ ಒಂಜಿ ಮಾರ್ಗದ ಸಂಕಮಂತೊಂದುಲ್ಲ ಕಾಶಿಪಟ್ನ ಕನಲೆ ಕೊಠಡಿ ಕೊರೊಂದುಲ್ಲ ಕಾಶಿಪಟ್ನ ಕೊರೊಂದು ವಾ ವಿಚಾರ ವಾ ಕಾರ್ಯಕ್ರಮ ಬತ್ತನಲ್ಲ ಸುರು ಎನ್ನ ಗ್ರಾಮಗ ಕೊರ್ಕ ಎನ್ನ ಗ್ರಾಮನ ಎಡ್ಡ ಅಭಿವೃದ್ಧಿ ಮನ್ಪುಗ ಒಂಜಿ ಮಾದರಿ ಗ್ರಾಮ ಮನ್ಪುನಗ ಪನ್ಪುನ ಚಿತ್ನ ಮಲ್ಲ ಸಂಕಲ್ಪನ ಏಪಲ ಮಂತೊಂದಿನಾರು ಆರು ಈ ಗ್ರಾಮನು ಭಾರಿ ಪೊರ್ಲುಡು ತೂವೊಂದುಲ್ಲೇರು ಅಂಚನೆ ನಿಕುಲ್ಲ ಅರೆಗ್ ನನ್ನ ದುಂಬುಗ್ಲ ನಿಕುಲ್ನ ಮಾತ ಸಹಕಾರ ಸತೀಶರ್ನ ಮಿತ್ತು ಉಪ್ಪೋಡು. ಐತೊಟ್ಟುಗು ಇನಿ ಅರ್ನ ಬೊಡೆದಿ ಅರ್ನ ಬೊಡೆದಿ ಅರ್ನ ಜೋಕುಲು ಇನಿ ಪಂಡೇರು ಒಂಜಿ ಒಂಜಿ ಪ್ರೇರಕ ಶಕ್ತಿ ಅದು ಒಂಜಿ ಮಹಿಳೆ ಪಿರಾವು ಒಂಜಿ ಅಪ್ಪೆ ಉಪ್ಪಲು ಒಂಜಿ ಬೊಡೆದಿ ಉಪ್ಪೇರು ಒಂಜಿ ಮೆಗ್ದಿ ಉಪ್ಪೇರು ಪನ್ಪುನ ಚಿತ್ನ ಸತ್ಯವಾಯಿನ ಚಿತ್ನ ಪಾತೆರ ಆ ಬೊಡೆದಿಗ್ಲ ಅಕ್ಲ ಕುಟುಂಬಗ್ಲ ಅಕ್ಲೆಗ್ಲ ದೇವೇರು ಎಡ್ಡೆ ಆರೋಗ್ಯನ ಕೊಡು ವಿಶೇಷವಾದ ಸತೀಶರೆಗ್ಲ ಎಡ್ಡೆ ಆರೋಗ್ಯನ ಆ ಭಗವಂತೆ ಕಲ್ಪಿಸೋಡು ನನೊಂಜಾತ್ ಶಕ್ತಿ ಕೊರೋಡರೆಗ್ ಆರ ಬೇಲೆ ಮನ್ಪುನ ಚಿತ್ನ ಮಾತೆಡ್ಲ ಆಶೀರ್ವಾದ ಒಪ್ಪಡಂದು ಅವರ ಮಾತೆರ್ಲ ಕೈದೆರ್ತದ ಸತೀಶರೆಗೊಂಜಿ ಆಶೀರ್ವಾದ ಮನ್ಪೋಡು ನಿಕ್ಲ ಮಾತೆರ್ನಲ್ಲ ಸರ್ವ ಧರ್ಮೀಯರ್ನಲ್ಲ ಆಶೀರ್ವಾದ ಅರ್ನ ಮಿತ್ತುಪ್ಪೋಡು ಮಾತಾ ಬಡಪತ್ತುಡುಪುನಕ್ಲೆಗ್ಲ ಆರ್ ಸಹಾಯ ಮನ್ಪುನ ಚಿತ್ನ ಅರೆಗ್ ಭಗವಂತ ಆರೋಗ್ಯನು ಕೊಡ ಕೊರಡು ನೆಮ್ಮದಿನ ಕೊರಡು ಪನ್ಪುನ ಚಿತ್ನ ಪಾತೆರ ಪಂಡದು ಎನ್ನ ಪಾತೆರನ್ ಮುಗಿಪ್ಪೆ. ಜೈ ಸಾಕಾರ. ಅಭಿನಂದನೆಗಳು ಅಧ್ಯಕ್ಷರೇ. ಸ್ನೇಹಿತರೆ, ಒಂದು ಮಾತಿದೆ, ಪರರ ಮೆಚ್ಚಿಸುವುದೇನಿದೆ ಪರಮಾತ್ಮ ಮೆಚ್ಚಿದರೆ ಸಾಕಲ್ವೇ ಅಂತೇಳಿ. ಹಾಗಾಗಿ ಪರಮಾತ್ಮ ಮೆಚ್ಚಿದಂತಹ ಸಾಧನೆಗೆ ಕಾಶಿಪಟ್ನಕ್ಕೆ ಒಂದು ಚಿನ್ನದ ಗರಿಯನ್ನು ತಂದುಕೊಟ್ಟಂತಹ ಸತೀಶ್ ಕೆ ಕಾಶಿಪಟ್ನ ಹೀಗೆ ಒಂದು ಮಾತು ಹೇಳ್ತಾರೆ, ನಿಂದಿಸಿದವರ ನಾಲಿಗೆಯಲ್ಲಿ ನಲಿದಾಡುವಂತೆ ಗೆಲ್ಲಬೇಕು, ಹೀಯಾಳಿಸಿದವರ ಮುಂದೆ ಸನ್ಮಾನಿಸುವಂತೆ ಗೆಲ್ಲಬೇಕು, ದೂರ ತಳ್ಳಿದವರ ಮುಂದೆ ಬಾಚಿ ತಬ್ಬುಗೊಳ್ಳುವಂತೆ ಗೆಲ್ಲಬೇಕು, ಗೆದ್ದೇ ಗೆಲುವೆ ಒಂದು ದಿನ, ಗೆಲ್ಲಲೇಬೇಕು ಒಳ್ಳೆತನ. ತಮ್ಮ ಒಳ್ಳೆತನದಿಂದ ಗೆದ್ದಂತಹ ಸಹಕಾರಿ ರತ್ನ ಸತೀಶಣ್ಣ ಇದೀಗ ತಮ್ಮ ಮನದಾಳದ ಮಾತುಗಳಿಗಾಗಿ ಅವರನ್ನು ನುಡಿಪೀಠಕ್ಕೆ ಆಹ್ವಾನಿಸ್ತಾ ಇದ್ದೇನೆ. ಆತ್ಮೀಯರೇ, ಕಾಶಿಪಟ್ಟಣದ ಒಡೆಯ ಶ್ರೀ ಪಂಚಲಿಂಗೇಶ್ವರ ದೇವರಡ ಆಶೀರ್ವಾದನ ಬೇಡೊಂದು, ಈ ಸ್ಥಳತ್ತ ಮಾತಾ ಧರ್ಮದೇವರಲ ಆಶೀರ್ವಾದನ ಬೇಡೊಂದು, ವೇದಿಕೆ ಪುನಂಚಿತ್ನ ಮಾತೆರಡಲ ಆಶೀರ್ವಾದನು ಬೇಡೊಂದು, ಮೂಲು ಸೇರಿದನಂಚಿತ್ನ ಮಾತ ಎನ್ನ ಆತ್ಮೀಯ ಬಂಧುಲೆ. ಇನಿ ಸಹಕಾರ ರತ್ನ ಪ್ರಶಸ್ತಿ ತಿಕ್ಕಿನೈಕೆ ಎನ್ನ ಊರು ದಾಖಲು ಹುಟ್ಟೂರ ಸನ್ಮಾನ ಪನ್ಪುಣ ಕಾರ್ಯಕ್ರಮವನ್ನು ದಿಯೊಂದು ಐಕೊಂಜಿ ಸಮಿತಿನಿ ರಚನೆ ಮಲ್ತದೆ. ಇನಿ ಅಭಿನಂದನೆ ಮಲ್ಪಣ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಇನಿ ಭಾಗವಹಿಸೊಂದುಲ್ಲ. ಇನಿ ಈ ಕಾರ್ಯಕ್ರಮ ತಾರತೂರಿಡು ಮಲ್ತೇರು ರಕ್ಷೇಶ್ವರ ಮೇರು ಬಂಡೇರು ಇರು ಎಂಗಲ್ನ ತಂಡದಾಕ್ಲೆಗ್ ಆರ್ ಪಂಡೇರು ನಿಕಲ್ ಬೆಳ್ತಂಗಡಿಡು ನಮ್ಮ ಮಲ್ಪಗ ಮೂಲು ಕಾಶಿಪಟ್ಟಣಡು ಬೊಡ್ಚಿ ಮೂಲು ಗೌಜಿಡು ಬೆಳ್ತಂಗಡ್ಡು ಮಲ್ಪಗ ಅಂದ್ ಪಂಡೇರು. ಐಕೆ ರಕ್ಷಿತರು ಏತ್ ಪಂಡಲ ಕೇಣಿಜಿರು ಬೊಕ್ಕ ಯಾನಾರೇನ ನಾಡೊಂದು ಬೀಚ್ ರೋಡುಗು ಪೋಯಾರು. ಬೀಚ್ ರೋಡ್ ಒಂಜಿ ಫಂಕ್ಷನ್ ಇತ್ತೇರು ಬೊಕ್ಕ ಯಾನಾರೆಗ್ ಮನವರಿಕೆ ಮಲ್ತೆ ಎಂಕೆ ಈನ ಇತ್ತಂಡಲ ಎನ್ನ ಪೆರಾಡಿ ಮರೋಡಿ ಕಾಶಿಪಟ್ಟಣ ಹೊಸಂಗಡಿ ಬಡಕೋಡಿದ ಐನ ಗ್ರಾಮದಕಲೆ ಡ ಎದುರುಡು ಯಾನು ಎಂಕ್ ಹುಟ್ಟೂರ ಅಭಿನಂದನೆ ಆವಡು ಅವು ಕಾಶಿಪಟ್ಟಣೋಡು ಆವಡು ರಕ್ಷಿತರೆ ಅಂದು ಪಂಡೇರು. ಅಂಚೆನೆ 10 ನಿಮಿಷ ಮನಿ ಪಂದೆ ಕುಲ್ಲಿರು ಇದಲ್ಲ ಉತ್ತರಲ ಎಂಕ್ ಕೊರಿಜೇರು ಬೊಕ್ಕ ಆವು ಮಲ್ಪಲೀರು ಎನ್ನ ಸಹಕಾರ ಉಂಡು ಪಂಡದು ಪಂಡೇರು. ಅಂಚ ಇನಿ ಈ ಸಮಿತಿ ದಕಲು ಮಾತೆರ್ಲ ಸೇರೊಂದು ಎನ್ನ ಮಾತಾ ನಿರ್ದೇಶಕರ್ನಕಲೆ ಉಪಾಧ್ಯಕ್ಷರ ಪತ್ತಿನ ಮಾತಾ ನಿರ್ದೇಶಕರ್ನಕಲೆ ಬ್ಯಾಂಕ್ದ ಮ್ಯಾನೇಜರ್ ಬೊಕ್ಕ ಸಿಬ್ಬಂದಿ ವರ್ಗದಕ್ಲು ಎನ್ನ ಪಂಚಾಯತಿದ ಮಾತಾ ಸಿಬ್ಬಂದಿ ವರ್ಗದಕ್ಲು ಮಾತಾ ಪಂಚಾಯತ್ ಸದಸ್ಯರ್ನಕ್ಲು ಅಕಲ್ನ ಒಟ್ಟಿಗೂ ಸೇರೊಂದು ಈ ಕಾರ್ಯಕ್ರಮವನ್ನು ಇನ್ನು ಅದ್ಧೂರಿಯಾದ ಮುಲ್ಪ ಮಲ್ತನ ಇನ್ನು ನಮ್ಮ ಮಾತಿರಲ್ಲ ಇನಿ ತೂವೊಂದುಲ್ಲ. ಇನಿ ಎಂಗಲ್ನ ಅರಸುಲು ಈ ಎಂಕ್ ಅರಸುಲು ಏಪಲ ಫೋನ್ ಮಲ್ತೊಂದಿಪ್ಪೇರು ಈ ಬಾರಿ ಬಿಜು ಬಿಜಿ ಉಲ್ಲ ಸತೀಶ ದಾದಾ ಅಂದ್ ಕೇಂಡೇರು. ಯಾನ್ ಏರೆಡಲ ಆ ಮುಟ್ಟ ಪಂತಜಿ ಅರಸುಲೆ ಯಾನೊಂಜಿ ಬ್ಯಾಂಗ್ಳೂರು ಪೋಂದುಲ್ಲೆ ಒಂಜಿ ಸಹಕಾರಿ ರತ್ನದ ಒಂಜಿ ಪ್ರಸ್ತಾವ ಉಂಡು ಐಕ್ ಪಾಡೋಡ ಬೊಡ್ಚ ಅಂದು ಕೇನೋಡ ಬೊಡ್ಚ ಅಂದು ನೆಟ್ಟು ಉಲ್ಲೆ ಇರಡ ಸುರು ಪನ್ಪುಣ ಇರು ಮಾತ್ರ ಏರೆಡಲ ಪಂಡ್ರವಲ್ಲಿ ಅರಸುಲೆ ಅಂದು ಪಂಡೆ. ಅವು ಪನ್ಪುಣ ಅವು ಪಂಡದ ಆತನ ಅವು ನಿಕ್ಕ ತಿಕ್ಕದ ಆತನ ನನ್ನ ಪನ್ಪುಣ ಅಂದು ಬಂಡೀರು. ಅಂಚ ಯಾನ್ ಐತ ವಿಚಾರಕ್ಕೆ ಪೋಯೆ. ಇನಿ ಸಹಕಾರ ರತ್ನ ಎಂಕ್ ಎಂಚ ತಿಕ್ಕಣ ಪಣ್ಣಾಗ ಎಂಗೆಲ್ಲ ಯೂನಿಯನ್ದ ಅಧ್ಯಕ್ಷರು ಶಶಿಕುಮಾರ್ ಬಾಲ್ಯೊಟ್ಟು ನಿಕ್ಲೆಡ ಪಂಡೇರು. ಇನಿ ಸಹಕಾರಿ ರತ್ನ ತಿಕ್ಕೋಡಂಡ ಎಂಕ್ ಏರ್ಲ ಸುರೂಕು ಎಂಕ್ ಸೂಚನೆ ಮಲ್ತನ ವಾ ರಾಜಕೀಯ ವ್ಯಕ್ತಿರ್ಲಕಲ್ಲ ವಾ ಲೀಡರ್ನಕಲ್ಲ ಎಂಕ್ ಸುರೂಕಾದ ಸೂಚನೆ ಮಲ್ತಿಜ್ಜೇರು. ಯಾನೆ ಇಲಾಖೆದ ಅಧಿಕಾರನಕಲ್ಲೊಟ್ಟಿಗೂ ಇಪ್ಪುನ ಸಂದರ್ಭಡು ಬ್ಯಾಂಕ್ದ ವಿಚಾರಕ್ಕೆ ಪಾತೆರ್ರ ಪೋನಾಗ ಏರ್ ಡಿ ಆರ್ನಲ್ಪ ಪಾತೆರ್ರ ಪೋನಾಗ ನೀವು ಯಾವುದ್ರಲ್ಲೆಲ್ಲ ಕೆಲಸ ಮಾಡ್ತೀರಿ ಅಧ್ಯಕ್ಷರೇ ಅಂತ ಕೇಳಿರು. ಅಪ್ಪಾಗ ನಾನು ಇಂಥದ್ರಲ್ಲೆಲ್ಲ ಕೆಲಸ ಮಾಡ್ತೇನೆ ಅಂತ ಅರೆಗೆ ಪಂಡೆ. ನೋಡಿ ನಿಮಗೆ ಒಂದು ಅವಕಾಶ ಉಂಟು, ನೀವು ಇದಕ್ಕೆ ಅರ್ಹರಾಗಿರ್ತೀರಿ, ನೀವು ಇದನ್ನು ಯಾಕೆ ನೀವು ಇದನ್ನು ನಮಗೆ ನಿಮ್ಮದು ಬಯೋಡೇಟಾವನ್ನು ಕೊಡಿ, ನಮ್ಮ ಪ್ರಯತ್ನ ನಾವು ಮಾಡ್ತೇವೆ, ನೀವು ಅದನ್ನು ಕೊಡಬೇಕು ನಮಗೆ ಎಂದು ಸೂಚನೆ ಪಂಡೇರು. ಅಪ್ಪಾಗ ಎಂಕ್ ರಪ್ಪ ನೆನಪಾಂಡು ರಕ್ಷಿತೇರ್ನ ರಕ್ಷಿತೇರ್ಡ ಕೇಂಡೆ ಇಂಚೆ ಇಂಚ ಪನೊಂದುಲ್ಲೇರು ಎಂಜಿನ ಮಲ್ಪೋಡು ಅಂದ್ ಕೇಂಡೆ. ಛೇ ಅವು ಇರೆಗ್ ತಿಕ್ಕುನವು ಅವು ಅವಕಾಶ ಮಾರರೆ ಐನು ಬುಡ್ಪುನ ಬುಡ್ಚಿ ಎಂಕಲ ಅವು ತರೆಕ್ ಪೋಯಿಜಿ ಅವು ಅವು ಆಪುಂಡು ನಮಕ್ ಈರೈಕ್ ಈರ್ನ ಬಯೋಡೇಟಾನು ಕೊರ್ಲೆ ಬಂಡೇರು. ಅವೆಡ್ದು ಬೊಕ್ಕ ಎಂಕ್ ಎಮ್ ಎನ್ ರಾಜೇಂದ್ರ ಕುಮಾರ್ ರೆಡ ಎಂಕ್ ಸ್ವತಃವಾದಿ ಆನಿ ನಿಮುಟ್ಟ ದಾಲಾರೆಡಕ್ಕೆ ಆನೆ ಕೇಂದಿಜಿ ಊರುಗಾದು ದೇವಸ್ಥಾನಗಾಡು ಅತ್ತನ ಬೇತೆ ಅಕ್ಲೆಗ್ ಸನ್ಮಾನಗ್ ಬೇತೆ ಅಕ್ಲೆಗ್ ಪ್ರಶಸ್ತಿಗೆ ಆನ್ ಪೂರಾರೆಡ ಕೇಂದಿತ್ತೆ. ಆ ಸಂದರ್ಭಡು ಎಂಕಾರೆಡ ಕೇಂದ್ರ ಬಾರಿ ರಡ್ ಸರ್ತಿ ಪೋಯ್ ಆಫೀಸಿಗೆ ದಾನೆ ಬತ್ತನ ಕೇಂಡೇರು ಎಂಕ್ ಪಂಡ್ರಲ್ಪ ನಾಲ ಇಲ್ಲ ಬತ್ತಿಜಿ ಎಂಕ್ ಅಲ್ತ್ರದ್ದು ಸೀದಾ ಪಿರಾನಿ ಬತ್ತೆ ಪಿರ ಬತ್ತದ್ದು ಶಶಿ ಅಣ್ಣೆ ಶಶಿ ಅಣ್ಣಡ ಪಂಡೆ ಎಂಕ್ ಇಂಚೆ ಇಂಚ ರಕ್ಷಿತೆರ್ಲ ಪಂತೇರು ಬೊಕ್ಕ ಅಧಿಕಾರನಕ್ಲ ಪಂತೇರು ಇರು ಐಕ್ ದುಂಬು ಪೋಡೊಂದು ಯಾನಿತ್ತೆ ಅಧ್ಯಕ್ಷೆರಡ ಪನ ಪನೊಡು ಪಂಡಿಜಿಂಡ ವಾಪುಜಿ ಅಧ್ಯಕ್ಷರು ಪಂಡೆರನ ಮಾತ್ರ ಯಾನ್ ಐಕ್ ದುಂಬು ಓಪನ ಅಂದು ಅರಡ ಪಂಡೆ. ಅಪ್ಪಗ ಈರ್ ಐಕ್ದಾಯ ಪೋಡ್ನೆ ಅಧ್ಯಕ್ಷರಡಿ ಯಾನ್ ಪಾತಿರ್ಬೆ ಈರ್ ದುಂಬು ಈರ್ನ ಬಯೋಡೇಟನ್ನು ಡಿ ಆರ್ ನಡೆ ಕೊರ್ಲಿ ಬೊಕ್ಕ ಒಂಜಿ ಕಾಪಿ ಏನಡ ಕೊರ್ಲಿ ಒಂಜಿ ಯಾನ ಇನ್ ಬೊಕ್ಕ ತೂಪೆ ಅಂದ್ ಪಂಡೇರು. ಅಂಚ ಐಡ್ದು ಬೊಕ್ಕ ರಾತ್ರಿ ಸೆಷನ್ ಇಂಕ್ ಫೋನ್ ಬತ್ತಂಡು ಈರ್ ಐಕ್ ಕೊರೋಡಿಗೆ ಅಂದ ಅಧ್ಯಕ್ಷರು ಪಂಡೇರು ಅಂದ್ ಪಂಡೇರು. ಐಡ್ದು ಬೊಕ್ಕ ಕೆಲವು ಘಟನೆಗಳು ಪೂರ ಆಯ್ತಾ ಪಿರೋಡ್ ನಡತಂಡು ಎಂಕ್ ರಕ್ಷಿತೇರು ಪಂಡೇರು ಅವು ಯಾನೆ ಒಯ್ಕಲ ಸನ್ಮಾನಾಗ ಅತ್ತಂಡ ಒಯ್ಕಲ ಯಾನೈಕ್ ಪಿರಬೂರ್ದು ಐಕ್ ಲಾಬಿ ಮಲ್ತೊಂದು ಪೋತನ ಯಾನತ್ತು. ಆಂಡ ಇನಿ ಅವು ದಾದನ ಒಂಜಿ ದೇವೆರ್ನ ಇಚ್ಛೆನ ನಮ್ಮನ ಊರ್ದ ಆ ದೇವೆರ್ನ ಒಂಜಿ ಆಶೀರ್ವಾದ ಮೂಲ ವೇದಿಕೆ ಡಿಪ್ಪುನಂಚಿತ್ನ ಮಾತ ಗಣ್ಯರ್ನ ಎಂಕ್ ಆಶೀರ್ವಾದೋಡು ಅವು ಆಂಡು ಪಂಡ್ರ ಯಾನ್ ಸಂತೋಷ ಪಡೆಪೆ. ದಯಪಂಡ ದುಮ್ಮನಾನಿ ಎಂಕ್ ಒಂಜಿ ನ್ಯೂಸ್ ಬತ್ತಣೀನ ಪನ್ನಗ ಇಡೀ ಜಿಲ್ಲೆಡ್ದು ಒರಿಯನೇ ಆಯ್ಕೆ ಮಲ್ಪೇರು. ನಿಮ್ಮದು ದಯಪಂಡ ಸಿ ಎಮ್ನ ಒರಿ ಪಿ ಎ ಸೆಕ್ರೆಟ್ರಿ ಪ್ರಭಾಕರ್ ಪನ್ಪುನಾರು ಎಂಕ್ ಫೋನ್ ಮಲ್ತೇರು. ಆರ್ ಪಂಡೇರು ಅಧ್ಯಕ್ಷರೇ ನೀವು ರಕ್ಷಿತ್ರ ಹತ್ರ ಮಾತಾಡಿ ಅದು ಒಂದೇ ಕೊಡುವ ಆಲೋಚನೆಯಲ್ಲಿ ಉಂಟು ಅಂತ ಪಂಡೇರು. ಅವು ಗೊತ್ತಾಂಡು ರಮಣತ ರೈಕ್ಲೆ ಗೊತ್ತಾಂಡು. ರಮಣತ ರೈಕುಲು ಏನ ಮಲ್ತೀರ ಆರ್ನ ಒಂಜಿ ಜನ ಅಲ್ಲ ಆರು ಸಿಫಾರಸ್ ಮಲ್ತೀರು. ಅವು ಕೊರೋಡೆ ಪಂಡದು ಆರ್ಲ ಒಂಜಿ ಸಿಫಾರಸ್ ಮಲ್ತೀರು. ರಮಣತ ರೈಕುಲು ಅಲ್ಪ ಕೈ ಏಪ ಪಾಡಿಯರ ಏನನ್ನು ಬುಡ್ರ ಅಲ್ಪ ಆಯ್ ಜಕ್ಲಿಗೆ ದಯಪಂಡ ರಮಣತ ರೈಕ್ಲಿನ ಜನಕ್ಲ ಕೊರೋಡು ರಕ್ಷಿತೇರ್ನ ಜನಕ್ಲಿಗ್ಲ ಅಲ್ಪ ಕೊರಡು ಪನ್ಪುಣ ಅಲ್ಪ ಸಿ ಎಮ್ಗೂ ಗೊಂದಲಾಂಡಿ. ಬೊಕ್ಕ ರಕ್ಷಿತೇರ್ ಪಂಡೀರು ಈರು ಡೈರೆಕ್ಟ್ರ್ ಸಿ ಎಮ್ ಪೋದು ಪಾತಿರ್ಲೆ ಬಂಡೀರು. ಐಕ್ ಬೊಡ್ಚಿ ರಕ್ಷಿತ ಈರ್ ಪೋಲೆ ಈರು ಈರ್ ಪೋಲೆ ಪೋಡಿಗೆದಾದ ಏನು ವ್ಯವಸ್ಥೆ ಅಲ್ಪ ಬಂಡೀರು. ಅಂಚೆ ಯಾನು ಸೀದಾ ಪೋಯೆ ಪೋದು ರಕ್ಷಿತೇರ್ನಲ್ಪ ಪೋನಾಗ ಸಿ ಎಮ್ನಲ್ಪ ಪೋನಾಗ ಅರ್ ಲಿಫ್ಟುಡು ಮಿತ್ತು ಬರೊಂದುಲ್ಲೇರ್ ಅರ್ನ ಪಿ ಎಗ್ ಮೇರು ಪಂಡದಿತ್ತೀರು ಖಾಲಿ ಒಂಜಿ ನಿಮಿಷ ಎಂಕ್ ಪಾತಿರ ಅವಕಾಶ ಮಾತ್ರ ಅಂದ್ ಪಂಡೇರು. ಯಾನ್ ಎದುರು ಲಿಫ್ಟುಡು ಬನ್ನ ಎದುರು ಪೋದು ಅಂತ್ಯೆ ಏನಪ್ಪ ಪಂಡೇರು ಎನ್ನ ಕೊರಿಯೆ ಬಯೋಡೇಟ. ಅಪ್ಪ ಪಂಡೇರು ನಾನು ವಸಂತ ಬಂಗೇರ್ರ ಶಿಷ್ಯ ಸರ್ ಅವರೊಟ್ಟಿಗೆ ಇದ್ದದು ಗೊತ್ತಾಯಿತು ನೀನು ಬ್ಲಾಕ್ ಅಧ್ಯಕ್ಷ ಅಲ್ವಾ ನಿಮ್ಮದು ಲೆಟ್ರ್ ಬಯೋಡೇಟದಲ್ಲಿ ನೋಡಿದ್ದೇನೆ ಅಂದ್ ಬಂಡೀರು. ಆತನಾಗ ಮತ್ತು ನಮ್ಮ ಸೊರಕೆಯವರು ನಮಗೆ ರಿಲೇಷನ್ ಅಂತ ಪಂಡೆ. ಹಾಗೆ ಇಂಚ ಕುಡೋರ ತುಯ್ಯರು ತುಯ್ಯರು ಬೆರಿಕು ಬಟ್ಟಿಯರು ನೀನು ಹೋಗು ಬಂಡೇರು. ಅಂಚ ಅಲ್ಪಡ್ದು ಸೀದಾ ಬತ್ತೆ ರಕ್ಷಿತರೆ ಫೋನ್ ಮಲ್ತೆ ಇಂಚ ಇಂಚ ಸಿ ಎಮ್ಲ ತಿಕ್ಕೇರು ಅಂದು ಪಂಡೆ. ಒಂದು ಎಕಡೆ ಪಂಡೇರು ಏರು ಅರಸುಲ್ಲ ಪಂಡೇರು ಅಸ್ನಡೇರು ಪಂಡೇರು ಒಂದು ಪ್ರಶಸ್ತಿಗೆ ಜಾಸ್ತಿ ಆದ ಇನಿ ಐತ ಪಿರೋಡೆ ಪೋಪುನಂಚಿತ್ನ ದೇಮನ ಅತ್ತಂದ ಅಂಡಲೆ ಯಾನು ಅನಿವಾರ್ಯತೆಡು ರಕ್ಷಿತೇರ್ನ ಒಂಜಿ ನೆಕ್ಕಾದು ಯಾನು ಪೋಡಾದಿ ಬತ್ತಂಡು. ಅಂಚಾದು ಯಾನ್ ಐನು ಪೋತೆ ಐತ ಪಿರೋಡು ಎಂಕ್ ಸಾಕಾರ ಮಲ್ತೇರು ಇನಿ ಎಮ್ ಎನ್ ರಾಜೇಂದ್ರ ಕುಮಾರ್ ರಾದಿಪ್ಪು ಇನಿ ಐಟ್ ಎಂಕಲ್ನ ನಾಯಕರೈನ ರೈಕಲ್ನ ಲಾದಿಪ್ಪು ಅಂಚನೆ ರಕ್ಷಿತ ರೈಟ್ ರಾತ್ರಿ ಪಗೆಲು ಕೆಲಸ ಮಲ್ತದೆ ಎಂಕ್ ಐನು ಪ್ರಶಸ್ತಿನ ದೆತೋನೇರ ಪಂಡ್ರೆ ಯಾನು ಭಾರಿ ಸಂತೋಷ ಪಡೆಪೆ. ಈ ಪ್ರಶಸ್ತಿಗೆ ತಿಕ್ಕೊಡೊಂಡ ಕಾರಣ ಎನ್ನ ಆಡಳಿತ ಮಂಡಳಿದ ಮಾತ ಸದಸ್ಯರನಕಲ್ಲ ಐತೋಟುಗೆ ಎನ್ನ ನೌಕರರ ಎನ್ನ ಮ್ಯಾನೇಜರ್ನಕಲಾದಿಪ್ಪು ದುಂಬುದ ರಿಟೈರ್ಡ್ ಮ್ಯಾನೇಜರ್ ಆದಿಪ್ಪು ಇತ್ತದ ನೌಕರನಕಲು ಎಂಕ್ ಎಡ್ಡೆ ಸಹಕಾರ ಕೊರನೆ ಹಿಡ್ದಾತ್ರ ಈ ಪ್ರಶಸ್ತಿ ತಿಕ್ಕಣದು ಪಂಡ್ರೆ ಯಾನು ಭಾರಿ ಸಂತೋಷ ಪಡೆಪೆ. ಎನ್ನ ಈ ಪ್ರಶಸ್ತಿ ಎಂಕ್ ತಿಕ್ಕುಂಡಾಂಡಲ ಉನೆನಿ ಯಾನು ಎನ್ನ ರಕ್ಷಿತರು ಪಂಡೇರು ಅವು ಇಡೀ ತಾಲೂಕುಗೂ ಸಂದೊಡೈನ ಪ್ರಶಸ್ತಿ ಅಂತ ಪಂಡೇರು ಅರಸುಲ್ ಪಂಡೇರು ಈ ಸೀಮೆಗೆ ಈ ಒಂಜಿ ರತ್ನಾದಿ ನೀನು ಘೋಷಣೆ ಮಲ್ಪೆ ಪನ್ಪಣ ಪಾತಿರಲ್ಲ ಪಂಡೇರು. ಯಾನ್ ಇನಿ ಈ ಪ್ರಶಸ್ತಿನ ಎನ್ನ ಬ್ಯಾಂಕ್ದ ವ್ಯಾಪ್ತಿದ 5 ಗ್ರಾಮಗುಲ ಅರಸುಲ್ ಪನ್ಲೆಕಾರನ ಸೀಮೆಗಲ ರಕ್ಷಿತರು ಪನ್ಲೆಕಾರನ ತಾಲೂಕುದ ಈ ಜನಕ್ಲೆಗೆ ಯಾನು ಈ ಎನ್ನ ಪ್ರಶಸ್ತಿನ ಅರ್ಪಣೆ ಮಲ್ಪೆ ಪಂಡದಿ ಈ ಸಂದರ್ಭಡು ಪಂಡ್ರ ಯಾನು ಸಂತೋಷ ಪಡೆಪೆ. ಇನಿ ಸಹಕಾರಿ ಕ್ಷೇತ್ರದ ಬಗ್ಗೆ ಪನೋಡಾಂಡ ಮುಲ್ಪ ಹಿರಿಯರು ಹೇಮರಾಜ್ಯರುಲ್ಲೇರು ಒಂಜಿ ಟೈಮ್ ಎಂಕಾರು ಸಹಕಾರ ಮಲ್ತದನಾರು ಯಾನ್ ಅಧ್ಯಕ್ಷ ಆರ್ಲ ಪ್ರಥಮ ಬಾರಿಗೆ ಆರ್ ಎಂಕ್ ಸಹಕಾರ ಮಲ್ತನಾರು 2004-5. ಯಾನು ಈ ಬ್ಯಾಂಕಿಗೆ ಎಂಚ ಬತ್ತೆಂದು ಪಂಡ ಯಾನು ಎನ್ನ ಹಿರಿಯರೈನಂಚಿತ್ನ ಶಂಕರ್ ಭಟ್ರುಲ್ಲೇರು ಮುಲ್ಪ ಎದುರುಡು ಆರು ಈ ಬ್ಯಾಂಕ್ಡ್ ನಿರ್ದೇಶಕರಾದಿತ್ತನಾರು. ಆರು ಎಂಕುಲು ಅರಸುಲು ಪನ್ಲೆಕನೆ ದೇವಸ್ಥಾನೋಡು ಎಂಕುಲು ಬ್ರಹ್ಮಕಲಶದ ದುಮ್ಮುದ 97 ಆ ಬ್ರಹ್ಮಕಲಶದ ಸಂದರ್ಭದಲ್ಲಿ ಎಂಕುಲು ಒಟ್ಟಿಗಿಪ್ಪುನಾಗ Shankar ಭಟ್ರು ಏನಡ ಪಂಡೇರು ಸತೀಶರೇ ಎಂಕಲೆಗ್ ನನ ಯಾವ ಸೊಸೈಟಿಗೆ ಈರ್ನಂಚಿತ್ನಾರು ಪೋಡು ನಿಕ್ಲೈಕ್ ಪೋಡು ಪೋದೈನ ಎಡ್ಡೆ ಮಲ್ ಪೋಡು ಪನ್ಪುನ ಪಂಡೇರು ಬಡ್ಚಿ ಶಂಕರ್ ಭಟ್ರೆ ಯಾನು ಆ ವಿಚಾರಕ್ಕೆ ಪೋಪುಜಿ ಇಂದು ಯಾನ್ ಪಂಡೆ. ಆ ಸಂದರ್ಭಡು ಆರು ಕೂಡ ಕೂಡ ಒತ್ತಾಯ ಮಲ್ತೇರು. ಆ ಸಂದರ್ಭಡು 97 98 ವಸಂತ ಬಂಗೇರು ಶಾಸಕರಾದಿತ್ತೀರು. ಅಪಗ ಸರ್ಕಾರ ಇತ್ತಂಡು ಎನ್ನ ಸರ್ಕಾರದ ನಾಮನಿರ್ದೇಶನ ಸದಸ್ಯರಾದಿಯ ನಾನು ಬ್ಯಾಂಕ್ ಗ್ಯಾನ ಪೊಗ್ಗೆ. ಆ ಸಂದರ್ಭಡು ಎಂಕುಲು ಪಿ ಕೆ ರಾಜು ಪೂಜಾರಿನರೇನೆ ಆ ಟೈಮುಡು ಅಧ್ಯಕ್ಷ ಮಲ್ತ ಅವಿಡ್ದು ಬೊಕ್ಕ ಎಂಕ ಅಲ್ಪ ಸದಸ್ಯ ಆದ ಪೋರ ಅವಕಾಶ ಇತ್ತು ದಯಮಂಡ ಅಪಗ ಸೀಟ್ ಕಮ್ಮಿ ಇತ್ತಂಡು ಐಕೆ ಎಂಕುಲು ಅರೆಗ್ ಅರೆಗೆ ಎಂಕುಲು ಸಪೋರ್ಟ್ ಮಲ್ತ ಅರೇನೆ ಅಧ್ಯಕ್ಷ ಮಲ್ತ. ಅವಿಡ್ದು ಬೊಕ್ಕ 2004 4-5ನೇ ಸಾಲಿಡು ಯಾನು ಪ್ರಥಮವಾದ ಸೊಸೈಟಿದ ಡೈರೆಕ್ಟರ್ ಆದ ಅವಿಡ್ದು ಬೊಕ್ಕ ಆ ಅವಧಿಡೆ ಯಾನು ಅಧ್ಯಕ್ಷ ಆದ ಕಾರ್ಯ ಮಲ್ತೊಂದು ಉಲ್ಲೆ ಪಂಡ್ರೆ ಯಾನು ಭಾರ ಸಂತೋಷ ಪಡೆಪೆ. ಇನಿ ಸಹಕಾರಿ ಕ್ಷೇತ್ರಡು ಒಂದೊಂಜಿ ಐತಿಹಾಸಿಕ ದಿನಂದಲ ಪಣೋಲಿ. ಇನಿ ಎನ್ನ ಊರ್ದ ಎಂಕ್ ಇನಿ ಮುಖ್ಯಮಂತ್ರಿಲು ಎಂಕ್ ಸನ್ಮಾನ ಮಲ್ತೇರು, ಪ್ರೋತ್ಸಾಹ ಮಲ್ತೇರು, ಇನಿ ಅಭಿನಂದನೆ ಮಲ್ತೇರು. ಸಹಕಾರಿ ರತ್ನ ಪನ್ಪನ ಒಂಜಿ ಬ್ಯಾಜಿನ ಪಾಡ್ದು ಎಂಕ್ ಅಲ್ಪಡ್ದು ಬ್ಯಾಂಗ್ಳೂರ್ದ ಕಡಪುಡಿಯರು. ಅಂಡ ಎಂಕ್ ಯಾರು ಸರ್ಕಾರದ ಬತ್ತಿಡ್ದು ಏತು ಎಂಕ್ ಗೌರವ ಸಂದಂಡಂಡಲ ಎನ್ನ ಪುಟುದಿನ ಊರ್ದ ಎನ್ನ ಐನ ಗ್ರಾಮದ ಅಕಲ್ ಕೊರ್ನ್ಯಾಂಚಿತ್ನ ಸನ್ಮಾನ ಹಿಡ್ದು ಮಲ್ಲ ಸನ್ಮಾನ ಪಂಡದು ಎನ್ನದು ಯಾನು ಐನ ಭಾಗ ಬಾ ನಿಕ್ಲೆಗ್ ಅರ್ಪಣೆ ಮಲ್ಪೆಂದು ಕುಡೋರ ಪಂಡೊಂದು. ಇನಿ ಇನಿ ನಮ್ಮ ಯಾನೆ ಎಕಡೆ ಯಾನು ವೇದಿಕೆ ಇತ್ತನಕಲ್ನ ಪುದರ್ ಉಲ್ಲೇಖ ಮಲ್ತಿಜ್ಜಿ ಯಾನು ದೇಗಂಡ ಯಾನು ಪನೋಡೆ ಆಪುಂಡು. ಇನಿ ಮನುಷ್ಯ ಏಪಲ ಉಪಕರಣ ಏಪಲ ಮದಪರ ಬಲ್ಲಿ ಆ ಎಲ್ಲ ಬೇಲೆ ಮಲ್ಪಾಡು ಮಲ್ಲ ಬೇಲೆ ಮಲ್ಪಾಡು ಉಪಕಾರ ನಮ್ಮ ಏಪ ಮಗ ಮದತದ ಅಕ್ಲಿ ದ್ರೋಹ ಬಾಗೇಪನ ಅಕಲು ಸಮಾಜೋಡು ಅಕಲು ಒಯ್ಟ್ಲ ಅಕಲು ದುಂಬು ಬರ್ಪುಜೇರು ಪನ್ಪಣಕ್ಕೆ ಎಂಕಲಿ ನಿರ್ದೇಶನ ಎಂಕಲೆಗ್ ಏರ್ ಮಾತಾ ಎಂಕಲೆಗ್ ಉಪಕಾರ ಮಲ್ತೇರ ಅಕಲಿನ ಎನ್ನ ಜೀವಮಾನೋಡು ಯಾನು ಮದಪರೆಜ್ಜಿ ಅಂಚನೆ ಅಕಲೆಗ್ ಏಪಲ ಯಾನು ಬೊಕ್ಕೊಂಜಿ ಬಯಕೆ ಯಾನು ಖಂಡಿತ ಬಲ್ಪುಜಿ. ಇನಿ ಮುರಡಿ ಒಂಜಿ ಪೇಪರ್ ದಾಖಲೆ ಇಂಟ್ರಿ ಮಲ್ಪಣ ಕೇಂಡಿರು ಇರೆಗ್ ಮಸ್ತ್ ಜನ ಇರೆಗ್ ಒಂದು ತೊಂದರೆ ಮಲ್ತದೀರ ಇನಿ ಪೂರ ಇರೆ ಎಂಚ ಎದುರುಸಾಯಾರು ಎಂದು ಪಂಡೇರು. ಒಂಜಿ ಸಂದರ್ಭಡು ಆ ಟೈಮುಡು ಎಂಕ್ ಆರೋಗ್ಯ ಎನ್ನ ವ್ಯತ್ಯಾಸ ಆಂಡು ವ್ಯತ್ಯಾಸ ಅದು ವಾಟ್ಸಪ್ಪುಡು ಐಟ್ನೆಟ್ ಪುಡ ಬೊಡ್ಚಂದನ ಬರೇರು ಯಾನು ಮಲ್ತದಿತ್ತೆ ಅಂದಂಡ ಆ ಪಂಚಲಿಂಗೇಶ್ವರ ತೂವೆ ಎಂದು ಪನ್ಪುನಲ ಎನ್ನ ಪಾತ್ರ ಏಪಲ ಯಾನು ಬರೋಂದಿತ್ತಡು. ಅಂಡ ಒಂದು ಮಾತು ಎಂಕ್ ಬೊಡ್ಚಿ ಪಂಡದು ಯಾನು ಮನ್ಪಂದೆ ಕುಲುದಿತ್ತೆ ಎಂಕ್ ಸೊಸೈಟಿಲ ಬೊಡ್ಚಿ ಪಂಚಾಯತಿಲ ಬೊಡ್ಚಿ ಯಾನು ಎನ್ನ ಜೀವನ ಕೃಷಿ ಮಲ್ತೊಂದು ಇಪ್ಪ ಎಂದು ಯಾನು ಪಂಡೆ. ಆ ಸಂದರ್ಭಡು ಎನ್ನ ಮಿತ್ರರ ನಕ್ಲು ಇನಿ ಏರು ಈ ಸನ್ಮಾನದ ಜವಾಬ್ದಾರಿನ ಪೂರ ದೆತ್ತೊಂದರೆ ಅಕ್ಲು ಎಂಕ್ ಬತ್ತು ಧೈರ್ಯ ಪಂಡೇರು ಹಿರಿಯಕಲ್ ಇನಿ ಅರಸುಲಾದಿಪ್ಪು ಅಸ್ರಡೆರಾದಿಪ್ಪು ಪಡ್ಡೇರ ಬೆಟ್ಟುದಾರಾದಿಪ್ಪು ಯಾನ ಕಟೀಲು ಪೋನಾಗ ಅಕಲ ಆಶೀರ್ವಾದ ಮಲ್ತದೆ ಇರು ದುಂಬು ಪೋಲೆ ಇರು ದಾಲ ನೆಕ್ ಏರು ಏನ ಪಂಡರ ಇರು ಕೇನೊಡಿಚಿ ಇರು ದುಂಬು ಪೋಲೆ ಪಂಡೇರು. ಅಂಚ ಯಾನು ಆ ದುಂಬು ಪೋದು ಐಕ ಇಂಕೊಂಜಿ ಛಲ ಬತ್ತನೆ ಏಪಲ ಟೀಕೆಗಳು ಸಾಯ್ತದೆ ಕೆಲಸಗಳು ಉಳಿತದೆ ಪನ್ಪಣ ಗಾದೆದ ಲೆಕ್ಕನೆ ಆ ಟೀಕೆನ ಎದುರಿಸವು ನಂಚಿನ ಕೆಲಸನ ಯಾನ್ ಮಲ್ತೆ ಮಾತೆರೆಲ್ಲ ಏರು ಎಂಕ್ ಏರೇನ ಯಾನು ಉಪಕಾರ ಮಲ್ಪೊಡ ಇನ್ನು ಜಾಸ್ತಿ ಯಾನು ಮಲ್ಪರ ಪೋದು ಮಾತೆರೆಗಲ ಒಂಜಿ ಎಂಕಲ್ ಜಾತಿ ಧರ್ಮ ಪಕ್ಷ ಭೇದ ಪೂರ ಮರೆತದೆ ಮಾತೆರೆಗಲ ಪ್ರೀತಿಡಿ ಕೆಲಸ ಮಲ್ಪರ ಆ ಒಂಜಿ ಶಕ್ತಿ ಕೊರನೆ ಅಕಲ್ ಏರು ಪಂಡೇರ್ನ ಎಂಕ್ ಏರು ವಿರೋಧ ಮಲ್ತೀರ ಅಕಲ್ ಇಂಕೊಂಜಿ ವಿಶೇಷವಾಯಿನ ಶಕ್ತಿ ನೀನಿ ಕೊರಿಯರಂದು ಪಂಡ್ರೆ ಯಾನು ಭಾಳ ಸಂತೋಷ ಪಡಪೆ. ಇನಿ ಅಕಲೆಗ್ಲ ದೇವರ ಎಡ್ಡೆ ಮಲ್ಪೊಡು ಯಾನು ಅಕ್ಲೇನೆ ಇನಿ ಒಂಜಿ ಈ ಒಂಜಿ ಪ್ರಶಸ್ತಿಗೆ ಕಾರಣ ಅಕಲ್ಲಾದ ಉಲ್ಲೇರಲು ಪಂಡ್ರಲೆ ಯಾನೆ ಭಾರಿ ಸಂತೋಷ ಪಡೆ ಒಂದೊಲ್ಲೆ ಪಂಡ್ರ ಇಚ್ಛೆ ಪಡೆಪೆ. ಇನಿ ಕಟೀಲ್ದ ಅಸ್ರನೇರು ಪಂಡೇರು ಎಂಕ್ಲೆ ಎಲ್ಲಿ ಪ್ರಾಯ ಹಿಡ್ದು ಎಂಕಲೆನ ಒಂಜಿ ಯಾನು ಪಿ ಕೆ ರಾಜು ಪೂಜಾರ್ ಓಡಿ ಪೋನಾಗಲ ಏನಾರು ಲೆತ್ತೊಂದು ಪೋದು ಮಾತಿರನ್ನೆಲ್ಲ ಪರಿಚಯ ಮಲ್ತೊಂದು ಎನ್ನ ಹಿಡ್ದು ಬೊಕ್ಕ ಎಂಕ್ಲಿಗ ಸತೀಶೆ ಅಲ್ಪ ಒಂಜಿ ಜನ ಓಡು ಪನ್ಪುಣ ದೃಷ್ಟಿಡು ಆರ್ನ ಭಾವನೆಡು ಇತ್ತಂಡು ಅಂಚನೆ ಎಂಕ್ಲೆಲ್ಲ ಒಂಜಿ ಆರು ಸೃಷ್ಟಿ ಮಲ್ತೇರು. ಅಪ್ಪಾಗ ಕಟೀಲ್ ದಾಸರನಿರ್ಲ ಎಂಕ್ಲೆಗ್ ಎಡ್ಡೆ ಪರಿಚಯ ಉಂಡು ಆರ್ನ ಮುಖಾಂತರ ಅರಸುಲೆಲ್ಲ ಎಡ್ಡೆ ಪರಿಚಯ ಉಂಡು ಆ ಸಂದ ಸಂದ ಆ ಸಂಬಂಧನೇ ಎಂಕುಲು ಅಂಚನೆ ಒರಿತೊಂದು ಬತ್ತ. ಇನಿ ಕಟೀಲ್ ದಾಸರನೇರು ಎಂಕ್ ಹುಷಾರಿ ಚಂದ್ರನ ಟೈಮ್ ಉಡ್ಡು ಆರು ಎಂಕ್ ಎಂಕಲ್ ಅಸ್ರನೇರಾರಿಗೆ ಫೋನ್ ಮಲ್ತು ಪಂಡಿರಿಗೆ ಸತೀಶಾಗ ಇಂಚ ಹುಷಾರಿಜ್ಜಿ ಆರು ಕೂಡಲೇ ದೇವಸ್ಥಾನ ಬತ್ತದು ಎಂಕ್ ಪ್ರಾರ್ಥನೆ ಮಲ್ತದೆ ದೇವಿಡ ಪ್ರಾರ್ಥನೆ ಮಲ್ತದೆ ಎಂಕ್ ಪ್ರಸಾದನೆ ಕಡಪುಂಡನ್ ಚಿತ್ನ ವ್ಯವಸ್ಥೆನೆ ಆರು ಮಲ್ತೇರು. ಐಡ್ದು ಬೊಕ್ಕ ಪ್ರತಿ ಸಲ ಪೋನಗಲ ಸತೀಶರ ಇರ ನೀರು ಜಾಸ್ತಿ ಪರಡು, ಇರ ಆರೋಗ್ಯನ ತೂಲೆ, ಇರ ಆರೋಗ್ಯನ ತೂಲೆ ಪಂಡದು ಎಂಕ್ ಏಪಲ ಒಂಜಿ ಆಶೀರ್ವಾದ ಮಲ್ತೊಂದಿಪ್ಪುನಾರು ಎಂಕಲ್ಲ ಕಟೀಲ್ದ ಅಸ್ರನೇರು ಪಂಡ್ರೆ ಯಾನು ಬಾರಿ ಸಂತೋಷ ಪಡೆಪೆ. ಇನಿ ಕೇಳದ ಆ ಬ್ರಹ್ಮಕಲಶದ ಟೈಮುಡು ಇಂದೇನು ಯಾನು ಉಲ್ಲೇಖ ಮಲ್ಪಡೆ ಪುಂಡು ಕಟೀಲ್ದ ಅಸ್ರನೇರ್ಲ ಅರಸುಲ್ಲ ಪೂಜ್ಯ ಕಾವಂದಿರ್ನ ಇಡೆಟ್ಟು ಎಂಕ್ ವಿಷಯನೇ ಗೊತ್ತಿಜ್ಜಿ. ಯಾನು ವೇದಿಕೆಡು ಕಾವಂದಿರು ಉಲ್ಲೇರು ಎನ್ನನೆ ಅಸ್ರನೇರು ಶಂಕರ್ ಭಟ್ರ ಪಂಡೇರು ಸತೀಶನ್ ಲೆಪ್ಪುಲೆ ಸ್ಟೇಜಿಗೆ ಎಂದು ಅಪ್ಪಗ ಎಂಕೊಂಜ ಅಲ್ಪ ಸನ್ಮಾನ ಮಲ್ತೀರ. ಆ ಸನ್ಮಾನ ಒಂಜಿ ಬಿರುದು ಕೊರ್ದು ಸನ್ಮಾನ ಮಲ್ತೀರ ಅರಸುಲ್ಲ ಅಸ್ರನಿರ್ಲ ಪೂಜ್ಯ ಕಾವಂದಿರ್ಲ ಧರ್ಮಸೇನಾ ದುರೀನ ಪನ್ಪಣ ಒಂಜಿ ಬಿರುದನ್ನು ಕೊರ್ದು ಆ ವೇದಿಕೆಡು ಎಂಕ್ ಸನ್ಮಾನ ಮಲ್ತನೈನೆ ಯಾನ್ ಎಪ್ಪಲ ಮದಪರೇಜಿ ಆ ಪಂಚಲಿಂಗೇಶ್ವರ ದೇವರನ ಆಶೀರ್ವಾದ ಪಂಡದು ಯಾನ್ ಎಣ್ಣೊನ್ಬೆ. ಇನಿ ಅರಸುಲು ಇನಿ ಏನನು ಬದುಕದನ ಏರ್ ಪಂಡ ಎಂಗ್ಲ ನಾವ್ರ ಗುತ್ತದ ಜಗದೀಶೇರ್ ಮುಲ್ಪ ಎದುರುಲ್ಲೇರು ಆರು ಅವು ದೇವರಾರೇನು ಕಡಪುಡ್ದನಾಡ ಅರಸುಲು ಕಡಪುಡ್ದನಾಡ ಹಿಂಗೆ ಗೊತ್ತಿಜ್ಜಿ. ಯಾನು ಎಟಕಾದ ಮಗರ್ ಅನಗೆ ಎನ್ನ ಪಿರಾಡು ಬತ್ತಾರು ಪತ್ತೊಂದುಲ್ಲೇರು ಎಂಗೆ ಪಿರಾಡು ಪತ್ತೊಂದನೇ ಇರಂದು ಬಕ್ಕ ಆಸ್ಪತ್ರೆಡೆ ಗೊತ್ತು. ಆ ಸಂದರ್ಭಡು ಎನ್ನ ಏನನು ಒಂಜಿ ರಕ್ಷಣೆ ಮಲ್ತದನೆ ಎಂಕ್ ಆ ಸಂದರ್ಭಡು ಅರಸುಲ್ಲಾರ್ಲ ಪಾತಿರ್ದು ಎನ್ನನೆ ಒಂಜಿ ಗಂಟೆಡೆ ಕುಡ್ಲಗ ಲೆತೊಂದು ಪೋಪನ ಚಿತ್ನ ವ್ಯವಸ್ಥೆನೆ ಮಲ್ತದೆ. ಇನಿ ಈ ವೇದಿಕೆಡೆ ಉಲ್ಲೆ ಪಂಡ್ರ ಕಾರಣ ಇನಿ ಅರಸುಲ್ಲ ಜಗದೀಶರ್ಲಂದು ಪಂಡ್ರೆ ಅನು ಬಾರಿ ಸಂತೋಷ ಪಡೆಪೆ. ಇನಿ ಪಡ್ಡೇರ ಬೆಟ್ಟುದಾರನ ವಿಚಾರ ಪನ್ನಾಗ ಎನ್ನ ಪುಪ್ಪ ಪೆರಿಂಜೇಡು ಬಾಬು ಟೈಲರ್ನಲ್ಪ ಟೈಲರಿಂಗ್ ಮಲ್ತೊಂದಿತ್ತೇರು. ಪಡ್ಡೇರೊಟ್ಟುದಾರ ಪಗ ಸುರು ಆಲ್ತ ಆಡಳಿತದ ಸಂದರ್ಭಡು ಎನ್ನ ಪೊಪ್ಪಡ ಬತ್ತದ ಆರು ಪಾತೆರೊಂದಿಪ್ಪನ ಸಂದರ್ಭ. ಅಪಗ ಎನ್ನ ಪೊಪ್ಪ ಬತ್ತದ ಪಣೊಂದುಲ್ಲೇರು ಪಡ್ಡೇರೆ ಹುಟ್ಟುದಾರೇನು ಆರು ಒಂಜಿ ಬಾರಿ ಎಡ್ಡೆ ಜನ ಆರು ಮಾತೆರಲ್ಲ ಒಂಜಿ ಪ್ರೀತಿಡು ತೂಪುನಾರು ಅಂಚಿತ್ನ ವ್ಯಕ್ತಿ ನಮಕ್ ಇನಿ ಪಡ್ಡೇರಟ್ಟುಡು ಉಲ್ಲೇರು ಪನ್ಪುಣ ಎನ್ನ ಪೊಪ್ಪ ಆ ಟೈಮ್ ಮುಡಿ ಎಂಕ ಪನ್ನೆಯಿನ ಯಾನ ತರೆಟ್ಟು ಇತ್ತೆಲ್ಲ ದಿಯೋ ಒಂದು ಯಾನಾರಿಗೆ ವಿಶೇಷವಾಯಿನ ಗೌರವ ಕೊರ್ಪೆ. ಎಂಕ ದಾದಾಂಡಲ ಬೇಜಾರು ದಾಲ ತೊಂದರೆ ಅಂಡೆ ಯಾನಾರಿಗೆ ಈ ಬರೋಡ್ಚಿ ಇನ್ನು ಫೋನ್ ಮಲ್ಪಲ ಅಂದಲ ಪನ್ಪುಣ ಚಿತ್ನ ವಿಚಾರಣದೆ ಆರು ಫೋನ್ ಮಲ್ತದೆ ಎಂಕ ಆಶೀರ್ವಾದ ಮಲ್ತದೆ. ಇನಿ ಇನಿ ಎನ್ನ ಒಂಜಿ ಸನ್ಮಾನಗ ಆರ್ಲ ಇನಿ ವೇದಿಕೆ ಇನಿ ರಮಣತ ರೈಕಲ್ಲ ವಿಚಾರ ನಮ್ಮ ಪನೋಡೊಂದು ಅಂಡ ಇನಿ ಆರು ಮಂತ್ರಿ ಆದಿಪ್ಪನ ಸಂದರ್ಭಡು ಎಂಕಲು ಊರ್ದ ಬೇಲೆಗೆ ಧರಣೇಂದ್ರನೊಟ್ಟಿಗೆ ಎಂಕಲು ಬ್ಯಾಂಗ್ಳೂರು ಪೋಂದುಲ್ಲ ಯಾನ್ ಪೋಂದಿತ್ತು ಯಾನ್ ಪ್ರವೀಣರು ಶ್ರೀಪತಿ ಭಟ್ರು ಎಂಕಲು ಪುರ ಪೋಂದಿತ್ತ. ಒಂಜಿ ದಿನ ರಾತ್ರಿ ಎಂಕಲ್ನ ಡ್ರೈವರ್ಗೆ ನಿದ್ರೆ ಬರ್ತದೆ ಆಸೆ ನಡೆದು ಒಂಚೂರು ಇಕಾರ ಒಂಜಿ ಗಂಟೆ ರಾತ್ರಿಗೆ ಎಂಕಲ್ನ ಆಸೆ ಬಿಡ್ತಾ ಕಂಬಗೆ ಹಾಕರ ಮುಟ್ಟ ಮುಟ್ಟ ಆದಿತ್ತ ಅಂಡ ದೇವರ ಅಲ್ಪ ಎಂಕ್ಲೇನೆ ರಕ್ಷಣೆ ಮಲ್ತೇರೆ. ಆ ಸಂದರ್ಭಡು ರಮಣ ರೈಕಲು ನಿಕ್ಲಿ ಬೆಂಗಳೂರಿಗೂ ದಾಯ ಬರ್ಪುನ ಯಾನ್ ಅಡೆ ಬಂಟ್ವಾಳಗೆ ಯಾನ್ ಬರ್ಪುಜ ನಿಕ್ಲಿ ಈತ ಖರ್ಚು ಮಲ್ತೊಂದು ಇಡೆ ಬರೋಡ ಅಂದ್ಬಂಡು ನಿಕ್ಲು ಬರ್ಪರ್ದ ಅಂಡ ಓಲ್ಲ ನಿಕ್ಲು ರೂಮ್ ಮಲ್ಪರ ಬಲ್ಲಿ ನಿಕ್ಲು ಓಲ್ಲ ಒಣಸು ಮಲ್ಪರ ಬಲ್ಲಿ ಎನ್ನ ಇಲ್ಲಡೆ ಬತ್ತೋಡು ನಿಕ್ಲು ಒಣಸು ಮಲ್ಪೊಡು ಮೀಯೋಡು ಅವಲು ನಿಕ್ಲು ಇಪ್ಪೋಡು ಪನ್ಪುನ ಒಂಜಿ ಪಾತೆರ ಪನ್ಯಾರು ಪಂಡ ಎಂಕ್ಲಿಗ ರಮಣ ತರ ಇಲ್ಲ ಎಂಕ್ಲು ಜೋಕುಲು ಆಂಡಲ ನಿಕ್ಲು ಬರ್ಪುನ ಊರ್ದ ಬೇಲೆಗೆ ನಿಕ್ಲು ಒಂಜಿ ವೈಯಕ್ತಿಕ ಓಲ ನಿಕ್ಲು ಬರ್ಪುಜಾರು ಇಲ್ಲ ಧರಣೇಂದ್ರಲ್ಲ ಪ್ರವೀಣರ್ಲ ಶ್ರೀಪತಿ ಭಟ್ರಲ್ಲ ಅಂದು ಎಂಕ್ಲಿಗೆ ಆಶೀರ್ವಾದ ಮಲ್ತನಾರು. ಇನಿ ರಮಣ ತರೈಕುಲು ಆರು ಎನ್ನ ಭಾರಿ ಯಾರಿಗೆ ಪ್ರೀತಿ ಮುರಣಿ ಓಲ ದೂರೋಡು ತೀಯರೇ ನಾನು ತೂದು ಸತೀಶ ಇಡಬಲ ವಂಡೇರು ಯಾನಾರೆಡ ಪಂತು ಜಂಕ ತಿಕ್ಕದಣಂದು ನಿಕ್ಕೊಂಜಿ ನ್ಯಾಯವಾಯಿನ ಆ ನಿಕ್ಕ ಪ್ರಶಸ್ತಿ ನಿಕ್ಕೊಂಜಿ ಸಹಕಾರ ರತ್ನ ನಿಕ್ಕು ತಿಕ್ಕಿನವು ಎಂಕ್ ಭಾರಿ ಸಂತೋಷ ಅಂಡ್ ಸತೀಶ ಈ ಅವು ನಿಕ್ಕು ದೇವರೇ ಕೊರ್ನ್ಯ ಅಂದು ಎಂಕ್ ಆಶೀರ್ವಾದ ಮಲ್ತೇರು ರಮಣ ತರೈಕುಲು. ಅಂಚ ಆರು ಇನಿ ಅರಸುಲು ಪಂಡಿರಿ ಈತ್ ಪೊರ್ತಾರು ಮುಲ್ಪ ಇತ್ತೇರು ಪಂಡ ಎನ್ನ ಎಂಕಲ್ ನಮ್ಮಿತ್ತು ಅರೆಗೆ ಎಂಕುಲು ದಾಲ ಕೊರ್ತು ಜಂಕುಲು ಎಂಕಲು ದಾಲ ಅರೆಡ ಆರೇ ಎಂಕಲೆಗ್ ಮಸ್ತ್ ಸಹಕಾರ ಮಲ್ತನಾರ್ ಆಂಡ ಎಂಕಲೆನ ಒಂಜಿ ಪ್ರೀತಿಗೋಸ್ಕರ ಮುಲ್ಪ ಇನಿ ಈತ್ ಪೊರ್ತಾಲು ಉಂತುದೇರು ಆರು ಮಲ್ಪನ ಕೆಲಸ ಅವು ರಕ್ಷಿತೇರ ಎಕಡೆ ಪಂಡೇರು. ಅಂಚಾದ ಇನಿ ಬೊಕ್ಕೊಂಜಿ ವಿಚಾರ ಪನೋಡುಂದು ಪಂಡಾಗ ಎಂಕಲ್ನ ಎಂಗಲಾರೇನ ಪುದಾರೆ ಪನ್ಪುಜ ನಾರಾಯಣ್ ಪಿ ಎಂ ಎಂಗ್ಲಾರೇನ ಪುದರ್ ಪಂಡ್ರನ್ ಇಜ್ಜಿ ಎಂಕುಲಾಕ್ಲಿ ಅರೇನು ದಯಪಂಡ ನಾರಾಯಣ್ ಪಿ ಎಮ್ ಆಫೀಸಿಡ್ ಇತ್ತೇರ್ಂದಾಂಡ ಆರ್ನ ಎದುರುಡು ಬರ್ರ ಏರ್ಲ ಪೋಡಿಯದೇರು ಒಂಜಿ ನೌಕರ್ಲ ಆರ್ನ ಎದುರುಡು ಉಂತುದು ಪಾತೆರ್ನಾಕ್ಲು ಏರ್ಲ ಇಜ್ಜೇರು ದಯಪಂಡ ಆರು ಆತು ಶಿಸ್ತುದಾರು ಬೊಕ್ಕ ಆರು ಆತು ಒಂಜೇ ರೀತಿಡು ಸಮಾನ ದೃಷ್ಟಿ ತೀತು ಆರ್ನ ಸಂಸ್ಥೆನೇ ಆತ ಅಚ್ಚುಕಟ್ಟಾದ ನಡಪುನಂಚಿತ್ನವರಿ ವ್ಯಕ್ತಿ ಆರು ಆರು ಯಾನು ಒಂಜಿ ದಿನ ಕ್ಯಾಶ್ ಯಾನು ಬಸ್ಸತ ಕ್ಯಾಶ್ ಕೊನದು ಕೊರ್ನಾಗ ಅಲ್ಪ ಪುಷ್ಪರಾಜರ್ ಮ್ಯಾನೇಜರ್ ಇತ್ತೇರು ಅರೆಡ ಒಂದು ಇಂಚ ಕೊರ್ನಾಗ ಕ್ಯಾಶ್ ಕೊರ್ನಾಗ ಯಾ ಪಂಡೆ ಎಂಜಿನ ಪುಷ್ಪರಾಜರ್ ನಿಕ್ಲ ಕಿರಿಕಿರಿ ಏ ಪಲ ಮುಗ್ಗಿಜ್ಜಿ ಪಂಡೆ ಎಂಕ್ ದನಿಕುಲು ಪಿರಾಡ್ ಬತ್ತು ಉಂತು ಎಂಕ್ ಗೊತ್ತೇಜ್ಜಿ ಯಾನ್ ಇಂಚಿ ಮೋನೆ ಪಾಡ್ದು ಪನೊಂದುಲ್ಲ ಆರು ಪಿರಾಡ್ ದಿತ್ತೇರು ಅದನ್ನು ಸೀದಾ ಉಲೈ ಪೋಯೇರು, ಆರ್ನ ಕ್ಯಾಬಿನ್ ಪೋಯೇರು, ಕುಲ್ಲಿಯರು, ಏನನೆ ತುಯ್ಯೇರು. ಎಂಕ್ ಎಡ್ತೊಂದು ಉಂಡಿತ್ತೇನ ಲೆಪ್ಪೇರು ಲೆಪ್ಪೇರು ಅಂದು. ಅದನಾಗ ಲೆತ್ತಿಜಿರಾನಿ ಮನದಾನಿ ಪೋನಾಗ ಟೈಯ ಬೆಲ್ಲಾಂಡು ಬೆಲ್ಲನಾಗ ಸತೀಶನ್ ಲೆಪ್ಪಿಂದು ಬಂಡೇರು. ಪೋಯೆ ಪೋದು ಕೇಂಡೇರು ಎನ್ನಡ, ಸತೀಶ ಎಂಕ್ ತೂಲೆ ಆರ್ನ ಗುಣ ಎಂಕ್ಲಿಡ್ದು ದಾದಾಂಡಲ ಓಲ ಮಿಸ್ಟೇಕ್ ಆತನ ಸತೀಶ ಕೇಂಡೇರು. ಸಂಸ್ಥೆಡ್ ಏರೆಗ್ಲ ನೌಕರನಕ್ಲೆಗ್ ಆತಂಡ ಏರೆಗ್ಲ ದಾಲ ಮಿಸ್ಟೇಕ್ ಆತಂಡ ಸಂಬಳೊಡು ದಾಲ ಅಂದ ಆತಂಡ ಅಂದಂಡೇರು. ಎಂಕ್ ಯಾನು ಪಂತನ ಉದ್ದೇಶನೆ ಬೇತ ಆರು ಎನ್ನಿ ನನ್ ಬೇತೆ. ಎಂಕ್ ಜ್ವರ ಬರೋಂದಿತ್ತಂಡು. ಪುಷ್ಪರಾಜೀರ್ ಪಂಡೇರು ಈ ನೀರು ಪೋಡೆ, ಆ ಕುದುರೆಮುಖ ಗಾಡಿಗೆ ನೀರು ಪೋಡೆ ಪಂಡೆ. ಇಜ್ಜಿ ಪುಷ್ಪರಾಜರ್ ಎಂಕ್ ಆಪುಜ್ಜಿ ಇಜ್ಜಿ, ಅವ್ಳು ಕಂಡಕ್ಟರ್ ಏರ್ಲ ಇಜ್ಜಿರು ಈರು ಪೋಡೆ ಪಂತೇರು ದನಿಕಲ್ಲ ಪಂತೇರು ಬಂಡೇರು. ಯಾನೈಕೆ ಆರೆಡೆ ಪಂತರ ಒಂದು ನಿಕಲ್ನ ಏಪಲ ಕಿರಿಕಿರಿ ಮಾರ್ಯಾರೆ ಅಂದ್ ಆರು ಎನ್ನಿನೇ ಬೇತೆ. ಅಪ್ಪಗ ಅಲ್ಲಿ ಎತ್ತುದಾರೆ ಏನಡ ಪಂಡೇರು. ಸತೀಶ ಅಂಚ ಆರೆಗ್ ತೊಂದರೆ ಈನ ಆತಂಡಲ ಲೆತ್ತದು ಎನಡ ಆ ಟೈಮುಡು ಆರೆ ಇನ್ನಿಕ್ಲಿ ಕೆಲವು ಜನ ಕೆಲಸ ಮಲ್ತನಕ್ಲಿ ಇಪ್ಪು ಆರ್ನೊಟ್ಟಿಗು ಆರ್ ಇನ್ನಿಲ್ಲ ಇತ್ತೆಲ್ಲ ಆರನ್ನ ಎದುರು ಎರ್ಲ ಬರ್ಪಿಜೇರು. ಎನಡ ಎನ್ನ ಎನಡ ಮಿತ್ತಿ ಇತ್ತನಾರಿಗೆ ಪ್ರೀತಿ ವಿಶ್ವಾಸ ಅವು ಎನ್ನಡ ಓಲ್ ಇತ್ತನಲ್ಲ ಮುರಾಣಿ ಎಂಕ್ ಸಾಕಾರ ರತ್ನ ತಿಕ್ಕದಂಡು ಯಾನಿಂಚ ಉದಯವಾಣಿಡ್ ತೂಪೆ ಆರ್ ಎನ್ನ ಐಕ್ ಶುಭ ಕೋರ್ನ ಒಂಜಿ ಪೇಪರ್ಡ್ ಉದಯವಾಣಿ ಕೊರ್ತೇರು. ಯಾನ್ಲಾರಿಗೆ ದಾಲ ಕೊರ್ತು ಜಾರಿ ಎಂಕ್ ಸಂಬಳ ಕೊರ್ತೇರು. ಎನ್ನ ಬಸ್ ಆಕ್ಸಿಡೆಂಟ್ ಆಂಡ್, ಎನ್ನ ಕಾರು ಫ್ರ್ಯಾಕ್ಚರ್ ಆಂಡ್. ಆ ಸಂದರ್ಭಡು ಎನನ್ ಏರೆಂಗ್ಲ ಅಂಚ ಟ್ರೀಟ್ಮೆಂಟ್ ಮಲ್ತಿಜ್ಜೆರ್. ಎನನ್ ಆಳ್ವಾಸ್ಡ್ ಅಡ್ಮಿಟ್ ಮಲ್ತಿನ ಫುಲ್ಲು ಖರ್ಚು ತುಯ್ಯೇರು. ಅಡ್ದು ಬೊಕ್ಕ ಆರ್ನ ಒಂಜಿ ಎಲ್ಯ ಕಾರ್ ಇತ್ತು ನೈಟ್ ಡ್ರೈವರ್ಡ್ ಕೊರ್ದು ಎನನ್ ಇಲ್ಲಾಡೆ ಬುಡ್ದು ಐನ ಎಂಕ್ ಟೆಸ್ಟಿಗೆ ಬಂದಾಗ ಕುಡ ಜಿ ಆ ಕಾರನ್ನು ಕಡ ಪುಡ್ದು ಏನನ್ನ ತೂತು ನಂಚಿತ್ನ ವ್ಯಕ್ತಿಯರ್ಲ ಇತ್ತೇರ್ನ ಅವು ನಾರಾಯಣ ಪಿ ಎಮ್ ಪಂಡ್ರಯ್ಯನ ಭಾಳ ಸಂತೋಷ ಪಟ್ಟಿರ್ಪೆ. ದನಿಕ್ಲೆ ನೀರಿನ ಪುದರ್ ಪಂಡೆ ಅನ್ ಪುದರ್ ಪನ್ಪುಜ ನಾರಾಯಣ ಏಪಲ ಏನು ದನಿಕುಲಂದೇ ಪನ್ಪುಣಾರು. ಅಡ್ದು ಅಕ್ಕ ಪಿ ಕೆ ರಾಜು ಪೂಜಾರನ್ಲ ವಿಚಾರನ್ಲ ಯಾನಿತ್ತೆ ಪಂಡೆ. ಅಂಚನೆ ಎಂಕಲ್ನ ರಿಚಾರ್ಡ್ ಎಂಕಲ್ನ ಕುವೇಟ್ದ ಆರುಲ್ಲೇರು ಆರು ಆರೇನು ದನಿಕುಲಂದು ಯಾನ್ ಪಂಡ್ರ ಬಲ್ಲಿ ಆರು ರಡ್ನೇ ದನಿ ಆರು ಎನ್ನ ಬಸ್ ಸ್ವತಃ ಬಸ್ ಮಲ್ಪರ ಕಾರಣನೇ ಆರು. ಇನಿ ಯಾರು ಓಲ್ಲ ಪಾತಿರ್ಜಿರು ಒಂಜಿ ಆರ್ನ ಸ್ವಭಾವ ಏನ ಪಂಡ ಆರು ಕೊರ್ನೇನು ಬೊಕ್ಕಲ ಪನ್ಪುಣಲ ಇಜ್ಜಿ. ಅಂಚಾದ್ ಆರು ಇನಿ ಕುವೇಟೆಡ್ ವರಿ ಲಂಡನ್ ಆರು ತಿರ್ಗೊಂದು ಇಪ್ಪೇರು, ಅಮೇರಿಕಾಡ್ಲ ಇಪ್ಪೇರು, ಲಂಡನ್ಲ ಇಪ್ಪೇರು, ಉಡುಪಿಡ್ಲ ಇಪ್ಪೇರು. ಅಂಚಾರು ಎಂಕಲ್ನ ಊರುದಾರು ಎನ್ನ ಒಂಜಿ ಆತ್ಮೀಯರು ಪಂಡಾಗ ಆರ್ಲ ಒಂಜಿ ಇನಿ ಯಾರಿಗೆ ವಾಟ್ಸಪ್ ಹೋಯ್ಟ ತುಯ್ಯರು. ಅಂಚಾದ್ ಯಾನ್ ಪ್ರವೀಣರು ಪಂಡೆ ಇರ್ನ ಆತ್ಮೀಯರು ಅಂತ ಪ್ರವೀಣರು ಪಂಡೇರು ಆರ್ಲ ಒಂಜಿ ಪುದರ್ ಪಾಡ್ಕ ಪಂಡೇರು. ಇನಿ ಆರ್ಲ ಇನಿ ವೇದಿಕೆಡುಲ್ಲೇರು ಎಂಕ್ ಭಾರಿ ಸಂತೋಷ ಒಂದುಂಡು ಅಂದ್ ಪಣ್ಣೊಂದು. ಇನಿ ವೇದಿಕೆಡಿಪ್ಪನ ಚಿತ್ನ ಮಾತ ಇನಿ ಧರಣೇಂದ್ರ ಸುಮಾರು ವಿಚಾರನ್ಲ ನಿಕ್ಲೆ ಮುಲ್ಪ ಪಂಡೇರು. ಯಾನ್ ಈ ಪ್ರಶಸ್ತಿಗೆ ಬೊಕ್ಕ ವೈಕಲ ಎಂಕ್ ಪ್ರೇರಣೆ ಏರು ಪಂಡ ಧರಣೇಂದ್ರ. ಯಾನ್ ಪಂಚಾಯತಿದ ಸದಸ್ಯ ಅನಗ ಆರು ತಾಲೂಕು ಪಂಚಾಯತ್ ಮೆಂಬರ್ ಇಂಚ ಮಲ್ಪುಗ ಅಂಚ ಮಲ್ಪುಗ ಎಂಗ್ಲೇಡ್ ಒಂಜಿ ಗಳಿಗೆ ಕುಲ್ಲಾರ ಉಡುಪುಜೇರು ಬೊಲ್ಪುಗ 5 ಗಂಟೆಗೆ ಫೋನು ಪ್ರತಿ ಒಂಜಿ ವಿಚಾರನ್ಲ ಆರನ ಒಟ್ಟುಗು ಎಂಕುಲು ಎಂಕಲ ರಾಜಕೀಯ ಗುರು ವಸಂತ ಬಂಗೇರ್ ರಾಂಡಲ ಆರನ ಒಟ್ಟುಗು ಎಂಕುಲು ಧರಣೇಂದ್ರ ಎಂಕಲೆಗ್ ಒಂಜಿ ಎಂಚ ಬದುಕೋಡು ಪನ್ಪುಣ ರಾಜಕೀಯ ಜೀವನ ಎಂಚ ಪಂಚಾಯತಿಡ್ ಎಂಚ ಜನಕಲ ಸೇವೆ ಮಲ್ಪೊಡು ಪೂರ ಇನ್ನ ಎಂಕ್ಲೆಗ್ ಕಲ್ಪಾಯಿನ ಕೊರ್ನ್ಯಾರು ಧರಣೇಂದ್ರ ಕುಮಾರ್. ರೈಕುಲು ಏಪಲ ಕೇಂದ್ರ ಯಾನ್ ತಿಕ್ಕಿನಪಗ ಓಲೆ ನಿನ್ನ ಧರಣೇಂದ್ರ ಬರ್ಪುಜತ್ತ ದಾನೆ ಅಂದು. ಅಂಚ ಇನಿ ಧರಣೇಂದ್ರಲ ಎಂಕ್ಲೆಗ್ ಒಂಜಿ ಮಾರ್ಗದರ್ಶನ ಅದು ಎನ್ನ ಪ್ರೀತಿದ ಬೇಬಿ ಎಣ್ಣೆಯನ್ನ ಇನಿ ಬತ್ತದೇರು. ಇನಿ ಬಂಟ್ವಾಳದ ಒಂಜಿ ಮೂಡದ ಅಧ್ಯಕ್ಷರಾದ ಬಂಟ್ವಾಳದ ಅಧ್ಯಕ್ಷರಾದ ರೈಕಲ್ ಒಟ್ಟು ಗೆಡ್ಡೆ ಕೆಲಸ ಮಲ್ಪುಣಾರು. ಅಂಚೆನೆ ಅಲ್ಪ ಶೇಖರ್ ಕುಕ್ಕೇಡಿಯನ್ನ ಆತ್ಮೀಯರು ಆರ್ಲ ಎಂಕ ಎನ್ನ ಎಡ್ಡೆ ತನಕ ಆರು ಏಪಲ್ ಎಂಕ ಪ್ರೋತ್ಸಾಹ ಕೊರ್ಪುಣಾಲು. ಎನ್ನ ಬಾವೆ ಜಗದೀಶರು ಒಂಜಿ ಪ್ರತಿಯೊಂಜಿ ಕಾರ್ಯಕ್ರಮಡ್ಲ ಎಂಕ್ ಸಹಕಾರ ಕೊರೊಂದಿಪ್ಪುನ ಅಂಚಿತ್ನ ಡಿ ಕೆ ಮಾಸ್ಟಿನ ಫ್ಯಾಮಿಲಿಲ ಮಸ್ತ್ ಜನ ಮೂಲ ಬತ್ತದೇರು. ಐಟ್ ಏರೆನ್ಲ ಪುದರ್ ಪನಂದೆ ಮಾತೆರ್ಲಾಕಲ್ಲ ಪಲಿನಾಕಲು ಮಿಗ್ಗೆನಾಕಲು ಪಲಾಯನಾಕಲು ಪೂರ ಎಂಕ್ ಪ್ರತಿಯೊಂಜಿ ವಿಚಾರಗ್ಲ ಸಹಕಾರ ಕೊರ್ಪುನ ಅಂಚಿತ್ನಾಕಲು. ಅಂಚೆನೆ ಸಂತೋಷರು ಎನ್ನ ಆತ್ಮೀಯ ಮಿತ್ರರು ಆರ್ಲ ಇನಿ ಜಿಲ್ಲಾ ಕೆ ಡಿ ಪಿದ ಸದಸ್ಯ ಅದು ಆರ್ ಕೆ ಡಿ ಪಿದ ಮೀಟಿಂಗ್ ಪೋರದು ಎಂಕ್ ಫೋನ್ ಮಲ್ತಿಕೇನು ಬೇರೆ ಇನಿ ಏನದಲ್ಲ ಪಾತೆರ್ರ ಉಂಡ ಅಂದ್. ಐಕ್ ಐಡ್ದು ಬೊಕ್ಕ ಪ್ರವೀಣರು ಯಾನ್ಲಾರ್ಲ ಒಟ್ಟುಗು ಶಾಲೆ ಪೋತುನಕ್ಲೆ ಎಕಡೆ ನಮ್ಮನ ಕಾರ್ಯಕ್ರಮ ಸತೀಶರ್ಲ ಪಂಡೇರು ಅಕಲೆ ಎಂಕಲ ಒಂಜಿ ಪ್ರೀತಿದ ಪ್ರವೀಣರು ಇನಿ ಆರ್ಲ ಸಿರ್ತಾಡಿದ ಒಂಜಿ ಸೊಸೈಟಿದ ಅಧ್ಯಕ್ಷರಾದ ಮುಲ್ಪ ಉಲ್ಲೇರು. ಇನಿ ಚಿಂತನ್ ಲೋಬೋ ಉಪಾಧ್ಯಕ್ಷರು. ಇನಿ ಎಲೆಕ್ಷನ್ the ಟೈಮುಡು ಎಂಕ್ಲೆಗ್ ಒಂಜಿ ಸಾದಿ ತೊಜಪ್ಪವನ ಅಂಚಿತ್ನ ಆರ್ನ ಪೊಪ್ಪ ಲೋಬೇರಿಂದ ನಮ್ಮ ಪಣದಿತ್ತ. ಎಂಕ್ಲೆಗ್ ದುಡ್ಡು ಕೊರ್ದು ಎಂಕ್ಲೆಗ್ ಒಂಜಿ ಪ್ರೋತ್ಸಾಹ ಕೊರೊಂದಿತ್ತಿನಾರ್. ಇನಿ ಆರು ನಮನ ಬುಡ್ದು ಪೋತೆರ್, ಎಂಕ್ಲೆಗ್ ಬಾರಿ ಅಲ್ಪ ನಷ್ಟ. ಇನಿ ಲೋಬೆರ್ ಎಂಕ್ಲೆಗ್ ಕೊರ್ನೆ ಸಹಕಾರ ರಾಜ್ಯಕ್ಕಿದ್ದ ವಿಚಾರಡ ದಿಪ್ಪು, ಪ್ರತಿಯೊಂಜಿ ವಿಚಾರಲ್ಲ ದಿಪ್ಪು ಆರು ಎಂಕ್ಲೆಗ್ ಎಡ್ಡೆ ಸಹಕಾರ ಕೊರ್ತೀರಿ. ಇನಿ ಯಾರನ್ನ ಮಗೆ ನಮನೊಟ್ಟುಗುಲ್ಲೇರು. ಇನಿ ಎಂಗ್ಲ ವರಂದ ಮೇಡಮು ಎನ್ನ ಬಗ್ಗೆ ಮಸ್ತ್ ಪಂಡೇರು. ಅಂಡ ಎಂಕಲು ಈ ಶಾಲೆ ಬಡವರಿಗೋಸ್ಕರ ಮಲ್ತನಂಚಿತ್ನ ಶಾಲೆ, ಈ ಶಾಲೆ ಅಭಿವೃದ್ಧಿ ಅಂಡ ಅಲ್ತ ಅಧ್ಯಾಪಕ ವೃಂದದಕಲು ಎಡ್ಡೆ ಕೆಲಸ ಮಲ್ಪೇರು. ಅಂಚಾದ ಈ ಕಾಶಿಪಟ್ಟಣ ಶಾಲೆ ಎಡ್ಡೆ ರೀತಿಡ್ ಆಪುಣು ಒಂದು ಪಂಡ್ರ ಯಾನು ಸಂತೋಷ ಪಡಪೆ. ಮೇಡಮ್ಗಳ ಅಭಿನಂದನೆ ಸಲ್ಲಿಸ ಒಂದು ಎಂಕಲ್ನ ಮ್ಯಾನೇಜರ್ ಆಯ್ನಂಚಿತ್ನ ಹೇಮಾ ಹೇಮಾ ಎಂಕಲು ಯಾನ್ ಮ್ಯಾನೇಜರ್ ಎಂದು ಅರೆಗ್ಲ ತರೆಟಿಜ್ಜಿ, ಯಾನ್ ಅಧ್ಯಕ್ಷ ಅದು ಎಂಕಲೆಗ್ಲ ತರೆಟಿಜ್ಜಿ. ಎಂಕಲು ಮಾತ ಸಮಾನ ದೃಷ್ಟಿಡ್ ತೂಪುನಂಚಿತ್ನ ಮಾತೆರೆಲ್ಲ ಒಂಜಿ ಪ್ರೀತಿ ವಿಶ್ವಾಸಡು ತೂದು ಎಂಕಲು ಒಟ್ಟುಗು ಕೆಲಸ ಮಲ್ಪಣಕ್ಲೆ ಈ ಪ್ರಶಸ್ತಿಗೆ ಕಾರಣಲ ಒಂಜಿ ಆರಾದು ಉಲ್ಲೆರ್ಲ ಪಂಡ್ರೆ ಯಾನೆ ಬಾರಿ ಸಂತೋಷ ಪಡೆಪೆ. ಇನಿ ಅಲ್ಪ ಭಗೀರಥೇರು ಭಗೀರಥೇರು ಗುರುದೇವದ ಬ್ಯಾಂಕ್ದ ಅಧ್ಯಕ್ಷರಾತೇರು ರಕ್ಷಿತೇರು ಪಂಡೇರು ಎಂಕಲು ತಾಲೂಕು ಮಟ್ಟದ ಕಾರ್ಯಕ್ರಮ ಮಲ್ಪ ಗಾಂದ್ ಅಪಗ ಅಪಗ ಭಗೀರಥೇರಿಗೆ ಎಂಕಲು ತಾಲೂಕು ಮಟ್ಟದ ಕಾರ್ಯಕ್ರಮ ಲೆಪ್ಪುಗ. ಇನಿ ಉಪಾಧ್ಯಕ್ಷರು ದ ಜಗದೀಶೇರನ್ನು ಪಾಡ್ಗಂದು ಎಂಕಲು ಅಂಚ ಪಾಡ್ದ ಆಂಡಲ ಆರು ಎನ್ನಕಲ್ಲ ಮಿತ್ತು ಪ್ರೀತಿ ದೀದು ಎಂಕಲ್ನ ಲೀಗಲ್ ಅಡ್ವೈಸರ್ ಆದುಲ್ಲೇರು ಎಂಕಲ್ನ ಬ್ಯಾಂಕ್ದ ಒಂಜಿ ಈತ್ ಪೊರ್ತು ಬೇಗ ಕಡೆ ಏನನ್ನು ಸ್ಟೇಜಿಗೆ ಮಿನಿ ಲೆಪ್ಪೊಡ್ಚಿ ಅನ್ ಬೇಗ ಪಾರ ಉಂಡು ಬಂಡೇರು. ಅಂಡ ಇನಿ ಎನ್ನ ಸನ್ಮಾನ ಆನೆಟ್ಟ ಉಂತುದು ಇನಿ ಭಗೀರಥೆರ್ಲ ಮುಲ್ಪ ಎಂಕಲು ಉಂಟು ಗುಲ್ಲೇರು ಆರು ಎಂಕ್ ಸದಾ ಮಾರ್ಗದರ್ಶನ ಕೊಡೊಂದಿಪ್ಪುನ ಭಗೀರಥೆರೆ. ಅಂಚನೆ ಮೂಲು ನನ್ನ ರಕ್ಷಿತೆರ್ನ ಎಕಡೆ ವಿಚಾರಣ ಪಂಡೆ ಯಾನ್ ಆರ್ನಂಚಿ ಒಂಜಿ ಕೆಲಸ ಮಲ್ಪಣಂಚಿತ್ನ ವ್ಯಕ್ತಿನೇ ಇನಿ ಬಂಗೇರು ಒಂಜಿ ಟೈಪುಡು ಕೆಲಸ ಮಲ್ತೊಂದಿತ್ತೆರ್ನ ರಕ್ಷಿತೆರ್ನ ಒಂಜಿ ವಿಧಾನನೆ ಬೇತೆ ಆರ್ನ ಚುರುಕುತನ. ಇನಿ ಕುಡ್ಲಾಡಿತ್ತೆರ್ನ ಮಧ್ಯಾಹ್ನ ಬೆಲ್ತಂಗಡುಳ್ಳೇರು ಬಯ್ಯಾಡಿ 7 ಗಂಟೆ ಫೋನ್ ಮಣ್ಣ ಏನ ಹಾಸನಡು ಪೋಂದುಲ್ಲೆ ಒಂಚೂರು ಮಿನಿಸ್ಟ್ರಕ್ಲ ಭೇಟಿ ಆವರುಂಡು ಊರದ ಅಭಿವೃದ್ಧಿ ಆವಡು ಪನ್ಪುಣ ದೃಷ್ಟಿಡ್ ರಾತ್ರಿ ಪಗೆಲು ಕೆಲಸ ಮಲ್ತೊಂದುಲ್ಲೇರು. ಅರೆಗೆ ಯಾನ್ ಅರೆಡ ಪಂತೆ ಯಾನ್ ಇರು ಇರೆಗೆ ಏತ್ ರೀತಿದ ಸಹಕಾರ ಬೋಡು ಐರು ಯಾನ್ ಕೊರ್ಪೆ. ಅಂಡ ಎನ್ನ ಒಂಜಿ ಕಾಶಿಪಟ್ಟಣದ ಹಿರಿಯ ಪ್ರಾಥಮಿಕ ಶಾಲೆದ 4 ಕೊಠಡಿ ಇರು ಈ ವರ್ಷನೇ ಕೊರೋಡು ಮುರಣದ ಲೀಸ್ಡ್ ಇಜ್ಜಿ ರಕ್ಷಿತಾರೆ ಯಾನ್ ಎಲ್ಲಂಜಿದ ಲೀಸ್ಡ್ ಐನು ಸೇರ್ಸ ಉಡುಂದಿರು ಇಡ ಯಾನ್ ಈ ವೇದಿಕೆದ ಎದುರುಡು ಪನ್ಪೆ. ಈ ಶಾಲೆಗೆ ಇರು ಇಂಗ್ಲೀಷ್ ಮೀಡಿಯಮ್ಗೂ ರೆಕಮೆಂಡ್ ಮಲ್ತಿದ್ದಾರೆ ಅವು ಆಪುನ ಹಂತದುಂಡು ಐನ್ಲ ಇರು ನೆರವೇರ್ಸಾದ ಕೊರಡು. ಎಂಕಲ ಪಟ್ಟಣದಡ್ಕ ರಸ್ತೆ ಒಂಜಿ ಹಾಳಾತಂಡು ಐನ್ ಇತ್ತೇನೆ ಸತೀಶ್ ಜಾರಕಿಹೊಳಿಡ ಪಾತೆರ್ದು ಒಂಜಿ ಆಪುನ ಹಂತದುಂಡು ಐನ್ಲ ಇರು ನೆರವೇರ್ಸಾದ ಕೊರಡು. ಈರು ಈರು ಈತ ಜನ ಮುಲ್ಪ ಸೇರ್ದೇರು ಈರ್ನ ಮೀತ್ ಪ್ರೀತಿ ಇಡ್ಲ ಎನ್ನ ಮೀತ್ ಪ್ರೀತಿ ಇಡ್ಲ ಆ ಪ್ರೀತಿನ ಈರು ಒರಿಪನೋಡು ಈ ಕೆಲಸನ ಪೂರ ಈರು ಮಲ್ಪೊಡು ಪಣದು ಯಾನೆ ಮಾತೆರ್ನ ಪರವಾದಿ ಈರೆಡೆ ಯಾನೆ ವಿಜ್ಞಾಪನೆ ಮಲ್ತೊಂದುಲ್ಲೆ. ಇನಿ ಜಾಸ್ತಿ ದಾಲ ಪಾತೆರ್ರ ಪೋಪುಜಿ ಎಂಕಲ್ಲ ಊರುದಕಲ್ ಕೊರ್ನೆ ಚಿತ್ನ ಪ್ರೀತಿ ವಿಶ್ವಾಸ ಆ ಪ್ರೀತಿ ವಿಶ್ವಾಸಕ್ಕೆ ಏಪಲ ಯಾನು ಚ್ಯುತಿ ಬರಂದಲೇಕ ನಿಕಲ್ನ ಪ್ರಾಮಾಣಿಕವಾಯಿನ ಸೇವೆನೆ ಯಾನೆ ಮಲ್ಪುವೆ. ನಿಕಲೆ ಏರು ಬಡವೆ ಬಲ್ಲಿದೆ ಅಂಚ ಇನಿ ಜಾತಿ ನೀತಿ ಪಕ್ಷ ಭೇದ ದಾಂತೆ ಯಾನೆ ನಿಕಲ್ನ ಒಟ್ಟುಗೆ ಯಾನೆ ಕೆಲಸ ಮಲ್ಪೆ ಪಂಡದು ಪಂಡೊಂದು ನಮ್ಮ ಈ ಒಂಜಿ ಅಭಿನಂದನಾ ಸಮಿತಿ ಮಲ್ತನ ಮಾತ ಸಮಿತಿದ ಅಧ್ಯಕ್ಷರನಕ್ಲಿಗೆ ಪದಾಧಿಕಾರಿನಕ್ಲಿಗೆ ಎನ್ನ ಮಿತ್ತೆ ಪ್ರೀತಿ ವಿಶ್ವಾಸದಿದು ರಾತ್ರಿ ಪಗೆಲು ಕೋಡೆ ಪದ್ರಾಡರೆ 1 ಗಂಟೆ ರಾತ್ರಿ ಮುಟ್ಟಲ ಕೆಲಸ ಮಲ್ತೇನಾಕಲು ಮಾತಾ ಉಲ್ಲೇರು. ಎನ್ನ ದೇವಸ್ಥಾನದ ಆಡಳಿತ ಮಂಡಳಿದ ಅಧ್ಯಕ್ಷರಿಗೆ ಮಾತಾ ಸದಸ್ಯರನಕಲು ಅಂಚೆನೆ ಪಂಚಾಯತಿದ ಮಾತಾ ಸದಸ್ಯರನಕ್ಲೆಗೆ ಎನ್ನ ಸೊಸೈಟಿದ ಮಾತಾ ನಿರ್ದೇಶಕರನಕ್ಲೆಗೆ ಸಿಬ್ಬಂದಿ ವರ್ಗದಕ್ಲೆಗೆ ಹಿರಿಯರು ಸೀತಾರಾಮ ರೈಕುಲು ಮುಲ್ಪ ಉಂದ್ಲೇರು ಎಂಕ್ ಒವ್ವೇ ರೀತಿದ ಮಾರ್ಗದರ್ಶನ ಯಾನ್ ಅರಡಕ್ಕೆ ಏನದೆ ಎಂಕುಲು ಮಲ್ತೊಂದುಲ್ಲ. ಇನಿ ಸೊಸೈಟಿನ ಒಂಜಿ ಹಂತ ಕೊನೋಡು ಪನ್ಪುಣ ಮಾತೆರ್ನ ಎಂಕಲ್ನ ಒಂಜಿ ಇಚ್ಛೆ ಉಂಡು ಒಂಜಿ ಹಾಲ್ ಪೂರ ಆವರ ಉಂಡು ಕೆಲವು ಮಾತ ಯೋಜನೆಲು ಪೂರ ಪಾಡೊಂದ ಇನ್ನು ಆ ಪೂರ ಯೋಜನೆಗಳಿಗೆ ಕಟೀಲ್ ದಾಸರಣಿರು ಅರಸುಲು ಪಡ್ಡೇರೆ ಬಿಟ್ಟುದಾರನ ಹಿರಿಯಕಲ್ನ ಮಾತ ಆಶೀರ್ವಾದ ಎಂಕಲೆಗ್ ಇಪ್ಪಾಡು ಪಂಡದು ಪಂಡೊಂದು ಇನಿ ಎನ್ನ ಯಾನ್ ಈತ್ ಜನ ಮುಲ್ಪ ಸೇರುಂಡು ಎಂಕುಲು ನಿರೀಕ್ಷೆ ಮಲ್ತಿಜ್ಜ ಆಂಡ ನಿರೀಕ್ಷೆ ಹಿಡ್ದು ಮಿತ್ತೆ ಇನಿ ಮುಲ್ಪ ಬಾರಿ ಜನ ಸೇರ್ದೆ ಎಂಕ ನಿಕಲ್ ಮಾತೆರ್ಲ ಆಶೀರ್ವಾದ ಮಲ್ತಾರೆ ಹಿರಿಯಕಲ್ ಮಾತೆರ್ಲ ಆಶೀರ್ವಾದ ಮಲ್ತಿದ್ದಾರೆ. ಇನಿ ಅರಸುಲೆಗ್ ಇಲ್ಲಲ್ಲಿ ಏರ್ಲೆಜ್ಜೇರು ಎಕಡೆ ಅನ್ನಾರಡು ಪಂತೆ ಈರು ಎನ್ನ ಭಾಷಣ ನೆಂಟ ಮಾತ್ರ ಕುಲ್ಲೋಡು ಈರೇನು ಕಡಪುಡ್ಬೆ ಎಂಕ್ ಕೆಲವು ಜನ ಮಾಲೆ ಸನ್ಮಾನ ಮಲ್ಪನಕ್ಲು ಉಲ್ಲೇರಂದು ಪುದರ್ ಕೊರ್ತೀರು ಯಾನ್ ಎದುರು ಅಲ್ಪ ಬತ್ತು ಉಂತುವೆ ದಯದೀದ ನಿಕಲ್ ಐಕ್ ಸಹಕಾರ ಕೊರಡು ಪಂಡದೆ ವಿನಂತಿನ ಮಲ್ತೊಂದು ಸಮಯದ ಇತಿಮಿತಿ ಉಂಡು ನಾಟಕ ಉಂಡು. ನಾಟಕಾದ ಆ ಜೋಕುಲ್ನ ಒಂಜಿ 4 ಡ್ಯಾನ್ಸ್ಲ ಬಾಕಿ ಒರಿದಂಡೆ. ಅಂಚ ನಿಕಲ್ ಮಾತ ಕಾರ್ಯಕ್ರಮಡ್ಲ ಭಾಗವಹಿಸಾದೆ ಇಂಗುಳು 5 ಗಂಟೆ ದೊಕ್ಕ ಫಲಾರದ ವ್ಯವಸ್ಥೆನೆ ಕಂಟಿನ್ಯೂ ಮಲ್ತೊಂದುಲ್ಲ. ಅಂಚ ಫಲಾರಲ್ಲ ಮಾತಿರ್ಲ ಸ್ವೀಕಾರ ಮಲ್ಪೊಡು ಒಂದು ಪಂಡದ ಪಂಡೊಂದು ಮೂಲು ಸೇರಿದನಂಚಿತ್ನ ಮಾತ ಹಿರಿಯರ ನಕಲೆಗ್ ಮಾತೆರೆಗ್ಲ ವೇದಿಕೆ ಹಿಡಿಪುನ ಮಾತ ಗಣ್ಯರಿಗೆ ಕುಡರ ವಂದಿಸಾದೆ ಅಸ್ರಣಿರನ ಆಶೀರ್ವಾದ, ಅರಸುಲ್ಲ ಆಶೀರ್ವಾದ, ಪಡ್ಡರ ಬೆಟ್ಟದಾರನ ಆಶೀರ್ವಾದ, ರೈಕಲ್ಲ ಆಶೀರ್ವಾದ, ಧರಣೇಂದ್ರರ ಆಶೀರ್ವಾದ, ಅಂಚಿನಿ ಎಂಕಲ್ನ ದನಿಕಲ್ನಾಕಲ್ನ ರಡ್ಡು ಜನತಲ ಆಶೀರ್ವಾದ, ಪಿ ಕೆ ರಾಜು ಪೂಜಾರನ ಆಶೀರ್ವಾದ, ಭಗೀರಥರನ ಆಶೀರ್ವಾದ, ಹಿರಿಯಕಲ್ನ ಮಾತ ಎಂಕೆ ಎಡ್ಡೆಪ್ಪು ಬಯಕೆನ ಯಾನ್ ಮಾತ ಸಂತೋಷೋಡು ಸ್ವೀಕಾರ ಮಲ್ಪೆ ಪಂಡದ ಪಂಡೊಂದು ಮಾತೆರೆಗ್ಲ ವಂದಿಸಾದೆ ಎನ್ನ ರಡ್ಡು ಪಾತೆರ ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್, ಜೈ ಸಹಕಾರಿ. ಭಾಗ್ಯೇಶು ಲಭ್ಯತೆ ನಾ ಪೌರುಷಂ ನ ವಿದ್ಯಾ ಮುಂದೊಂಜಿ ಪಾತೆರ ಉಂಡು. ಮನುಷ್ಯಗೆ ಭಾಗ್ಯ ಒಂಜಿತ್ತಂದ ಒವೇನ್ಲ ಪಡೆಯರ ಸಾಧ್ಯತೆ ಉಂಡು ಆ ಪಾತೆರದ ತಾತ್ಪರ್ಯ. ಅಂಚ ಇನ್ನು ಪ್ರಯತ್ನದ ಬೊಟ್ಟು ಕರೆಗೊಂಜಿ ಪೊರ್ಲುದ ಭಾಗ್ಯ ತಿಕ್ಕಂಡಿ ಸಹಕಾರ ರತ್ನ ಪನ್ಪುನಂಚಿನ ಪ್ರಶಸ್ತಿಲ್ಲ ಇನಿ ತರ್ಕೊಂಡಿರಿ. ಉಪಕಾರಿಯಾದ ಸಹಕಾರಿಯಾದ ಆ ಪ್ರಶಸ್ತಿನ ಪಡೆಯವರ ಸಾಧ್ಯತೆ ಉಂಡು ಅವೇನಿ ತರ್ಕೊಂದುಲಿರಿ. ಧರ್ಮದ ಮಜಲಿದೆ ಸತ್ಯದ ಬಿದೆ ಬಿತ್ತಿದೆ ನ್ಯಾಯದ ಕೊಡುಪು ತೆಗಿಲ್ಪಾದ ಇನಿ ರಾಜಕೀಯ ಕ್ಷೇತ್ರಗಳೇ ಮಿನ್ಕೊಂದಿಪ್ಪುನಾರಿ. ಸತೀಶ್ ಕೆ ಕಾಶಿಪಟ್ನ ನಮ್ಮ ಮಾತಿನಲ್ಲ ಮೋಕ್ಯದ ತಮ್ಮನ್ನು ಸ್ವೀಕಾರ ಮಲ್ದೇರ ಆರೊಂಜಿ ಹೃದಯ ಅಂತರಾಳದ ಪಾತಿರ ಬಂಡೇರು ದಾದ ಅಂದಿಕೆಂಡ ಎಂಕೆ ಇನಿ ಸಹಕಾರ ರತ್ನ ಪ್ರಶಸ್ತಿ ಮುಖ್ಯಮಂತ್ರಿಗಳು ಕೊಡ್ತೀರ ಅವೇಡ್ದು ಜಾಸ್ತಿ ಎಂಕೆ ಇನಿ ಖುಷಿ ದಾದ ಅಂದ್ಕೆಂಡ ಪುಟ್ಟೂರುಡು ಈತ ಜನ ಸೇರಿ ನಿಗಲು ಕೊರ್ಬುಣಂಚಿನ ಸನ್ಮಾನ ದಾದ ಉಂಡ ಅವು ಎಂಕೆ ತಿಕ್ಕುಣಂಚಿನ ಮಲ್ಲ ಸೌಭಾಗ್ಯ ಪಂಬುಣಂಚಿನ ಪಾತಿರ ಬಂತೀರಿ. ಇರಿಗೆ ಕುಡರ ವಂದನೆ ಅಭಿನಂದನೆ ಸಂದಾಯಿತ ಮಲ್ತೊಂದು ಬಂದಲ್ಲಿ ನಮ್ಮಡಪ್ಪ ಈ ಪುರ್ತುಡು ಎಂ ಕೆ ಆರಿಗ ಮರೋಡಿ ಹಿರಿಯಾರೆ ಜೊತೆಯಾತಿರು ಆರ್ನ ಇರುವಿಕೆಯನ್ನು ಗುರುತಿಸ ಒಂದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಮೋಕೆಡೆದುಕೊಂಡು ಅಂಚನೆ ನಾರಾವಿ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಅಧ್ಯಕ್ಷರಾದಿಪುರಂಚಿನ ಸುಧಾಕರ ಬಂಡಾರ್ಲ ಜೊತೆಯಾತಿರು ಅವರಿಗೆ ತುಂಬು ಹೃದಯದ ಆತ್ಮೀಯ ಮನಿಚನ ಸ್ವಾಗತ ಸುಸ್ವಾಗತನ ಬೇಕೊಂದು ಧನ್ಯವಾದ ಪನ್ಪುಣ ವಿತ್ ನಡಪನಂಚಿನ ಸಭಾ ಕಾರ್ಯಕ್ರಮಕ್ಕೆ ಮಾತ್ರ ಧನ್ಯವಾದ ಆದಿಪು. ನಾನು ದುಮ್ಮ ನಡಪನಂಚಿನ ಕಾರ್ಯಕ್ರಮ ಶುಭ ಹಾರೈಕೆ ಆವಡು ಪನ್ಪುನಂಚಿನ ಪಾತ್ರದ ಬೊಟ್ಟುಗು ಅಕ್ಕೇರಿಗೆ ಸೊಲ್ಮೇಲೆ ಸಂದಾಯಿತ ಮಲ್ಪಡು ಪಂಡದೆ ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರೇ ನಾಟಕ ರಂಗಭೂಮಿ ದಬರಿ ಕಲಾವಿದೆ ಆದಿಪುನಂಚಿನ ಮೊಹಮ್ಮದ್ ಶಾಫಿ ಈ ಕಾರ್ಯಕ್ರಮಕ್ಕೆ ಧನ್ಯವಾದ ಸಮರ್ಪಣೆ ಮಲ್ಪಡು ಪನ್ಪುನಂಚಿನ ಭಿನ್ನಯ ಮಂತಂದ್ರು. ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ನವದುರ್ಗ ಮೋಟಾರ್ಸ್ ಕಾರ್ನಾಡ್ ಮುಲ್ಕಿ ಇಲ್ಲಿಯ ಶಶಿ ಅಮೀನ್ ನಿಮ್ಮ ಉಪಸ್ಥಿತಿಯನ್ನು ನಾವು ಗೌರವಿಸ್ತಾ ಇದ್ದೇವೆ. ಹಲೋ ಆತ್ಮೀಯ ಬಂಧುಗಳೇ, ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತ ಸತೀಶ್ ಕೆ ಕಾಶಿಪಟ್ನ ಇವರ ಹುಟ್ಟೂರ ಅಭಿನಂದನಾ ಸಮಾರಂಭದಲ್ಲಿ ಆಶೀರ್ವಚನವನ್ನು ನೀಡಿದಂತಹ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಆಗಿರುವಂತಹ ಶ್ರೀ ಅನಂತ ಪದ್ಮನಾಭ ಅಸನ್ನರಿಗೆ ನಮ್ಮ ಕಾಶಿಪಟ್ನ ಮರೋಡಿ ಬರಾಡಿ ಹೊಸಂಗಡಿ ಬಡಕೋಡಿ ಗ್ರಾಮಸ್ಥರ ಪರವಾಗಿ ಧನ್ಯವಾದಗಳು ಸರ್. ಈ ಸಮಾರಂಭದ ದೀಪ ಪ್ರಜ್ವಲನೆ ಮಾಡುವ ಮುಖಾಂತರ ಸಮಾರಂಭವನ್ನು ಉದ್ಘಾಟನೆಗೈದಂತಹ ಶ್ರೀ ಕ್ಷೇತ್ರ ಪಡ್ಡಾರ ಬೆಟ್ಟುವಿನ ಅನುವಂಶೀಯ ಧರ್ಮದರ್ಶಿಗಳು ಆಗಿರುವಂತಹ ಶ್ರೀ ಎ ಜೀವಂದರ್ ಕುಮಾರ್ ಇವರಿಗೆ ನಮ್ಮ ಕಾಶಿಪಟ್ನ ಪೆರಾಡಿ ಮರೋಡಿ ಹೊಸಂಗಡಿ ಬಡಕೋಡಿ ಗ್ರಾಮಸ್ಥರ ಪರವಾಗಿ ಹಾಗೂ ಅಭಿನಂದನಾ ಸಮಿತಿಯ ಪರವಾಗಿ ತುಂಬು ಹೃದಯದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ಈ ಕಾರ್ಯಕ್ರಮದಲ್ಲಿ ಸನ್ಮಾನಿತರನ್ನು ಸನ್ಮಾನಿಸಿದಂತಹ ಅಜಿಲ ಸೀಮೆಯ ಅರಸರು ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲರ್ ಇವರಿಗೆ ನಮ್ಮೆಲ್ಲ ಗ್ರಾಮಸ್ಥರ ಪರವಾಗಿ ಹಾಗೂ ಅಭಿನಂದನಾ ಸಮಿತಿಯ ಪರವಾಗಿ ಈ ಕಾರ್ಯಕ್ರಮದ ಪರವಾಗಿ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮದಲ್ಲಿ ಗಣ್ಯ ಉಪಸ್ಥಿತಿ ಇದ್ದು ನಮಗೆ ಶುಭವನ್ನು ಹಾರೈಸಿರುವಂತಹ ಮಾಜಿ ಸಚಿವರು ಶ್ರೀ ಬಿ ರಮಾನಾಥರ ಇವರಿಗೆ ನಮ್ಮೆಲ್ಲ 5 ಗ್ರಾಮಸ್ಥರ ಪರವಾಗಿ ಹಾಗೂ ಅಭಿನಂದನಾ ಸಮಿತಿಯ ಪರವಾಗಿ ಧನ್ಯವಾದಗಳು ಸರ್. ಅದೇ ರೀತಿ ಈ ಸಮಾರಂಭದಲ್ಲಿ ಉಪಸ್ಥಿತಿ ಇದ್ದು ಶುಭವನ್ನು ಹಾರೈಸಿ ನಮ್ಮಿಂದ ನಿರ್ಗಮಿಸಿರುವಂತಹ ಶ್ರೀ ಶಶಿಕುಮಾರ್ ರೈ ಬಲ್ಯೊಟ್ಟಿ ಇವರಿಗೂ ಸಹ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮದಲ್ಲಿ ಇನ್ನೋರ್ವ ಮುಖ್ಯ ಅತಿಥಿಯಾಗಿ ಆಗಮಿಸಿ ಶುಭವನ್ನು ಹಾರೈಸಿರುವಂತಹ ಶ್ರೀ ಪಿ ಧರಣೇಂದ್ರ ಕುಮಾರ್ ಇವರಿಗೂ ಸಹ ಎಲ್ಲರ ಪರವಾಗಿ ಧನ್ಯವಾದಗಳು ಸರ್. ಈ ಸಮಾರಂಭದ ಇನ್ನೋರ್ವ ಮುಖ್ಯ ಅತಿಥಿ ಪ್ರವೀಣ್ ಕುಮಾರ್ ಜೈನ್ ಶಿರ್ತಾಡಿ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಅಧ್ಯಕ್ಷರು ಇವರಿಗೂ ಸಹ ಎಲ್ಲರ ಪರವಾಗಿ ಧನ್ಯವಾದಗಳು. ಇನ್ನೋರ್ವ ಮುಖ್ಯ ಅತಿಥಿ Shri P M Narayan Nishmitha towers ಇವರಿಗೂ ಸಹ ಧನ್ಯವಾದಗಳು. ಅದೇ ರೀತಿ ಇಲ್ಲಿ ಆಗಮಿಸಿ ಎಲ್ಲರ ಶುಭ ಹಾರೈಸಿದಂತಹ Shrimati Shubhavi, Shri Shripati Upadhyaya, Shrimati Vrinda P S, Shri Chintan Lobo, Shri Shekhar Kukkedi, Shri Richards George Pinto, Shrimati Hema, Shri P K Raju Pujari, Shri Jagadish Chandra D K ಇವರಿಗೂ ಧನ್ಯವಾದಗಳು ಸರ್. ಈ ಒಂದು ಕಾರ್ಯಕ್ರಮವನ್ನು ಅಚ್ಚುಕಟ್ಟಾಗಿ ನಿರೂಪಣೆ ಮಾಡಿದಂತಹ ನಮ್ಮ ಪ್ರೌಢಶಾಲೆಯ ಶಿಕ್ಷಕರು ಶ್ರೀ ದೇವದಾಸ್ ನಾಯಕ್, ಪ್ರಾಧ್ಯಾಪಕರು, ಇವರಿಗೂ ಸಹ ಧನ್ಯವಾದಗಳು ಸರ್. ಅದೇ ರೀತಿ ತುಳುವಿನಲ್ಲಿ ಅಚ್ಚುಕಟ್ಟಾಗಿ ನಿರೂಪಣೆ ಮಾಡಿದಂತಹ ತುಳು ನಿರೂಪಕರು ಸತೀಶ್ ಹೊಸ್ಮಾರ್ ಇವರಿಗೂ ಸಹ ಧನ್ಯವಾದಗಳು ಸರ್. ಅದೇ ರೀತಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿದ್ದಂತಹ ಬೇಬಿ ಕುಂದರ್ ಅವರಿಗೂ, ಶ್ರೀ ಸಂತೋಷ್ ಕುಮಾರ್ ಅವರಿಗೂ ಸಹ ಧನ್ಯವಾದಗಳು. ಈ ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ನಡೆಸಿಕೊಟ್ಟಂತಹ ನಮ್ಮ ಅಭಿನಂದನಾ ಸಮಿತಿಯ ಗೌರವ ಅಧ್ಯಕ್ಷರಾದಂತಹ ಎನ್ ಸೀತಾರಾಮ್ ರೈ ಇವರಿಗೂ ಸಹ ಧನ್ಯವಾದಗಳು. ಅದೇ ರೀತಿ ಅಭಿನಂದನಾ ಸಮಿತಿಯ ಅಧ್ಯಕ್ಷರು ಆಗಿರುವಂತಹ ಶ್ರೀ ನೆಕ್ಸ್ಟ್ ನೆಕ್ಸ್ಟ್ ಪುದಾರ್ ಮಾಡ್ಪ ಕಾರ್ಯಾಧ್ಯಕ್ಷರಾಗಿರುವಂತಹ ಪ್ರವೀಣ್ ಪಿಂಟೋ ಇವರಿಗೂ ಸಹ ಧನ್ಯವಾದಗಳು. ಅದೇ ರೀತಿ ಅಧ್ಯಕ್ಷರಾಗಿರುವಂತಹ ಸುರೇಶ್ ಅಂಚನ್ ಇವರಿಗೂ ಸಹ ಧನ್ಯವಾದಗಳು. ಅದೇ ರೀತಿ ಕಾರ್ಯದರ್ಶಿಯಾಗಿರುವಂತಹ ಮನೋಜ್ ಕುಮಾರ್ ಇವರಿಗೂ ಸಹ ಧನ್ಯವಾದಗಳು. ಅದೇ ರೀತಿ ನಮ್ಮ ಬ್ಯಾಂಕಿನ ಎಲ್ಲ ಸಿಬ್ಬಂದಿ ವರ್ಗದವರಿಗೆ, ಈ ಸ್ಥಳವನ್ನು ಅವಕಾಶ ಮಾಡಿಕೊಟ್ಟಂಥ ಪ್ರೌಢಶಾಲಾ ಶಿಕ್ಷಕ ವೃಂದದವರಿಗೆ, ಎಸ್ ಡಿ ಎಂ ಸಿ ಅವರಿಗೆ ಧನ್ಯವಾದಗಳು. ನೋಡಿ, ದಯವಿಟ್ಟು ಸನ್ಮಾನ ಮಾಡುವವರಿಗೆ ನಾವು ಹೆಸರನ್ನು ಕರಿತೇವೆ. ದಯವಿಟ್ಟು ಯಾರೂ ವೇದಿಕೆಗೆ ಬರಬೇಡಿ, ಬಂದರೆ ಗೊಂದಲ ಆಗ್ತದೆ. ಎಲ್ಲರೂ ಒಂದೇ ಸಲ ಬಂದರೆ ಇಲ್ಲಿ ಗೊಂದಲ ಆಗ್ತದೆ. ದಯವಿಟ್ಟು ಗಮನಿಸಿ, ದಯವಿಟ್ಟು ನಮ್ಮೊಂದಿಗೆ ಸಹಕರಿಸಿ ಅಂತ ವಿನಂತಿಸ್ತಾ ಇದ್ದೇವೆ. ದಯವಿಟ್ಟು ಸಹಕರಿಸಿ. ನಾವು ಹೆಸರನ್ನು ಕರಿತೇವೆ. ಸಂಘ ಸಂಸ್ಥೆಗಳು ಅವರು ಮಾತ್ರ ವೇದಿಕೆಗೆ ಬಂದು ಫೋಟೋವನ್ನು ತೆಗೆದು ಸನ್ಮಾನವನ್ನು ಮಾಡಿ ಹೋಗಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ನೀವೆಲ್ಲರೂ ಬಂದರೆ ಇಲ್ಲಿ ಗೊಂದಲ ಆಗ್ತದೆ, ಕಂಟ್ರೋಲ್ ಮಾಡಲಿಕ್ಕೆ ಆಗುವುದಿಲ್ಲ. ಹೌದು, ನಾವು ಹೇಳ್ತೇವೆ ಸರ್. ನಾವು ಮೊದಲಿಗೆ ಸರಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ, ಸರಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ. ಅದೇ ರೀತಿ ಹಿರಿಯರಾದಂತಹ ನಮ್ಮ ಪಿ ಕೆ ರಾಜು ಪೂಜಾರಿಯವರು, ಸತೀಶಣ್ಣನ ರಾಜಕೀಯ, ಸಾಮಾಜಿಕ, ಧಾರ್ಮಿಕ ಗುರು ಇವರು, ಅವರನ್ನು ಹರಸ್ತಾ ಇದ್ದಾರೆ. ಅಭಿನಂದನೆಗಳು ಸರ್. ಮುಂದೆ ಸರಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ, ಆದಷ್ಟು ಬೇಗ ಬರಬೇಕು. ಸರ್ಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ, ಸರಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ ಬನ್ನಿ. ಸರ್ಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ ಬನ್ನಿ ಬನ್ನಿ ಬನ್ನಿ. ನಮ್ಮ ಸರಕಾರಿ ಕಟೀಲು ಪ್ರೌಢಶಾಲೆ ಅಸ್ಲನ್ನರ ಡ್ರೈವರ್ ಎಲ್ಲಿದ್ರು ಕಾರ್ ಹತ್ರ ಹೋಗ್ಬೇಕಲ್ಲಿ. ಅದೇ ರೀತಿ ನಮ್ಮ ಎಚ್ ಎಂ ಅವರು ಬರಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಸರ್ಕಾರಿ ಪ್ರೌಢಶಾಲೆ ಕಾಶಿಪಟ್ನ ಮುಖ್ಯ ಶಿಕ್ಷಕರು ಹಾಗೂ ಶಿಕ್ಷಕ ವೃಂದ, ಶಾಲಾ ಎಸ್ ಡಿ ಎಂ ಸಿ ಕಾರ್ಯಾಧ್ಯಕ್ಷ ಹಾಗೂ ಅವರ ತಂಡ ಅವರನ್ನು ಗೌರವಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇವೆ. ಮುಖ್ಯ ಶಿಕ್ಷಕಿ ಶ್ರೀಮತಿ ವೃಂದಾ ಪಿ ಎಸ್ ವೇದಿಕೆಗೆ ಬರಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಬಂದ್ರು ಬಂದ್ರು ಬಂದ್ರು. ನಮ್ಮ ಶಾಲೆ ಪ್ರಾರಂಭ ಆಗಲಿಕ್ಕೆ ಬಹಳ ಮುಖ್ಯ ಕಾರಣಕರ್ತರು ಸತೀಶ್ ಕೆ ಕಾಶಿಪಟ್ನ. ಇವತ್ತಿನ ಒಂದಷ್ಟು ವಿದ್ಯಾರ್ಥಿಗಳ ವಿದ್ಯಾರ್ಜನೆಗೆ ಕಾರಣಕರ್ತರು. ಅವರೆಲ್ಲರೂ ಕೂಡ ಸನ್ಮಾನವನ್ನು ಮಾಡ್ತಾ ಇದ್ದಾರೆ. ಮುಂದೆಯೂ ಕೂಡ ಶಾಲೆಗೆ ತಮ್ಮ ಸಹಕಾರವನ್ನು ನಾವು ಬೇಡ್ತಾ ಇದ್ದೇವೆ. ಅಭಿನಂದನೆಗಳು. ಮುಂದೆ ಸರಕಾರಿ ಪ್ರಾಥಮಿಕ ಶಾಲೆ ಕಾಶಿಪಟ್ನ, ಸರಕಾರಿ ಪ್ರಾಥಮಿಕ ಶಾಲೆ ಕಾಶಿಪಟ್ನ, ಸರಕಾರಿ ಪ್ರಾಥಮಿಕ ಶಾಲೆ ಕಾಶಿಪಟ್ನ. ರೆಡಿ ಇರಿ. ಬರೇಕ ಬರೇಕ ಬರೇಕ. ಹಾಂ, ಸರ್ಕಾರ, ಹಾಂ, ಒಂದೇ ನಿಮಿಷ ಒಂದೇ ನಿಮಿಷ. ಕಾಶಿಪಟ್ಟಣ ಪಂಚಾಯತ್ ಸಿಬ್ಬಂದಿ ಮುಖೇಶ್ ಎಲ್ಲಿದ್ರು ವೇದಿಕೆ ಮುಂಭಾಗಕ್ಕೆ ಬರಬೇಕಲ್ಲಿ. ದಯದಿದೆ ಸನ್ಮಾನ ಮಲ್ತನಗಲಿಂಗ್ಲ ಆಯ್ನತ್ ಬೇಗ ಆ ವೇದಿಕೆನ ಬುಡು ಕೊರಡು ನನಾತೆ ವೇದಿಕೆ ಕಾರ್ಯಕ್ರಮ ನಡಪರಂಡು ಅಂಜ ದಿಪ್ಪುನಗ ಸನ್ಮಾನ ಸಮರ್ಪಣೆ ಮಲ್ತನ ಮಲ್ತನಗಲಿ ಆಯ್ನತ್ ಬೇಗ ನಿಗಲಿ ಆ ವೇದಿಕೆನ ಬುಡು ಕೊರಡು ಬಂದ ಭಿನ್ನಯ ಮಲ್ತೊಂದು. ಎಸ್, ಸರ್ಕಾರಿ ಪ್ರಾಥಮಿಕ ಶಾಲೆ ಕಾಶಿಪಟ್ನ, ಪ್ರಾಥಮಿಕ ಶಾಲೆ ಕಾಶಿಪಟ್ನ ಬನ್ನಿ. ಅದೇ ರೀತಿ ಎಸ್ ಡಿ ಎಂ ಸಿ ಅಧ್ಯಕ್ಷರಾದಂಥ ವಿದ್ಯಾನಂದ ಮತ್ತು ಅವರ ತಂಡ, ಎಸ್ ಡಿ ಎಂ ಸಿ ಅವರು, ಅವರನ್ನು ಸನ್ಮಾನಿಸಬೇಕು ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಅದಾದ ನಂತರ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಎ, ಬಿ ಮತ್ತು ಸಿ ಒಕ್ಕೂಟ ಕಾಶಿಪಟ್ನ ರೆಡಿ ಇರಿ. ಒಂಜಿ ಪ್ರಕಟಣೆ ಅಲ್ಪ ಮೈಮೂನ ಪನ್ಪುನಾರ್ ಇರ್ನ ಬಾಲೆ ಮುಲ್ಪ ಕುಲೊಂದು ಬುಲ್ತೊಂದುಂಡು. ಆ ಬಾಲೆ ನೀರು ಮುಲ್ಪ ಲೆತ್ತೊಂದು ಪೋಡು ವೇದಿಕೆದ ಬಲತ ಮರ್ಗಿಲ್ಗೆ ಬರೋಡಿರಿ ಮೈಮುನ. ಬೇಗ ನಿಮ್ಮ ಕ್ರಮವನ್ನು ಮುಗಿಸಿ ಫಾಸ್ಟ್. ಎಲ್ಲರಿಗೂ ಅಭಿಮಾನ ಇದೆ, ಎಲ್ಲರೂ ನಾವು ಸನ್ಮಾನ ಮಾಡಬೇಕಂತೇಳಿ ಹಾತೊರಿತಾ ಇದ್ದೇವೆ. ದಯವಿಟ್ಟು ಯಾರು ಅರ್ಜೆಂಟ್ ಮಾಡಬೇಡಿ, ದಯವಿಟ್ಟು ಯಾರು ಅರ್ಜೆಂಟ್ ಮಾಡಬೇಡಿ. ನೆಕ್ಸ್ಟ್ಗೆ ನಾರಬಿ ಸಿ ಎ ಬ್ಯಾಂಕ್ದಾಗಲಿ, ನಾರಬಿ ಸಿ ಎ ಬ್ಯಾಂಕ್ನವರು ಬನ್ನಿ. ಯಾರು ದಯವಿಟ್ಟು ಅರ್ಜೆಂಟ್ ಮಾಡಬೇಡಿ. ಪಂಚಾಯತ್ ಅಧ್ಯಕ್ಷರ ಜೊತೆಯಾಗಿ ದೆದಿದೆ ಏರೆಗೆ ವಾ ತಂಡದಾಗಲೇ ಲೆಪ್ಪುನು ಕೊರ್ಪ ನಿಕ್ಲ ಆಯ್ನೆತ್ ಬೇಗ ಬತ್ತದೆ ಆ ಗೌರವಾರ್ಪಣೆಯನ್ನು ಮುಗಿಪೋಡು. ದಯನ್ ಪಂಡ ನೆತ್ತ ಬೆರಿಕೆ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ವೇದಿಕೆ ನಡಪರೋಣ. ಇದ್ರ ಜೊತೆಟೆ ಪಿಂಗಾರ ಕಲಾವಿದರೆಡಿದೆ ಈ ವರ್ಷದ ವಿನೂತನ ಶೈಲಿದ ಅದ್ಭುತ ನಾಟಕ ಓಂಕಾರ ನಾಟಕಲ ಪ್ರಸ್ತುತ ಅವರುಂಡು. ಆ ನಿಲಿಟ್ ನಿಗ್ಲ ಆಯ್ನತ್ ಬೇಗ ಬತ್ತದೆ ಆ ಗೌರವಾರ್ಪಣೆನೆ ಮುಗಿಪೋಡು. ಸಹಕಾರ ಕೊರಡು ಬಂದ ವಿನಂತಿ ಮತ್ತೊಂದು. ದಯವಿಟ್ಟು ಯಾರು ಕೂಡ ಅರ್ಜೆಂಟ್ ಮಾಡಬೇಡಿ, ಏರ್ಲ ಅರ್ಜೆಂಟ್ ಮಲ್ಪೊಡ್ಚಿ. ನಮ್ಮ ಮಾತಾ ಅಭಿಮಾನನ ಸತ್ಷಣ್ಣನ ಮಿತ್ತುಂಡು, ಏರ್ಲ ಅರ್ಜೆಂಟ್ ಮಲ್ಪೊಡ್ಚಿ ದಯದೀದ್. ದುಂಬುದ ಸನ್ಮಾನ ಪ್ರಧಾನ ವೇದಿಕೆದ ಬಜೆಟ್ ವೇದಿಕೆಡ ನಡಪರೆಂಡು. ದಯದೀದ್ ಮಾತೇರ್ಲ ಏರ್ಲ ಅರ್ಜೆಂಟ್ ಮಲ್ಪರೆ ಬಲ್ಲಿ. ದಯವಿಟ್ಟು ಯಾರು ಅರ್ಜೆಂಟ್ ಮಾಡಬೇಡಿ, ಹೆಸರು ಕರೆದಾಗೆ ಮಾತ್ರ ಬನ್ನಿ ಅಂತೇಳಿ ವಿನಂತಿಸ್ತಾ ಇದ್ದೇನೆ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಎ ಬಿ ಸಿ ಒಕ್ಕೂಟ. ಈ ವೇದಿಕೆಡೆ ಸಾಂಸ್ಕೃತಿಕ ಕಲರವ ಕೈತಲದ ಪ್ರತಿಭೆಲನ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಒಕ್ಕೂಟ ನಿಗದಿತ ಬರೆಯರು ಬೆಳೆದ ಬೊಕ್ಕ ಕದಂಬ ನಾಟಕದ ತಂಡದ ರಂಗಭೂಮಿ ನಾಟಕಡೆ ಒಂಜಿ ಅದ್ಭುತ ಸಂಚಲನ ಪುಟ್ಟುಪಾಡಿ ನಂಚಿನ ರಂಗಭೂಷಣ ಮಣಿ ಕೋಟೆ ಬಾಗಿಲು ಇಮೇರಿನ ಕತೆ ಸಂಭಾಷಣೆ ನಿರ್ದೇಶನದ ಸಾರಥ್ಯದ ಪಿಂಗಾರ ಕಲಾವಿದರೆ ಬೆದ್ರ ಮಗಳು ಅಭಿನಯ ಮಲ್ಪನಂಚಿನ ನಾಟಕ ಆಯ್ತಾ. ಈ ಭಾಗದ ಪೆರ್ಮೆದ ಕಲಾವಿದರೆ ರಂಜಿತ್ ಕಾಶಿಭಟ್ನ ಬೊಕ್ಕ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಅಭಿನಯ ಮೂರ್ದು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಎ ಬಿ ಸಿ ಒಕ್ಕೂಟ ಕಾಶಿಪಟ್ನ. ಈಗ ಈಗ ಯಾವುದು? ಬಿಲ್ಲವ ಬ್ರಿಗೇಡ್, ಬಿಲ್ಲವ ಬ್ರಿಗೇಡ್ ಬಡಕೋಡಿ ಹೊಸಗಡಿ. ಯಾರು ಅರ್ಜೆಂಟ್ ಮಾಡಬೇಡಿ ದಯವಿಟ್ಟು. ಬಸ್ ಬತ್ನಕ್ಲಡೆ ಬಸ್ ದಡೆ 9 ಗಂಟೆಗೆ ಬೋರ್ಡ್ ಮಾತಿರ್ಲ ಹೊಸಂಗಡಿ ಅರ್ಜೆಂಟ್ ಮಾಡಬೇಡಿ ಯಾರು, ಒಟ್ರಾಸಿ ಆಗ್ತದೆ ಮತ್ತೆ. 9:30ಗೆ ಬಸ್ ಬಿಡ್ಪುಣಲ್ಪ. ಒಂದು ನಿಮಿಷ ನನಗೆ ಸ್ವಲ್ಪ ಸೈಡ್ ಅಲ್ಲಿ ಜಾಗ ಕೊಡಿ. Hello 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 mic test hello hello. ಗಮನಿಸಿ, ದಯವಿಟ್ಟು ಯಾರು ಅರ್ಜೆಂಟ್ ಮಾಡಬೇಡಿ, ಎಲ್ಲರಿಗೂ ಅವಕಾಶ ಇದೆ. ನೀವು ಅರ್ಜೆಂಟ್ ಮಾಡಿದರೆ ಎಲ್ಲ ಅವಾಂತರಗಳಾಗ್ತವೆ ಮತ್ತೆ. ಗಮನಿಸಿ, ಮುಂದೆ ಮುಂದೆ ಪುತ್ತಿಲ ಬರಕೆ, ಪುತ್ತಿಲ ಬರಕೆ, ಪುತ್ತಿಲ ಬರಕೆ ಕಾಶಿಪಟ್ನ. ಪುತ್ತಿಲ ಬರ್ಕೆಯವರು ದಯವಿಟ್ಟು ಅನೌನ್ಸ್ ಮಾಡಿದ ಹಾಗೆ ಬನ್ನಿ, ಕಷ್ಟ ಆಗ್ತದೆ. ಎಲ್ಲರಿಗೂ ಫೋಟೋ ಬೇಕು, ಹಾಗಾಗಿ ಯಾರು ಅರ್ಜೆಂಟ್ ಮಾಡಬೇಡಿ. ದಯವಿಟ್ಟು ನಮ್ಮ ಸ್ವಲ್ಪ ಕಾರ್ಯಕರ್ತರು ಇಲ್ಲಿ ಸೈಡಿನ ಸ್ಟೇಜ್ ಹತ್ರ ಬರಬೇಕು ಅಂತ ವಿನಂತಿಸ್ತಾ ಇದ್ದೇನೆ. ಯಾರು ದಯವಿಟ್ಟು ಅವಸರ ಮಾಡಬೇಡಿ, ದಯವಿಟ್ಟು ಯಾರು ಅವಸರ ಮಾಡಬೇಡಿ, ನಮಗೆ ನಿಭಾಯಿಸ್ಲಿಕ್ಕೆ ಕಷ್ಟ ಆಗ್ತದೆ. ಎಲ್ಲರೂ ನಮ್ಮವರೇ. ಜೀರ್ಣೋದ್ಧಾರದ ಸಮಯದಲ್ಲಿ ಸತೀಶ್ ಅಣ್ಣ ಮಾಡಿದಂತಹ ಉಪಕಾರವನ್ನು ಅವರು ಯಾವತ್ತೂ ಸ್ಮರಿಸ್ತಾ ಇದ್ದಾರೆ. ಸರ್ಕಾರದ ಎಲ್ಲ ಅನುದಾನಗಳನ್ನು ಅವರಲ್ಲಿ ದೊರಕಿಸಿಕೊಡುವಲ್ಲಿ ಸತೀಶ್ ಅಣ್ಣನ ಪಾತ್ರವನ್ನು ಗಮನಿಸಿ ಅವರು ಈ ದಿನ ಅವರನ್ನು ಸನ್ಮಾನಿಸ್ತಾ ಇದ್ದಾರೆ. ನೆಕ್ಸ್ಟ್ ಮಹಿಳಾ ಹಾಲು ಉತ್ಪಾದಕರ ಮಹಿಳಾ ಸಂಘ ಮರೋಡಿ. ಮರೋಡಿ ನೋಡಿ, ಎಲ್ಲರೂ ಮಾತಾಡಬೇಡಿ, ಗೊಂದಲ ಆಗ್ತದೆ, ಗಮನಿಸಿ. ತುಂಬಾ ಜನ ಇದ್ದಾರೆ, ಎಲ್ಲರೂ ನಮ್ಮವರೇ. ಮರೋಡಿ ಹಾಲು ಉತ್ಪಾದಕರ ಸಂಘ, ಮಹಿಳಾ ಸಂಘ ಮರೋಡಿ. ಸಂಘದ ಎಲ್ಲ ಚಟುವಟಿಕೆಗಳಿಗೆ ಬ್ಯಾಂಕಿನ ವತಿಯಿಂದ ಆಗಬಹುದಾದಂತಹ ಎಲ್ಲ ಸಹಕಾರವನ್ನು ನೀಡಿದವರು ಸತೀಶಣ್ಣ. ಮರೋಡಿಯಲ್ಲಿ ಹಾಲು ಉತ್ಪಾದಕರ ಮಹಿಳಾ ಸಂಘ ಸಬಲೀಕರಣಕ್ಕೆ, ಸಂಘದಲ್ಲಿ ಹಾಲು ಸಂಗ್ರಹದ ಹೆಚ್ಚಳಕ್ಕೆ ಬೇಕಾದಂತಹ ಸಾಲದ ಅನುದಾನವನ್ನು ಬ್ಯಾಂಕಿನಿಂದ ಒದಗಿಸಿಕೊಟ್ಟವರು ಸತೀಶಣ್ಣ. ಆ ಉಪಕಾರ ಸ್ಮರಣೆಯಲ್ಲಿ ಮರೋಡಿ ಹಾಲು ಉತ್ಪಾದಕರ ಮಹಿಳಾ ಸಂಘ ಅವರು ಸನ್ಮಾನಿಸ್ತಾ ಇದೆ. ಮುಂದೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ABC ಬನ್ನಿ. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ABC. ಮುಂದೆ ಬಿಲ್ಲವ ಬ್ರಿಗೇಡ್ ಪೆರಾಡಿ ಆಗಿದೆ. ಮುಂದೆ ಅಬ್ದುಲ್ ಕಲಾಂ ಚಾರಿಟೇಬಲ್ ಟ್ರಸ್ಟ್ ಮರೋಡಿ. ಸ್ವಲ್ಪ ಹಿಂದೆ ನಿಲ್ಲಿ, ದಯವಿಟ್ಟು ದಯವಿಟ್ಟು. ನಾವು ಜಾಸ್ತಿ ಎಲ್ಲರೂ ನಮ್ಮವರೇ ಅಲ್ವಾ? ಎಸ್, ಮುಂದೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ. ದಯವಿಟ್ಟು ಬೇರೆ ಯಾರು ಬರಬೇಡಿ, ದಯವಿಟ್ಟು ಬೇರೆ ಯಾರು ಬರಬೇಡಿ. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ. ಎಸ್ ಎಸ್, ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ. ದಯವಿಟ್ಟು ಅರ್ಜೆಂಟ್ ಮಾಡಬೇಡಿ ಯಾರು, ಎಲ್ಲರಿಗೂ ಅವಕಾಶ ಇದೆ. ಯಾಕೆ ಅರ್ಜೆಂಟ್ ಮಾಡ್ತೀರಿ? ಯಾಕೆ ಅರ್ಜೆಂಟ್ ಮಾಡ್ತೀರಿ? ನಮ್ಮನ್ನೆಲ್ಲ ಮನರಂಜಿಸಲಿಕ್ಕೆ ಒಳ್ಳೆಯ ಒಂದು ನಾಟಕ ಇದೆ, ವಿದ್ಯಾರ್ಥಿಗಳ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇದೆ. Yes, thank you. Dharmasthala ಗ್ರಾಮಾಭಿವೃದ್ಧಿ ಯೋಜನೆ ಎಬಿಸಿ ಒಕ್ಕೂಟ ಕಾಶಿಪಟ್ಟಣ. ಯಾರೆಲ್ಲ ಫಲಹಾರವನ್ನು ಮಾಡಲಿಲ್ಲ ತಾವು ದಯವಿಟ್ಟು ಫಲಹಾರವನ್ನು ಮಾಡಬೇಕು ಅಂತ ವಿನಂತಿಸ್ತಾ ಇದ್ದೇನೆ. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪೂಜ್ಯ ಹಾವಂದರ ಸದಾಶಯ. ಗ್ರಾಮ ಗ್ರಾಮಗಳಲ್ಲಿರುವಂತಹ ಕುಟುಂಬಗಳು ಉದ್ಧಾರ ಆದರೆ ಗ್ರಾಮ ಉದ್ಧಾರ ಆಗ್ತದೆ, ದಾನದ ಮೂಲಕ ರಾಷ್ಟ್ರ ಉದ್ಧಾರ ಆಗ್ತದೆ ಎನ್ನುವಂತಹ ಸದಾಶಯದೊಂದಿಗೆ ಪ್ರಾರಂಭವಾದಂತಹ ಗ್ರಾಮಾಭಿವೃದ್ಧಿ ಒಕ್ಕೂಟ ಇವರ ವತಿಯಿಂದ ಬಹುಶಃ ಎಲ್ಲ ಸಂಘದ ಕಾರ್ಯಕರ್ತರಿಗೆ ಒಂದು ಪ್ರೇರಣೆ. ಮುಂದೆ ಅಬ್ದುಲ್ ಕಲಾಂ ಚಾರಿಟೇಬಲ್ ಟ್ರಸ್ಟ್ ಮರೋಡಿ. ದಯವಿಟ್ಟು ಯಾರು ಅರ್ಜೆಂಟ್ ಮಾಡಬೇಡಿ ಪ್ಲೀಸ್. ಎಸ್ ಎಸ್, ಮುಂದೆ ಅಬ್ದುಲ್ ಕಲಾಂ ಚಾರಿಟೇಬಲ್ ಟ್ರಸ್ಟ್ ಮರೋಡಿ. ಕಂಡ ಶ್ರೇಷ್ಠ ರಾಷ್ಟ್ರಪತಿ ಡಾಕ್ಟರ್ ಎಪಿಜೆ ಅಬ್ದುಲ್ ಕಲಾಂ ಅವರ ಹೆಸರಿನೊಂದಿಗೆ ಪ್ರಾರಂಭ ಆದಂತಹ ಈ ತಂಡದ ಎಂಎಸ್ ಪೂಜಾರಿ, ಸಂಘದ ಅಧ್ಯಕ್ಷರು ರವಿ ಉಚ್ಚೂರು ಮರೋಡಿ, ಅದೇ ರೀತಿ ಟ್ರಸ್ಟಿಯ ಸದಸ್ಯರಾದಂತಹ ಅಬ್ದುಲ್ ಸಲಾಂ ಪಯ್ಯದಟ್ಟು ಮರೋಡಿ, ರಾಜವೀರ್ ಜೈನ್ ಗಾಳಿವನ ಮರೋಡಿ, ಶಶಿ ಅಮೀರ್ ಮುಲ್ಕಿ ಇವರು ಡಾಕ್ಟರ್ ಎಪಿಜೆ ಅಬ್ದುಲ್ ಕಲಾಂ ಅವರ ಹೆಸರಿನಲ್ಲಿ ಕಟ್ಟಿಕೊಂಡಂತಹ ಸಂಘ ನಿರ್ವಸಿತರಿಗೆ ಜಾತಿ ಮತ ಭೇದ ಪಕ್ಷಭೇದವಿಲ್ಲದೆ ಸಮಾಜದ ಕಟ್ಟಕಡೆಯ ವ್ಯಕ್ತಿಗೆ ಸಹಾಯ ಮಾಡುವ ಉದ್ದೇಶದಿಂದ ಸಿದ್ಧ ಮಾಡಿಕೊಂಡಿದ್ದಂತಹ ಈ ಟ್ರಸ್ಟ್ ಇದರ ಪರವಾಗಿ ಸತೀಶಣ್ಣನಿಗೆ ಸನ್ಮಾನವನ್ನು ಮಾಡ್ತಾ ಇದ್ದಾರೆ. ಎಸ್, ಅಭಿನಂದನೆಗಳು. ಮುಂದೆ ಮುಂದೆ ಅರುವ ಕೊರಗಪ್ಪ ಶೆಟ್ಟಿ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಹೊಳದಂಗಡಿ ಯಕ್ಷಗಾನ ಕಲಾವಿದರ ಕಡೆಯಿಂದ ಸನ್ಮಾನ ಆಗ್ತಾ ಇದೆ. ಅರುವ ಕೊರಗಪ್ಪ ಶೆಟ್ಟಿ, ಅರುವ ಕೊರಗಪ್ಪ ಶೆಟ್ಟಿ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಹೊಳದಂಗಡಿ. ಮುಂದೆ ಮರೋಡಿ ಕಾಂಗ್ರೆಸ್ ಬೂತ್ ಸಮಿತಿ, ಮರೋಡಿ ಕಾಂಗ್ರೆಸ್ ಬೂತ್ ಸಮಿತಿ ಬನ್ನಿ. ಮರೋಡಿ ಕಾಂಗ್ರೆಸ್ ಬೂತ್ ಸಮಿತಿ. ಎಸ್, ಮರೋಡಿ ಕಾಂಗ್ರೆಸ್ ಬೂತ್ ಸಮಿತಿ, ಮರೋಡಿ ಕಾಂಗ್ರೆಸ್ ಬೂತ್ ಸಮಿತಿ. ಅದಾದ ನಂತರ ಪೆರಾಡಿ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘ ರೆಡಿ ಇರಬೇಕು. ಮರೋಡಿ ಕಾಂಗ್ರೆಸ್ ಬೂತ್ ಸಮಿತಿ. ಪ್ರಧಾನ ವೇದಿಕೆಯಲ್ಲಿ ಇದೀಗ ಶಾಲಾ ವಿದ್ಯಾರ್ಥಿಗಳ ನೃತ್ಯ ಸಿಂಚನ ಮುಂದುವರಿಯುತ್ತಾ ಇದೆ, ಗಮನಿಸಿ. ನನ್ನ ತಮ್ಮ ಅವನಿಗಾಗಿ ಏನು ತಗೊಳ್ಳಲ್ಲ, ಅದಕ್ಕೆ ಮುಂದೆ ಪೆರಾಡಿ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘ, ಪೆರಾಡಿ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘ, ಪೆರಾಡಿ ಹಾಲು ಉತ್ಪಾದಕರ ಸಹಕಾರಿ ಸಂಘ. ಅದಾದ ನಂತರ ಪ್ರಾಥಮಿಕ ಶಿಕ್ಷಕರ ಸಹಕಾರಿ ಸಂಘ. ಮೋಕೆದ ಕಲಾಭಿಮಾನಿಲೆ, ನನ್ನ ಕೆಲವೇ ಪೊರ್ತುಡಿ ವೇದಿಕೆಡೆ ಒಂಜಿ ಪೊರ್ಲುದ ನಾಟಕ ಬಿತ್ತಾರ ಅವರೊಂಡು ಮಣ್ಣಿ ಕೋಟೆ ಬಗ್ಲಿ ಮೇರಿನ ಸಾರಥ್ಯದ ಪಿಂಗಾರ ಕಲಾವಿದರು ಮೊದಲು ಅಭಿನಯ ಮಲ್ಪುನಂಚಿನ ಈ ವರ್ಷದ ವಿನೂತನ ಶೈಲಿದ ಹೊಸ ದೇಕಿದ ನಾಟಕ ಪ್ರಸ್ತುತ ಅವರುಂಡು. ಕಲಿಯುಗ ಬರದ ಕಂದಲ ಕಂದ ಸಬರಿಗಿರಿ ವಾಸ ಆ ಅಯ್ಯಪ್ಪ ಸ್ವಾಮಿನ ಭಕ್ತಿ ಆರಾಧನೆದ ಪುಣ್ಯ ಕಥನೆ ಓಂಕಾರ ಬಂದನಂಚ ನಾಟಕದ ಪ್ರಸ್ತುತ ಅವರುಂಡು. ಸುರುಡ್ದ ಕಡೆಮುಟ್ಟ ಈ ನಾಟಕನ ವೀಕ್ಷಣೆ ಮಲ್ಪಲೆ. ಪ್ರದರ್ಶನ ಆಯ್ನ ಪ್ರತಿ ಒಂಜಿ ಕಥೆಗಳ ಜನಮನ ಗೆದ್ದಿನಂಚಿನ ಅದ್ಧೂರಿ ರಂಗವಿನ್ಯಾಸದ ವಿನೂತನ ಶೈಲಿದ ನಾಟಕ ಪಿಂಗಾರ ಕಲಾವಿದರು ಮೊದಲು ಅಭಿನಯ ಮಲ್ಪುನಂಚಿನ ಓಂಕಾರ ನಾಟಕ ಪ್ರಸ್ತುತ ಅವರನ್ನು ಮಾತ ಕಲಾಭಿಮಾನಿ ಬಂದಲ್ಲ ಕಡೆಮಟ್ಟ ಇಬ್ಬರು ಈ ನಾಟಕನ ವೀಕ್ಷಣೆ ಮಲ್ಪಡ ನಂಚಿನ ನಿರ್ಣಯ ಮಲ್ಪುಂಡು. ನಾಟಕದ ಒಂದು ನಾಲು ನೃತ್ಯ ಪ್ರದರ್ಶನ ಬಾಕಿ ಉಂಟು. ಸಾಂಸ್ಕೃತಿಕ ರಂಗದ ಐಸಿರಡು ಎದುರ ಎದುರು ನಾಟ್ಯದ ನಿನಾದನೆಲ್ಲ ಉತ್ತಾರ ಆವರಣ. ತೂವೊಂದು ಸಿನಿಮಾ ಕಲಾಭಿಮಾನಿಲೆ ರಂಗಾಲಂಕಾರಕ್ಕೆ ಕೇವಲ 5 ನಿಮಿಷದ ಕಾಲಾವಕಾಶ ನಿಗಲ ಎನ್ನುವುದಿಲ್ಲ. ಅಬಿಡ್ದು ಬೊಕ್ಕ ನಿಗಲ ಎದುರು ಹೊಂದಿಕೊಳ್ಳುವುದ ನಾಟಕ ಬೇತಾರ ಅವರನ್ನು ಅಬಿಡ್ದು ಈ ಪ್ರೌಢಶಾಲೆದ ವಿದ್ಯಾರ್ಥಿಗಳಿದೆ ಅಂಚನೆ ಊರ್ದ ಪ್ರತಿಭೆಗಳಿದೆ ಸಾಂಸ್ಕೃತಿಕ ಕಲಾರವ ಮೂರ್ದ ಬರೆಯರನ್ನು ನಿಗಲ ಮಾತೆಲ್ಲ ಶಾಂತ ರೀತಿಯಲ್ಲಿ ಇತ್ತೊಂದು ಈ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ಪಡು ಮುನಚಿನ ಭಿನ್ನೆ ಮಲ್ತೊಂದುಲೆ. ಮಾತ ಸಚ್ಚನ ಕಲಾಭಿಮಾನಿ ಬಂದುಲೆ ನಿಗಲಿಗೆ ಒಂದು ಮೋತದ ಲೆಪ್ಪೋಲೆಯನ್ನು ಸಂದಯಿತ ಮಲ್ತೊಂದುಲ್ಲ. ಯಕ್ಷ ಬಳಗ ನಾರಬಿ ಮಕ್ಕಳ ಆಶ್ರಯಡೆ ಯಕ್ಷಗಾನ ಬಯಲಾಟ ಸಮಿತಿ ಮೂಡುಕೋಡಿ ಮಕ್ಕಳ ಸಹಯೋಗಡೆ ಶ್ರೀ ಆದಿ ಧೂಮಾವತಿ ಶ್ರೀ ದೇವಿ ಬೈದಿತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಮೂಲಸ್ಥಾನ ಗೆಜ್ಜೆಗೆರೆ ಮೇಳದಗಳಿದೆ. ಬರ್ಪಿ ಪದ್ದೊರ್ಮ ಪದ್ರಾಡು 2025 ಶುಕ್ರವಾರ ದಾನಿ ಬಯ್ಯ 6 ಗಂಟೆ ಹಿಡಿದು ರಾತ್ರಿ 1.5 ಗಂಟೆ ಮುಟ್ಟ ಮೂಡುಕೋಡಿ ಬೆದ್ರಡ್ಡ ಹಾಲು ಉತ್ಪಾದಕರ ಸಹಕಾರ ಸಂಘದ ಕೈತಲ್ಲೆ ಸಾಂಪ್ರದಾಯಿಕ ರಂಗಸ್ಥಳಕ್ಕೆ ಶ್ರೀ ಶನೀಶ್ವರ ಮಹಾತ್ಮೆ ಪಂಗುನಚಿನ ಕಾಲಮಿತಿ ಯಕ್ಷಗಾನ ಬಯಲಾಟ നടപ്പുണ്ട്. ಉದಯ ಬರ್ಪಿನ ಪತ್ತೊರ್ಮ ಪದ್ರಾಡು 2025 ಶುಕ್ರವಾರ ಬಯ್ಯ 6 ಗಂಟೆ ಹಿಡಿದು ರಾತ್ರಿ 1.5 ಗಂಟೆ ಮುಟ್ಟ ಕಾಲಮಿತಿ ಯಕ್ಷಗಾನ ದೇವಿ ಭೈದೇತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಮೂಲಸ್ಥಾನ ಗೆಜ್ಜೆಗಿರಿ ಮೇಳದ ಈ ಯಕ್ಷಗಾನ ಪ್ರಸ್ತುತ ಆಭರಣಗೊಂಡು ಆ ನಿಲೆಗೆ ಮಹತ ಕಲಾಭಿಮಾನಿಗಳು ಆ ಕಾರ್ಯಕ್ರಮದ ಭಾಗವಹಿಸುವರು. ವಿಶೇಷವಾದ ಆ ರಂಗಸ್ಥಳಕ್ಕೆ ಅನಿದ ಸಭಾ ಕಾರ್ಯಕ್ರಮದ ಪೊರ್ತುಡು ಸಹಕಾರ ರತ್ನ ಸತೀಶ್ ಕೆ ಕಾಶಿಪಟ್ನ ನಮ್ಮ ಹುಡುಗ ಸಾಧಕರಿಗೆ ಅದೇ ಬೇದಿಕೆಡೆ ತಮ್ಮನದ ಮಾನಾದಿಗೆ ಬಾರಿ ಅರ್ತಿ ಕೀರ್ತಿಡೆ ಗರ್ತಿ ಬಿಡ್ತಿ നടപ്പറಬಂದು ನಿಗಳ ಮಾತೆಲ್ಲ ಆ ಕಾರ್ಯಕ್ರಮದ ಸಾಕ್ಷಿ ಆಗುವ ಮನುಷ್ಯರ ವಿನಯನ್ ಮತ್ತು ಕದಂಬ ನಾಟಕದ ತಂಡದ ರಂಗಭೂಮಿಗೆ ಕುರಂಜಿ ಪಂಜೆ ರಂಗಭೂಷಣ ಮಣಿಕೋಟೆ ಬಾಗಿಲು ಇದರಣ ಕಥೆ ಸಂಭಾಷಣೆ ನಿರ್ದೇಶನ ಸಾರಥ್ಯದ ಸಿಂಗಾರ ಕಲಾವಿದರ ಮಕ್ಕಳ ಅಭಿನಯ ಮಲ್ಪುನಂಚಿನ ಕಂಬುಲದ ಸಿರಿಭಕ್ತಿದ ಗಾಳಿ ಬೀಜಾದಂಡ ಕಂಬುಳಡು ರಟ್ಟನ ಕೆಸರ ಬನ್ನಗ ಪೊರ್ಲಾಂಡ ತೆಂಬರ ದೊಡ್ಡ ಗೇನು ನಾ ಸೊರಪುಲ ತಾಲ ಕೆಬಿನಾರಲಾದಂಡ. ಇದು ನಮ್ಮ ಹೆಮ್ಮೆಯ ಕರುನಾಡಿನ ಒಂದು ಸುಂದರವಾದ ದೃಶ್ಯ. ಹೇಳದಷ್ಟು ಮುಗಿಯಾದ ಮೇರು ವೈಭವ. ಇಂತಹ ಪ್ರಕೃತಿಯ ಮಡಿಲಲ್ಲಿ ಜನಿಸಿದ ನಾವು ನಿಜಕ್ಕೂ ಪುಣ್ಯವಂತರು. ಜಾತಿ ಭೇದ ಇಪ್ಪಂದ ಒಂಜಪ್ಪ ಜೋಕುಲಾದ ಬದುಕನ ಈ ತುಳುವರಿನ ಅಂಚನೆ ಈ ತುಳುನಾಡದ ಪೊರ್ಲುನು ಪೊರ್ಲಾಯಿನ ಪಜ್ಜ ಪಾಡೊಂದು ನಮ್ಮ ನೆದುರು ಮಿತ್ತ ಚಾವಡಿಗೆ ಬರೋಲ್ಲರು ಎನ್ನ ಸಹಪಾಠಿಗಳು ಜೋರಾದ ತಾಟಿನ ಮೂಲಕ ಸ್ವಾಗತ ಮಲ್ಪಲೆ. ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಣದ ಪೊರ್ಲು ತುಲೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳಿದ ತಾಮರ ನಮ್ಮ ಭಾಷೆ. ಸಾರ ಎಸಳಿದ ತಾಮರ ನಮ್ಮ ಭಾಷೆ. ಬರಿವಳು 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 ಎಂ ಟಿವಿ ಸುಬ್ಬುಲಕ್ಷ್ಮಿಗೆ ಬರಿವಳು ಬರಿವಳು ಸಿ ಟಿವಿ ಮಾತಗೌಡ್ರಿಗೆ ಬರಿವಳು ಬರಿವಳು ಸೆನ್ಸರ್ ಇಲ್ಲದೆ ಎಲ್ಲ ತೋರಿಸೋ ವಿ ಚಾನಲ್ ತರ ಕೆಲಸ ಮಾಡುವಾಳು ನಾಳು. ಮೂಜಿ ಮೊನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವೊಂದುಂಡು ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂದ ಲೆಪ್ಪುಲಗೆ ಬಚ್ಚಿರ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪನ್ಲಗ. ರಡ್ಡು ಮೊನೆ ತೂವೊಂದುಂಡು ಆಜಿ ಕರೆ ತೋಜೊಂದುಂಡು ಲೆತ್ತರ ಲೆತ್ತರ ಈರೆನ ಲೆತ್ತಿನಿ ಇಜ್ಜಿಂದ ಲೆಪ್ಪುಲೆಗೆ ಕೆಲಸದ ಪೊರ್ತುಗು ಬತ್ತುಂಡ ಒಂದು ಮಾತೆರ್ಲ ತೂಪೆರುಗೆ. ಮಾಯಾವಿ ಮಿನುಗು ನೀನು ಮುಂಜಾನೆ ಬಿಸಿಲು ನೀನು ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ನೀ ಮೊದಲ ಕೊನೆಯ ಆಸೆ ನನ್ನ ಎದೆಗೆ ಹಿಡಿಸೋ ಭಾಷೆ. कितने अरमान मान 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 जागे तेरे वास्ते सोनिए ऑल डे ऑल नाइट मुझे याद सताए तेरी हाय हाय याद सताए तेरी हाय याद सताए तेरी हाय हाय याद सताए तेरी दिल की बात समझ ले कर ले दिल की है पेरी मुझको याद सताए तेरी हाय हाय याद सताए तेरी हाय याद सताए तेरी हाय हाय याद सताए तेरी. ஏ உசுருல நீ துடிக்கிறியே, ஏ அழுகி என் வயசுல நீ படுக்கிறியே, ஏ மெதுவா என் கழுத்துல நீ மணக்கிறியே, இது அதுதானா? உன்னோட கண்ணங்கடை காக்கா கடி நான் கடிக்க என்னோட காது பக்கம் செல்ல கடி நீ கடிக்க இந்த வயசு போகுமா இன்னும் கொஞ்சம் வேணுமா இந்த வயசு போதுமா இன்னும் கொஞ்சம் வேணுமா இந்த வயசு போதுமா இன்னும் கொஞ்சம் வேணுமா. ತುಳುನಾಡದ ಪೊಲ್ಲುರು ಎಂಕುಲ್ಲೆದುರು ಬಿಂಬಿಸಾಯಿನ ಹಂಸಿಕಾ ಪೊಕ್ಕ ತಂಡದ ಸೊಲ್ವೆಲು. ಮೋಸಕ್ಕೆ ತಕ್ಕ ಶಾಸ್ತಿ ಆಗುತ್ತದೆ ಎಂಬುದನ್ನು ಕಿರುಪ್ರಹಸನದ ಮೂಲಕ ತಮ್ಮ ಮುಂದೆ ಬರಲಿದ್ದಾರೆ 8ನೇ ತರಗತಿಯ ವಿದ್ಯಾರ್ಥಿಗಳು. ಚಪ್ಪಾಳೆಯ ಮೂಲಕ ಸ್ವಾಗತಿಸೋಣ. ಮೌಲ್ಯವನ್ನು ಬಿಂಬಿಸುವ ಸ್ಕಿಟ್ ಅನ್ನು ಪ್ರದರ್ಶಿಸಿದ ವಿದ್ಯಾರ್ಥಿಗಳಿಗೆ ಧನ್ಯವಾದಗಳು. ಇಡಮುಟ ನಿಖಲ್ ಹೈಸ್ಕೂಲ್ the ಜೋಕುಲ್ನ ಜೋಶ್ ತುಯರ್ ಇತ್ತ ಯಾನ್ ನಿಖಲ್ನ ಜೋಶ್ the test ಮಲ್ಪೊಡ ಕೇನುಜ್ಜಿ ಜೋರ್ ಪಲ್ಲೆ. ಯಾನೊಂಜಿ ಆಕ್ಟಿವಿಟಿ ಮಲ್ಪ. ಆಕ್ಟಿವಿಟಿ ದಾದ ಪಂಡ, ಎನ್ನ ಕೈ ಸೈಡ್ ತೋಜಪ್ಪ ಅಂದಾಗ ಲೆಫ್ಟ್ ಸೈಡ್ ದಾಕಲ್ ಚಪ್ಪಾಳೆ ಪಾಡು. ಎನ್ನ ಕೈ ಲೆಫ್ಟ್ ಸೈಡ್ ತೋಜಪ್ಪ ಅಂದಾಗ ರೈಟ್ ಸೈಡ್ ದಾಕಲ್ ಚಪ್ಪಾಳೆ ಪಾಡು. ಅವೇ ನಡುಕು ತೋಜಪ್ಪ ಅಂದಾಗ ರಡ್ಡೆ ಸೈಡ್ ಜೋರಾದ ಚಪ್ಪಾಳೆ ಪಾಡು. ಸೊ ರೆಡಿ ಐತೆ? ಪಲ್ಲೆ ಜೋರು. ಓಕೆ, ಸ್ಟಾರ್ಟ್. ಜೋರಾದ ಪಾಡ್ಲಿ. ಓಕೆ, ರಡ್ಡ ಟೀಮ್ ಲ ಜೋರಾದ ಚಪ್ಪಾಳೆ ಪಾಡ್ಯಾರು. ನಮ್ಮ ಹೆಮ್ಮೆಯ ತುಳುನಾಡಿನ ವೈಭವವನ್ನು ನೃತ್ಯದೊಂದಿಗೆ ಸಾರಲಿರುವ ನಮ್ಮ 10ನೇ ತರಗತಿಯ ವಿದ್ಯಾರ್ಥಿನಿಯರು. ಗುಣವಿದೆ ಈ ಮಣ್ಣಲಿ, ಸೊಬಗಿದೆ ಈ ನಾಡಲಿ, ಪರಶುರಾಮನ ಕೃಪೆಯಲಿ, ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ. ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂಕಲ್ನ ತುಳುನಾಡು, ಮೊದಲ ತುಳುನಾಡು. ಚಿಕ್ಕುಡು ಬುಕ್ಕಿ ಮಲ್ಪುನ ಜಾಡ, ಸಾರ ಚಿಮ್ಮಗಳ ಒಂದು ವೀಣಾಡ. ದುರ್ಗದೇವಿಯ ನೆಲೆಯಿದೆ, ಉಡುಪಿ ಕೃಷ್ಣನ ನಗುವಿದೆ, ವಿವಿಧ ಕಲೆಗಳ ಕಳೆಯಿದೆ, ಶುದ್ಧ ಸಂಸ್ಕೃತಿ ಒಲವಿದೆ. ಶ್ರೀ ಮಂಜುನಾಥನ ಮಡಿಲಲಿ, ದೈವ ಭಕ್ತಿಯ ಸೊಬಗಲಿ, ಕಡಲ ಮಕ್ಕಳ ಕಥೆ ಇದೆ. ತುಳುನಾಡು, ನಮ್ಮ ತುಳುನಾಡು, ಎಂಕಲ್ನ ತುಳುನಾಡು. ಸಗರಿ ಮಗರಿ ಸನಿ ಸನಿ ಪಾ, ಸಗರಿ ಮಗರಿ ಸಾ. ಯಕ್ಷಗಾನ ಕಲೆಯಿದೆ, ಕೋಟಿ ಚೆನ್ನಯ ಕಥೆ ಇದೆ, ನಾಗರಾಧನೆ ಇಲ್ಲಿದೆ, ಏ ಹುಲಿಯ ನರ್ತನ ನಮ್ಮದೇ, ಕಡಲ ಅಲೆ ಜೋಗುಳದಲ್ಲಿ, ಕರಾವಳಿಯ ಉಸಿರಲಿ, ಕೋಟಿ ನಮನ ಈ ಮಣ್ಣಿಗೆ. ನಮ್ಮ ಪುಣ್ಯ ಎಂಬುದನ್ನು ನೃತ್ಯದ ಮೂಲಕ ಪ್ರದರ್ಶಿಸಿದ ಅನಿವಿತಾ ಮತ್ತು ತಂಡದವರಿಗೆ ಚಪ್ಪಾಳೆಯೊಂದಿಗೆ ಅಭಿನಂದಿಸೋಣ. ಈಗ ಮೈಮ್ ಶೋ ನಡೆಸಿಕೊಡಲು ನಮ್ಮ ಶಾಲಾ ಹುಡುಗರು ಸನ್ನದ್ಧರಾಗಿದ್ದಾರೆ. ಆಫಿಯಾ, ಮೈಮ್ ಶೋ ಎಂದರೇನು? ಹಾ ಇಫಾ, ಮೈಮ್ ಶೋ ಎಂದರೆ ಮೂಕನಟನೆ. ಕೇವಲ ಸನ್ನೆ, ಭಾವನೆ ಮತ್ತು ಚಲನೆಯ ಮೂಲಕ ಕಥೆಯನ್ನು ತಿಳಿಸುವುದು. ಹಾಗಾದರೆ ಇದೀಗ 10ನೇ ತರಗತಿಯ ಲವೇಶ್ ಮತ್ತು ತಂಡದವರನ್ನು ವೇದಿಕೆಗೆ ಆಹ್ವಾನಿಸೋಣ. ಪ್ರೇಮವನ್ನು ಬಿಂಬಿಸುವ ಉತ್ತಮ ಪ್ರದರ್ಶನ ನೀಡಿದ ತಂಡಕ್ಕೆ ಧನ್ಯವಾದಗಳು. ಐಫಾ, ನಮ್ಮ ದೇಶದ ವಿಶೇಷತೆಯನ್ನು ಗೊತ್ತಾ? ಹಾ, ವಿವಿಧತೆಯಲ್ಲಿ ಏಕತೆಯನ್ನು ಹೊಂದಿರುವ ನಮ್ಮ ಹೆಮ್ಮೆಯ ದೇಶವೇ ಭಾರತ. ಈ ಭಾವೈಕ್ಯತೆಯನ್ನು ತಮ್ಮ ನೃತ್ಯದ ಮೂಲಕ ವ್ಯಕ್ತಪಡಿಸಲಿದ್ದಾರೆ ನಮ್ಮ ಶಾಲೆಯ ಹಿರಿಯ ವಿದ್ಯಾರ್ಥಿಗಳಾದ ರಿಷಿತಾ, ಸಂಜನಾ ಮತ್ತು ಕೃತಿನಾ ಮತ್ತು ಕೃತಿಕಾ ಮತ್ತು ಕೃತಿಕಾ ಮತ್ತು ಕೃತಿಕಾ ಮತ್ತು ಕೃತಿಕಾ ಮತ್ತು. सुन लो अगर परदेसिया मिला है तू मुझे जब से, मैं कैद हूँ तेरे भी प्यार में तब से। तगदम तगदम दाना दाना नाना रे, तगदम तगदम दाना दाना नाना रे, तगदम तगदम दाना दाना नाना रे, तगदम तगदम दाना दाना नाना रे। परदेसिया है तेरी बत्तियों ने किया परेशान, परदेसिया परदेसिया है तेरी अखियों के दिल पे निशान, परदेसिया। പറയാതെ അറിയാതെ നിൻ തണലായി നിൽക്കൂ ഞാൻ, പാടി നിൻ പാൽക്കനവിൽ ആലോലം. പറയാതെ അറിയാതെ നിൻ തണലായി നിൽക്കൂ ഞാൻ, പാടി നിൻ പാൽക്കനവിൽ ആലോലം. മഴപാകിയ നേരിയ നൂലിൽ മഴമുത്തു തിലുങ്ങിയ നാളിൽ മഴവില്ലിൻ മഞ്ചിമയോടെ നിറഞ്ഞേ നീയുള്ളിൽ. பேசுட்ட பேசும் தரத்தி போத்துறம், தாப்புட்ட பேசும் தாம சூத்துறம், சைசம் தண்டரம் டவுனம் மண்டரம், சைசம் மேட்டரம் சிங்கம் மண்டரம், ஜம்பிங்கம் பம்பிங்கம் த்ராபிங்கம் தம்பிங்கம். 1 2 3 4. ऐसे अब न तू मुझे सता रे, कहाँ चल दूं ये बता रे, चुनरी चमके ही जाए रे हाय रे। B for bold, B for brave, B for black రా, నువ్వు వైట్ అండ్ వైట్ దిల్లు ఉన్న సూపర్ మ్యాన్ రా. ఏ రంగు రకర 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 రంగు రకర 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 రంగు రకర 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 రా. है टक टक दे करो सावरिया, टक टक दे करो सावरिया, मबीवन देख देख नाचरी देखो कसो नाचरो सावरिया. सुंदरी सुंदरी तुझं नाव काय है, तुझं गाव काय है. ಮೂಲಕ ಎಲ್ಲರನ್ನು ರಂಜಿಸಿದ ಹಿರಿಯ ವಿದ್ಯಾರ್ಥಿನಿಯರಿಗೆ ಧನ್ಯವಾದಗಳು. ನಮ್ಮ ಕಾಶಿಪಟ್ನ ಬಹುಶಃ ಬೆಳ್ತಂಗಡಿಯಲ್ಲಿ ಒಂದು ಇತಿಹಾಸವನ್ನು ನಿರ್ಮಾಣ ಮಾಡಿದ್ದಾರೆ. ಬೆಳ್ತಂಗಡಿ ಕ್ಷೇತ್ರದಲ್ಲಿ ಸಾಕಷ್ಟು ಸಹಕಾರಿ ಕ್ಷೇತ್ರದಲ್ಲಿ ಕೆಲಸ ಮಾಡಿರೋರಿದ್ದಾರೆ, ಸಾಕಷ್ಟು ಸಹಕಾರಿ ಕ್ಷೇತ್ರಗಳಿದೆ, ಸಹಕಾರಿ ಬ್ಯಾಂಕ್ಗಳಿದೆ, ಹಾಲಿನ ಒಕ್ಕೂಟ ಇದೆ. ಈ ರೀತಿ ಸಾಕಷ್ಟು ಸಾಧನೆಗೈದವರು ಇದ್ದರೂ ಕೂಡ ಇಷ್ಟು ಸಣ್ಣ ವಯಸ್ಸಿನಲ್ಲಿ ರಾಜ್ಯದ ಪ್ರತಿಷ್ಠಿತ ಸಹಕಾರಿ ರತ್ನ ಪ್ರಶಸ್ತಿಗೆ ಭಾಜನಾಗಿರೋದು ಇಡೀ ತಾಲೂಕಿಗೆ ಒಂದು ಹೆಮ್ಮೆಯ ವಿಚಾರ, ಒಂದು ಹೊಸ ದಾಖಲೆ. ಈ ಸಣ್ಣ ವಯಸ್ಸಿನಲ್ಲಿ ಇಷ್ಟು ದೊಡ್ಡ ಸಾಧನೆ ಮಾಡಿರುವಂಥ ಸತೀಶ್ ಕಾಶಿಪಟ್ನವರಿಗೆ ನಾನು ತುಂಬ ಹೃದಯದ ಅಭಿನಂದನೆಯನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಅವರು ಸಹಕಾರಿ ಕ್ಷೇತ್ರ ಅಲ್ಲದೆ ಅವರ ಪಂಚಾಯತ್ ಇರ್ಬೋದು, ಅವರ ಊರಿನ ಶಾಲೆ ಇರ್ಬೋದು, ಎಲ್ಲದಕ್ಕೂ ಅಹರ್ನಿಶಿಯಾಗಿ ದುಡಿದು ಇವತ್ತು ಇಷ್ಟು ಜನರು ಇವತ್ತು ಸೇರಬೇಕು ಅಂತ ಹೇಳಿದ್ರೆ ಇದೆಲ್ಲದಕ್ಕೂ ಅವರ ತಾಳ್ಮೆ ಮತ್ತು ಅವರ ನಾಯಕತ್ವನೇ ಕಾರಣ. ಜನರು ಅತ್ಯಂತ ಸಂತೋಷದಿಂದ ಒಂದು ಇಷ್ಟು ಜನ ಸೇರಿ ಅವರಿಗೆ ಸನ್ಮಾನ ಮಾಡ್ತಿದ್ದಾರೆ ಅಂತ ಹೇಳಿದ್ರೆ ಇದು ಅವರ ನಾಯಕತ್ವ ಗುಣವನ್ನು ತೋರಿಸ್ತದೆ. ಅವರ ಜೀವನ ಸುಖಕರವಾಗಿರಲಿ, ಅವರಿಗೆ ದೇವರು ಆಯುರ ಆರೋಗ್ಯ ಐಶ್ವರ್ಯವನ್ನು ಕೊಟ್ಟು ಅವರ ಕುಟುಂಬಕ್ಕೂ ಕೂಡ ಎಲ್ಲ ರೀತಿಯ ಸಕಲ ಸಂಪತ್ತನ್ನು ಕೊಟ್ಟು ಕಾಪಾಡಲಿ ಅಂತ ನಾನು ಕೇಳ್ಕೊಳ್ತೀನಿ. ರಾಜಕೀಯ ಸನ್ನಿವೇಶದಲ್ಲಿ ಒಬ್ಬ ಸೋಲಿಲ್ಲದ ಸರದಾರನಾಗಿ ಅನೇಕ ವರ್ಷಗಳ ಕಾಲ ರಾಜಕಾರಣ ಮಾಡುವಂಥದ್ದು ಈಗಿನ ಪರಿಸ್ಥಿತಿಯಲ್ಲಿ ಸುಲಭ ಇಲ್ಲ. ಈ ನಾನು ಅದಕ್ಕೆ ಹೇಳ್ತೀನಿ, ಯಾವಾಗಲೂ ರಾಜಕೀಯ ಒಂದು ಜೇಡರ ಬಲೆ ಇದ್ದಾಗೆ ಕೈ ಕೆಲಸ ಮಾಡಲಿಕ್ಕೆ 2 ಕೈ ಅಲ್ಲ 6 ಕೈನೂ ಬೇಕು. ಒಂದು ಕಡೆಯಿಂದ ಎಲ್ಲ ಸಂಕೋಲೆಗಳು ಬಿಡ್ತಾ ಹೋಗುತ್ತೆ, ಒಂದು ಕಡೆಯಿಂದ ನಾವು ಮತ್ತೆ ಕಟ್ತಾ ಬರಬೇಕು. ಎಲ್ಲರನ್ನೂ ನಾವು ಒಟ್ಟಿಗೆ ತೆಗೆದುಕೊಂಡು ಅಂತ ಹೋಗುವಂಥ ಕೆಲಸವನ್ನು ಮಾಡಬೇಕು. ಬಾರಿ ಕೊಲ್ಲೋಡು ಇಣಿತ ದಿನ ತಾನೇ ನಿರ್ವಹಣೆ ಮಾಡಿದ ನಂಚಿನ ದೇವದಾಸ ನಾಯಕಿ ವೇದಿಕೆ ಪಡೆದುಕೊಂಡ ನಂಚಿನ ವಿನಯ ಮಾತುದಲೆ ಒಂದು ಗೌರವ ಸ್ವೀಕಾರ ಮಾಡ್ತಾರೆ. ದೇವದಾಸ ನಾಯಕಿ ವೇದಿಕೆ ಆಹ್ವಾನ ಮಾತುದಲೆ ಈ ಶಾಲೆಗೆ ಕಲ್ಪನಂಚಿನ ವಿದ್ಯಾರ್ಥಿಗಳಿಗೆ ಆ ಬರವದ ಅತ್ಯಾರ ಪಟ್ಟು ನಂಚಿನ ಗುರುಗಳು ಇಣಿತ ದಿನ ತಾನೇ ಬಾರಿ ಕೊಲ್ಲೋಡು ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಾಡಿದರೆ ಅದಕ್ಕೆ ಅವರ ಗಟ್ಟಿ ಚಪ್ಪಾಳಿನ ಅಭಿನಂದನೆ ಸಂದೈತ ಮಾಡ್ಬೋದು. ಅದಕ್ಕೆ ಈ ಗೌರವವನ್ನು ಸಂದೈತ ಮಾಡಿಕೊಂಡು ನಂಚಿನ ವಿನಯ ಮಾತುದಲೆ ಸಂಘಟಕರ ಅವಿಯತು ವಿದ್ಯಾರ್ಥಿಗಳಿಗೆ ಸಾಧಿ ಬಲ್ಪಾದೆ ಅಗ್ಲ ಬರವದ ಏಣರ ತೊಡರಾದ ಈಗ ಮಿಂಕೊಂದಿಪ್ಪು ನಂಚಿನ ಗುರುಗಳು ಅರೆಗೆ ಪುತ್ತರು ಅರ್ಪಿಸಲು ನಂಚಿನ ಗೌರವದ ಮಾನಾದಿಗೆ ಇಣಿತ ಕಾರ್ಯಕ್ರಮದ ಸುಧಾರಿಕೆ ನಿಂತು ಕಾರ್ಯಕ್ರಮದ ಬಾರಿ ಪುರುಡು ನಿಭಾಯಿಸಿ ನಂಚಿನ ದೇವದಾಸ ನಾಯಕರಿಗೆ ಪುರ್ತುರು ಅರ್ಪಣೆ ಮತ್ತು ನಂಚಿನ ಗೌರವದ ಮಾನಾದಿಗೆ ಅನಾಥೆ ಸೇವೆ ಮಾಡುವ ನಂಚಿನ ಇಂಚಿನ ಕಾರ್ಯಕ್ರಮ ನಿರ್ವಹಣೆ ಮಾಡುವ ನಂಚಿನ ಅವಕಾಶ ಇದೆ ಕೂರ್ದು ಬರಡೆ ನಂಚಿನ ಪ್ರಾರ್ಥನೆ ಕೊಟ್ಟು ಈ ಗೌರವ ನೀರಿಗೆ ಸಂದೈತ ಮತ್ತು ತುಂಬುದು ಸನ್ಮಾನ ಸ್ವೀಕಾರ ಮಾಡ್ತಾರೆ. 2 ಜನ ಸಾಧಕರನ್ನೇ ಈ ಪುರ್ತರು ಒತ್ತರಮೆಗೆ ಬಾಮಿತ್ತಲೆ ನನ್ನ ಕೆಲವರು ಪುರ್ತರು ಪಿಂಗಾರ ಕಲಾವಿದರು ಮೊದಲು ಅಭಿನಯ ಮಾಡುವ ಓಂಕಾರ ನಾಟಕ ಪ್ರಸ್ತುತ ಆವರಣಗಳು ಆ ನಾಟಕದ ಬರೆಯುತ್ತಾರೆ. ಆ ನಾಟಕ ರಂಗದ ಸಾರಥ್ಯದ ವಹಿಸುವ ನಿಪುಣಂಚಿನ ಮಣಿ ಕೋಟೆ ಬಾಗಿಲು ಇರಣೆ ಚಾವಡಿಗೆ ಬಾಮಿತ್ತಲೆ ತಮ್ಮದ ಪೀಠೋಡ ಮತ್ತು ಬಾಲಗಾವಲು ಪಡುವಂಚಿನ ಅರಿಕೆರೆ ಮತ್ತೊಂದಲೆ ಅಂಚನೆ ಆ ನಾಟಕ ರಂಗದ ಸಂಗೀತ ಮಾತ್ರಿಕೆ ಶಿವನಾರದಿ ಇರ್ಲ ತಮ್ಮಣದ ಗದ್ದಿಗೆ ಬಂದಿದೆ ಬಾಲಗಾವಲು ಪಡುವಂಚಿನ ಅರಿಕೆರೆ ಮತ್ತೊಂದಲೆ ನಮ್ಮ ನಮ್ಮ ಮಾತಿಗೆ ಆಯಿ ಬರಿಬರಿಗೆ ಪುದರಿ ದೀಪೋಡು ಅಂಚನೆ ಭರಣಿ ಕೀರ್ತಿಗೆ ರಂಗಭೂಮಿ ಇಂಚಿತ್ತಿನ ಹಲವಾರು ನಾಟಕವನ್ನು ಬರೆದಿದೆ. ಸರಿಸುಮಾರು ನಾಟಕ ರಂಗಭೂಮಿಗೆ ಒಂದು 10 ನಾಟಕದ ಅರ್ಪಣೆ ಮಾಡಿದ ರಚನೆಗಾರರೇ ಕಳೆದ ವರ್ಷ ಕದಂಬ ಪಂಪನಂಚು ನಾಟಕ ದಾಖಲೆದ ಒಂಜಿ ನಿರ್ಮಾಣ ಮಾಡಿದೆ. ಕದಂಬ ಪಂಪನಂಚು ನಾಟಕ ಅಭೇದ ಕಲಾಭಿಮಾನಿಯನ್ನು ಉಡಲಿಗೆ ಈ ವರ್ಷ ಓಂಕಾರ ಪಂಪನಂಚು ನಾಟಕಗಳನ್ನು ಬರೆದಿದೆ, ಹಲವಾರು ಪ್ರದರ್ಶನ ಪಡೆದಿದೆ. ಪ್ರದರ್ಶನ ನಂಚಿನ ಪ್ರತಿ ಒಂದು ಕಡೆಗಳ ಆ ಜನಕುಲ ಮನಗೆಣ್ಣಿ ನಂಚಿನ ನಾಟಕ ಆ ನಾಟಕ ತಂಡದ ಸಾರಥ್ಯವನ್ನು ವಹಿಸಿಕೊಂಡಿದ್ದಾರೆ. ಆ ನಾಟಕದ ಬರೆಯುತ್ತಾರೆ ಮಣಿಕೋಟೆ ಬಾಗಿಲು ಅವರ ಗಟ್ಟಿ ಚಪ್ಪಾಳಿನ ಅಭಿನಂದನೆ ಜಿಲ್ಲೆಯ ಹಿಂಗಾರ ನಾಟಕ ತಂಡದವರಿ ಸಾರಥಿ ಹಿಂಗಾರ ಕಲಾವಿದರಿಂದ ಉಸುಲಾದಿ ಕೆಲಸ ಮತ್ತು ನಿಪುಣಾರಿ ಮಣಿಕೋಟ ಬಗಲು ಅಂಚನೆ ಶಿವು ನಾರವಿ ಸಂಗೀತ ಮಾಂತ್ರಿಕೆ ಇನಿ ಕೈಚಾಚುಪದ ಬಲಟೆ ಆ ನಾಟಕದ ಅಭಿನಯ ಮಾಡಿಕೊಂಡಿನ ಕಲಾವಿದರಿಗೆ ತನ್ನ ಸಂಗೀತದ ಗುರುಕು ಬಲ ಕೊಡುವಂಚಿನವರಿ ಸಂಗೀತ ಮಾಂತ್ರಿಕೆ ಅವು ಶಿವು ನಾರವಿ ತನ್ನ ಅದ್ಭುತವಾಗಿನ ಕಂಠದ ಗುರುಗಳು ಅವಿಯದ ಕಲೆಗೆ ಸಭೆ ಸಮಾರಂಭಕ್ಕೆ ಒಂದು ಬರುವುದ ಸ್ವರ ಕೊಡುಪಿನಾರೆ ಆ ಪ್ರಚಾರದ ಕೊಡುವಂಚಿನವರಿ ಸ್ವರ ಮಾಂತ್ರಿಕೆಲ ಅವು ಶಿವು ನಾರವಿ ಅರಿಗಳಿ ಪುತ್ತೂರು ಅರ್ಪಣೆ ಮಾಡಿಕೊಂಡಿನ ಗೌರವದ ಮಾನಾದಿಗೆ ಬರ ಗಟ್ಟಿ ಚಪ್ಪಾಳೆ ಕೊಡಲಿ ಶಿವು ನಾರವಿ ಸಹಕಾರಿ ರತ್ನದ ಸತೀಶನ ಒಂದು ಬಾರಿ ಪೂರ್ಣದ ಪದ್ಯನ ಕೊಡಿದೆ ಅವೇ ಇನಿ ಅನಗ ಐದು ಪೂರ್ಣದ ಬಗ್ಗೆ ಜೀವಕಲೆಯನ್ನು ಕೊಡುತ್ತಾರೆ ಶಿವು ನಾರವಿ ಅವರಿಗೆ ಗಟ್ಟಿ ಚಪ್ಪಾಳೆ ಅಭಿನಂದನೆ ಸಂದೇಶ ಮಾಡಿಕೊಂಡು ಮುಚ್ಚಿದ ವಿನಯ ಮಾತನಾಡಿ. ನನ್ನ ತುಂಬದ ಸನ್ಮಾನ ಸ್ವೀಕಾರ ಮಾಡ್ತಾರೆ ಈ ಭಾಗದ ಅದ್ಭುತ ರಚಿತ ಕಲಾವಿದರು ಪಿಂಗಾರ ಕಲಾವಿದರು ಕೂಟದ ಒಂದು ಬಿರಿಪುಲ್ಲಾದಿ ಪುಣಚಿನ ಕಲಾವಿದರು ರಂಜಿತ್ ಕಾಶಿಪಟ್ನ ತೆಲಿಗೆದ ಬೀರೆ ರಂಜಿತ್ ಕಾಶಿಪಟ್ನ ಅಂಚನೆ ಪ್ರದೀಪ್ ಕಾಶಿಪಟ್ನಗೆ ವೇದಿಕೆಗೆ ಬರೆದು ಬರಮನುಷ್ಯನ ವಿನಯ ಮೊದಲೇ ತಮ್ಮಣದ ಗದ್ದಿಗೆ ಬಟ್ಟಣಿಗೆ ಬಾಲಗಾವರ ಬರಮನುಷ್ಯನ ಅರಿಕೆರೆ ಮೊದಲೇ ಪ್ರದೀಪ್ ಕಾಶಿಪಟ್ನ ಅಂಚನೆ ರಂಜಿತ್ ಕಾಶಿಪಟ್ನ ಮೊದಲೇ ಕಿನ್ನಿಪ್ರಾಯಣೆ ರಂಗಭೂಮಿಗೆ ಅಭಿನಯದ ಚಾತುರ್ಪಡು ತನ್ನ ಅನೇಕ ಕಲಾಭಿಮಾನಿಗಳನ್ನು ಉಡಲಿಗೆ ನೆಚ್ಚಿನ ಬರೀ ಕಲಾವಿದೆ ಅಭಿಯತ ಬೇರೆ ಬೆಸರನ್ನು ಮಾತ ನಿಂಗಿದೆ ಕಲಾಚಾತುರ್ಪದ ಹೆಸರನ್ನೇ ರಂಗಭೂಮಿಯ ಅರ್ಪಣೆ ಮಾಡುತ್ತದೆ ತನ್ನ ಬೇರೆ ಬೇರೆ ನಿಂಗಿದೆ ಕಲಾಭಿಮಾನಿಗಳಿಗೆ ತಿಳಿಪವನಂಚಿನ ಬರೀ ತಿಳಿಕೆದ ಬೇರೆ ಅವು ರಂಜಿತ್ ಕಾಶಿಪಟ್ನ ಅರಿಗೆ ಕೊಟ್ಟು ಅರ್ಪಣೆ ಮಲ್ಪನಂಚಿನ ಗೌರವದ ಪ್ರಮಾಣ ನಿಖಿಲ ಊರ್ದ ಕಲಾವಿದರು ಬಂದಿದ್ದು ಒಂದು ಸನ್ಮಾನ ಸ್ವೀಕಾರ ಮಾಡಿದಾಗ ನಿಖಿಲ ಚಪ್ಪಾಳೆದ ಸ್ವರ ಯಾವಾರೆ ಚಪ್ಪಾಳೆ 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 ಅಂಜನೆ ಪ್ರದೀಪ್ ಕಾಶಿಪಟ್ನ ಇಲ್ಲದೆ ಸುಖಿಯ ಹೆಂಚಿನ ಜೀವನ ಇಲ್ಲದೆ ತೊರುಳದ ಸರಳ ಸಜ್ಜನಿಕೆದ ವ್ಯಕ್ತಿತ್ವ ಅನ್ನ ರಂಗಭೂಮಿಗೆ ಬಂದಾಗ ಬರೀ ಕಲಾನಾಯಕಿ ಐಕ್ ಉಪ್ಪುನಂಚಿನ ಬರೀ ಕಲಾವಿದೆ ಅಂಚಿನ ಬರೀ ಅದ್ಭುತ ಕಲಾವಿದೆ ಈ ಮರ್ಗಿಲಿ ಉಳ್ಳಿರೆ ಈ ಜೋಡಿ ಪ್ರತಿಭೆಗಳು ಪ್ರದೀಪ್ ಕಾಶಿಪಟ್ನ ಪಕ್ಕ ರಂಜಿತ್ ಕಾಶಿಪಟ್ನ ಮಕ್ಕಳಿಗೆ ಒಂದು ಗಟ್ಟಿ ಚಪ್ಪಾಳೆದ ಅಭಿನಂದನೆ ಸಂದೇಶ ಕೂಡ ಬಂದ ವಿನಯ ಮಾಡ್ತಾರೆ ನಾಟಕ ಜಗತ್ತಿನಲ್ಲಿ ಈ ಆದಾಗ ಪಿಂಗಾರ ಕಲಾವಿದ ಕೂಟದ ಅದ್ಭುತ ಕಲಾಕಾರರಂತೆ ಬಿಟ್ಟುಕೊಂಡಿದ್ದ ಈ ಭಾಗದ ಜೋಡಿ ಒಳ್ಳೆಯವರು ಅವು ರಂಜಿತ್ ಕಾಶಿಪಟ್ನ ಪಕ್ಕ ಪ್ರದೀಪ್ ಕಾಶಿಪಟ್ನ ಆಗಲಿ ಗಟ್ಟಿ ಚಪ್ಪಾಳೆದ ಅಭಿನಂದನೆ ಸಂದೇಶ ಮಾಡ್ಕೊಂಡು ಬಂದ ವಿನಯ ಮಾಡ್ತಾರೆ. ಸಹಕಾರಿ ರತ್ನದ ಸ್ನೇಹಿತರೆ, ಕರ್ನಾಟಕ ಕರಾವಳಿಯ ತಾಯಿ ಭಾಷೆ ಅದು ತುಳು. ತುಳುವಿನಲ್ಲಿ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡಿ ತುಳುವಿನ ಸಾಮಾಜಿಕ ಆಚರಣೆ ಪದ್ಧತಿಗಳನ್ನು ಅತ್ಯಂತ ಸುಶ್ರಾವ್ಯವಾಗಿ ತಾಯಿ ಭಾಷೆಯಲ್ಲಿ ವಿವರಣೆಯನ್ನು ಕೊಡಬಲ್ಲ ಒಬ್ಬ ಚಾಣಾಕ್ಷ ಕಾರ್ಯಕ್ರಮ ನಿರೂಪಕ ಸತೀಶ್ ಹೊಸ್ಮಾರು ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಈ ದಿನ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡಿಕೊಟ್ಟಿದ್ದಾರೆ. ಅವರು ಸನ್ಮಾನ ಪೀಠದಲ್ಲಿ ಆಸೀನರಾಗಬೇಕು ಅಂತೇಳಿ ಸಂಘಟಕರ ಪರವಾಗಿ ವಿನಂತಿಸ್ತಾ ಇದ್ದೇವೆ. ಸತೀಶ್ ಹೊಸ್ಮಾರ್ ಸನ್ಮಾನ ಪೀಠದಲ್ಲಿ ಆಸೀನರಾಗಬೇಕು ಅಂತ ವಿನಂತಿಸ್ತಾ ಇದ್ದೇವೆ. ನಮ್ಮ ತಾಯಿ ಭಾಷೆ ತುಳುವಿನಲ್ಲಿ ನಿರೂಪಣೆಯನ್ನು ಮಾಡುವುದರ ಮೂಲಕ ನಮ್ಮ ತುಳುನಾಡಿನ ಆಚಾರ ವಿಚಾರ ಸಂಸ್ಕೃತಿಗಳನ್ನ ಜನರಿಗೆ ನೇರವಾಗಿ ತಮ್ಮ ಸುಮಧುರ ಕಂಠದಿಂದ ತಿಳಿಯ ಹೇಳಬಲ್ಲಂತಹ ಒಬ್ಬ ಚಾಣಾಕ್ಷ ವ್ಯಕ್ತಿ ಸತೀಶ್ ಹೊಸ್ಮಾರು. ಅದೆಷ್ಟೋ ಕಂಬಳಗಳಲ್ಲಿ ಕಂಬಳದ ವೀಕ್ಷಕ ವಿವರಣೆಯನ್ನು ನೀಡ್ತಾ ನಮ್ಮ ಪ್ರಸಿದ್ಧ ಜನಪದ ಕ್ರೀಡೆಯಾದಂತಹ ಕಂಬಳದ ವಿವರಣೆಯನ್ನ ನೀಡ್ತಾ ಜನರನ್ನ ರಂಜಿಸಿದಂತಹ ಸತೀಶ್ ಹೊಸ್ಮಾರು ಇವರಿಗೆ ನಮ್ಮ ಸಂಘಟಕರ ಪರವಾಗಿ ಅನಂತ ಅನಂತ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. Thank you very much. ಬಂಧುಗಳ, ಈ ವೇದಿಕೆ ಒಂಜಿ ವಿಶೇಷ ಮನೆಯ ಕಾರ್ಯಕ್ರಮ ನೆಗೆತ ಬರೆಯೋರು ಪಿಂಗಾರ ಕಲಾವಿದರಿಗೆ ಗಣಿತ ದಿನದಲ್ಲಿ ಒಂಜಿ ಪೊರ್ಲುದ ನಾಟಕನೇ ಪ್ರಸ್ತುತ ಮಲ್ಪರುಳ್ಳೇರಿ ಅಂಚಿತನ ನಾಟಕ ತಂಡದ ಕಲಾವಿದರಿಗೆ ಸಹಕಾರ ರತ್ನ ಸತೀಶ್ ಕೆ ಕಾಶಿಪಟ್ನ ಇಬ್ಬರಿಗೆ ಒಂಜಿ ತಮ್ಮಣದ ಮಾನದಿಗೆ ಮಲ್ಪಡು ಮುಂಚಿನ ಒಂಜಿ ಅಂಗಲಾಪು ದಿವೊಂದುಲ್ಲೇರಿ. ಆ ನಿಲೆಟ್ ಸತೀಶ್ ಕೆ ಕಾಶಿಪಟ್ನ ಇವೆ ತಮ್ಮಣದ ಗದ್ದಿಗೆ ಬದಲಿಗೆ ವಾಲಗ ಅವರು ಪಡುವಂಚಿನ ಸಹಕಾರಿ ಕ್ಷೇತ್ರದ ನಮ್ಮ ಊರುದ ಸತೀಶಣ್ಣೆ ಸಮಾಜ ಸೇವೆಡು ಹೊಸ ಪಜ್ಜೆ ಕಾಶಿ ನಮಸ್ಕಾರ. ಪಿಂಗಾರ ಕಲಾವಿದರ 2011 2000 11 ಎಂಕ್ಲ ನಾಟಕ ರಂಗ ಬಂದಾಗ 2008 ಸತೀಶ್ ಅಣ್ಣ ಎಂಕ್ಲೆಗ್ ಪ್ರತಿ ಪೊರ್ತುಲ ಎಂಕ್ಲೆಗ್ ಪ್ರತಿ ನಾಟಕಗಳ ಸಪೋರ್ಟ್ ಮಲ್ದಿದ್ದಾರೆ. ಆರೆ ಸಹಕಾರ ಕ್ಷೇತ್ರ ಏತೊಂಜಿ ಸಾಧನೆ ಮಲ್ದಿರ ಏತು ಮಲ್ಲ ಒಂದು ಪ್ರಶಂಸೆ ಸಿಕ್ಕಿದೆ. ಆಯ್ತು ಒಟ್ಟು ಕಲಾಕ್ಷೇತ್ರ ಆರೆ ತಿರಾವು ಎಂಕ್ಲೆಗ್ ಬಾರಿ ಮಲ್ಲ ಎಂಕ್ಲೆಗ್ ಮಾತ್ರ ಮಸ್ತ್ ಕಲಾವಿದರಿಗೆ ಅವು ಎದುರು ಗೊತ್ತಾಗ್ತದೆ ಎಂಕ್ಲೆಗ್ ಅವು ಕಲಾವಿದರ ಎಂಕ್ಲೆಗ್ ಗೊತ್ತುಂಡು ಬಾರಿ ಮಲ್ಲ ಸಪೋರ್ಟ್ ಮಲ್ದಿನ ಅಂಚಿನ ಎಂಕ್ಲ ಮೋಗಿದ ಸತೀಶ್ ಅಣ್ಣಗೆ ಸಹಕಾರ ರತ್ನ ಪಂಪಿನ ಒಂಜಿ ಪ್ರಶಸ್ತಿ ಸಿಕ್ಕಿದೆ. ಒಂದು ಪಿಂಗಾರ ಒಂಜಿ ಕಲಾ ಪೋಷಕರ ಸಣ್ಣ ಸಣ್ಣ ಒಂದು ಎಂಕ್ಲೆ ಮಾತೆರೆಗ್ಲ ಪೆರ್ಮೆ ಬಂದು ಪಂಪ ಆಯ್ತ ಒಟ್ಟು ಸತೀಶ್ ಅಣ್ಣಗೆ ಮಲ್ಲ ಮಟ್ಟದ ಒಂದು ಭವಿಷ್ಯ ಸಿಗಲು ಬಂದ ಎಂಕ್ಲೆ ಪಿಂಗಾರ ಕಲಾವಿದ ಬೆತ್ತಲ ಕನ್ನಡ ಬರವರು ಹಾರೈಸಾದು ಎಂಕ್ಲೆ ಎಲ್ಲಿಯ ಮಟ್ಟದ ಒಂಜಿ ಸನ್ಮಾನ ಮಲ್ಪ. ಧನ್ಯವಾದ. ರಂಜಿತ್ ನಾರಾವಿ ಈ ವೇದಿಕೆಗೆ ಕೊಂಡು ವಿನಂತಿ ಮೊದಲೇ ಮೊದಲೇ ಒರಿ ಸಾಧನೆ ಕೊಡ್ಪುನಂಚಿನ ಗೌರವದ ಒಂದು ಮಾನಾನಿಗೆ ಇನಿ ಸಾಧನದ ಮುಟ್ಟುಡಿ ಈ ಭಾಗದ ಒಂದು ಗ್ರಾಮೀಣ ಪ್ರತಿಭೆಯ ಗ್ರಾಮೀಣ ವ್ಯಕ್ತಿಯಾದ ಈ ಅದ್ಭುತವಾದ ಸಾಧನೆ ಮೊದಲು ರಾಜ್ಯ ಕೊಡಾಡುವಂಚಿನ ಒಂದು ಸಹಕಾರದಂತ ಪ್ರಶಸ್ತಿಗೆ ಪಡೆಯಿನಾರೆ ಅವರು ಸತೀಶ್ ಕೆ ಕಾಶಿಪಟ್ಟ ಒಂದು ಹೆಮ್ಮೆಯ ವಿಚಾರ. ಇಂಚಿನ ಸಾಧಕನೇ ಈ ಬಿಂಗಾರತನದ ಕಲಾವಿದರು ತನ್ನ ಬೆನ್ನೆಲುಬಾಗಿ ಹೊಂದಿದ ಬರೀ ಆ ಸಹಕಾರ ಮೂರ್ತಿಗೆ ಇವರು ಕೊಡುವಂಚಿನ ಒಂದು ಎಲ್ಲೇ ಗೌರವ ಒಂದು ನಾನು ಸ್ವೀಕಾರ ಮಾಡಿಕೊಂಡು ಮನುಷ್ಯನ ಅರಿಕೆಯಲ್ಲಿ ಹೊಂದಿದ್ದೇವೆ. ಅಂಚಿನ ಒಂದು ಸಾಧಕರಿಗೆ ಒಂದು ಕೈ ಚಾಚ ಬಲಪು ಅಂಚಿನ ಒಂದು ಭಾರಿ ಚಿತ್ರಣ ಅನಾವರಣ ಮಾಡೋದಿಲ್ಲ. ಭರತ್ನಾರು ಇಲ್ಲ ಒಂದು ನಿಮಿಷ ಭರತ್ನಾರು ಕೇಳ್ತ ಇನಿ ಆమెಗೆ ಮಾಮಲ್ಲ ಸಾಧನೆ ಮಂದು ನಂಚಿನ ಓಮನ್ ಬೆಳ್ಳಿ ಮಣ್ಣು ನಂಚಿನ ಪ್ರಶಸ್ತಿನ ಪಡೆಯುವ ನಂಚಿನ ರಂಜಿತ್ ನಾರಾವಿ ಕುವೆಂಪುರ ಉದ್ಯೋಗಿಯಾಗಿ ಇಂಚಿತ್ತಿನ ಹಲವಾರು ಚಿತ್ರವನ್ನು ಬರೆದು ಹಲವಾರು ಬರೆದು ಪ್ರಶಸ್ತಿನ ಪಡೆದ ನಂಚಿನ ಬರೀ ಈ ನಮ್ಮ ಭಾಗದ ಪ್ರತಿಭಾನ್ವಿತ ಪ್ರತಿಭೆ ಅವರು ರಂಜಿತ್ ಕಾಶಿ ರಂಜಿತ್ ನಾರಾವಿ ಅವರಿಗೆ ಗಟ್ಟಿ ಚಪ್ಪಾಳೆ ಅಭಿನಂದನೆ ಸಲ್ಲಿಕೆ ಮಾಡಿಕೊಂಡು ನಂಚಿನ ಹೆಮ್ಮೆಯನ್ನು ಹೊಂದಿದ್ದು. ಸತೀಶ್ ಅಣ್ಣ ಈ ನನ್ನ ಜೀವನ ದಾದ ಅವು ಎಂಟೇ ರೀತಿಯಲ್ಲಿ ಸಾಕೊಂಡು ಬರಲಿ ಎನ್ನ ಆ ಸಹಕಾರ ರತ್ನ ಪ್ರಶಸ್ತಿನ ಕೊಡ್ತೇನೆ. ನಾನು ಸಹಕಾರ ಮಾಡಿಕೊಂಡು ಯೋಗ ಭಾಗ್ಯನೇ ಆ ದೇವರ ಕರುಣಿಸಾದ. ಜೊತೆಗೆ ರಾಜಕೀಯ ಕ್ಷೇತ್ರ ನಡಾತೇರಿ ಹೆಮ್ಮೆದ ಸಾಧನೆ ಮುನ್ನೊಡ್ಡು ಲೆಕ್ಕ ನಮ್ಮದು ಮತ್ತು ನಂಚಿನ ದೈವ ದೇವರ ಅನುಗ್ರಹ ಇಪ್ಪತ್ತು ಮಾಡುವ ಪ್ರಾರ್ಥನೆ ಒಟ್ಟು ಈ ಗೌರವನಿಗೆ ಸಂದಾಯಿತ ಮೊತ್ತಲ್ಲ ಮಾತಿನ ಸ್ವಲ್ಪ ಗಟ್ಟಿ ಚಪ್ಪಾಳೆ ನಮ್ಮ ಸತೀಶ್. ಗಮನಿಸಿ, ಒಂದು ಸಣ್ಣ ಅನೌನ್ಸ್ಮೆಂಟ್. 10ನೇ ತರಗತಿಯ ಹುಡುಗರು ಎಲ್ಲಿದ್ರು ಕೂಡ ಆಫೀಸ್ ರೂಮ್ ಹತ್ರ ಬರಬೇಕು. ಇದ್ರೆ ಇಲ್ಲಿ ಪವಿತ್ ಅಂಡ್ ಟೀಮ್ ಸ್ವಲ್ಪ ಕೆಲಸ ಇದೆ ಸಣ್ಣದು. ಪವಿತ್ ಅಂಡ್ ಟೀಮ್ ಎಲ್ಲಿದ್ರು ಕೂಡ ದಯವಿಟ್ಟು ಅಲ್ಲಿ ಆಫೀಸ್ ರೂಮ್ ಹತ್ರ ಬರಬೇಕು ಅಂತ ವಿನಂತಿಸ್ತಾ ಇದ್ದೇನೆ. Thank you. ಸಹಕಾರಿ ರತ್ನ ಸತೀಶ್ ಕೆ ಕಾಶಿಪಟ್ಟ ಇವರ ಹುಟ್ಟೂರ ಸನ್ಮಾನ ಕಾರ್ಯಕ್ರಮದಲ್ಲಿ ಎಲ್ಲ ರೀತಿಯಲ್ಲೂ ಸಹಕರಿಸಿದಂತಹ ನಮ್ಮ ಸರ್ಕಾರಿ ಪ್ರೌಢಶಾಲಾ ಕಾಶಿಪಟ್ಟಣ ಇದರ ಮುಖ್ಯ ಶಿಕ್ಷಕರು ಹಾಗೂ ಎಲ್ಲ ಶಿಕ್ಷಕ ವೃಂದದವರಿಗೂ ನಮ್ಮ ಅಭಿನಂದನಾ ಸಮಿತಿಯ ಪರವಾಗಿ ಹಾಗೂ ಎಲ್ಲ ಗ್ರಾಮಸ್ಥರ ಪರವಾಗಿ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ಈ ಒಂದು ಕಾರ್ಯಕ್ರಮವನ್ನ ದೃಶ್ಯ ಮಾಧ್ಯಮದ ಮೂಲಕ ಇಡೀ ದೇಶ ವಿದೇಶಕ್ಕೆ ಪಸರಿಸಿರುವಂತಹ ಸುದ್ದಿ ಮಾಧ್ಯಮದ ಬಂಧುಗಳಿಗೂ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ. ಅದೇ ರೀತಿ ಇವತ್ತಿನ ಕಾರ್ಯಕ್ರಮದ ಛಾಯಾಗ್ರಾಹಕರಾಗಿ ಆಗಮಿಸಿದಂತಹ ಎಲ್ಲ ಬಂಧುಗಳಿಗೂ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಇವತ್ತಿನ ಪ್ರತಿಯೊಂದು ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿ ನಮ್ಮ ಈ ಒಂದು ಅಭಿನಂದನಾ ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ನಡೆಸಿಕೊಟ್ಟಂತಹ ಅಭಿನಂದನಾ ಸಮಿತಿಯ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು, ಎಲ್ಲ ಪದಾಧಿಕಾರಿಗಳಿಗೂ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮದ ಮೆರವಣಿಗೆಯಲ್ಲಿ ಭಾಗಿಯಾಗಿ ನಮ್ಮ ಕಲಸ ಹಿಡಿದು ನವೋದಯದ ತಂಡದವರು ನಳಿನಿ ಮತ್ತು ತಂಡದವರಿಗೆ ಧನ್ಯವಾದವನ್ನ ಅರ್ಪಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮವನ್ನ ಯಶಸ್ವಿಯಾಗಿ ನಡೆಸಿಕೊಟ್ಟಂತಹ ನಮ್ಮ ಪ್ರೌಢಶಾಲೆಯ ವಿದ್ಯಾರ್ಥಿಗಳಿಗೂ ಧನ್ಯವಾದಗಳು ಮಕ್ಕಳೇ. ಅದೇ ರೀತಿ ಈ ಕಾರ್ಯಕ್ರಮದ ವೇದಿಕೆಯನ್ನು ನಿರ್ಮಾಣ ಮಾಡಿ ಚಪ್ಪರ ನಿರ್ಮಾಣ ಮಾಡಿದಂತಹ ಗಣೇಶ್ ಡೆಕೋರೇಟರ್ಸ್ ಇದರ ಮಾಲೀಕರು ರಂಜಿತ್ ಮತ್ತು ಬಲಗಾದವರಿಗೂ ಸಹ ಧನ್ಯವಾದವನ್ನ ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿ ನಮ್ಮ ಕಾರ್ಯಕ್ರಮಕ್ಕೆ ಸೌಂಡ್ಸಿನ ಬೆಳಕಿನ ವ್ಯವಸ್ಥೆಯನ್ನು ಮಾಡಿಕೊಟ್ಟಂತಹ ಪಿಂಗಾರ ಕಲಾವಿದರ ತಂಡಕ್ಕೂ ಧನ್ಯವಾದವನ್ನ ಅರ್ಪಿಸ್ತಾ ಇದ್ದೇವೆ. ಅಭಿನಂದನೆ ಸಹಕಾರದ ಏನು ಹೇಳ್ತೀರಾ ನೀವು ಯಾವ ಥರ ಕಂಡಿದ್ದೀರಾ? ಸತೀಶ್ ಕೆ ಕಾಶಿಪಟ್ನ ನನ್ನ ಸಾರ್ವಜನಿಕ ಬದುಕಿನಲ್ಲಿ ನಾನು 2 ಸಾರಿ ಜಿಲ್ಲಾ ಉಸ್ತುವಾರಿ ಸಚಿವನಾಗಿ ನನ್ನ ಕ್ಷೇತ್ರ ವ್ಯಾಪ್ತಿಯ ಮೀರಿ ಇರತಕ್ಕಂಥ ಈ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರ ಸಂಬಂಧಪಟ್ಟಂಥ ಈ ಕಾಶಿಪಟ್ಟಣದಲ್ಲಿ ಸಹಕಾರಿ ಕ್ಷೇತ್ರದ ಕೆಲಸ ಮಾಡಿ ಹರಾಡಿ ಸಹಕಾರಿ ಸಂಘದ ಅಧ್ಯಕ್ಷರಾಗಿದ್ದು ಮಾತ್ರ ಅಲ್ಲ, ಗ್ರಾಮ ಪಂಚಾಯತ್ನಲ್ಲಿ ಸುದೀರ್ಘ ಕಾಲ ಸದಸ್ಯರಾಗಿ ಅಧ್ಯಕ್ಷರಾಗಿ ಅನೇಕ ರಾಜ್ಯದ ರಾಷ್ಟ್ರದ ಪ್ರಶಸ್ತಿಯನ್ನು ಪಡೆದಿರ್ತಕ್ಕಂಥ ಪಂಚಾಯತ್ ಹೆಗ್ಗಳಿಕೆ. ಬಹುಶಃ ಈ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಕಾಶಿಪಟ್ನ ಅಂತಕ್ಕಂಥ ಒಂದು ಊರು, ಆ ಗ್ರಾಮ ಪಂಚಾಯತ್ ಬಹುಶಃ ಜಿಲ್ಲೆಯಲ್ಲೇ ಒಂದು ಹಿರಿಮೆಯ ಗ್ರಾಮ ಪಂಚಾಯತ್ ಅಂತ ಹೇಳುವಂಥದ್ದನ್ನು ಗುರುತಿಸುವಂತೆ ಮಾಡಿರುವಲ್ಲಿ ಬಹುಶಃ ಸತೀಶ್ ಕಾಶಿಪಟ್ನ ಹಿರಿಯರ ಸಹಕಾರದೊಂದಿಗೆ ಅದು ಮಾಡಿದ್ದಾರೆ. ನನಗೆ ಬಹುಶಃ ಧರಣೇಂದ್ರ ಕುಮಾರ್ ಇಲ್ಲಿದ್ದಾರೆ, ಅವರ ಜೊತೆಯಾಗಿ ಬಹುಶಃ ಭಾಳಷ್ಟು ವರ್ಷದಿಂದ ಸತೀಶ್ ಅವರು ನನ್ನ ಸಂಪರ್ಕಕ್ಕೆ ಬರ್ತಾ ಇದ್ದಾಗ ಅನೇಕ ಕೆಲಸ ಕಾರ್ಯಗಳನ್ನ ಬರ್ತಾ ಇದ್ರು. ಬಹುಶಃ ಇಲ್ಲಿ ಅನೇಕ ಕಾರ್ಯಕ್ರಮ ನಾನು ಹಿಂದೆ ಕೂಡ ಬಂದಿದ್ದೆ ಅಂತಕ್ಕಂಥ ಈ ಸಂದರ್ಭ ಹೇಳಲಿಕ್ಕೆ ಬಯಸ್ತೇನೆ. ಬಹುಶಃ ಒಳ್ಳೆಯ ಒಬ್ಬ ಸಹಕಾರಿಯಾಗಿ, ಒಬ್ಬ ಸಾರ್ವಜನಿಕ ಜೀವನದಲ್ಲಿ ಒಂದು ಒಂದು ಸ್ವಚ್ಛ ರಾಜಕೀಯವನ್ನು ಮಾಡಿ ಎಲ್ಲರ ಜನಮೆಚ್ಚುಗೆ ಪಡೆದಿರತಕ್ಕಂಥ ರಾಜಕಾರಣಿ ಮಾತ್ರ ಅಲ್ಲ, ಸಮಾಜ ಸೇವಕನಾಗಿ ಕೆಲಸ ಮಾಡಿರ್ತಕ್ಕಂಥ ಸತೀಶ್ ಕೆ ಅವರ ಈ ಒಂದು ಸಹಕಾರ ರಸ್ತೆ ಬಂದಿರತಕ್ಕಂಥ ಕಾರ್ಯದಲ್ಲಿ ನಾನು ಪೂರ್ತಿ ದಿವಸ ಇದ್ದೇನೆ ಅನ್ನುವಂಥದ್ದು ನನಗೆ ಸಂತೋಷ ತಂದೆ ಅಂತ ಅರ್ಥ ಅಂತ ಹೇಳ್ತಕ್ಕಂಥ ಮಾತನ್ನು ಬಯಸ್ತೇನೆ. ನಮಸ್ಕಾರ. ಸತೀಶ್ ಕಾಶಿಪಟ್ನವರವರು ಬಹುಶಃ ಬೆಳ್ತಂಗಡಿಯಲ್ಲಿ ಒಂದು ಇತಿಹಾಸವನ್ನು ನಿರ್ಮಾಣ ಮಾಡಿದ್ದಾರೆ. ಬೆಳ್ತಂಗಡಿ ಕ್ಷೇತ್ರದಲ್ಲಿ ಸಾಕಷ್ಟು ಸಹಕಾರಿ ಕ್ಷೇತ್ರದಲ್ಲಿ ಕೆಲಸ ಮಾಡಿರೋರಿದ್ದಾರೆ, ಸಾಕಷ್ಟು ಸಹಕಾರಿ ಕ್ಷೇತ್ರಗಳಿದೆ, ಸಹಕಾರಿ ಬ್ಯಾಂಕ್ಗಳಿದೆ, ಹಾಲಿನ ಒಕ್ಕೂಟ ಇದೆ. ಈ ರೀತಿ ಸಾಕಷ್ಟು ಸಾಧನೆಗೈದವರು ಇದ್ದರೂ ಕೂಡ ಇಷ್ಟು ಸಣ್ಣ ವಯಸ್ಸಿನಲ್ಲಿ ರಾಜ್ಯದ ಪ್ರತಿಷ್ಠಿತ ಸಹಕಾರಿ ರತ್ನ ಪ್ರಶಸ್ತಿಗೆ ಭಾಜನಾಗಿರೋದು ಇಡೀ ತಾಲೂಕಿಗೆ ಒಂದು ಹೆಮ್ಮೆಯ ವಿಚಾರ. ಒಂದು ಹೊಸ ದಾಖಲೆ. ಈ ಸಣ್ಣ ವಯಸ್ಸಿನಲ್ಲಿ ಇಷ್ಟು ದೊಡ್ಡ ಸಾಧನೆ ಮಾಡಿರುವಂಥ ಸತೀಶ್ ಕಾಶಿಪಟ್ನವರಿಗೆ ನಾನು ತುಂಬ ಹೃದಯದ ಅಭಿನಂದನೆಯನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಅವರು ಸಹಕಾರಿ ಕ್ಷೇತ್ರ ಅಲ್ಲದೆ ಅವರ ಪಂಚಾಯತ್ ಇರ್ಬೋದು, ಅವರ ಊರಿನ ಶಾಲೆ ಇರ್ಬೋದು, ಎಲ್ಲದಕ್ಕೂ ಅಹರ್ನಿಶಿಯಾಗಿ ದುಡಿದು ಇವತ್ತು ಇಷ್ಟು ಜನರು ಇವತ್ತು ಸೇರಬೇಕು ಅಂತ ಹೇಳಿದ್ರೆ ಇದೆಲ್ಲದಕ್ಕೂ ಅವರ ತಾಳ್ಮೆ ಮತ್ತು ಅವರ ನಾಯಕತ್ವನೇ ಕಾರಣ. ಜನರು ಅತ್ಯಂತ ಸಂತೋಷದಿಂದ ಒಂದು ಇಷ್ಟು ಜನ ಸೇರಿ ಅವರಿಗೆ ಸನ್ಮಾನ ಮಾಡ್ತಿದ್ದಾರೆ ಅಂತ ಹೇಳಿದ್ರೆ ಇದು ಅವರ ನಾಯಕತ್ವ ಗುಣವನ್ನು ತೋರಿಸ್ತಾ ಇದೆ. ಅವರ ಜೀವನ ಸುಖಕರವಾಗಿರಲಿ, ಅವರಿಗೆ ದೇವರು ಆಯುರ ಆರೋಗ್ಯ ಐಶ್ವರ್ಯವನ್ನು ಕೊಟ್ಟು ಅವರ ಕುಟುಂಬಕ್ಕೂ ಕೂಡ ಎಲ್ಲ ರೀತಿಯ ಸಕಲ ಸಂಪತ್ತನ್ನು ಕೊಟ್ಟು ಕಾಪಾಡಲಿ ಅಂತ ನಾನು ಕೇಳ್ಕೊಳ್ತೀನಿ. ರಾಜಕೀಯ ಸನ್ನಿವೇಶದಲ್ಲಿ ಒಬ್ಬ ಸೋಲಿಲ್ಲದ ಸರದಾರನಾಗಿ ಅನೇಕ ವರ್ಷಗಳ ಕಾಲ ರಾಜಕಾರಣ ಮಾಡುವಂಥದ್ದು ಈಗಿನ ಪರಿಸ್ಥಿತಿಯಲ್ಲಿ ಸುಲಭ ಇಲ್ಲ. ಈ ಒಂದು ಸಾಧನೆ ನಾನು ಅದಕ್ಕೆ ಹೇಳ್ತೀನಿ, ಯಾವಾಗಲೂ ರಾಜಕೀಯ ಒಂದು ಜೇಡರ ಬಲೆ ಇದ್ದಾಗೆ. ಕೈ ಕೆಲಸ ಮಾಡಲಿಕ್ಕೆ ಎರಡು ಕೈ ಅಲ್ಲ, 6 ಕೈನೂ ಬೇಕು. ಒಂದು ಕಡೆಯಿಂದ ಎಲ್ಲ ಸಂಕೋಲೆಗಳು ಬಿಡ್ತಾ ಹೋಗುತ್ತೆ, ಒಂದು ಕಡೆಯಿಂದ ನಾವು ಮತ್ತೆ ಕಟ್ತಾ ಬರಬೇಕು. ಎಲ್ಲರನ್ನೂ ನಾವು ಒಟ್ಟಿಗೆ ತೆಗೆದುಕೊಂಡು ಅಂತ ಹೋಗುವಂಥ ಕೆಲಸವನ್ನು ಮಾಡಬೇಕು. ನಮ್ಮ ರಾಜಕಾರಣಿಗೆ ಕೋಪ, ತಾಳ್ಮೆ ಎಲ್ಲ ಹತೋಟಿಯಲ್ಲಿ ಇಟ್ಕೊಂಡು ಕೆಲಸ ಮಾಡಿದ್ರೆ ಅವನು ಯಶಸ್ವಿಯಾಗಲಿಕ್ಕೆ ಸಾಧ್ಯ ಇದೆ. ಅಂಥ ಒಂದು ಅಪರೂಪದ ರಾಜಕಾರಣಿ, ಅಪರೂಪದ ವ್ಯಕ್ತಿ ಸತೀಶ್ ಕಾಶಿಪಟ್ನವರು. ಅವರ ಈ ತಾಳ್ಮೆ, ಪ್ರಮುಖವಾಗಿ ಅವರ ತಾಳ್ಮೆ ಈ ಎಲ್ಲ ಸಾಧನೆಗೂ ಅವರಿಗೆ ದೊಡ್ಡ ಶಕ್ತಿಯಾಗಿದೆ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೀನಿ. ಮುಂದೆ ಮುಖೇನ.